ಕೃಷ್ಣ ನಿನ್ನ ಪುರಲುಡೊಂಜಿ ಸ್ವರೂಪಿದಾರಡು ಕೃಷ್ಣ ನಿನ್ನ ಪುರಲುಡೊಂಜಿ ಸ್ವರೂಪಿದಾರಡು ಸುಡು ಮಣ್ಣುದ ಉಗೆತರಾಶಿ ದಿಂಜಿಂಚಿನ ಕತ್ತಲೆ ಸುಡು ಮಣ್ಣುದ ಉಗೆತರಾಶಿ ದಿಂಜಿಂಚಿನ ಕತ್ತಲೆ ಮಾತೆರೆ ಕೈಟಲ ತನ್ನಿತ್ಯದ ಕರ್ತಳೆ ಕಾಡು ಮನಸ್ಸು ಪಂಪಿನಾಕ್ಷಿ ನಲಿಪುವಳು ಬತ್ತಲೆ ಕಾಡು ಮನಸ್ಸು ಪಂಪಿನಾಕ್ಷಿ ನಲಿಪುವಳು ಬತ್ತಲೆ ಓಲೋಲು ಕೇಂಡಲ ಕೆಬಿ ಪುಡಾಪಿ ಶಬ್ದೋಲೆ ಕೃಷ್ಣ ನಿನ್ನ ಪುರಲುಡೊಂಜಿ ಸ್ವರೂಪಿದಾರಡು ಭಾನುಜಿಂಜ ಸುರುಳಿ ಸುರುಳಿ ತಿರೆಮಾಲೆ ಲಕ್ಕಡು ಕೃಷ್ಣ ನಿನ್ನ ಪುರಲುಡೊಂಜಿ ಸ್ವರೂಪಿದಾರಡು ಪೆತ್ತಲ ಮೇಪಾಯ ಕುದುರೆಲ ಧೈರ್ಯ ಪೆತ್ತಲ ಮೇಪಾಯ ಕುದುರೆಲ ಧೈರ್ಯ ಬೆಲೆಗಿಜ್ಜಿ ತೀರ್ಥ ಮಿತ್ ಪನ್ಪಿನೀತಿ ತೆರಿಪಾಯ ಬೆನ್ಪಿನ ಕಲೆಗ ನೂದು ನೂದು ಸಾದಿ ತೋ ಜಾಯ ಬೆನ್ಪಿನ ಕಲೆಗ ನೂದು ನೂದು ಸಾದಿ ತೋ ಜಾಯ ಸಂಗೀತದ ಆರೋಹಣ ಪದನು ಈ ಕಲ್ಪಾಯ ಕೃಷ್ಣ ನಿನ್ನ ಪುರಲುಡೊಂಜಿ ಸ್ವರೂಪಿದಾರಡು ಭಾನುಜಿಂಜ ಸುರುಳಿ ಸುರುಳಿ ತಿರೆಮಾಲೆ ಲಕ್ಕಡು ಕೃಷ್ಣ ನಿನ್ನ ಪುರಲುಡೊಂಜಿ ಸ್ವರೂಪಿದಾರಡು ಹೊರ್ಲುಡು ದೇವರನ್ನ ಸುಗುಪು ಮಲ್ತಿನ ಎಂಕಲ್ನ ಪೆರ್ಮೆದ ವಿಜಯಲಕ್ಷ್ಮಿ ಕಟೀಲು ಮೇರೆಗೆ ಸುಲ್ಮಿನ ಸಂದ ಒಂದಲ್ಲ ಜೋಕುಲೆ ಸಾಹಿತ್ಯ ಪದಕುಲು ಬಗ್ಗೆ ಪನೊಂದಾಂಡ ಕಜ್ಜಾನು ಉದ್ದೀಪನ ಲೇಸನು ಜೂನ್ 27 ತಾರೀಕಿದ ಬಯ್ಯ 7 ಗಂಟೆಗೆ ಎಂಕಲು ಶ್ರೀ ಒಡಿಯೂರು ಶ್ರೀ ಕ್ಷೇತ್ರ ಪರಮಪೂಜ್ಯ ಗುರುದೇವಾನಂದ ಸ್ವಾಮಿನ ಆಶೀರ್ವಚನನು ಅಂಚನೆ ಶ್ರೀಧಾಮ ಮಾಣಿಲ ಕ್ಷೇತ್ರದ ಪರಮಪೂಜ್ಯ ಶ್ರೀ ಮೋಹನ್ ದಾಸ್ ಪರಮಹಂಸ ಸ್ವಾಮಿನ ಆಶೀರ್ವಾದಡು ಅಂಚನೆ ಚಾವಡದ ಮಾನಾದಿಗದ ಗುರುಕರ್ಲಾಯನ ಪುರುಷೋತ್ತಮ ಚೇನ್ಲ ಮೇರು ಸುರುತ ಉದ್ದೀಪನ ತುಲರ್ ಅರ್ಲಾಯರು ಇಂದು ಜೋಕ್ಲೆ ಪಿರಮರ್ಗಿಲ್ಗೆ ಪೋನ ವಿಚಾರಣೆ ಪನೊಂದಿಲ್ಲ ಜೋಕ್ಲೆ ಪದಕುಲು ಲೆಪ್ಪೋಲದ ಉದ್ದೀಪನನು ಕರ್ನಾಟಕದ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕರ್ಲಾಯನ ದಯಾನಂದ ಕತ್ತಲ ಮೇರು ನಡಪಾದ ಕೊರಿಯರು ಜೋಕ್ಲೆ ಸಾಹಿತ್ಯ ಸಂಗೀತಡು ಎಂಚ ಒಪ್ಪೋಡು ಪಂಡದು ಪುಗರ್ತದ ಸಂಗೀತ ನಿರ್ದೇಶಕರಾಯಿನ ವಿ ಮನೋಹರ್ ಸರ್ ತಿರುಪಾಯರು ಅಂಚನೆ ಜೋಕ್ಲೆ ಸಾಹಿತ್ಯ ಎಂಚ ಬರೆಯೋಡು ಪ್ರಜ್ಞಾಪೂರ್ವಕವಾದ ನಮ್ಮ ಮಾತ ಸೇರ್ದು ಭಾಷೆನ ಬುಲೆಪಾವಡು ಪಂಡು ತುಳು ಜನಪದ ವಿದ್ವಾಂಸರಾಯಿನ ಡಾಕ್ಟರ್ ಗಣನಾಥ ಶೆಟ್ಟಿ ಎಕ್ಕಾರ್ ಮೇರು ನಮಕ್ ಅಂಚನೆ ನಮ್ಮೊಟ್ಟಿಗೂ ಊರು ಪರವೂರದ ಕಡಲಾಯರದ ಮಾಮಲ್ಲ ತುಳುವೆರು ಸಾಹಿತಿಲು ಸಂಘಟನೆದ ಮುಖ್ಯಗಳು ಆ ಜೂಮ್ ಪಾಲ್ಪಡೆದಿದ್ದರು ಅಂಚನೆ 400-500 ಜನ ಮುಟ್ಟ ತುಳುದ ಅಭಿಮಾನಿಗಳು ನಮ್ಮೊಟ್ಟಿಗೂ ಪಾಲ್ಪಟ್ಟಿದ್ದಾರೆ ಇಂದು
ಜೂನ್ 27 ತಾರೀಕಿದಾನಿ ನಡತಿನ ಒಂಜಿ ಉದ್ದೀಪನ ಲೇಸ್ ಕಜ್ಜಕೊಟ್ಟೆಗಳು ರಡ್ಡೆ ಕಜ್ಜಕೊಟ್ಟೆ ಹನುಮಂತ ಕಜ್ಜಕೊಟ್ಟೆ ರಡ್ಡೆ ಹೆಸಲಿಡು ಜೋಕನ ಪದನು ನಮ್ಮ ಸಾಹಿತ್ಯಲು ಇತರ ಜವನೇರು ಎಂಚ ಬರೆಯೋಡು ಪಂಡು ತುಳು ಜನಪದ ವಿದ್ವಾಂಸರಾಯಿನ ಡಾಕ್ಟರ್ ಗಣನಾಥ್ ಶೆಟ್ಟಿ ಎಕ್ಕಾರ್ ಮೇರು ಸುಮಾರು ಉದಾಹರಣೆ ಸಹಿತವಾದ ಸೇರ್ದಿನ ಕವಿಗಳಿಗೆ ತುಳುವ ಬಂಧುಗಳಿಗೆ ವಿಚಾರನು ತೆರಪಾಯರು ಅಂಚೆ ಸಾಹಿತಿ ವಿದ್ವಾಂಸರು ರಘು ಇಟ್ಕುದು ಆರೇ ಜೋಕಲೆ ಸಾಹಿತ್ಯ ಬುಕ್ಲೆ ಅನುಭವ ಇತ್ತಿನೆಟ್ಟು ಜೋಕಲೆ ಪದ ಬರೆಪಿನ ಬಗೆಟ್ ತಿರುಪಾದಿ ಕೊರೆಯರು ಈ ಕಜ್ಜೋಡ್ಲ ಸಮಸ್ತ ಜೋಕಲೆ ಸಾಹಿತ್ಯ ಅಭಿಮಾನಿಗಳು ತುಳು ಕವಿಗಳು ಅಂಚನೆ ಎಂಗಲ ಚಾವಡದ ಮುಖ್ಯಸ್ಥರು ಪದಾರ್ಥಿಗಳು ಸದಸ್ಯರು ಅಂಚನೆ ಸಂಘಟನದ ತುಳುವ ಸಂಘಟನೆದ ಬೆಂಗಳೂರದ ಪರವೂರದ ಕಡಲಾಯರದ ಸಂಘಟನೆದ ಮುಖ್ಯಸ್ಥರು ಪಾಲ್ಪಡೆದಿದ್ದಾರೆ ಇನಿ ಜೋಕಲೆ ಪದಗಳು ಮೂಜನೆ ಹೆಸರದ ಕಜ್ಜಗೊಟ್ಟಗೂ ನಮ್ಮ ಚಾವಡದ ಆಶ್ರಮದ ಕುಲಶೇಖರ ಮೇರು ಬತ್ತಿನ ಬಿನ್ನೆರೆನು ಅಂಚನೆ ಗೌರವ ಉಪಸ್ಥಿತಿನ ಶ್ರೀ ನಂದಲಿಕೆ ನಾರಾಯಣ ಶೆಟ್ಟಿ ಮೇರೆನು ಅಂಚನೆ ತುಳು ಅಕಾಡೆಮಿದ ಪದಕರಾಯಿನ ಶಿಕ್ಷಕರಾಯಿನ ಶ್ರೀಮತಿ ವಿಜಯ ಶೆಟ್ಟಿ ಸಾಲೆತ್ತರ ಮೇರೆನು ಅಂಚನೆ ಮಾತ ಪದಕುಲು ಸಾಹಿತ್ಯ ಕೂಪೆಡ್ ಸೇರ್ದಿನ ನಮ್ಮ ಮಾತ ತುಳುವ ಕವಿಗಳು ವಿದ್ವಾಂಸರನ್ನು ಮೋಕೆಡ್ ಎದುರ್ಕೊಂಡೊಂದಿಲ್ಲೇರು ನಮ್ಮ ಚಾವಡಿದ ಗುರುಕಾರ್ಲು ಆಶ್ರಮದ ಕುಲಶೇಖರ ಮೇರೆ ಮಾತಾರಿಲ್ಲ ನಮಸ್ಕಾರ. ತುಳುವೆರೆ ಚಾವಡಿ ಆಯೋಜನೆ ಮಂತಿನಂಚಿನ ತುಳು ಜೋಕುಲೆ ಪದಕುಲು ಈ ಕಾರ್ಯಕ್ರಮದ ಮೂಜಿನೇ ಕಜ್ಜಕೊಟ್ಟೆ ಇಂದು ಈ ಕಜ್ಜಕೊಟ್ಟಿದ ಬಗ್ಗೆ ಈಗ ಯಾವ್ದೇರು ಇತ್ತೆಟ ಎಂಜಿನಪುರ ಆತನ ಬಂದ ತೆರಿಪಾವನ್ ಬತ್ತೇರು ಸಾಧಾರಣ ಗೂಗಲ್ ಫಾರ್ಮ್ ಒಂಜಿ ಐವರ್ದು ಅಜಿಪ ಪದಕುಲು ಹೊಸ ಕವಿಕಲ್ನ ಪದಕುಲು ಪಕ್ಕ ಹಿರಿಯ ಸಾಹಿತ್ಯಲ್ನ ಪದಕುಲು ಇನಿ ಮುಟ್ಟ ಬೈದಿನು ಆಯ್ತು ಇನಿತ ಕಜ್ಜಕೊಟ್ಟೆಡು ಮುಖ್ಯವಾದ ಸಂಗೀತಗೂ ಐನು ಎಂಚ ಅಳವಡಿಸೋಡು ಬಂದ ಬಗ್ಗೆ ಪುರಾಣ ಹಿರಿಯ ಸಂಗೀತ ನಿರ್ದೇಶಕರು ಬೊಂಬಾಯ್ಡು ಸಂಗೀತ ನಿರ್ದೇಶಕರಾದ ಪುನಃ ಬಹುಭಾಷಾ ಸಂಗೀತ ನಿರ್ದೇಶಕರು ಆಂಡಲ ಕನ್ನಡ ಪಕ್ಕ ತುಳುಕು ಪರಿಚಯ ಬಾರಿ ಕಡಿಮೆನೆ ಎಂದು ಪನ್ನೋಡು ಆರೇನು ಈ ಪುರಾಣ ಶೆಟ್ಟಿಗಾರ್ ಮೇರೇನು ಈ ಕಜ್ಜಕೊಟ್ಟೆಗೂ ಮೋಕೆಡು ಎದುಕೊಂದುಲ್ಲ ಅಂಚನೆ ಪ್ರದ್ಯೋತೆಗಡೆ ತುಳು ಸಂಶೋಧಕರು ತುಳು ಭಾಷಾ ವೈಶಿಷ್ಟ್ಯದ ಬಗ್ಗೆ ಇನಿ ತೆರಿಪಾದು ಕೊರ್ರೆಯುಳ್ಳೇರು ಆರೆಲ್ಲ ಈ ಕಜ್ಜಕೊಟ್ಟೆಗೂ ಮೋಕೆಡು ಎದುಕೊಂದು ಬೊಕ್ಕೋರಿ ನಮ್ಮರೆ ಐನ ಸತೀಶ್ ಅಕ್ಬಲ್ ಒಕ್ಕ ಲಿಪ್ಯಾಂತರ ಇಂಚ ಪನ್ಪುನೆತ ಬಗ್ಗೆ ನಿಕ್ಲಿಗೆ ತೆರಿಪಾದು ಕೊರ್ರೆಯುಳ್ಳೇರು ಆರೆಲ್ಲ ಈ ಕಜ್ಜಕೊಟ್ಟೆಗೂ ಮೋಕೆಡು ಎದ್ಕೊಂದಿಲ್ಲ ಇನಿ ನಮ್ಮೊಟ್ಟಿಗೆ ಹಿರಿಯರು ಸಾಹಿತಿಲು ಬೊಂಬಾಯಿದ ಸಾಹಿತಿಲು ರಂಗಕರ್ಮಿ ಆಯ್ನಂಚಿನ ನಂದಲಿಕೆ ನಾರಾಯಣ ಶೆಟ್ಟಿ ಉಳ್ಳೇರು ಆರೆಲ್ಲ ಈ ಕೂಟಗೂ ಮೋಕೆಡು ಎದುಕೊಂದುಲ್ಲ ಉಡಂಜಿ ಹಿರಿಯರಾಯ್ನ ವಿಜಯ ಶೆಟ್ಟಿ ಸಾಲೆತ್ತೂರು ಮಾಜಿ ಪಾದುಕೆರು ತುಳು ಸಾಹಿತ್ಯ ಅಕಾಡೆಮಿ ಆರ್ಲ ನಮಕ್ ಈ ಕಜ್ಜಕೊಟ್ಟಿಯದ ಬಗ್ಗೆ ಆರ್ನ ಅನುಭವದ ಪಾತ್ರವನ್ನು ಕೊರಲಿರು ಆರೆಲ್ಲ ಈ ನೆಕ್ ಮೋಕೆಡು ಎದುಕೊಂದುಲ್ಲ ಅಂಚನೆ ಇನಿ ನಮ್ಮೊಟ್ಟಿಗೆ ಸೇರಿದಿನ ಮಾತ ಕಡಲ ಆಯರೆಡ್ದು ಅಮೆರಿಕಡ್ದು ಸೇರಿದಿನ ಆಟ ಪಂಪಿನ ನೆತ್ತ ಅಧ್ಯಕ್ಷರಾಯಿನ ಶ್ರೀವಲ್ಲೆ ಮಾರ್ಟೆಲ್ ಪಕ್ಕ ಭಾಸ್ಕರ್ ಶೇರಿಗಾರ್ ದೀಪಕ್ ಚೈನ್ ಮಕ್ಕಳು ಪೂರ ಕಡಲ ಆಯರೆಡ್ದು ಅಮೆರಿಕಡ್ದು ನಮ್ಮೊಟ್ಟಿಗೆ ಜತೆ ಆತಿಯರು ಅಕ್ಲೆಲ್ಲ ಈ ಕಾರ್ಯಕ್ರಮವು ಮೋಕೆಡು ಎದುಕೊಂದು ನಮ್ಮೊಟ್ಟಿಗೆ ಹಿರಿಯ ಸಾಹಿತಿಲಾಯಿನ ಮುದ್ದು ಮೂಡು ಬೆಳ್ಳೆ ಡಾಕ್ಟರ್ ಸಾಯಿ ಗೀತಾ ಉಳ್ಳೇರು ಅಂಚನೆ ಮಹೇಂದ್ರನಾಥ್ ಅಶೋಕ್ ಕಡೆ ಶಿವಾಲಯ ಮಕ್ಕಳೆಲ್ಲ ಮೋಕೆಡು ಎದುಕೊಂಡೊಂದು ಅಂಚನೆ ನಮ್ಮೊಟ್ಟಿಗೆ ಬಂಡ್ ಸಂಘದ ಕಲ್ಚರಲ್ ಘಟಕದ ಆಯ್ನ ರಾಜೇಶ್ ಶೆಟ್ಟಿ ಉಳ್ಳೇರು ಆರೆಲ್ಲ ಮೋಕೆಡು ಎದುಕೊಂದಿಲ್ಲ ನಮ್ಮೊಟ್ಟಿಗೆ ಡಾಕ್ಟರ್ ರವೀಶ್ ಪರ್ವ ಅರ್ಲ ನಮ್ಮೊಟ್ಟಿಗೆ ಸೇರೊಂದೇರು ಆರೆಲ್ಲ ಮೋಕೆಡು ಎದುಕೊಂದಿಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ನಮ್ಮ ಕಮಿಟಿದ ಹಿರಿಯರು ನಮ್ಮ ಸಂಘದ ಗೌರವಾಧ್ಯಕ್ಷರನ್ನ ಪುರುಷೋತ್ತಮ್ ಚಂದ್ರಲೇರು ಅಂಚನೆ ಸಂಘದ ಹಿರಿಯರ ಐನ ನಿರೂಪಕರಾದ ಕುದರ ಪಡೆಯಿನ KN ಅಡಿಗಾವುಳ್ಳೇರು ಅರೆಲ್ಲ ಮೋಕೆಡು ಎದುಕೊಂಡೊಂದುಲ್ಲ ಅಂಚನೆ ನಮ್ಮ ಕಾರ್ಯಕಾರಿ ಸಮಿತಿ ಪುನಃ ಬೆಲೆವಂತೊಂದು ಪುನಃ ಮಾತಾ ಸದಸ್ಯರೇನು ಕುಶಲಕ್ಕ ರಾಜಶ್ರೀ ಅಕ್ಕ ಮಕ್ಕಳೇನು ಮಾತೆರೆಲ್ಲ ಮೋಕೆಡು ಎದುಕೊಂಡು ನಮ್ಮೊಟ್ಟಿಗೆ HL ತುಳುವೇರ್ನ ಘಟಕದ ಸದಸ್ಯರೆಲ್ಲ ಜಾಯ್ನ್ ಆತಿಯರು ಅಕ್ಲೆಲ್ಲ ಮೋಕೆಡು ಎದುಕೊಂಡು ಹಿರಿಯ ಸಾಹಿತ್ಯನ ಯಶೋಧ ಮೋಹನ್ ಉಳ್ಳೇರು
ಆರೆಲ್ಲ ಮೋಕೆಡು ಎದಕ್ಕೊಂದು ಈ ಕಜ್ಜಗು ಸೇರ್ದಿನ ಮಾತೆರೆಲ್ಲ ಮೋಕೆಡು ಎದಕ್ಕೊಂದು ಈ ಕಾರ್ಯಕ್ರಮನು ಏರೆಲ್ಲ ಬುಡ್ದು ಬೋದ್ನ ಮಾಪ್ ಮಾಡ್ಕೊಂಡು ಬಂದು ಕೇನೊಂದು ಪೈದಿನ ಮಾತೆರೆಲ್ಲ ಮೋಕೆಡು ಎದಕ್ಕೊಂದು ಈ ಕಾರ್ಯಕ್ರಮನು ಶುರು ಮಲ್ಪೆರೆ ನಿಕ್ಲಿನ ಮಾತೆರೆಲ್ಲ ನೋಕೇನೊಂದು ನಿಕ್ಲಿನ ಮೋಕೆಡು ಎದಕ್ಕೊಂದು ಯಾವ್ದಾರ ಚಾವಡ್ಡ ಗುರ್ಕರ್ಲಾಯನ ಆಶ್ರಮದ ಕುಲಶೇಖರ ಮೇರು ಬೈದಿನ ಬಿನ್ನೆರೆನ್ ಸಂಘಟನೆದ ಮುಖ್ಯಸ್ಥರನ್ನು ಅಂಚನೆ ಕಡಲ ಎರಡು ಬೈತಿನ ನಮ್ಮ ಮೋಕೆದ ಮಾತ ತುಳುವ ಬಂಧುಲೇನು ಮೋಕೆಡ್ ಎದುಕಣ್ಣ ನಮ್ಮ ಚಾವಡದ ಆಶ್ರಮದ ಕುಲಶೇಖರಿಯನ ಚಾವಡದ ಪರವಾದ ಸಲ್ಮಿನ ಸಂದ ಒಂದು ನನ್ನ ದುಂಬುಗು ಇನಿ ಒಟ್ಟುಗೊಲ್ಲೆರು ಜೋಕಳೆ ಪದಕು ಸಂಗೀತ ಎಂಚ ಉಪ್ಪೊಡು ಪಂಡದು ಪುಗರ್ತದ ಸಂಗೀತ ನಿರ್ದೇಶಕರು ಯಾವ್ದಾರ ಕಟ್ಟಾರ புகார்த்ததன ಸಂಗೀತ ನಿರ್ದೇಶನ ಪುರಾನ್ ಶೆಟ್ಟಿಗಾರ್ ಆರು ನಮಕ್ ಸಂಗೀತ ಎಂಚ ಉಪ್ಪೋಡು ಪನ್ಪಿನ ತೆರಿಪಾದ ಕೊರಲೇರು ಆರ್ನ ಬಗ್ಗೆ ಒಂಜಿ ಕಿರು ಪರಿಚಯನು ಶ್ರೀ ರಮನಾಥ್ ಏತಡ್ಕ ಮಲ್ತು ಕೊರಡು ಬಂದು ಕೇನೊಂದು ನಮಸ್ಕಾರ ಮಾತೆರೆಗ್ಲ ಬಂಧುಲೆ ತುಳುವೆರೆ ಚಾವಡಿ ಬೆಂಗಳೂರು ರಿಜಿಸ್ಟರ್ಡ್ ಅಂದೆತ್ತ ನೀರಲಡು ನಡಪನ ಜೋಕುಲೆ ಪದಕುಲು ಕಜ್ಜ ಕೊಟ್ಯ ಮೂಜಿ ಜೋಕುಲೆ ಚಾವಡಿಡ್ ಗೇನದ ಲೇಸು ನಮಕ್ ಇನಿ ಗೇನದ ತಿರ್ಲನ ಪಟ್ಟಣ ಒರಿ ಬಿನ್ನೆ ಪುರಾನ್ ಶೆಟ್ಟಿಗಾರ್ ಮುಂಬೈ ಪುಗರ್ತದ ಬಹುಭಾಷಾ ಸಂಗೀತ ನಿರ್ದೇಶಕರು ಪುರಾನ್ ಶೆಟ್ಟಿಗಾರ್ ಬೇರೆ ಬಜಪ್ಪೆ ಮುಟ್ಟದ ಪೆರ್ಮುದೆ ಎಕ್ಕಾರ್ ಲಿಂಗಪ್ಪ ಶೆಟ್ಟಿಗಾರ್ ಬೊಕ್ಕ ಆನಂದಿ ಶೆಟ್ಟಿಗಾರ್ ಮುಕ್ಲೆಡ್ದು 1972 ಇಸವಿಡು ಜನ್ಮ ಪಡೆಯರು ಊರುದ ಶಾಲೆಡು SSLC ಮುಟ್ಟ ಬರವು ಓದಿನ ಪುರಾನ್ ಶೆಟ್ಟಿಗಾರ್ ದಾದಾ ಅಂಡಲ ಸಾಧನೆ ಮಲ್ಪೋಡು ಪನ್ಪನ ಹಟ್ಟೋಡು ದೂರದ ಬೊಂಬಾಯಿಗೆ ಪೋಯರು ಅಲ್ಪ ಸುರುಟು ಪ್ರಿಂಟಿಂಗ್ ಪ್ರೆಸ್ ಕೆಲಸಗೂ ಸೇರಿದು ತನ್ನ ವೃತ್ತಿ ಜೀವನನು ಶುರು ಮಲ್ತೇನೆ ಐದು ಬೊಕ್ಕ ಎಲ್ಲ ಕೆಲಸಲೇನೆ ಕೆಲವಾದ ಕಂಪನಿ ಮಲ್ತದೆ ಇಂಜಿನಿಯರಿಂಗ್ ವರ್ಷದ ಕಂಪನಿ ಬೇಲೆಗೆ ಸೇರಿಯರು ಅವಳು ಆರೇನ ಬುದ್ಧಿದ ಚಾತಿರ್ಪಡು ಬೇಲೆ ಪೂರ ಕಲ್ತದ ಸ್ವಂತ ಒಂಜಿ ಇಂಜಿನಿಯರ್ಸ್ ವರ್ಕ್ದ ಶುರು ಮಲ್ತೇರು ಇತ್ತೆ ಬೊಂಬಾಯಿಡು ಒಂಜಿ ಯಶಸ್ವಿ ಉದ್ಯಮಿ ಆದುಲ್ಲೇರು ಸಂಗೀತ ಪನ್ಪಿನವು ಆರೆಗೆ ಹವ್ಯಾಸ ಆದಿತ್ತಂಡು ಬೆಳೆಯ ಸಿರಿ ಮೊಳಕೆಯಲ್ಲಿ ಪನ್ಪಿಲಗನೆ ಆರನ ಇಲ್ಲಲೆ ಪ್ರತಿದಿನ ನಡತೊಂದಿತ್ತಿನ ಭಜನಾ ಕಾರ್ಯಕ್ರಮಡು ಹಾರ್ಮೋನಿಯಂ ನುಡ್ಸೊಂದಿತ್ತರಿಗೆ ನುಡ್ಸೊಂದಿತ್ತಿನ ಹಾರ್ಮೋನಿಯಂದ ಸಂಗೀತಗೂ ಹಿರಿಯಾಕ್ಲು ಅರ್ನ ಅಜ್ಜರು ಬಾರಿ ಸಂತೋಷ ಪಡೆಯಿನಾರು ಹಿರಿಯಾಕ್ಲು ಊರದಾಕ್ಲು ಮಸ್ತ್ ಖುಷಿ ಪಡೆಯೊಂದಿತ್ತೇರು ಬೊಂಬೈ ಬೋಯ್ ಬಕ್ಕಲ ಅರನ ಸಂಗೀತದ ಅಭಿರುಚಿದಲ ಕಮ್ಮಿ ಆಯ್ಜಿ ಅರನ ಮಾಮೂಡ್ದವರ ಬೊಂಬಾಯಿಡು ಇಪ್ಪನ ತುಳು ಸಂಘಟನೆನ ಪರಿಚಯ ಮಲ್ತೊಂದು ಅಲ್ಪ ನಡಪನ ಸ್ಥಳೀಯ ತುಳು ನಾಟಕಲೆಗೆ ಹಿನ್ನೆಲೆ ಸಂಗೀತ ಕುರ್ಪಿನ ಕೆಲಸಗೂ ಶುರು ಮಲ್ತೇನೆ ಇಂಚಿತ್ತಿನ ಸಮಯಡು ಅರೆಗೆ ಚಂದರ್ ಮುಖವಾನ ಪನ್ಪಿನ ಸಂಗೀತ ನಿರ್ದೇಶಕರಿನ ಪರಿಚಯ ಆದ ಅರೆನೊಟ್ಟಿಗೆ ಮತ್ ಪದ್ಯೋಲೆನ ಕಂಪೋಸಿಂಗ್ ಬೊಕ್ಕ ರೆಕಾರ್ಡಿಂಗ್ ಕಾರ್ಯಕ್ರಮಲೆಡು ಪಾಲು ಪಡೆಯೊಂಡೇರು ಈ ಕೆಲಸಲೇನು ತೂದೆ ಈ ಒಂದು ಮಾತ ರೆಕಾರ್ಡಿಂಗ್ ಪುರ ಕಂಪೋಸಿಂಗ್ ತೂವೊಂದೇ ಇರ್ತದೆ ಸಂಗೀತದ ಬಗ್ಗೆ ಕೆಲವಾತ ವಿಷಯಲೇನು ತೆರೆಯೊಂಡೇರು ಐದು ಬೊಕ್ಕ ಒಂಜರ ವರ್ಷದ ಡ್ರಮ್ ಸೆಟ್ ನ್ಯೂಟೇಷನ್ ಟ್ರೈನಿಂಗ್ ಎಲ್ಲ ಮಲ್ತೊಂಡೇರು ಒಂಜಿ ಲೆಕ್ಕಡು ಶ್ರೀ ಪುರಾನ್ ಶೆಟ್ಟಿಗಾರ್ ಬೇರೆ ಗುರು ಇಜ್ಜಾಂದಿನ ಒರಿ ಕಲಾಗಾರೆ ಗುರು ಇಜ್ಜಾಂದೆ ಶಸ್ತ್ರಾಭ್ಯಾಸ ಕಲ್ತಿನ ಏಕಲವ್ಯ ಲಕನೆ ಕಲಾಮಾತೆ ಶಾರದಾಂಬೆನ ತನ್ನ ಮನಸ್ಸಿಡೆ ಎನ್ನಿಯೊಂದು ಸಂಗೀತನು ಒವೇ ಗುರುಕುಲನ ಸಹಾಯ ಇಜ್ಜಂದೆ ಕಲ್ತಿದಿನಾರ್ ಅಪ್ಪೆ ಸರಸ್ವತಿನೇ ಒಲಿಯೊಂದೇರಂದೆ ಪನೊಲಿ ಇತ್ತೆ ಪುರಾನ್ ಶೆಟ್ಟಿಗಾರ್ ಒರಿ ಪುಗರ್ತದ ಬಹುಭಾಷಾ ಸಂಗೀತ ನಿರ್ದೇಶಕರು ಮರಾಠಿ ಹಿಂದಿ ಕನ್ನಡ ತುಳು ಬೊಕ್ಕ ಪಂಜಾಬಿ ಭಾಷೆಲದ ಸಿನಿಮಾಲೆಗೆ ಬೊಕ್ಕ
ಶಾರ್ಟ್ ಮೂವಿಲೆಗ್ ಸಂಗೀತ ನಿರ್ದೇಶನ ಮಲ್ತೊಂದುಲ್ಲೆರ್. ಮರಾಠಿದ ಒಂಜಿ ಸಿನಿಮಾ ಬೊಕ್ಕ ಒಂಜಿ ಶಾರ್ಟ್ ಮೂವಿ ಬೆರೆಗ್ ಮಸ್ತ್ ಪುದರ್ ಕನತ್ ಕೊರ್ತುಂಡು. ಕನ್ನಡಡು ಸೀತಾ ನದಿ ಸಿನಿಮಾ ಬೊಕ್ಕ ಮುಖಪುಟ ತೆರೆದಾಗ ಶಾರ್ಟ್ ಮೂವಿ ಕಂಪೋಸ್ ದೊಟ್ಟಿಗೆ ಸಂಗೀತಲ ಕೊರ್ತೇರು. ಆರು ಸಂಗೀತ ಕೊರಿನ ಆಘಾತ ಬೊಕ್ಕ ಕೆ ಟೀಮ್ ಪನ್ಪಿನ ರಡ್ಡ್ ಸಿನಿಮಾಲು ಬುಡುಗಡೆಗ್ ಕತ್ತೊಂದುಂಟು. ಇವಳೇ ನನ್ನ ನಂದಿನಿ, ಎದೆ ಬಡಿತ ಇಂಚಿನ 4 ಕನ್ನಡ ಸಿನಿಮಾಲು ತಯಾರಾವೊಂದುಂಟು. ಕನ್ನಡ ಚಲನಚಿತ್ರ ರಂಗೋಗು ಏನನ್ನು ಪರಿಚಯ ಮಲ್ತಿನಾರು ಶ್ರೀ ನರೇಂದ್ರ ಕಬ್ಬಿನಾಲೆ ಬಂದು ಆರನ ಉಪಕರಣ ಏಪಲ ಆರು ಸ್ಮರಣೆ ಮಲ್ತೊಂದ್ಲೇರು. ಅಂಚನೆ ಆತ್ಮೀಯರಾಯಿನ ಶ್ರೀಯುತ ಯಾದವ ಕಲ್ಲಾಪ್ ಒಂಬೇರೆಲ್ಲ ಆರು ಎನ್ನೊಂದುಲ್ಲೇರು. ತುಳುಟ್ಟು ನಿಧಿ ಪನ್ಪಿನ ಸಿನಿಮಾ ಬೊಕ್ಕ ಲಾಕ್ಡೌನ್ ಪನ್ಪಿನ ಶಾರ್ಟ್ ಮೂವಿಗೆ ಸಂಗೀತ ನಿರ್ದೇಶನ ಮಲ್ತದೇರು. ಅವತ್ತಂದೆ ತುಳುಟ್ಟು ಬತ್ತಿನ ಬರೊಂದಿಪ್ಪನ ಅವೇತೋ ಕೊರಗಜ್ಜನ ಕಟೀಲ್ ದಪ್ಪೆನ ಗಣಪತಿ ದೇವರನ ಬಬ್ಬು ಸ್ವಾಮಿನ ಭಕ್ತಿ ಗೀತೆಲೆಗೆ ಸಂಗೀತ ಕೊರಿನ ಪೆರ್ಮೆಲ ಅರೆಗುಂಡು. ಹವ್ಯಾಸಗೊಂದು ಶುರುವಾಯಿನ ಆರಿನ ಸಂಗೀತದ ಪಯಣ ಇನಿ ಮಾತಾ ರೀತಿದ ಸಂಗೀತ ಉಪಕರಣೆಲೆನ ಆರು ದೆತ್ತೊಂದು ಮಲ್ಲ ಸಂಗೀತ ನಿರ್ದೇಶಕರಾದ ಪುಗರ್ತೆ ಪಡೆಯೊಂದುಲ್ಲೇರು. ಅಪ್ಪೆ ಭಾಷೆ ತುಳು ಬೊಕ್ಕ ಕಲ್ತಿ ಭಾಷೆ ಕನ್ನಡಡು ದಾದಾಂಡಲ ಒಂಜಿ ಸಾಧನೆ ಮಲ್ಪೊಡು ಪಂದು ಎನ್ನೊಂದಿಪ್ಪನ ಪುರನ್ ಶೆಟ್ಟಿಗಾರ್ ಇನಿ ನಮನೊಟ್ಟುಗು ಜೋಕುಲೆ ಪದಕ್ಕೂ ಸಂಗೀತ ಎಂಚ ಕೊರೋಲಿ ಪಂಪಿನ ಬಗ್ಗೆ ರೆಡ್ಡಿ ಪಾತೆರ್ವೇರೆ ಅರೆಗೆ ತುಳುವೆರೆ ಚಾವಡಿದ ಪರವಾದ ಎಡ್ಡೆಪ್ಪುಲು ಬಯಸೊಂದು ವೇದಿಕೆನೆ ಅರೆಗಾದು ಬಿಡೊಂದು ಕೊರೊಂದುಲ್ಲ. ನಮಸ್ಕಾರ. ಎಡ್ಡೆಪ್ಪುಲು ಶ್ರೀಯುತ ಪುರಾಣ್ ಶೆಟ್ಟಿಗಾರ ಬೇರೆ. ನಮಸ್ಕಾರ ಮಾತೆರೆಗ್ಲ ನಮಸ್ಕಾರ. ಕೇಳುತ್ತೆ ಮಾತೆರೆಗ್ಲ ನಮಸ್ಕಾರ. ಹಲೋ ಬಲ್ಲೆ ಕೇನುಡೆ ಕೇನುಡು. ನಮಸ್ಕಾರ. ನಮಸ್ಕಾರ ನಮಸ್ಕಾರ ಎನ್ನ ಪಲ್ಲೆ ಪಲ್ಲೆ ಕೇಂಡದೆ ಸರ್. ಈ ಜೋಕುಲ್ನ ಪದಕುಲು ಐನ ಎಂಚ ಮಲ್ಪೊಡು ಪನ್ಪಿನೆತ ಬಗ್ಗೆ ಇತ್ತೆ ಇರು ಮಾಹಿತಿ ಕೊರಡು ಬಂದಕ್ಕೇನೊಂದುಲ್ಲ. ಜೋಕುಲ್ನ ಪದ ಪನ್ಪಿನ ವಿಷಯ ಪಂಡ ಆಯ್ತಾ ನಮ್ಮ ಒಂಜಿ ಕಾರ್ಟೂನ್ ಸ್ಟೈಲ್ ಬರ್ಪುಂಡತೆ ಜೋಕುಲ್ನ ಪೂರ ಗೊಬ್ಬುನ ಈ ಸ್ಟೈಲ್ ಒಂದೊಂಜಿ ಒಂಜಿ 10 ನಿಮಿಷದ ಒಂಜಿ ಸ್ಕ್ರಿಪ್ಟ್ ದಲಕ ಒಂಜಿ ಬರಿಡಾಂಡ ಒಂಜಿ ಗೊಬ್ಬುನ ಸ್ಟೈಲ್ ಒಂಜಿನ ಕಲರ್ ವಿಷಯ ಆವಡು ಕೆಂಪು ಪಚ್ಚೆ ನೀಲಿ ಈ ಕಲರ್ ವಿಷಯ ಆವಡು ಆ ಟೈಪ್ ಒಂಜಿ ಬರೆಯದು ಸ್ಕ್ರಿಪ್ಟ್ ದಲಕ ಆಯ್ ಬೊಕ್ಕ ಐಕ್ ಪದ್ಯ ನಮ್ಮ ಪದ್ಯದ ರೂಪೊಳ ಎದುರು ಕನಕ ಕೇರುಡೆ. ಹಲೋ ಪನ್ನೆ ಏನೊಂದುಂಟು ಪನ್ನೆ ಪಣನ್ ಕೋಲೆ ಪರಂದಣ್ಣ ಅಂಚ ಅಂಚ ಬೊಕ್ಕ ಒಂತ ಈಸಿ ಆದ್ ಪೂರ ಲಿರಿಕ್ಸ್ ಇತ್ತಂಡ ಇಡ್ಡೆ ಪ್ರತಿಯೊಂದು ಪಂಡ ಜಾಸ್ತಿ ಅಡಿ ಒತ್ತುದ ಉಪ್ಪೇರ ಬಲ್ಲಿ ಜೋಕುಲು ಪೂರ 4 ವರ್ಷದ 5 ವರ್ಷದ ಉಡಾಯ್ದಾಕ್ಲಿ ಅಕ್ಲಿ ಒಂಜಿ ಪಾತ್ರ ಅಂತ ಈಸಿ ಉಪ್ಪೋಡು ಅದಾಲ ಪನ್ನಗ ಆವಾಡು ಪಾತೆರ್ನಗ ಆವಾಡು ಒಂದ್ ಪದ್ಯ ಬಾಯ್ಪಾಟ ಆಪಿಲಕ ಈಸಿ ವರ್ಡ್ ಇತ್ತಂಡ ಇಡ್ಡೆ ಅವು ಎಂಚ ಎಂಕ್ ಪಂಡ ಜಾಸ್ತಿ ಮೀಟಿಂಗ್ ಇಡುವರ ಪಾತೆರ್ ರಪ್ಪಸೆ ಫಸ್ಟ್ ಟೈಮ್ ಬರ್ತೀವಿ ಮೀಟಿಂಗ್ ನಿಖುಲ್ ಕೇಂದ್ರ ಏನಕ್ಕೆ ಜವಾಬ್ ಕೊಡ್ತಾ ಮುರಾಣಿ ಪಂಡರತ್ತೆ ಎಂಕ್ಲಗ ರಘುವೀರನ ಪಣನ್ ಪೊಲೆ ಅಪಗ ಕ್ಲಿಯರ್ ಆಪುಂಡು ಒಕ್ಕ ಇರೆಗೆ ಕ್ವೆಶ್ಚನ್ ಆನ್ಸರ್ ಉಪ್ಪುಂಡು ಅಪ ಕೇನುವೆರ್ ಇರೆಗೆ ಓಕೆ ಇರ್ ಪಣಂದು ಪೊಲೆ ಅತ ಕೇಂದ್ರ ಯಾನಿಗೆ ಕೇಂದ್ರ ಯಾನ ಇಕ್ಕೆ ಕ್ವೆಶ್ಚನ್ ಪಂಪೇನ್ ಕೇಂದ್ರ ಎಡ್ಡೆ ಪ್ಲೇ ಆರ್ ನೇರ ನಾರಾಯಣನೆ ಪಾತೆರಡ ಐದು ಬಕ್ಕಾರೆ ಕ್ವೆಶ್ಚನ್ ಆನ್ಸರ್ ಕೇನೋಲಿ ಯಾದವರ ಎಂಗಲ್ ಬೊಂಬೈದ ರಂಗ ಸಾಹಿತಿ ಅಂಚನೆ ಕವಿ ಸಾಹಿತಿ ಆಯ್ನ ಪೆರ್ಮೆದ ಪುಗರ್ತದ ಎಂಕಲ್ನ ನಂದಲಿಕೆ ನಾರಾಯಣ ಶೆಟ್ಟಿ ಮೇರುಳ್ಳಿಯರು ಜೋಕ್ಲೆ ಪದಕುಲು ಸಾಹಿತ್ಯ ಕೂಟಗು ಈ ಮೂಜಿನೆ ಕಜ್ಜ ಕೂಟಗು ಬರಡು ಪಣ್ಣಾಗ ಆರು ಮೋಗೆಡ್ ಯಾನ್ ಬರ್ಪೆ ಪಂಡೇರು ಅಂಚೆ ಮರಳಿನ ಎಂಕಲ್ನೊಟ್ಟುಗು ಆ ರಡ್ಡನೆ ಕಜ್ಜ ಕೂಟಗು ಪಾಲು ಪಡೆದಿತ್ತೇರು ಆರ್ಲ ಪಾತೆರ ಆಯ್ ಜಾಣಿತ ದಿನಕು ಅಂಚೆ ಇನಿ ಎಂಕುಲು ಲೆತ್ತಿದಾರಿನ ಗೌರವ ಉಪಸ್ಥಿತಿ ಅಂಚಾರ್ನ ರಡ್ಡು ಪಾತೆರ ಈ ಜೋಕುಲ ಪದ ಸಾಹಿತ್ಯ ಎಂಚೊಪ್ಪೋಡು ಪಂಡದು ಎಂಗಲ್ನ ಪಟ್ಟೋಡು ಪಂಡದು ಯಾನ ಚಾವಡಿದ ಪರವಾದಿಕ್ಕೆ ಏನೊಂದುಲ್ಲೆ
ಸರ್ ನಾರಾಯಣ್ ಶೆಟ್ಟಿ ಸರ್ ಕೇನೋಡಿ ಸರ್ ಪಾತಿರ್ಲಿ ಸರ್ ಪಂಚೂರು ನೆಟ್ವರ್ಕ್ ಪ್ರಾಬ್ಲಮ್ ಅದು ಯಾನ್ ಲಂಚ್ ಡಿಸ್ಕನೆಕ್ಟ್ ಆಯೆ ಇತ್ತೆ ಬತ್ತೆ ಪಾತಿರ್ಲಿ ಸರ್. ಜೋಕಲ್ನ ಪದ್ಯ ಜೋಕಲೆಗೆ ಅರ್ಥ ಅವಡು ಮುಖ್ಯ ಆದ್ ಬಂದಾಗ ಶಬ್ದಲು ನಮ್ ತುಳುತ್ತ ಲತ್ತ ಶಬ್ದಲು ಬಂದಾಗ ದಾಲ ಜೋಕಲೆಗೆ ಭಂಗ ಒಂದಿ ಲೆಕ್ಕ ಸುಲಾಬುಡು ಪಂಪಿ ಲೆಕ್ಕ ಎಂಕೊಂಜಿ ನಿನ್ನ ಅಂಚಿಂದುಂಡು ಚನ್ನಿಲಿ ಇಂಚಿಂದುಂಡು ಶಾಂತಿದ ಕಾಯಿ ತಿಂದು ತರಗಿರಿಡು ಡಬ್ ಅಂದುಂಡು ಚನ್ನಿಲಿ ಡಿಬ್ ಅಂದುಂಡು ಇಂಚ ಮಾತ ಪದ್ಯ ಬಂಡ ಪ್ರಾಸಲ ಒಟ್ಟು ಐತೊಟ್ಟುಗು ಆ ಶಬ್ದಲು ಪೊರ್ಲು ಆ ಜೋಕಲೆಗೆ ಬಂದದಲ್ಲ ಬಂಗಾವರ ಬಲ್ಲಿ ಬೊಕ್ಕ ಜೋಕಲೆಗೆ ಕೇನರೆಲ್ಲ ಅವೇನದಲ್ಲ ಒಂದು ಇಂಚಿನ ಶಬ್ದ ಅಂಚಿನಲ ಶಬ್ದ ಉಪ್ಪಂದೆ ಪೊರ್ಲುಡು ಒಂಜಿ ನೀರದ ಲೆಕ್ಕ ಪರತೊಂದು ಗೋಪಿನ ಅಂಚಿನ ಶಬ್ದಲು ತಂದ ಅವು ಜೋಕಲ್ನ ಎಲ್ಲೆಲ್ಲಿ ಜೋಕಲೆಗೆ ಅದ್ರ ಆ ಅಂಚಿನ ಪದ್ಯಗಳು ಅಂಡ ಭಾರಿ ಎಡ್ಡೆ ಎಂದು ಎನ್ನ ಅಭಿಪ್ರಾಯ. ಅಂಚಿನ ಪದ್ಯ ಮಸ್ತ್ ಜನ ಬರೆಪಿರು ಇತ್ತಲ್ಲ ಕೆಲವರು ಬರೆನಾಗ ಇಟ್ಟು ಪೂರ ಶಬ್ದಲಿನಂತೆ ಸಲೀಸಾದ್ ಪೊರ್ಲು ಮಲ್ತದ್ ಬರೆಯರಂದ ಅವು ಜೋಕಲೆಗೆ ಮಸ್ತ್ ಕೈತಲ್ಲ ಅವನ್ ಬಂದಿನ ಎನ್ನ ಅಭಿಪ್ರಾಯ ಅಂಚ ಕೇನೋಡಿ ಸರ್. ಓಕೆ ಕೇಂದ್ರ ಪನ್ಲೆ ಬೇತದಾಲ ಪನ್ಲೆ ಅಂಚೆನೆ ಪನ್ಲೆ ಇರು ಸಾಹಿತ್ಯದ ಬಗ್ಗೆ ಪನ್ಲೆ ಬೊಕ್ಕ ಹೆಚ್ಚಾದ ನಮ್ಮ ತುಳುಟು ಮಸ್ತ್ ಜಾನಪದ ಪದ್ಯ ಉಂಡು ಅವು ಇತ್ತ ಅಲ್ಪ ಮುಲ್ಪ ದೆಂಗದು ಬೋತುಂಡು ಅಂಚಿನ ಶಬ್ದ ಎರಡಲ ವಿದ್ವಾಂಸರು ಅವೇನು ಒಟ್ಟು ಮಲ್ತದ ಬೊಕ್ಕ ಅವಿತ್ತ ಒಟ್ಟುಗು ಇತ್ತದ ಕವಿನಗುಲ್ಲ ಬರೆಪಿನಗುಲ್ಲ ಒಟ್ಟು ಮಲ್ತಾರಂದ ಅವೊಂಜಿ ಪೊರ್ಲು ಆ ಉಂದಿ ಅನ್ನ ಅಂದಾಜಿ ದೇವನಾಗ ಕೆಲವು ಇತ್ತ ಮಾಜೊಂದು ಪೋಂದುಂಡು ಪಿರಾಯದ ಅಜ್ಜಿನಗಲ್ಲ ಬಾಯ್ಡು ಮಾತ್ರ ನಮ್ಮ ಇತ್ತ ಕೇನೊಲಿ ಅಗಲಿಗ ಪ್ರಾಯ ಆದವ್ ನೆನೆ ಬರ್ಪುಜಿ ಅಂಚಿತ್ತಿನ ಪದ್ಯಗಳು ಮಾತ್ರ ಒಟ್ಟು ಮಲ್ತದು ಐತೊಟ್ಟುಗು ಅಂಚಿನ ಪದ್ಯಗಳು ಮಸ್ತ್ ಬರ್ತನಂದ ಹೊಸದ್ ಬರೆಪಿನಗಲಿ ಒಂಜಿ ನಮ್ಮಿಂದ ಮಾರ್ಗದರ್ಶನ ಆಪಿಲಕ್ಕ ಎಂಕುಲು ಇಂಚ ಬರೆಯೋಡು ಇಂಚ ಬರೆಯಂದ ಒಂದು ಬಾಲ್ ಜೋಕಲೆಗೆ ಮುಟ್ಟುಂಡು ಪಂಪಿನ ಒಂಜಿ ಅಭಿಪ್ರಾಯ ಅಗಲಿಗೆಲ್ಲ ಬಿಟ್ಟುಂಡು ಅಗುಲವೇನು ಅಂತ ಅಂಚಾದ ಬರೆಯೊಂದು ಬರೋ ಚಾನ್ಸ್ ಉಂಡು. ಯಾಕಂದ್ರೆ ಆಯನತ್ ನಮ್ಮ ದುಂಬುದ ಪದ್ಯಕ್ಕಲ್ಲೇನು ತುಂಬುದ ನಮ್ಮ ಜಾನಪದ ಜೋಕಲ್ನ ಪದ ಇಂಚಿನುಂಡ ಬಾಲೆ ಮಾನಗನ ಬಾಲೆ ಮೀಪನಗನ ಅಂಚಿನ ಉನ್ಪನಗನ ಅಂಚಿನ ಪದ್ಯಕ್ಕಲು ಮಾತ್ರ ಒಟ್ಟಾಯ ಅಂದಾಂಡ ಒಂತ ಒಟ್ಟು ಮಲ್ತಿದ್ದು ನಮ್ಮ ಅವೇನು ಎದುರುಗಂತ ಅಂದಾಂಡ ನನ್ನ ಬರೆಪಿನ ಗಲೆಗೆ ಅವೇನು ಒಂತ ಪೊರ್ಲು ಮಲ್ತದ್ದು ಬರೆಯುವಲಿಂದ ನನ್ನ ಅಭಿಪ್ರಾಯ ಸರ್. ಹಲೋ ಹಲೋ ಪಲ್ಲೆ ಬೇತ ಇಂಚಿನ ಒಂಜಿ ನಿಗಲು ಕಾರ್ಯಕ್ರಮ ಮಲ್ಪ ಒಂದು ಬಾರಿ ಮಲ್ಲ ಒಂಜಿ ಸಂತೋಷ ಮಸ್ತ್ ಇಷ್ಟದ ಒಂಜಿ ಕೆಲಸ ಒಂದು ದೇख ಮನಗ ಒಲ್ಪ ದುಂಡಲ್ಲ ನಾನು ಈ ಜೋಕಲ್ನ ಸಾಹಿತ್ಯನು ಒಲ್ಪನ ಬರಿಕ್ ಬುಡ್ದು ಬಿಡ್ತಾನವ ಜೋಕಲೆಗೆ ಇತ್ತ ಇಂಗ್ಲಿಷ್ ದ ಪೂರ ಜಾನಿ ಎಸ್ ಪಪ್ಪ ಇಂಚಿನ ಮಾತ ಬರ್ಪಿನತ್ತ ಒಂದೆ ನಮ್ಮ ಈ ಜೋಕಲೆಗೆ ಹತ್ರ ಅಂಚಿನ ನಮ್ಮದೆಲ್ಲ ತಯಾರು ಮಲ್ದಿನ ಇಜ್ಜಿ ಇತ್ತದಗಲು ಪನ್ನಾಗ ದುಂಬುದ ಬುಡ್ನೊಂದು ನಾಟ ದುಂಬುದ ತಲೆಮಾರು ಮಾಜೊಂದು ಬತ್ತಡ್ಡ ಹೊಸ ತಲೆಮಾರು ನಮ್ಮದೆಲ್ಲ ಸೃಷ್ಟಿ ಮಲ್ದಿನ ಇಜ್ಜಿ ಜೋಕಲೆಗೆ ಹತ್ರ ಹೆಂಗ ತೋಜುಡು ಅಂಚಿನ ಅಲ್ಪ ಇತ್ತ ನಮ್ಮ ಈ ಜೋಕಲೆಗಾದ್ರಿ ಕಜ್ಜಕೋಟ ಈತ ಪೊರ್ಲುಡು ದುಂಬರಪುಣ್ ಬಂದಾಗ ನನ್ನ ದುಂಬದಗಲೆಗೆ ನಮ್ಮ ಒಂದೊಂದು ಹೊರ್ತು ಬೋಪ ಎಲ್ಲ ನಮ್ಮ ಇಚ್ಛಂದಲ್ಲ ಇಂಚಿನ ಒಂಜಿ ಕೆಲಸ ಆತಡ್ ಬಂದು ದುಂಬದಗಲೆಗೆಲ್ಲ ಆಯ್ತಾ ಒಂಜಿ ಲಾಭ ತಿಕ್ಕು ಅಂಚಿನ ಒಂಜಿ ಬೇಲೆ ನಿಗಲು ಮತ್ತೆ ಮಲ್ತೊಂದುಲ್ಲಾರೆ ನಿಗಲಿಗೆ ನಾನು ಮಸ್ತ್ ಋಣಿ ಆದುಲ್ಲೆ ಮಸ್ತ್ ಥ್ಯಾಂಕ್ಸ್ ಮನೊಂದುಲ್ಲೆ ಸೊಲ್ಮೇಲೆ ಸರ್ ಈರ್ನ ಒಂಜಿ ಸಮಯನು ಎಂಕಲ್ನೊಟ್ಟುಗು ಚಾವಡ್ದ ಕೂಟದ ಈ ಜೋಕುಲ ಪದಕಲ ಸಾಹಿತ್ಯ ಕೂಟದ ಮಾತ ಎಂಕಲ್ನ ಪದಾಧಿಕಾರನಟ್ಟು ಸೇರೊಂದು ಈರೆಂಕಲ್ನ ಕೂಪೇಟ್ಲ ಉಳ್ಳಾರು ಬನ್ಪಿನ ಖುಷಿ ಇತ್ತ ವಿಚಾರ ಈರ್ನ ಅಭಿಪ್ರಾಯ ಐಟ್ಲ ಪಟ್ಟೋಲಿ ನನಗೊಂದಿಲ್ಲ ಈರ್ನ ಮಿತ್ ಅಭಿಪ್ರಾಯ ಕೇನು ಆ ಪಂಡದ್ ಈರಿಗೆ ಎಂಕಲ್ನ ಚಾವಡ್ದ ಬರೋ ಸೊಲ್ಮೇಲೆ ಸೊನ್ನ ಒಂದುಲ್ಲೆ ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪದುಕರಾಯಿನ ಶ್ರೀಮತಿ ವಿಜಯ ಶೆಟ್ಟಿ ಮೇರು ಉಳ್ಳೇರು ಮೂಲಕ ಶಿಕ್ಷಕರಾಯಿನ ಮೇರು ಉಳ್ಳೇರು ಆರೋಗ್ಯ ರಡ್ಡು ಪಾತ್ರ ಎಂಕಲಿಗೆ ಜೋಕುಲ ಪದಕುಲದ ಬಗ್ಗೆ ಪನೋಡು ಪಂಡದು ಯಾನ ಕೇನೊಂದಿಲ್ಲ ರೀತಿಯಿಂದ ಬಂದಲೆ ಕಡಲಾಯರದಕ್ಕಲು ಕಡ್ಡಿಯರದಕ್ಕಲು ಒಂದು ಒಂಜಿ ಪೊರ್ಲ ಕಂಟದ ಕಜ್ಜ ನಡಪ ಒಂದುಲ್ಲಾರು ನಮ್ಮ ಇಲ್ಲ ಭಾಷೆ ಅಪ್ಪೆ ಭಾಷೆ ಸಾಕುಡು
ಭಾಷೆದ ಮೋಕೆಡು ನಮ್ಮ ಇನಿ ಉಲ್ಲಂದಂಡ ಅವು ನಮ್ಮ ಹಿರಿಯಕುಲು ಕೊರ್ನಂಚಿತ್ತಿನ ಭಾಷೆ ಕೇರಿಜ್ ವಿಜಯಕ್ಕ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡೆ ಭಾಷೆ ಉಲ್ಲಂದಂಡ ಅವು ನಮ್ಮ ಹಿರಿಯಕುಲು ನಂಕ ಕೊರ್ನಂಚಿತ್ತಿನ ಒಂಜಿ ಭಾಷೆದ ಕಾಣಿಗೆ ಎಂದು ಪನ್ನುನಿ ಅವು ಜೋಕುಲೆ ಪದ ಆದಿಪ್ಪು ಕತೆ ನರಿಪು ಕತೆ ಇಂಚ ಒವ್ವ ಒಂಜಿ ರೀತಿಡ್ ನಮ್ಮ ನೆತ್ತರಿಗೆ ಅವು ಸೇರ್ದುಂಡು ಅವು ನನದ ಜೋಕುಲೆಗ್ ತಿಕ್ಕೊಡು ಮದೆಕ್ ಸಂಧ್ಯರೆ ಬಲ್ಲಿ ಇಂಚಿತ್ತಿನ ಒಂಜಿ ಬೇಲೆನ್ ಹೊಸ ತೆಗಲೇನ್ ನಮ್ಮ ತುಳುವ ಬಂದುಲು ಮಲ್ತೊಂದುಲ್ಲೇರು ನೆಕ್ ಯಾನು ಉಡಲ್ ದಿಂಜಿದ್ ಎಡ್ಡೆ ಹಾರೈಕೆ ಅಂತೊಂದುಲ್ಲೆ ನಿಲ್ಸನಿಗೆ ನೀರ್ ರಟ್ಟಾಬಿನ ಬೇಲೆ ಹಿಡ್ದು ಮೂಡಾಡು ಅಂದ್ ಯಾನೆ ನಮ್ಮ ತುಳುವರೆಗೆ ಪನೊಂದುಲ್ಲೆ ಅಂಚನೆ ಎಲ್ಲ ಹಲೋ ನೆಟ್ವರ್ಕ್ ಕೇರೊಂದಿಜ್ಜಿ ಹಲೋ ಕೇಂದ್ರ ಬನ್ಲೆ ಅದರ ಬಾಲೆ ಅಮ್ಮಗಳ ಕೊರ್ಜೇನಾ ಅಮ್ಮಗಳ ಕೊರ್ಜೇನಾ ಬಾಲೆ ತಾನ ತಿಂದೇನಾ ತಾನು ತಿಂದೇನಾ ಬಾಲೆ ಅಟ್ಟೊಡು ದಿಯೇನಾ ಬಾಲೆ ಪುಚ್ಚಕೊಂಡೋಂಡು ಇದನ್ನ ಒಂಜಿ ಪದವನ್ನು ಪಂಡದ್ ಬಾಲೆನ್ ಗೊಬ್ಬ ಒಂಜಿ ಕ್ರಮ ನಮ್ಮ ಇನಿಕ್ ಅಂಚಿತ್ತಿನ ವಾ ಒಂಜಿ ಪದ ನಮ್ಮ ಎದುರು ತಿಕ್ಕೊಂದಿಜ್ಜಿ ನಮ್ಮ ಅಪ್ಪೆರ್ಲು ಪೂರ ಬೇಲೆಗ್ ಪೋಂದುಲ್ಲೇರು ಅಜ್ಜಿ ಅಜ್ಜನಕುಲು ಇಲ್ಲಾಡಿಜ್ಜೇರು ಇಂಚಿತ್ತಿನ ಒಂಜಿ ಪರಿಸ್ಥಿತಿಡ್ ಈ ಒಂಜಿ ಪದಕುಲು ಒರಿಯೋಡುಂದಂಡ ಇಂಚಿತ್ತಿನ ಒಂಜಿ ಕಜ್ಜ ಈ ಪೊರ್ತುಡು ಆಪನವು ಬಾರಿ ಎಡ್ಡೆ ಕೆಲಸ ನೆಕ್ ಮಾತೆರ್ಲ ಕೈ ಜೋಡಿಸಿ ಅದ್ ನೆನ್ನು ಪೊರ್ಲು ಮಲ್ಪುಗ ಯಾನೊಂದು ಅವಕಾಶ ಕೊಲ್ಮೆಲು ಎಂಕಲ್ನ ಪೆರ್ಮೆದ ಸಾಹಿತಿ ಅಂಚನೆ ಶಿಕ್ಷಕರಾಯಿನ ವಿಜಯ ಶೆಟ್ಟಿ ಶಾಲೆತರ ಮೇರೆಗ್ ಎಂಕಲ್ನ ಒಂಜಿ ಲೇಸಿಗ್ ಪಾಲು ಪಡೆಯನೆಕ್ ಅಂಚನೆ ಇನಿ ತ ಲೇಸಿಡ್ ನಮ್ಮೊಟ್ಟುಗು ಪಾಲು ಪಡೆತೇರು ಕವಿ ಶಾಂತರಾಮ್ ಶೆಟ್ಟಿ ಉಲ್ಲೇರು ಅಂಚನೆ ಮಾಲಾ ಅರ್ಶಾಂದ್ರ ಜೈನ್ ತುಳುಕೋಟದ ಖಜಾಂಚಿ ಬೊಂಬೈದ ಸುಗರ್ತದ ಸೂರಿ ಮಾರ್ನಾಡ್ ಉಲ್ಲೇರು ಸಾಹಿತಿ ಉಲ್ಲೇರು ರೂಪಕಲಾ ಅಲ್ವಾ ಉಲ್ಲೇರು ಮೇಡಮ್ ಎಂಗಲ್ನ ಕೂಪೆದ ಮಹೇಂದ್ರನಾಥ್ ಸಾಲುತ್ತೂರು ಉಲ್ಲೇರು ಇಂಚನೆ ಕಡಲಾಯಿರದ ಮಹಾಮಲ್ಲ ಡಾಕ್ಟರ್ ಸಾಯಿಗೀತಾ ಮೇಡಮ್ ಆರೆಗ್ ಪೂರ ಪಂಡೆ ರೂಪಕಲಾ ಅಲ್ವಾ ಉಲ್ಲೇರು ಯಶೋಧ ಮೋಹನ್ ಉಲ್ಲೇರು ಒಂಜಿ ಅಭಿಪ್ರಾಯ ಪನೋಳ್ಯ ಇತ್ತೆ ನಿಮಿಷ ನಾಗರಾಜರ ಪುರಂದರ ಶೆಟ್ಟಿಗಾರ ಮೇರೆ ಎತ್ತ ಬಗ್ಗೆ ಎಕ್ಕಡು ಪಾತೆರಿಯರು ಇತ್ತಂಚೂರು ಐತ ಬಗ್ಗೆ ಒಂಚೂರು ಒಂಜಿ ವಿವರಣೆವಾದ ಪನ್ಲೆ ಬಂದು ಅನ್ ಕೇಳೊಂದುಲ್ಲೆ ಸಾಹಿತ್ಯ ಎಂಚೊಪ್ಪೋಡು ಬರೆಪಿನ ವಾ ರೀತಿಡು ಎಂಕುಲು ಬರೆಯೋಡು ಸಾಹಿತ್ಯ ನಕುಲು ಇತ್ತೆ ಇತ್ತೆ ಫಸ್ಟ್ ಸುರುಕಾದು ಬರೆನಾಗ ಈ ಪದಕ್ಕೂ ಬರೆನಾಗ ಎಂಚ ಬರೆಯೋಡು ಕಾರ್ಟೂನ್ ಬರೆನಾಗ ಎಂಚ ಬರೆಯೋಡು ನೆಕ್ಸ್ಟ್ ಟೀಚರ್ ಅಮ್ಮ ಕಲ್ಪವನಾಗ ಎಂಚ ಅಮ್ಮನಕದು ಬಾಲಿನ ಮಾನವಾಗ ಎಂಚ ಬರೆಯೋಡು ಪನ್ಪಿನ ಸಾಹಿತ್ಯನು ಬನ್ಲೆ ಎಂದು ಏನೊಂದುಲ್ಲೆ ಪುರಂದರ ಶೆಟ್ಟಿಗರು ಉಳ್ಳಾರೆ ಉಲ್ಲೆ ಒಂದು ನಿಮಿಷ ಪಲ್ಲೆ ಮರಣಿ ಪಲ್ಲೆ ಅದೇ ಈ ರೀತಿ ಮರಣಿ ಪಾತಿರ್ಲಕನೆ ಒಂಜಿ ವಿವರಣೆವಾದ ಪನ್ನೆ ಎಂದು ನಾರ್ಮಲ್ ಆದ್ ಬರೆನಾಗ ಎಂಚ ಬರೆಯೋಡು ಕಾರ್ಟೂನ್ ಬರೆನಾಗ ಎಂಚ ಬರೆಯೋಡು ಬೊಕ ಜೋಕ್ಲೆನ ಅಪ್ಪೆ ಪನ್ನಾಗ ಜೋಕ್ಲೆನ ಪದ ಎಂಚ ಮಾನವನಾಗ ಎಂಚ ಬರೆಯೋಡು ನಮ್ಮ ಸಾಹಿತ್ಯ ಎಂಚ ಒಪ್ಪೋಡು ಬನ್ನಿ ರೊಂದರನ ಪೂರ ಪನ್ಪುಂಡ ಮೀಟರ್ ಈರ್ನ ಇದಕ್ಕೆ ಸಂಗೀತದ ಲ್ಯಾಂಗ್ವೇಜ್ ಇಡು ತುಲೆ ಮತ್ತೆ ವಿವರಣೆ ಕೊರ್ಲಿ ಇರು
ಉದಾಹರಣೆ ಸಹಿತ ಉದಾಹರಣೆ ಒಂದು ಕೊರ್ಲೆ ಎಂಚ ಒಪ್ಪೋಡು ಪಂಡದ ಜೋಕ್ಲೆಗ್ ಆಕ್ಚುಲಿ ಗೊಬ್ಬುಲಕ ಅಕ್ಲು ಒಂಜಿ ಪಾಠ ಕಲ್ತಿಲಕಲ್ಲ ಒಂಜಿ ತುಳು ಕಲ್ಪುಲಕಲ್ಲ ಪಂಡ ನಮ್ಮ ತುಳು ಲಿಪಿದ ಒಟ್ಟಿಗೆ ಒಂಜಿ ಆ ಈ ಟೈಪ್ ದಲ ನಮ್ಮ ಎದುರು ಲೆಟರ್ ತೋಜಾದು ಒರಿ ಗೊಬ್ಬುನು ಉಡಿಗೆ ಅಪ್ಪಗ ಒರಿ ಆ ಪನ್ನಗ ಬಾಕಿದ ಎಲ್ಲೆಲ್ಲೆ ಜೋಕುಲ್ಲ ಒಟ್ಟಿಗೆ ಆ ಪಂದು ಬೊಬ್ಬೆ ಬಾರ್ದು ಪಂಪಿನಿ ಅಪ್ಪಗ ಅಲ್ಪ ತುಳು ಲಿಪಿ ಲೆಟರ್ ಬರೆದು ತೋಜೋಡು ಸ್ಕ್ರೀನ್ ಅವು ಪಂಡ ಒಂದು ಆ ಪಂಡ ಒಂದು ಈ ಪಂದು ಒಂದೇಟ ಒಂಜಿ ಪದ್ಯದ ರೂಪಡು ಅವೇನ್ ತಂತದ್ದು ಐಕ್ ಒಂಜಿ ಕಾರ್ಟೂನ್ ಟೈಪ್ ದ ಒಂದೇಟ್ ಡಿಸೈನ್ ಮಲ್ತದ್ದು ಈ ಟೈಪ್ ಒಂಜಿ ಪ್ರೆಸೆಂಟ್ ಮಾಡ್ಕೊಳ್ಳಿ ಅವೇ ಸೆಕೆಂಡ್ ನಮ್ಮ ಪ್ರತಿ ಒಂಜಿ ತರಕಾರಿದ ಒಂಜಿ ಗುರ್ತ ಎಲ್ಲಿ ಜೋಕ್ಲೆ ಅವಲ ಗುರ್ತ ಬೋಡು ತರಕಾರಿ ಕಲ್ಲರ್ ದ ಗುರ್ತ ಬೊಕ್ಕೊಂಜಿ ಪ್ರತಿ ಫ್ರೂಟ್ಸ್ ದ ಗುರ್ತ ಆ ಫ್ರೂಟ್ಸ್ ದ ಮಿತ್ತೆ ಎಪ್ಪಲ್ ಮುಸಂಬಿ ಆವಡ ಪಂದ ಆವಡ ಈ ಟೈಪ್ ದ ಉಂದುಲೊಂಜಿ ಜೋಕ್ಲೆ ಕಲ್ಪುಲಕ ಪ್ರತಿ ಒಂಜಿ ಮರ ತಮಿತ್ತು ಮರ ಆವಡು ಕುಕ್ಕದ ಮರ ಗೋಕುದ ಮರ ಬೆಳ್ತ ಮರ ಈ ಟೈಪ್ ಕೆಲವೊಂದು ಗುರ್ತ ಈ ಟೈಪ್ ಉಡ್ಲ ಅವು ಮಲ್ಪನಾಗ ಐಟ್ ಒಂಜಿ ಸ್ಕ್ರಿಪ್ಟ್ ತಯಾರವಡು ಸ್ಟೋರಿಗಳಗ ಪಂಡ ಎಂಚಿನಲ ಒಂಜಿ ಮಲ್ಪನಾಡ ಒರಿ ಅಲ್ಲ ಒಂದು ಪೆಲತ್ತ ಮರ ಒಂದು ಕುಕ್ಕದ ಮರ ಪಂಡ ಒರಿಯರಿ ಗೊಬ್ಬುನು ಒಂದು ಯಾನ ಪೆಲ್ತ ಮರ ಆ ಒಂಜಿ ಪೆಲಕಾಯಿಂದ ಆಪೆ ಆ ಡಿಸೈನ್ ಒರಿ ಕುಕ್ಕುಂದ ಆಪೆ ಆಯ್ತು ಒಂಜಿ ಗುರ್ತಲ ಆಪುಂಡ ಆ ಟೈಪ್ ಇಂಚ ಈ ಟೈಪ್ ಪೋಂಡ ಬೆಸ್ಟ್ ಬೊಕ್ಕ ಪದ್ಯ ಪಂಡದ ಜೋಕ್ಲೆಗ್ ಅವೊಂಜಿ ಎಂಟರ್ಟೈನ್ ದಲಕ ಜಸ್ಟ್ ಒಂಜಿ ಪೌಲ ಮಲ್ಪೊಲಿ ನಮ್ಮ ತುಳು ಕಲ್ಚರ್ ದ ಮಿತ್ತು ಬೊಕ್ಕ ಇಂಚ ಒಂದಿತ್ತಿನಾಡ ಕಾರ್ಟೂನ್ ಟೈಪ್ ಮಲ್ತದ ಒಂಜಿ ಸ್ಕ್ರಿಪ್ಟ್ ಬರೆಯೋಡು ಆಪುಂಡು ಸ್ಕ್ರಿಪ್ಟ್ ಒಂಜಿ 10 ನಿಮಿಷದ ಸ್ಕ್ರಿಪ್ಟ್ ಆ ಸ್ಕ್ರಿಪ್ಟ್ ದ ಪಿರಾವ್ ಪುಕ್ಕ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಆವಡು ಒಂಜಿ ಪದ್ಯದಲಕ ಈ ಟೈಪ್ ಕೋಲಿ ಓಕೆ ಬೇದಲ ಬೇದಲ ಕೇಂದ್ರ ತಂದ ಕೇಂದ್ರ ಅಂದ್ರೆ ಉಪಾಧ್ಯಾಯರ ಪಂಡೇರು ಒಂಜಿ ಅಭಿಪ್ರಾಯ ಈ ಜೋಕ್ ಪದ ಪೊಸತ್ತಾದ ಮಲ್ಪುನ ಮಕ್ಕಳು ಒಂಜಿ ಏಜ್ ಗ್ರೂಪ್ ಒಂದು ಒಂಜು ವರ್ಷದ ಉಲಾಯದ ಜೋಕಲೆಗೆ ಎಂಚ ಮಲ್ಪ ಒಂಜಿ ಪದ ಕಟ್ ಮಲ್ಪೊಳಿ ಬೊಕ ಐದು ಬೊಕ ಜೋಕಲೆಗೆ ಅಂಚ ಒಂಜಿ 10 ವರ್ಷದ ಮುಟ್ಟದ ಜೋಕಲೆಗೆ ಬೇತೆ ಬೇತೆ ಗ್ರೂಪ್ ಅಕಲೆಗೆ ಅಕುಲು ಲೈಕ್ ಮಲ್ಪಲಕ ಅಕುಲು ಇಷ್ಟ ಪಡ್ಲಕ ಅಂಚಿತ್ತಿನ ಆ ರೀತಿ ಮಾತು ಪಂಡ ಎಲ್ಲೆ ಬಾಲೆಗ ಮಲ್ಲ ಜೋಕಲೆಗಲ ಸರಿ ಪೋಪು ಜಾ ಪದೋಕ್ಲು ಐಕ್ ಏಜ್ ಗ್ರೂಪ್ ಮಾತ ಪದ ಕಟ್ಟು ಹಾಕಲು ಪದೇ ಬರೆಪು ಹಾಕೊಂಡು ಪದ ಮಲ್ತುಂಡ ಐಕ್ ಒಂಥರ ಎಡ್ಡ ಅರ್ಥ ಪೊರಲಾಪುಂಡು ಆನಂತರ ಏಜ್ ಗ್ರೂಪ್ ಸರಿಯಾದ ಒಂಜಿ ಪದ ಬರೆಯುಳಿ ಯಾನ್ ಬೋಟ ಎನ್ನಲ ಪದ ಬರೆಪುನ ಒಂದು ಅಭ್ಯಾಸ ಉಂಟು ಯಾನ್ನ ಬರೆದು ತೋಚುವೆ ಅಂಚಿತ್ತಿನ ಒಂಜಿ ಮಲ್ತಿರುಂದಾಂಡ ಎಲ್ಲಿ ಜೋಕ್ಲೆಗ್ ಸರಿ ಆಗ್ಲ ಐಕ್ ಅಂಚ ಒಂಜಿ ಅಭಿಪ್ರಾಯ ಅಂದ ಒಂಜಿ ಒಂದೊಂಜಿ 5 ವರ್ಷದ ಉಲಾಯ್ದಕ್ಕೆ ಒಂದೇ ಕೆಟಗಿರಿ ದೀಪರತೆ ಒಂದೇ ಲೆಕ್ಕ ಕೆಟಗಿರಿ ದೀಪಿನದು ಈ ಒಂದು ವರ್ಷ ರಸದ ಜೋಕಲೆಗೆ ಮೊಬೈಲ್ ವರ್ಕಿಂಗ್ ಸ್ವಲ್ಪ ಕೆಟಗರಿ ಬರ್ಮ ಏಜ್ ವೈಸ್ ಕೆಟಗರಿ ಬರ್ಬೋದು ಮಾತ್ರ ಒಂದೇ ಲೆಕ್ಕ ಬರ್ಪುಜಿ ಪಂಡ ಎಂಕ್ಲನೆತ್ತ 0 ಒಂಜಿ 5 ವರ್ಷದ ಉಲಾಯಿ 10 ವರ್ಷ 17 ವರ್ಷ ಬುಕ್ಕ ನಿಕ್ಲೆ ಏನೊಂದು ಕ್ವಶನ್ ಉಂಡ ಇತ್ತೆ ಒಂಜಿ ಪದ್ಯ ಬನ್ನಗ ಇತ್ತೆ ಒಂಜಿ ಪದ್ಯ ಬನ್ನಗ ಇನ್ನು ಮ್ಯೂಸಿಕ್ ಕಂಪೋಸ್ ಮನ್ಪೊಡ ಬನ್ನಗ ನಿಕ್ಲೆ ಎಂಚಿನ ಮಾತ ಫ್ಯಾಕ್ಟರ್ ನಿಕ್ಲೆ ಗಣನೆ ಬರ ಏಜ್ ಫ್ಯಾಕ್ಟರ್ ಅಥವಾ ಏತ್ ಲೆಂತ್ ಬೋರ್ಡು ಅಥವಾ ಮೀಟರ್ ತಾಳ ಅಂಜನ ಮೀಟರ್ ಇಂಜ ಮನ್ಪರತ್ತ ಅಂಚ ಬರೋಡ ನಿಗ್ಲಿ ಪದ್ಯ ದಿಕ್ಕ ಮನ್ಗೆ ಓಕೆ ಅದ ಜೋಕ್ಲೆಗ್ ಇಜ್ಜಿ ಅದು ಒಂಜಿ ವರ್ಡ್ ಅಕ್ಕಲ ಒಂಜಿ ಕ್ಯಾಶ್ ಮಲ್ಪುಲಕ ಈ ಟೈಪ್ ವರ್ಡ್ ಬೋರ್ಡ್ ಜಾಸ್ತಿ ಅಡಿ ಒತ್ತದ ಅಕ್ಷರಕ್ಕೆ ನಾಡ ಎಲ್ಲ ಜೋಕ್ಲೆಗ್ ಪನಿಯರ್ ಆಪುಜಿ ಸುಟ್ಟು ಅವು ಬೊಕ್ಕ ಸೆಕೆಂಡ್ ಕ್ಯಾಟಗರಿ ತಗ್ಲಿಕ್ ಬರೋಲಿ ಈ ಟೈಪ್ ಅಂಚ ಬೊಕ್ಕ ಜಾಸ್ತಿ ಹೆವಿ ಆದ ಮ್ಯೂಸಿಕ್ ಲ ಪಾಡ್ರೆ ಆಪುಜಿ ಲೈಕ್ ಸಿಂಪಲ್ ಅದು ಸ್ವೀಟ್ ಜಿಂಗಲ್ ಟೈಪ್ ಒಂಜಿ ಮ್ಯೂಸಿಕ್ ಲೈಟ್ ರಿದಮ್ ಸೆಕ್ಷನ್ ಈ ಟೈಪ್ ಕೊನೋಡಾಪುಂಡು ಬಟ್ ಕೇನೆರ ಒಂತ ಹ್ಯಾಪಿನೆಸ್ ಆವಡು ಕುಡಲ ಕೇನ್ಗ ಪಂಪಿ ಒಂಜಿ ಇಂಟ್ರೆಸ್ಟಿಂಗ್ ಬರೋಡು ಐತಿ ಕೇನ್ನಗ ಪ್ರತಿ ಒಂಜಿನ ಬೊಕ್ಕ ಜೋಕ್ಲು ವನಸ್ ಮಲ್ಪುಜೆರ್ ಪಂಡ ಇನಿಕೋಡ್ ಮೊಬೈಲ್ ಕೊರ್ಪೆರ್ ಜೋಕ್ಲೆಗ್ ಆ ಕಾರ್ಟೂನ್ ತೂದು ಜೋಕ್ಲು ವನಸ್ಲ ಮಲ್ಪೇರ್ ಅಂತ ವನಸ್ ಒಂದೊಂದು ಪೇರ್ ಆ ಕಾರ್ಟೂನ್ ತೂದು ಅವೇನ್ ಕಲ್ತೊಂದು ತಿಲಕಲ್ಲ ಆಪುಂಡು ಎದುರ್ದ ನಮ್ಮ
ಕಲ್ಚರ್ ಅವಾರ್ಡ್ ಇಂಚಿನ ನಮ್ಮ ತೋಜವ ಈ ಸ್ಟೈಲ್ ಬೇತ ಪಂಡ ಪುರಾಣ ನಮ್ಮ ಸಾಹಿತ್ಯ ಜಾಜಪ ಜನ ಸಾಹಿತ್ಯಲು ಪದ್ಯ ಬರೆಯನ್ನು ಲೇರು ಅಂದೆ ಅಕ್ಲ ಪದ್ಯನು ನಮ್ಮ ಒಂಜಿ ರೂಪ ಕನಪುಲ ದೃಷ್ಟಿ ಒಂಜಿ ಸಮಿತಿ ಮಂತದ ನನ್ನ ಐನ್ ಐಕ್ ಸೆಟ್ ಆಪುಂಡು ತಿನ್ನ ಮ್ಯೂಸಿಕ್ ಪಾಡ್ದು ಇದು ಜೋಕಲ್ನ ಕೈ ಕಡೆ ಎತ್ತೋರಂಡ ಇತ್ತ ಇಂಟರ್ನೆಟ್ ನೆಟ್ ನಮ್ಮ ಮೊಬೈಲ್ ಟಚ್ ಮನ್ಪೋಡು ಆ ದೃಷ್ಟಿ ನಮ್ಮ ಪದ್ಯನ ಇತ ಸಿಲೆಕ್ಟ್ ಬಂತದೆ ಒಂಜೊಂಜೆ ಪದ್ಯನು ನಮ್ಮ ಎದುರು ಕನಪುನ ಒಂಜಿ ದೃಷ್ಟಿಕೋನ ಉಂಡು ನಮ್ಮಡ ಐಕ್ ಆ ಸಂಗೀತ ಪಾಡ್ನಾಗ ಅಕ್ಲಿ ಪದ್ಯನು ಎಂಚ ಬರೆಯೋಡು ಬಂದ್ಪುನೆ ಒಂಚೂರು ವಿವರಣೆ ಕೊರ್ಲಿ ಎಂಚ ಐಕ್ ತಾರ್ ಪಂಡೇರು ನಂದಳಿ ಕೆಲ ಪಂಡೇರು ವಿಜಯ ಕೆಲ ಪಂಡೇರು ಐನಾತ್ ಜೋಕ್ಲೆಗ್ ಅಟ್ರಾಕ್ಷನ್ ಬರ್ಪುಲೆಕ ಪಂಡ ಅವು ಬರೆಪಿನಕ್ಲ ಐಡಿಯಾ ಅವ್ಕ್ಲ ಎಂಚ ಬರೆಪೇರಂತ ಬರೆಯೋಲ್ಲ ಸಿಂಪಲ್ ಆಗಿ ಅಂಡ್ ಐಕ್ ಸಿಂಪಲ್ ಅದು ಹೆವಿ ಮಿತ್ತದ ಸ್ಕೇಲ್ ಇಡ್ಲ ಮಲ್ಪೆರ ತಿತ್ತ ಲೋ ಸ್ಕೇಲ್ ಇಡ್ ಜೋಕುಲ್ನ ನಂಕ ಪದ್ಯ ಮಲ್ಪೆಗಲ ನಮಕ್ಲ ಜೋಕುಲೆ ಅವಡ ಆ ಟೈಮ್ ಪಂಡ ನಮ್ಮ ಜೋಕುಲ್ ಎನ್ನದು ಮಲ್ಪೋಡ ಕಂಪೋಸಿಷನ್ ಆ ಟೈಮ್ ಅಂಚ ಜಾಸ್ತಿ ಹೆವಿ ಉಪ್ಪೆರೆ ಬಲ್ಲಿ ಇಂಚಿನಲ್ಲ ಬೊಕ್ಕ ಲೆಂತ್ ಜಾಸ್ತಿ ಉದ್ದ ಉಪ್ಪೆರೆ ಬಲ್ಲಿ ಒಂಜಿ 5 ನಿಮಿಷ ಪಿಕ್ಚರೈಸ್ ಇತ್ತು ನಡೆ ಎದುರು 10 ನಿಮಿಷ ನಡಪುಂಡು ಅವಿನ್ ತೂ ಒಂದು ಪೋನಾಗ ಐತ ಪಿರೋಡ್ ಬ್ಯಾಕ್ ಗ್ರೌಂಡ್ ಬರ್ತದೆ ನಡಪುಂಡು ಅಂಡ್ ಸಾಂಗ್ ಬಂದ್ ಪರ್ಟಿಕ್ಯುಲರ್ ಇತ್ತು ನಡ ಜಾಸ್ತಿ ಒಂಜಿ 5 ನಿಮಿಷದ ಇತ್ತು ಯಾವ ಜಾಸ್ತಿ ಉದ್ದ ಬಟ್ಟು ಪಂಡ ಐತೆ ಒಂಜಿ ಪದ್ಯನು ಆಡಿಯೋ ವಿಡಿಯೋ ಮನ್ಪರನಾಗ ಅಲ್ಪ ಚಾಲೆಂಜಸ್ ಬರ್ಪುಂಡು ಮಸ್ತ್ ನಮ್ಮ ಇನ್ಫಾರ್ಮೇಶನ್ ಲೋಡ್ ಮಂತ್ ಇಟ್ಟಿಗೆ ಸಪೋಸ್ ಜನ ನಮ್ಮ ಕಲ್ಪನ ಮನ್ಕ ಬಟ್ ಆ ಒಂಜಿ ರಿಪೀಟಿವ್ ಆದ ಜಾಸ್ತಿ ಇನ್ಫಾರ್ಮೇಶನ್ ಲೋಡ್ ಮಂತನ ಇನ್ನು ಪಿಕ್ಚರ್ ಮನ್ಪರ ಬಾರಿ ಬಂಗ ಆಪುಂಡು ಪಂಡ ಐತೆ ಅನಿಮೇಷನ್ ಮನ್ಪನಾಗ ಅಥವಾ ಅದೇ ಮುಂದೆ ಆಕ್ಚುಲಿ ಅನಿಮೇಷನ್ ಟೈಪ್ ಇತ್ತಿನಾನೆ ಜೋಕ್ಲೆಗೆ ಎಂಟರ್ಟೈನ್ ಆಪ್ ಜಾಸ್ತಿ ಪಂಡ ಒಂಜಿ ನೆಕ್ಸ್ಟ್ ದಾದ ಮಲ್ಪಡ್ತಾನೆ ಯಾನೊಂಜಿ ಮ್ಯೂಸಿಕ್ ಬುಡ್ದು ಬೇತೆ ಪಾತೇನೆ ನಾನು ಇಕ್ಲ ಪಂಡ ಉದ್ದೆ ಕಾತ್ರ ಒಂಜಿ ನೆಕ್ಸ್ಟ್ ಪ್ಲೇ ಸ್ಟೋರ್ ಒಂಜಿ ಆಪ್ ಕ್ರಿಯೇಟ್ ಮಲ್ಪೋಡು ಆ ಆಪ್ ದೊಲೈ ನಮ್ಮ ಪ್ರತಿ ಒಂಜಿ ಸಬ್ಜೆಕ್ಟ್ ನ ಅಪ್ಡೇಟ್ ಮಲ್ತೊಂದು ಕೊಡು ಪಾಡೊಂದು ಕೊಡು ಅಕ್ಲೆಗ್ ಬೊಕ್ಕ ಆಪ್ ಅಕ್ಲು ಡೌನ್ಲೋಡ್ ಮಲ್ತದ ನಾಡಿ ಏರ್ಲ ಆ ಆಪ್ ಓಪನ್ ಆಗಿ ಸತಿ ಮಸ್ತ್ ಟೈಪ್ ದ ಕ್ಯಾಟಗರಿ ಐತ ಉಲೈಟ್ ತಿಕ್ಕೊಡು ಒಂಜೊಂಜಿ ಟೈಪ್ ದ ಪದ್ಯ ಬೇತೆ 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 ಸ್ಟೈಲ್ ದ ಅಂಚವಿನ್ನು ತೂನ್ ಪೋಪೆರಕುಡು ಈ ಸ್ಟೈಲ್ ಅವು ಪ್ಲಾನ್ ಉಂಡು ಪಂಡ ಹೊರಂಕ್ಲೆನ ಏಜ್ ವೈಸ್ ಕ್ಯಾಟಗರೈಸ್ ಪೂರ ಯೂಟ್ಯೂಬ್ ಪಾಡ್ನೆರ್ದು ಒಂದು ಆಪ್ ಸಿಸ್ಟಮ್ ಬೆಸ್ಟ್ ಅವು ಅಂಚ ಆಲ್ರೆಡಿ ಉಪ್ಪೆರ್ಲ ಉಂಡು ಅಂದ್ ಯೂಟ್ಯೂಬ್ ಅಂದ್ ಕರೆಕ್ಟ್ ಇರ್ ಪನ್ನಲಿಕ್ಕನೆ ಆಕ್ಚುಲಿ ಯೂಟ್ಯೂಬ್ ಆಲ್ಮೋಸ್ಟ್ ಇಂಗ್ಲಿಷ್ ಮಾತಲ ಉಂಡು ಬಟ್ ಐಟ್ ಬಾರಿ ಪಂಡ ನೆಗೆಟಿವ್ ಪಾಯಿಂಟ್ ಪಂಡ ಕರೆಕ್ಟ್ ಅವೇ ಯೂಟ್ಯೂಬ್ ಫೋನ್ ಅಕ್ಲೆಗ್ ಬಾಕಿದೆಲ್ಲ ಪೂರ ತಿಕ್ಕುಡಲ್ಪ ಲೈನ್ ಆಡ್ ಬರ್ಪುಂಡು ಓವ್ಲ ಕ್ಲಿಕ್ ಮಾಡಿದ್ರೆ ಎಂಚಿನಲ್ಲ ಎದುರು ಬರ್ಪುಂಡು ಆಡ್ ಇಡ್ದಲ್ಲ ಆಡ್ ಇಡ್ದಲ್ಲ ಬುಕ್ಕೊಂಜಿ ಪಾಯಿಂಟ್ ಪಂಡ ಒಂಜಿ ಪ್ಲೇ ಆಯೊಟ್ಟಿಗೆ ಬಾಕಿ ಸ್ಕಿಪ್ ಆನ್ ಹೋಗುದು ಓಕೆ ಕೋಡೈನ ತಿಕ್ಕುಜಿ ಬೊಕ್ಕ ಕೆಲವು ಸರ್ತಿ ಇಂಚ ಪಂಡ ಆಗ್ಲೇ ನಮ್ಮ ಮೈಂಡ್ ಎಫೆಕ್ಟ್ ಹಾಕೊಂಡು ಪಂಡ ನಮ್ಮ ಕೊರ್ಪುನ ಜೋಕ್ಲೆ ಕರೆಕ್ಟ್ ಏಜ್ ಸರಿಯಾದ ಕೊರಡು ಹಾಕೊಂಡು ಓಕೆ ಬೊಕ್ಕ ಆಗ್ಲೇ ಮನಸ್ಥಿತಿಗೆ ಸರಿಯಾದ ಕೊರಡು ಹಾಕೊಂಡು ನಮ್ಮ ಯೂಟ್ಯೂಬ್ ಉಂಡು ಪಂಡದ ಪಾಡಿ ಒಟ್ಟಿಗೆ ಎಂಜ ಪಂಡ ಬೊಕ್ಕ ಅಗ್ಲೆಗ್ ಐಟೇ ಎನ್ನ ಮಗಳ 4 ವರ್ಷ ಕೆಲವು ಟಿವಿ ರೈಮ್ಸ್ ಪಾಡ್ನಾಗ ಬಲಿಪಾಲು ರೂಮ್ ದೊರಕೊಳ್ಬಾಲ್ ಪಂಡ ಇಂಚಿನ ಒಂಜಿ ಓಂಜಿ ವಿಡಿಯೋ ಒಂಜಿ ಇಂಚಿನ ಪೋಡಿಗಿದ ಇನ್ಸಿಡೆಂಟ್ ಆತನು ಸೊ ನಮ್ಮ ಪದ್ಯ ಬರೆನಾಗಲ್ಲ ಅಂಚನೆ ಬಾರಿ ಅಪಂಡ ಬಾರಿ ಜಾಗೃತಿ ಬರ ಈವನ್ ನಮ್ಮ ಇನ್ಫಾರ್ಮೇಶನ್ ಕೊರ್ಪುನಲ್ಲ ಇತ್ತೆ ಬಾಲೆಗೆ ಗಾಯ ಆಪನಕ್ಕೆ ನಮ್ಮ ಬ್ಯಾಂಡೇಜ್ ಪಾಡೋದು ಕಲ್ಪನ ಅಂದ್ರೆ ವಿಡಿಯೋ ಕೆನ್ನಿಗ ಓಕೆ ಅವು ಏರೆ ಏಜ್ ತಗ್ಲಿ ತಿಕ್ಕೋಳೆ ಮಾತ್ರ ತಿಕ್ಕೊಡು ನಮ್ಮ ಐನ್ ತಂದು ಮೂಜಿ 4 ವರ್ಷದ ಬಾಲೆ ಕೊರ್ನ ಪಂಡ ಕೈ ಕೊಯ್ಪುನ ನೆತ್ತಿರ ಬರ್ಪುನ ಬುಕ್ಕೈಕ್ ಬ್ಯಾಂಡೇಜ್ ಕಟ್ಟುನ ಐನ 4 ವರ್ಷದ ಜೋಕುಲು ತುಯ್ಯೊಟ್ಟಿಗೆ ದಾನೆ ಪುಂಡ ಅಕ್ಲ ಮೈಂಡ್ ಬೇತಿನ ನಿಂತು ಅಯ್ನ ಪೋಡ್ತೊಂದು ಬೇರು ಪಂಡಾಗ್ಲ ಅಂಚ ಮಾಡ್ಬಿಡಾಗ ಅವು ಪದ್ಯ ಬರೆನಾಗ ನೆನ್ನ ಪೂರ ಏಜ್ ವಯಸ್ಸು ಕನ್ಸಿಡರ್ ಮಂತನಲ್ಲ ಪಂಡ ಪೋಡಿಗಳು ಮ್ಯೂಸಿಕ್ ಕೊರ್ನಗಳು ಅಂಚನೆ ಕೆಲವು ಮ್ಯೂಸಿಕ್ ಆ ಕೋಡಿಗೆ ಪೂರ ಜಾಸ್ತಿ ಬುಡ್ದು ಬಿಡ್ರ ಮಲ್ಲ ಮಲ್ಲ ಲೆವೆಲ್ ಬೊಕ್ಕೊಂಜಿ ಪಂಡ ಅಪ್ಪೆಮ್ಮಗೆ ಎಂಚ ರೆಸ್ಪೆಕ್ಟ್ ಕೊಡೋಡು ಕಾಂಡೆಲ ಕಾರ್ ಪುತ್ತುನ ಒಂಜಿ ಈ ಟೈಪ್ ಸ್ಕ್ರಿಪ್ಟ್ ಅವಡತಿ 10 ನಿಮಿಷದ ಸ್ಕ್ರಿಪ್ಟ್ ಬರೆಂಡಾಂಡ ಆ ಸ್ಕ್ರಿಪ್ಟ್ ದ ಪಿರವುಡೊಂಜಿ ಕಾರ್ಟೂನ್ ಟೈಪ್ ಒಂಜಿ ಅವೇ ಫಿಲ್ಮೈಸ್ ಆವಡು ಪಿಕ್ಚರೈಸ್ ಮಾಡ್ಕೊಡು
ಐತ ಪಿರವುಡಿಂಚ ಬ್ಯಾಕ್ಗ್ರೌಂಡ್ ಅದು ಪಂಡ ಒಂಜಿ ಅಪ್ಪ ಅಮ್ಮಗ ಮರ್ಯಾದೆ ಇಂಚ ಕೊಡ್ತಿ ಇತ ಮ್ಯೂಸಿಕ್ ಒಂಜಿ ಪದ್ಯಗ ಮ್ಯೂಸಿಕ್ ಪಾರ್ಟ್ನಾಗ ನಿಖಿಲ ಸ್ಕ್ರಿಪ್ಟ್ ತೂಪಾರ ಅಥವಾ ಇಟ್ಟಿಪ್ಪುನ ಅಥವಾ ಸ್ಟೋರಿ ಸ್ಕ್ರಿಪ್ಟ್ ಅವೇ ಸ್ಟೋರಿ ಸ್ಕ್ರಿಪ್ಟ್ ಅವೇ ಮೇನ್ ಸ್ಟೋರಿ ಬೇಸ್ಡ್ ಮೇನ್ ಎಂಚಾವು ಎಂಚಿನ ಕೇನುಡವು ಎಂಚಿನ ಫೀಲಿಂಗ್ಸ್ ಉಂಡು ಇದು ಎಂಚಿನ ಪಂತರ್ ಐತ ಮಿತ್ತವು ಕ್ರಿಯೇಟ್ ಆಪಿನ್ ಮ್ಯೂಸಿಕ್ ಮ್ಯೂಸಿಕ್ ಎಲ್ಲ ಕೊರ್ಪುನ ಮ್ಯೂಸಿಕ್ ಎಂಚ ಡಿಫರೆನ್ಸ್ ಬರ್ಪುನ ಅಥವಾ ಎಂಕ್ ಪದ್ಯ ಬರೆನಾಗ ಆ ಟೈಪ್ ಕಾನ್ಸೆಪ್ಟ್ ಪಂಡ ಎಲ್ಲಿಯ ಜೋಕ್ಲೆಗ್ ಸಿಂಪಲ್ ಆದ್ ಬರೆಯಲೆ ಪಂಡ ಅವು ಬರೆಪಿನ ಎಂದ ಅಂದಾಜಿಜ್ಜಿ ದಾದಂದು ಸ್ಟೋರಿ ಅವು ರೈಟರ್ ಅವು ಎನ್ನೋಡವು ಆ ವಿಷಯ ಐತ ಚೇಂಜಸ್ ಇತ್ತು ಮಲ್ಪ ಇಲ್ಲ ನಮ್ಮ 4 ಜನ ಕುಲ್ದು ಅಂಚಿಂಚಿ ಎದುರು ಇರೋದಲ್ಲ ಇತ್ತು ನಾನು ಬರಿಪಿನ ಹೆಚ್ಚು ಕಮ್ಮಿ ಆಂಡ ದಾಲ ಒಂಜಿ ಶುರು ಮಲ್ತನಾಂಡ ಪಕ್ಕ ಕಂಟಿನ್ಯೂಟಿ ಗೊತ್ತಾಪುಂಡು ದಾದ ಅಂತ ಒಂಜಿ ಓಕೆ ಮಸ್ತ್ ಥ್ಯಾಂಕ್ಸ್ ಅಂದ್ರೆ ಥ್ಯಾಂಕ್ಸ್ ಬೇರೆ ಕ್ವಶನ್ ಉಂಟಾ ಪಾತೆರ ಇರಾಗಲ್ಲ ಇತ್ತ ಸತೀಶ್ ಇತ್ತ ಒಂಜಿ ನಮ್ಮಟ್ಟುಗು ಕಲಾವಿದರು ಆಚಾರ್ಯ ಬನ್ನಾರಿ ಪಂಡಲಿರ ರಾಕೇಶ್ ಆಚಾರ್ಯ ಬನ್ನಾರಿ ಪಂಡ್ ಆಡ ಒಂಜಿ ಪದ್ಯಕ್ಕೆ ಅನ್ಪಕ ನಮ್ಮ ಓಕೆ ಪದ್ಯಕ್ಕೆ ರಾಕೇಶ್ ಆಚಾರ್ಯ ಇರ ಪದ್ಯ ಪನ್ಪರ ಸರಿ ಸರಿ ಅಲ್ಲೇ ಪದ ಬೊಳ್ಳಿ ಮುಗಲ್ ನಿನ್ನ ಪಯಣ ದಿನ ಪದ ಬರೆತಿನಾರು ವಿನೋದ್ ಸುವರ್ಣ ಬಣ್ಣದು ಕೇಂಡತೆ ತುರ್ಕಾದ್ ಇದಕ್ಕೆ ಈ ಲೇಸರ್ ಚಾವಡಿಗೆ ಲೆಪ್ಪುಗೊರ್ದು ಓಕೆ ಲೆಪ್ಪುಗೊರ್ದು ಅವಕಾಶ ಕೊರ್ನಂಚಿತ್ನ ಮಾತಾಡಗಳ ಕೊಡಲ್ದಿಂಜಿ ಸೊಮ್ಮೇಳನ ಸಂದ ಒಂದು ಪದ ಪನಂದುಲೆ ಬುಳ್ಳಿ ಮುಗಲೆ ನಿನ್ನ ಪಯಣ ಓಡೆ ಮುಟ್ಟ ಪನಯನ ಬುಳ್ಳಿ ಮುಗಲೆ ನಿನ್ನ ಪಯಣ ಓಡೆ ಮುಟ್ಟ ಪನಯನ ಬಾನ ಸಾದಿ ಸಾಗದೀನನ ಬಾನ ಸಾದಿ ಸಾಗದೀನನ ಮೇಘಲೋಕುಗು ಪೋಪನ ಬುಳ್ಳಿ ಮುಗಲು ನಿನ್ನ ಪಯಣ ಓಡೆ ಮುಟ್ಟ ಪನಯನ ಬುಳ್ಳಿ ಮುಗಲು ನಿನ್ನ ಪಯಣ ಓಡೆ ಮುಟ್ಟ ಪನಯನ ಪೊರ್ತುದೇವೆರೆ ಗೂಡು ತೂತನ ಚಂದ್ರಲೋಕಗು ಪೋತನ ಪೊರ್ತುದೇವೆರೆ ಗೂಡು ತೂತನ ಚಂದ್ರಲೋಕಗು ಪೋತನ ಬೊಳ್ಳಿ ಬೊಳ್ಳಿ ಮೀನು ಕುಡೆಂಚನ ಬೊಳ್ಳಿ ಬೊಳ್ಳಿ ಮೀನು ಕುಡೆಂಚನ ಬರ್ಪಿ ಕತೆಯಿ ತೆರಿದನ ಬುಳ್ಳಿ ಮುಗಲು ನಿನ್ನ ಪಯಣ ಓಡೆ ಮುಟ್ಟ ಪನಯನ ಬುಳ್ಳಿ ಮುಗಲು ನಿನ್ನ ಪಯಣ ಓಡೆ ಮುಟ್ಟ ಪನಯನ ಮಲ್ಲ ಕಡಲು ನಿನ್ನ ತಮೆರು ಬಾನುನೇ ನಿನ್ನ ತೊಟ್ಟಿಲು ಮಲ್ಲ ಕಡಲು ನಿನ್ನ ತಮೆರು ಬಾನುನೇ ನಿನ್ನ ತೊಟ್ಟಿಲು ಬಾನ ಭೂಮಿದ ಪಯಣ ನಿನ್ನ ಬಾನ ಭೂಮಿದ ಪಯಣ ನಿನ್ನ ಆದಿಯಂತ್ಯ ದಾಂತಿನ ಬುಳ್ಳಿ ಮುಗಲು ನಿನ್ನ ಪಯಣ ಓಡೆ ಮುಟ್ಟ ಪನಯನ ಬುಳ್ಳಿ ಮುಗಲು ನಿನ್ನ ಪಯಣ ಓಡೆ ಮುಟ್ಟ ಪನಯನ ಪೊಟ್ಟು ಭೂಮಿಗೆ ಪತ್ತು ಪನಿಕುಲು ನೆಲತ ಬುಲೆ ಚಿಲ್ಲಿಡಿತ್ತಿ ಮುತ್ತುಲು ಪೊಟ್ಟು ಭೂಮಿಗೆ ಪತ್ತು ಪನಿಕುಲು ನೆಲತ ಬುಲೆ ಚಿಲ್ಲಿಡಿತ್ತಿ ಮುತ್ತುಲು ಏತು ಪುಣ್ಯನು ಪಡೆದ ಬೈದನ
ಏತು ಪುಣ್ಯನು ಪಡೆದು ಬೈದನ ಸೇವೆಗದೆ ನಿನ್ನ ಜನ್ಮನ ಬುಳ್ಳಿ ಮುಗಲು ನಿನ್ನ ಪಯಣ ಓಡಿ ಮುಟ್ಟ ಪನಯನ ಬುಳ್ಳಿ ಮುಗಲು ನಿನ್ನ ಪಯಣ ಓಡಿ ಮುಟ್ಟ ಪನಯನ ಓಡಿ ಮುಟ್ಟ ಪನಯನ. ಸೊಲ್ಮೇಲು ರಾಕೇಶ್ ಆಚಾರ್ಯ ಬನ್ನಾರಿ ಮೇರೆಗೆ ಬಾರಿ ಪೊರ್ಲುದ ತುಳು ಪದ ಪಂಡರು ಎಂಗಲ್ನ ಲೆಪ್ಪುಗು ಮೋಕೆಟ್ ಬತ್ತರು ಇನಿ ಎಂಗಲ್ನ ಎದುರು ಪದ ಪಂಡರು ಮಸ್ತ್ ಸೊಲ್ಮೇಲು ಇರೆಗೆ ನನ್ನ ದುಂಬುಗು ತುಳು ಭಾಷಾ ವಿದ್ವಾಂಸರಾಯಿನ ನಮ್ಮ ಪ್ರದ್ಯುತ್ ಹೆಗ್ಡೇರ್ ನಮ್ಮೊಟ್ಟು ಗುಲ್ಲೇರು ಆರು ಪ್ರದ್ಯುತ್ ತುಳರ ಸತೀಶ್ ಕಂಟಿನ್ಯೂ ಮಾಡ್ಪಾರ ಸತೀಶ್ ನನ್ನ ಅಂಚಾದ ನೆಕ್ಸ್ಟ್ ತುಳು ಭಾಷೆಗೆ ತಂತ್ರಜ್ಞಾನ ಲಿಪ್ಯಾಂತರ ಎಂಚ ಒಪ್ಪುಡು ಪಂಡದು ನಮ್ಮರ ಐನ ಸತೀಶ್ ಅಕ್ಬಲ್ ಮೇರು ಕಟ್ಟು ಪಾತ್ರ ಕಾಣ್ತೇನೆ ಒಟ್ಟಿಗೆ ಪಾಲ್ಪಟ್ಟಿದ್ದಾರೆ. ಆರ್ನ ಪರಿಚಯನು ಪುರುಷೋತ್ತಮರ ಪನ್ನೋಡು ಬಂದು ಕೇನೊಂದು ಒಪ್ಪಾಡೊಂಜಿ ಕಿರ್ನಂಜಿ ಪರಿಚಯ ಕೆಲವು ವಿಷಯ ಪುಂಡು ಸತೀಶ್ ಯಾರೇ ಈರ್ನ ಕೆಲವು ಎಂಕಲ ಗೊತ್ತಾಡು ತುಕ ಪುರುಷೋತ್ತಮನ ಈರ ಮ್ಯೂಟ್ ಪುರುಷೋತ್ತಮ ಅನ್ಮ್ಯೂಟ್ ಮಲ್ಪ್ಲೆ ಅನ್ಮ್ಯೂಟ್ ಮಲ್ಪ್ಲೆ ಪುರುಷೋತ್ತಮ್ ಅನ್ಮ್ಯೂಟ್ ಸತೀಶ್ ನಂಜಿ ಪರಿಚಯವಲ್ಲೇನು ಸತೀಶ್ ನಂಜಿ ಪರಿಚಯ ಮಾತಾರಿಲ್ಲ. ನಮಸ್ಕಾರ. ಒಂಜಿ ಫೋನ್ ಬರ್ತೇನೆ ಅರ್ಜೆಂಟ್ ನಾನು ಅಟೆಂಡ್ ಮಾಡ್ತೆ ಸಾರಿ. ಇನಿತ್ತ ಈ ಲೇಸಿಗೆ ಬರ್ತಿನ ನಮ್ಮ ಮುಖ್ಯ ಭಿನ್ನರಾದ ಬರ್ತಿನ ಪುರಾಣನ ಅಂಚೆನೆ ಪ್ರದ್ಯುಮ್ನ ಹೆಗ್ಡೆ ಅಂಚೆನೆ ವಿಜಯಕ್ಕ ನಂದಳಿಕೆ ನಾರಾಯಣ ಶೆಟ್ರ ಅಂಚೆನೆ ಬತ್ತಿನ ಬೇತೆ ಬೇತೆ ನಮ್ಮ ಸಂಘದ ಹಿರಿಯ ಸಂಘಟನೆದ ಮಾತ ಸದಸ್ಯರುಳ್ಳೇರಿ ಅಧ್ಯಕ್ಷರನ್ನಕ್ಲೇರಿ ಈ ಒಂಜಿ ಸಭೆಕ್ ನಮ್ಮ ದಿಂಜ ಜನನ್ ಸೇರ್ಸಾರ ಪೋಯ್ಜ ದಯಪಂಡ ಒಂದು ಇನಿ ಇನ್ವಿಟೇಷನ್ ಇನಿ ಕಾಂಡೆ ಕೈಕ್ ತಿಕ್ಕಂಡು ನಂಗೆ ಮಂತ ದಯಪಂಡ ಗೆಸ್ಟ್ ನಕ್ಲೆ ಲೆಪ್ಪು ನಾ ಒಂಜಿ ಕಾರ್ಯಕಾರ್ಯ ಸಮಿತಿ ದಾಖಲೆ ಬೇತೆ ಬೇತೆ ಕೆಲಸ ಒಂದು ಲೇಸಿ ತಿಳಿದಾರೆ ಇನಿ ಕಾಂಡೆ ಆಯ್ತು ಒಂದ್ ಮಾತಿರ್ಲ ಲೆಪ್ಪೇರ ಆಯ್ಜಿ ಜನ ಸೇರ್ನ ಮುಖ್ಯ ಅಂತೆ ನೆಟ್ ನಮ್ಮ ದಾದ ನೆನೆತ್ತದನ ಆ ಒಂದು ವಿಷಯ ನಮ್ಮ ಕಾರ್ಯ ನಮ್ಮ ಆಲೋಚನೆ ಬಂತೊಂದಿಲ್ಲ ನಲ್ಪ 25 ಜನ ಸಾಹಿತಿಲು ಬರೇ ಪ್ರೋತ್ಸಾಹ ಕೊರೋದಿಲ್ಲ ಅಕ್ಲೆ ಡಿಸ್ಕಷನ್ ಬಂತೊಂದಿಲ್ಲ ಇಂದು ನಂದಳಿಕೆ ನಾರಾಯಣ ಶೆಟ್ಟಿ ಪಲ್ಲೆಕನೆ ದಯಮಾಡಿ ನೆಕ್ಕೊಂಜಿ ಜೋಕ್ಲೆಗ್ ಪಡೋದು ಬರ್ಪನ ಕೆಲಸ ಒಂದು ಸುಲಭ ಕೆಲಸ ಇತ್ತು ಮಲ್ಲ ಕೆಲಸನೇ ಆ ದೃಷ್ಟಿಡು ನಮ್ಮ ಮಾತಿರ್ಲ ಕೆಲಸ ಬಂತೊಂದಿಲ್ಲ ಅಂಚಿನ ಈ ಸಭೆಟ್ ಇನಿ ಮಾತ ಗಣ್ಯರು ಬೈದಾರೆ ಅಂಚಿನ ಈ ಸಂದರ್ಭ ಸತೀಶ್ ಅಕ್ಬಲ್ ಇಲ್ಲಿ ಸತೀಶ್ ಅಕ್ಬಲ್ ಮಾತ್ರ ಕೇಂದ್ರ ಇಲ್ಲಿ ದಾದಕೊಂಡ ಆರಾದ್ ಒಂಜಿ ಸಭೆ ಕಾವಡ್ ಆರೇನೆ ಲೆತ್ತು ಆರ್ ಎದುರು ಬರ್ಪುನೇ ಕಮ್ಮಿ ಒಂಜಿ ಪೂತ ಗುಚ್ಚ ಪತ್ತೊಂದು ನಾವು ಉಂತಿರು ಸತೀಶ್ ಅಕ್ಬಲ್ ಬಲೇದ್ ಮಂಡ ಆರು ಅಲ್ಪ ಆ ಸಮಯಡ ಉಪ್ಪುಲ್ಲಜ್ಜೇರು ಆರು ಬರ್ಪುಲ್ಲಜ್ಜೇರು ಬನಲ್ಲಿ ಅಂಚೆ ಎಲೆ ಮೇರೆ ಕಾಯಿನ ಬರಲಿ ಯಾರೇನು ಒಂಜಿ ಆರ್ನ ವಿಷಯ ಪನ್ಪುಂಡು ದಾದ ಕೆಲಸ ಪನ್ಪುನ ಇತ್ತಿಂಡ್ಲ ಐನಾರು ಫೋನ್ ಮಂತ್ ತೆರಿಪಾವೇರು ನಂಗೆ ಇಂಚ ಮನ್ಪು ಕಾಣದ್ ಮಾಡೋದು ಅಂಚಿನ ವಿಷಯಕ್ಕೆ ಆರು ಕೆಲವಾರು ಸಂಘ ಸಂಸ್ಥೆಡ್ ಆರು ಕೆಲಸ ಮಂತಿನಾರು ಆರು ಒಂಜಿ ಸಾಫ್ಟ್ವೇರ್ ಇಂಜಿನಿಯರ್ ಒಂಜಿ MNC ಕಂಪೆಂಡ್ ಮಲ್ಲ ಕಂಪೆಂಡ್ ಕೆಲಸ ಮಂತೊಂದು ಇತ್ತಿನ ಸಾಫ್ಟ್ವೇರ್ ಇಂಜಿನಿಯರ್ ತುಳು ಭಾಷೆದ ಕೆಲಸ ಖುಷಿನ್ ತೋಜಂದ ಇತ್ತ ಸಂಪೂರ್ಣವಾದ ತುಳುತ್ತ ಕೆಲಸ ಮಂತೊಂದು ಕೆಲವಾರು ತುಳು ಲಿಪಿತ ಕ್ಲಾಸ್ ಎಂಕ್ಲೆ ಒಂಜಿ ಪೆರ್ಮೆ ಆಪುಂಡು ಪಂಡ ವಿದ್ಯಾಶ್ರೀ ಶೆಟ್ಟರ್ನೊಟ್ಟಿಗೆ ಒಂಜಿ ಕ್ಲಾಸ್ ಮಂತ್ರಿ 4 ವರ್ಷದ ದುಂಬು 5 ವರ್ಷದ ದುಂಬು ತುಳು ಲಿಪಿ ಬ್ಯಾಂಗ್ಳೂರ್ ಕ್ಲಾಸ್ ಮಂತ್ರಿ ಇತ್ತಿನ ಸತೀಶ್ ಅಕ್ಬಲ್ ನೇತೃತ್ವದ ಮನೆಯರ ಎಂಕ್ಲೆ ಬಾರಿ ಖುಷಿ ಆಪುಂಡು. ಅಂಚ ಬೇತೆ ಬೇತೆ ರೀತಿ ಒಂಜಿ ಕಾರ್ಯರೂಪ ಆರ್ಡ ನಮ್ಮ ಪಾತ್ರೆನಾಗಲ್ಲ ನಮ್ಮ ಪಾತ್ರೆರ್ ನಡೆದು ಐನ್ ಕಾರ್ಯರೂಪ ಕನಕ ಪನ್ಪುನಂಜಿ ಆರ್ಡ ದೂರದೃಷ್ಟಿ ಒಂಜಿ ಅವು ನಂಗೆ ಇನಿ ಫಲ ಕೊರೊಂದುಂಡು. ಇತ ಎಕಡೆ ವಿದ್ವಾಂಸರ ಪಲ್ಲೇಕನಿ ಜೋಕಲ್ನ ಪದದ ಬಗ್ಗೆ ಏರಾಣ್ಲ ಗಮನ ಗೊತ್ತಿಜಿರು ಅವು ಮಾತಿರ್ಲ ಗೊತ್ತುಂಡು ಈ ವಿಷಯನು ತೆರಿಪಾದನಗ ಅನ್ಕೊಂಜಿ ಐನಂಜ್ ಜೊತೋನು ಗಾದ ವಾ ಸಂಘ ಸಂಸ್ಥೆ ಜೊತೋನು ಬೇರೆ
ದೆತೊಂದು ಒಂಜಿ ಒಂಜಿ ರಡ್ಡು ಮೀಟಿಂಗ್ ಆಪನ ಕೆಲಸಲತ್ತು ಒಂಜಿ ಒಂದು ವರ್ಷನೇ ಪೋವು ಒಂಜಿ ವರ್ಷ 2 ವರ್ಷ ಪೋವು ಇತ್ತೆ ಪುರಾಣ ಶೆಟ್ಟಿಗಾರನ ಅಡೆಮುಟ್ಟ ನಮ್ಮ ಈ ಪದ ಪೋಣುದಂಡ ನಮ್ಮ ಕೈಗೆ ದಿಂಜ ಕೆಲಸ ಉಂಡು ಕವಿಕುಲು ಪದ ಬರೆಯೊಂದು ಮಾತ ಮಲಮಲ್ಲ ಸಾಹಿತ್ಯಲು ಒಂಜಿ ಕೋಪೆಡು ತುಳು ಜೋಕ್ಲೆ ತುಳು ಪದ ಮಾಲೆ ಪಂಡದು ಜೋಕ್ಲೆ ಚಾವಡಿದ ಜೋಕ್ಲೆ ಪಡದ ಬರೆಪುನ ಒಂಜಿ ಪದ ಈ ವಿಷಯಡು ನಂಗೆ ಮುಖ್ಯವಾದ ಆಯ್ತು ಒಂಜಿ ಕಾನ್ಸೆಪ್ಟ್ ಕೊರ್ನಾರು ಸತೀಶ್ ಅಕ್ಬಲ್ ಅರೆದು ಇತ್ತಾರೆ ಜಾಸ್ತಿ ಯಾನ್ ಪನ್ಪುನಿರ್ದು ಆತೊಂಜಿ ವಿಷಯ ಪಂಡುಂಡ ಯಾರುಂಡು ಒಂಜಿ ಮಲ್ಟಿ ನೇಷನಲ್ ಕಂಪನಿ ಇತ್ತಾರೆ ಇತ್ತೆ ತುಳುತ ಭಾಷೆಗೆ ಬಡದು ತುಳು ಯಕ್ಷಗಾನ ಕ್ಲಾಸ್ ಬಾರಿ ಕೊರೋನಾಡು ದುಂಬು ಮಾತ ಕ್ಲಾಸ್ ಶುರು ಆಯ್ನಿ ಕೊರೋನಾಡು ಪನಲ್ಲಿ ಈ ಕೊರೋನಾಡು ದುಂಬು ಒಂಜಿ ಝೂಮ್ದ ಎಂಚ ಪಂಡದ ನಂಗೆ ತೆರಿಪಾದು ಎಂಕ್ಲೆ ಮತ್ತೆ ಲೆತೊಂದು ಅಲ್ಪ ಝೂಮ್ ಹುಡುಕುಲ್ಲಾದು ಐತ ಬಗ್ಗೆ ಅಂತ ವಿವರಣೆ ಕೊರ್ನಲ್ಲ ಆರದೇ ಪನಲ್ಲಿ ಇಂಚನೆ ಸಾಹಿತ್ಯ ಅಕಾಡೆಮಿಗಳ ಆರ್ಯ ನಾನು ಲೆತೊಂದು ಓದುತ್ತೆ ಅಲ್ಪ ಝೂಮ್ದ ಮೀಟಿಂಗ್ ಎಂಚ ಮನ್ಪುನಿಂದ ಆ ಬಗ್ಗೆ ಅಪಗ ಆ ತಂತ್ರಜ್ಞಾನ ಆತೊಂಜಿ ಪ್ರಚಾರ ಇಜ್ಜಂಡು ಇತ್ತೆ ಕ್ರಮೇಣ ಪೂರ ಒಂದುಂಡು ಈ ಬಗ್ಗೆ ಬೇರೆ ನಮ್ಮ ತುಳು ಸಂಘಟನೆಗೆ ಹೆಚ್ಚಿನ ಸಂಘಟನೆಗೆ ಒಂಜಿ ಚಾಲನೆ ಕೊರನಾರ ಪಂಡ ತಪ್ಪತ್ತು ದೇಶ ವಿದೇಶಡು ಅರ್ನ ತುಳು ಯಕ್ಷಗಾನ ತುಳು ಲಿಪಿ ಕಲ್ಪನ ದಿಂಜ ಅಭಿಮಾನ ಉಳ್ಳೇರ ಆರ್ನ ಈ ಒಂಜಿ ತಂತ್ರಜ್ಞಾನ ಉಪಯೋಗ ಅಂದ್ಬಿಟ್ಟು ಕರಾವಳಿ ಪ್ರತಿಷ್ಠಾನವನ್ನ ಸ್ಥಾಪಕರಾದಿರು ತುಳುವೆರ ಇಂಕ್ಲುಡ್ ಸಕ್ರಿಯ ಸದಸ್ಯರಾದಿರು ತುಳುವೆರೆ ಚಾವಡ್ಡೆ ಗೌರವ ಸದಸ್ಯರಾರು ಅಂಚನೆ ತುಳುನಾಡ ತುಳುಕೂಟ ಐದಾರು ಸಕ್ರಿಯವಾದಿತ್ತೀರಿ ಕರಾವಳಿ ಮಿತ್ರಕೂಟ ಆರ್ನಂಜಿ ಬಯೋಡೇಟ ತೂಪುಣದ ಒಂಜಿ 2 ಪೇಜ್ ಆರ್ನಂಜಿ ಸೋಷಿಯಲ್ ವರ್ಕ್ ಡೇ ಉಂಡು ಬೆಂಗಳೂರು ತುಳು ಲಿಪಿತ್ತ ಕಲ್ಪಾನಿತ ಎಂಕ್ಲೆಗ್ಲ ಮತ್ತ ಗುರುದೇವನಲ್ಲಿ ಈ ನಿಟ್ಟಿಡೆ ಆರು ಕೆಲಸ ಮಂತನಾರು ಇತ್ತ ಮಲ್ಟಿ ಲ್ಯಾಂಗ್ವೇಜ್ ಟೈಪ್ ಪನ್ಪುನ ಒಂಜಿ ಕೀಪ್ಯಾಡ್ ಮಲ್ತದೇರು ಅವು ಇತ್ತ ನಂಗೆ ನಂಗೆ ಮಾತಿರ್ಲ ಕೈಕ್ಲ ಬರೋಡು ಐಟ್ ಕೆಲವಾರು ಲಿಪಿನ ಮತ್ತ ಭಾಷಾಂತರ ಮಂತದೆ ನಂಗೆ ತೆರಿಪಾದಂಚಿನ ಒಂಜಿ ಕೆಲಸಗಾರ ಕೈ ಪಡ್ದಾರೆ ಅವು ಮಲ್ಲ ಮಟ್ಟದ ಒಂಜಿ ಸಾಧನೆ ಬರಲಿ ತುಳುಟು ಅದು ಪ್ರಥಮವಾದ ಅವು ನಮ್ಗೆ ಆರು ಮಂದು ಬಿಡ್ತೇರು ಮಾರ್ಕೆಟಿಗೆ ಆಯ್ನ ಪ್ರಥಮವಾದ ಆಯ್ನ ಕಾವಂದಿರ್ನ ಕೈಟ್ ಧರ್ಮಸ್ಥಳೋಡು ಆಯ್ನ ಬಿಡುಗಡೆ ಆತನ ಪನ್ನೀರ್ಲ ಎಂಕ್ ಖುಷಿ ಆಪುಂಡು ಆರ್ನ ಪರ್ಸನಲ್ ಅಂತ ಪನ್ಪುಂಡ ಆರ್ನ ಬುಡಿದಿ ಸುಮಿತ್ರಾ ಮಗಳೇ ಆರೋಹಿ ಆರ್ನ ಊರು ಕಕ್ಕೆಪದವು ಬಂಟ್ವಾಳ ತಾಲೂಕು ಹೈಸ್ಕೂಲು ಪಂಚದುರ್ಗ ಪ್ರೌಢಶಾಲೆ ಕಕ್ಕೆಪದವು ಡಿಪ್ಲೊಮಾ ಇನ್ ಕೆಪಿಟಿ ಮಂಗಳೂರು ಮಾಸ್ಟರ್ ಡಿಗ್ರಿ MCA ಸಿಕ್ಕಿಂ ಯೂನಿವರ್ಸಿಟಿ MNC ಕಂಪನಿ ಕೆಲಸ ಮಂತದಂತೀರಿ ಕೆಲವೊಂದು ಆರ್ಡ ವಿಷಯದ ಅದನ್ನ ಪಾತಿರ್ನತ್ತಿಂದ ನಂಗೆ ಒಂಜಿ ರೂಪ ಬರ್ಪುನಂಚಿನ ಒಂಜಿ ತಿರ್ಲುನು ಕೊರ್ಪುನಂಚಿನ ಒಂಜಿ ವ್ಯಕ್ತಿತ್ವ ಪನಲ್ಲಿ ಕಂಚೆ ಒಂಜಿ ಮೊಸರು ಕುಡಿಕೆ ಬೆಂಗಳೂರು ಒಂಜಿ ಮೊಸರು ಕುಡಿಕೆ ಅನ್ಪುನ ನಂಗೆ ಊರುಡು ಗೊತ್ತಿತ್ತಿದ್ದು ಐನ ನಮ್ಮ ಮರತ್ತು ಪೋಪುನ ಸಮಯಡು ಮೊಸರು ಕುಡಿಕೆ ಮಂತದ್ದು ಮನ್ಪಾವನಂಜಿ ಮಲ್ಲ ಕಾನ್ಸೆಪ್ಟ್ ದ ಎದುರುಂತದ ಮನ್ಪಾವನಂಜಿ ಹೆಮ್ಮೆದ ನಮ್ಮ ತುಳುಯನ್ ಪನೇರ್ಲ ಬಾರಿ ಖುಷಿ ಆಪುಂಡು ಅಂಚನೆ ಯಾರು ಲಗೋರಿ ಅಸೋಸಿಯೇಷನ್ ನಮ್ಮ ಐನ್ ಮತ್ತೆ ಲಗೋರಿ ಬಂಡ ಎಂಚಿನ ನನಗೆ ಜಾರ್ ಐಟಿ ಅಸೋಸಿಯೇಷನ್ ಐತ ಬಗ್ಗೆನೆ ಒಂಜಿ ತಿರಿಪಾದ ಅಲ್ಪ ಆಕ್ಟಿವಿಟೀಸ್ ಮಂತಿನಾರು ಅಂಚನೆ ಸತ್ಯಮೇ ಜಯತೆ ಟ್ರಸ್ಟ್ ದ ಸದಸ್ಯರಾದಿರು ಒಟ್ಟಾರೆ ಆರೇನು ಪನ್ಪುಂಡ ಐತೆ ಆರೋಗ್ಯ ಯಾನ್ ಪನ್ಪುನಲ ಎಲ್ಲ ಎಂದು ಕೇಳ್ಬೇರಿ ಈ ರಾತ್ ದಾಯ ಬಗ್ಗೆ ಬಂಡರಿದ್ದು ಪನ್ಪುಂಡ 4 ಪೇಜದ ಬೈರೋಟ್ ಉಂಡಾರ ತೀರ ಬಂಡೆ ಹೆಂಗ್ ಬೇದ ಬೇಡ ತಿಕ್ಕಂಡು ಒಲ್ಲ ಆರೆಗ್ ಸನ್ಮಾನ ಪನ್ಪುನಲ್ ದೆತ್ತೊಂಡೇನು ಐನು ಓದ್ ಪನ್ಪುಂಡ ಅಲ್ಲ ಒಂಜಿ ಅರ್ಧ ಗಂಟೆ ಬೋಡವು ತುಳು ಭಾಷೆಡ್ ಒಂಜಿ ನಮ್ಮೊಂಜಿ ಎಸೆಟ್ಸ್ ಪನಲಿಯರೇನು ಇನಿ ಇತ್ತೆ ವಿಶೇಷ ವ್ಯಕ್ತಿತ್ವದ ಸತೀಶ್ ಅಕ್ಬಲ್ನ ಪರಿಚಯ ಪನ್ನಿರ ಎನ್ನ ಒಂಜಿ ಅವು ಬಾರಿ ಕಮ್ಮಿಂದೆ ಪನ್ಪೇನೆ ಇನಿ ತಂತ್ರಜ್ಞಾನನ ನಮ್ಮ ತುಳು ಭಾಷೆಡ್ ನಮ್ಮ ಆರ್ನ ಒಂಜಿ ಲಿಪಿತ ಬಗ್ಗೆಲ ಬೊಕ್ಕ ಆ ಒಂಜಿ ಯುನಿಕೋಡ್ ಬಗ್ಗೆಲ ಆರು ಬಾರಿ ಪ್ರಯತ್ನ ಮಂತನಾರು ಆಯ್ತ ಬಗ್ಗೆ ನಂಗೆ ವಿವರಣೆ ಕೊರಿಯರೆ ಸತೀಶ್ ಅಕ್ಬಲ್ ಇருந்து ಸಮಸ್ತೆರ್ನ ಪರವಾದಿಯಾನ್ ವೇದಿಕೆಗೆ ಎದ್ಕೊರೊಂದಿಲ್ಲ. ನಮಸ್ಕಾರ ಮಾತಾರಿಗಳ ಕೇಳುന്നുണ്ട ವಾಯ್ಸ್ ಚೆಂಡರೆ ಮಸ್ತ್ ಥ್ಯಾಂಕ್ಸ್ ಎನ್ನ ಬಗ್ಗೆ ಹೆಂಗ್ ಬಂದು ಕೊರ್ನೆಕ್ಕೆ ನಮ್ಮ ಜೋಕ್ಲೆ ಪದಕ್ಕಳು ನಮಿತ್ತೆ ಕಂಪೇರಿಟಿವ್ ಆದ ತೂಂಡ ಬೇತೆ ಬೇತೆ ಲ್ಯಾಂಗ್ವೇಜಿಗೆ ನಮ್ಮ ಕಂಪೇರ್ ಮಂತ ತೂಂಡ ನಮ್ಮ ಭಾಷೆ ಈ ವಿಷಯ ಒಲ್ಪ ಉಂಡು ಆಲ್ಮೋಸ್ಟ್ 0 ಅಥವಾ
0 ಜೈದ ದುಂಬು ಪೂರ ಇತ್ತುಂಡು ದಾಯ ಪಂಡ ಒಂಜಿ ಕಂಪೇರೇಟಿವ್ ಆತುನಾಗ ನಂಗೆ ಬೇತೆ ಲ್ಯಾಂಗ್ವೇಜ್ ಇನ್ಫ್ಲುಯೆನ್ಸ್ ಇಂಗ್ಲಿಷ್ ಇನ್ಫ್ಲುಯೆನ್ಸ್ ಆವಡ ಕನ್ನಡದ ಇನ್ಫ್ಲುಯೆನ್ಸ್ ಒಂಜಿ ಏಪಲ್ ಅಂತಾನೆ ಒಂಜಿ ಭಾಷೆ ಒರಿಯೋಡು ಪಂಡ ಪಿರಬೂರುಡ ಪಂಡ ಕೆಲವು ನಮ್ಮ ನಿನ್ನ ತೂರ್ನಲ್ಲಿ ಫ್ಯಾಕ್ಟ್ ತೂವಲಿ ಓಕೆ ಒಂಜಿ ಫ್ಯಾಕ್ಟ್ ಆಯ್ತು ಬುಕ್ಕೊರಿ ದುಂಬು ಪೋಂಡಲ್ಲ ನಮ್ಮ ಪಿರುವರಿ ಲೆಕ್ಕನೆ ಮುಖ್ಯವಾದ ತಂತ್ರಜ್ಞಾನ ಪತ್ತೊಂದು ಇಂಗ್ಲಿಷ್ ಅವಡ್ ಅಥವಾ ನಂಗೆ ನಿಯರೆಸ್ಟ್ ನಮ್ಮ ಒಡನಾಟ ಲ್ಯಾಂಗ್ವೇಜ್ ಉಂಡ ಇಂಗ್ಲಿಷ್ ಕನ್ನಡ ಓಕೆ ಐಕನೆಕ್ ಕಂಪೇರ್ ಅನ್ಪುನಾಗ ಅವು ಲ್ಯಾಂಗ್ವೇಜ್ ಈ ತಂತ್ರಜ್ಞಾನ ಪತ್ತೊಂದು ದುಂಬು ಪೋಂದುಂಡು ನಮ್ಮ ತಂತ್ರಜ್ಞಾನ ಮಸ್ತ್ ದೂರ ಅಲ್ಲ ಓಕೆ ಆ ಲೆಕ್ಕ ಐಟೊಂಜಿ ನಮ್ಮ ಪೀರಬುರದ ಐತ ಬಗ್ಗೆ ನಮ್ಮ ಯೋಚನೆ ಮಂತಿಜ್ಜ ಇತ್ತೆ ಓಡೆ ಹುಟ್ಟ ಪಂಡ ನಮ್ಮ ಮದರ್ ಟಂಗ್ ಎಂಚ ಕಲ್ತೊಂದಿತ್ತ ಅಥವಾ ಇಂಗ್ಲಿಷ್ ಎಂಚ ಕಲ್ತೊಂದಿತ್ತ ನಮ್ಮ ಮದರ್ ಟಂಗ್ ಇಂಗ್ಲಿಷ್ ಕಲ್ತೊಂದಿತ್ತ ಅಥವಾ ಬೇತೆ ಭಾಷೆ ಕಲ್ತೊಂದಿತ್ತ ಇತ್ತೆ ಒಂದೇ ಸಮಯಡೆ ಇತ್ತದ ಜೋಕ್ಲಿಗೆ ಸಿನಾರಿ ಉಲ್ಟಾ ಆತನ ಇಂಗ್ಲಿಷ್ ಹಿಡಿದು ನಮ್ಮ ಅಪ್ಪೆ ಭಾಷೆ ಕಲ್ಪಲಿಕ್ಕೆ ಆತನಿತ್ತು ಮುಖ್ಯವಾದ ನಮ್ಮ ಆಯ್ತ ನಮ್ಮ ಊಡಿತನಾಗಲೇ ಗೊತ್ತಾಪಿಜಿ ಬಟ್ ಪಿದಾಯಿ ಪೋನಾಗ ಒಂಜಿ ಕಮ್ಯುನಿಕೇಟ್ ಮೀಡಿಯಾ ಇಂಗ್ಲಿಷ್ ಆದ ನಮ್ಮ ತುಳುಕು ಬರೋಡು ಒಂಜಿ ಬೊಕ್ಕ ಊರ್ಡ್ಲ ಶುರು ಆತನಿತ್ತೆ ಊರ್ಡ್ಲ ಕಡಿಮೆ ಇಜ್ಜಿ ಇತ್ತ ಇಂಗ್ಲಿಷ್ ದ ಒಂಜಿ ಪ್ರಭಾವ ಆತನಿದವರ ಇತ್ತ ಅಬ್ಸರ್ವ್ ಮನ್ಪಲೆ ನಿಗ್ಲು ಇತ್ತದ ಹೈಸ್ಕೂಲ್ ದ ಜೋಕ್ಲೆಗ್ ಪೂರ ಒಂದ್ ನಿಮಿಷ ಸರಳ ಈರ್ನ ಸದಾನಂದನ್ನ ಈರ್ನ ಮ್ಯೂಟ್ ಮನ್ಪಲೆ ವಿಡಿಯೋ ಪಿನ್ ಆತನಂತ ಎನ್ನ ಸ್ಕ್ರೀನ್ ತೋಜಂದುಂಡ ಆರ್ನ ಸ್ಕ್ರೀನ್ ತೋಜಂದುಂಡ ಸ್ಕ್ರೀನ್ ಏರ್ನಲ್ಲ ಬರೋಂದಿಜ್ಜಿ ಏನ ಬರೋಂದಿದೆ ಓಕೆ ಸ್ಕ್ರೀನ್ ಶೇರಿಂಗ್ ಮನ್ಪುಜಿ ಇರು ಪಾತೆರ್ನ ಬರ್ಬೋದು ಸ್ಕ್ರೀನ್ ಶೇರ್ ಮಂತಿಜಾರ ಶೇರ್ ಮಾಡ್ಕೊಡತೆ ಓಕೆ ಸ್ಕ್ರೀನ್ ಮತ್ತೆ ಶೇರ್ ಮಂತಿಜ್ಜೇನೆ ಓಕೆ ಮಂತನ ಅಂಚ ಐಕಿ ನಮ್ಮ ಆಲೋಚನೆ ಮನ್ಪೋಡು ಬಾಕಿದ ಲ್ಯಾಂಗ್ವೇಜ್ ಎಂಚ ಪೋಂದುಂಡು ನಮ್ಮ ಐತೊಟ್ಟಿಗೆ ಪೋಂದುಲ್ಲ ನಾನು ಟೆಕ್ನಾಲಜಿ ಪ್ರತೊಂದು ಇಜೆ ನಮ್ಮ ಮಸ್ತ್ ಪಿರಬೂರ್ಬ ಲ್ಯಾಂಗ್ವೇಜ್ ಪಿರಬೂರ್ ಅಥವಾ ನಾಶ ಅವರ್ಲ ಕಾರಣ ಒಂಜಿ ಆಪ್ ಉಂಡವು ದಯಪಂಡ ನಮ್ಮ ಕರೆಕ್ಟ್ ಟೈಮ್ ನಮ್ಮ ಸಿಂಕ್ ಆಯ್ತು ಟೆಕ್ನಾಲಜಿ ಒಟ್ಟಿಗೆ ಇದು ಯಕ್ಷಗಾನ ಪನ್ಪನ ಯಕ್ಷಗಾನ ಆತು ಫಾರ್ವರ್ಡ್ ದಯಪಂಡ ಹೋಯ್ತ ಲೈಟಿಂಗ್ಸ್ ಸೌಂಡ್ ಅಯ್ನ ಪ್ಯಾರಲ್ ಪತ್ತೊಂದು ಬೋತುಂಡು ಅಂಚ ಯಕ್ಷಗಾನ ಒಂಜಿ ದುಂಬುದ ಲೆಕ್ಕೆಜಿ ದುಂಬು ಒಂಜಿ ಬದಲಾವಣೆಗಳು ಅಥವಾ ಒಂಜಿ ಟೆಕ್ನಾಲಜಿ ಅಡಾಪ್ಟ್ ಮಂತ ಒಗ್ಗೊಂದು ನಂಗೆ ಈಸಿ ಆದ ಆಕ್ಸೆಸ್ ಆವೊಂದುಂಡು ಅಂಚನೆ ಭಾಷೆಗಿಲ್ಲ ಇಜಿನ ದಾನ ಹಾಕೊಂಡು ಅವು ಪ್ರಬಲವಾಯಿ ನಾವು ಮೀಡಿಯಾ ಉಂಡ ಅವು ಆಕ್ರಮಣ ಮನ್ಪುಂಡು ಅಥವಾ ಅಲ್ಪ ರೀಪ್ ಜಾಗದ ಎತ್ತುಂಡು ನಮ್ಮ ಜೋಕ್ಲಿಗೆ ತುಳು ಪದಗಳು ತಿಕ್ಕೊಂದಿಜ್ಜ ಅಥವಾ ನಮ್ಮ ಈಸಿ ಅದು ಕೊರೊಂದಿಜ್ಜ ಅದನ್ನ ದಾನ ಹಾಕೊಂಡು ಅಲ್ಪ ಒಂಜಿ ಎಂಟಿ ಸ್ಪೇಸ್ ಕ್ರಿಯೇಟ್ ಆಗಿ ಅಲ್ಪ ಒಂಜಿ ನಪ್ಪನ ತನಗ ಇಂಗ್ಲಿಷ್ ರೈಮ್ಸ್ ಸೇರುಂಡು ಅಥವಾ ಕನ್ನಡದ ರೈಮ್ಸ್ ಸೇರುಂಡು ನಮ್ಮ ಪೂರ ಪಿರ ಪೊಂದಿಪ್ಪುಂಡು ಆ ಉದ್ದೇಶ ಬತ್ತೊಂದು ನಮ್ಮ ಈ ಜೋಕ್ಲೆ ಪದಕ್ಲೆನ ಈ ಒಂಜಿ ಇಂಕ್ಲನ ಒಂಜಿ ಯೋಚನೆ ಉಂಡ ಮದರ್ ಟಂಗ್ ಅಪ್ಪೆ ಭಾಷೆದ ಒಂದು ಎಲ್ಯ ಪ್ರಾಯಡ್ ಜೋಕ್ಲೆಗೆ ತಿಕ್ಕೊಡು ಪನ್ಪುಣ ತಿಕ್ಕೊಡು ಬಂದು ಅವು ಸುಲಭಡು ತಿಕ್ಕೊಡು ಇಂಗ್ಲಿಷ್ ಎಂಚ ಸುಲಭ ತಿಕ್ಕೊಂಡ ಅಥವಾ ಕನ್ನಡ ಎಂಚ ಸುಲಭ ತಿಕ್ಕೊಂಡ ನಮ್ಮ ಸಾಹಿತ್ಯಲ ಸುಲಭ ತಿಕ್ಕೋಡು ದುಂಬುದಾಗ ಮಸ್ತ್ ಒಂದು ಸಾಹಿತ್ಯ ವೈದ್ಯ ಪಂಡ ಅವು ರೀಚ್ ಆತಜಿ ಅಂಚದಿಪ್ಪನಾಗ ನಮ್ಮ ಈ ಪ್ರಾಜೆಕ್ಟ್ ದುಂಬುದ ಸಾಹಿತ್ಯನ ನಮ್ಮ ರೀಚ್ ಮಾಡ್ಕೊಡು ದುಂಬುದ ಬುಕ್ ಬರೀತಾನಲ್ಲ ಅಥವಾ ಜನಪದ ಸಾಹಿತ್ಯ ಅವಲ ತಿಕ್ಕೊಡು ಆಯ್ದಕ್ಕ ಹೊಸ ಬರೆಪುನಗಳೆಲ್ಲ ಒಂಜಿ ಬಾಲ ಸಾಹಿತ್ಯದ ಒಂಜಿ ಕಾನ್ಸೆಪ್ಟ್ ಜೀವಂತವಾದ ನಮ್ಮ ತುಳುತ್ತ ಸಾಹಿತ್ಯದೊಟ್ಟಿಗೆ ಹೋಗು ತುಳು ಸಾಹಿತ್ಯ ನಮ್ಮ ಕನ್ಸಿಡರ್ ಮಾಡ್ಕೊಂಡಾಗ ಅಲ್ಪ ಬಾಲ ಸಾಹಿತ್ಯ ಬೋಡು ದಾಯ ಪಂಡ ನಮ್ಮ ತುಳು ಒರಿಪಾಡು ಬಂಡ ಖಾಲಿ ನಮ್ಮ ಬೇಲಿ ಕಟ್ಟೊಂದು ಕೂಡ ಇರ್ಜಿ ನಮ್ಮ ಸಂಸ್ಕೃತಿ ನೀನು ಒರಿಪಾಪನ ಪುರ ಮಂತಂದಿಲ್ಲ ಅವು ಎಡ್ಡೆ ವಿಷಯ ಬಟ್ ಆ ಬೇಲಿ ಕಟ್ಟನಾಗ ಉಲಾಯಿ ಅಲ್ಪ ನಮ್ಮ ಕೃಷಿ ಆವೊಂದುಂಡ ಕೃಷಿ ಬಂಡ ಈ ಜೋಕುಲು ಒಂಜಿ 2-3 ಜನರೇಷನ್ ಶಿಫ್ಟ್ ಆಯ್ಟಿಗೆ ಅವು ಭಾಷೆದ ಒಂದು ಸ್ಟೈಲ್ ಚೇಂಜ್ ಆಪುಂಡು ಅಥವಾ ಭಾಷೆದ ಪ್ರಭುತ್ವತೆ ಚೇಂಜ್ ಆಪುಂಡು ಇತ್ತೆ ನಂಗೆ ನಮ್ಮ ತೂನಿಪ್ಪ ಶುದ್ಧವಾದ 60% ಕರಪ್ಟ್ ಆತನು
ಪಾತೆರ್ನ ಭಾಷೆ ಒರಿಪುಣ ಅನ್ಪೇರು. ಓಕೆ ನಮ್ಮ ಪಾತೆರ್ನೇ ಕರಪ್ಟ್ ಅಂತ ಪಾತೆರ್ನ ಅಥವಾ ನಂಗೆ ಆ ಒಂಜಿ ಕೆಪಾಸಿಟಿ ನಮ್ಮ ಮಂತೊಂದು ಪೋಯ್ಜಂಡ ಅವೇ ಭಾಷೆ ಆಗ್ಲಿಕ್ಕೆ ರೆಫರೆನ್ಸ್ ಆಪುಂಡು. ಓಕೆ ಏತ ಒಂಜಿ ಒಂಜಿ 3-4 ವಾಕ್ಯಡು ಏತ ಒಂಜಿ 5% ನಮ್ಮ ಇಂಗ್ಲಿಷ್ ಪಾಡ್ಬ ಅಥವಾ ವೇದ ಪಾಡ್ಬ ನಂಗೆ ಮೈಂಡ್ ಬತ್ತ ಆಪುಂಡು ಅಂಚ ಮಾಡಿದ್ರೆ ಅಪ್ಪ ಒಂದು ಪೂರ ನಂಗೆ ಮೂಲೋಡು ತಿಕ್ಕೊಡು ಕೈತೊಂಜಿ ಅವೇರ್ನೆಸ್ ಬೋಡು ಅಂಚ ಮಾಡಿದಾಗ ನಮ್ಮ ಭಾಷೆ ಒರಿಪುಂಡು. ನಿಗ್ಲಿ ಸಂಸ್ಕೃತ ನಿಗ್ಲಿ ಕೆಂದಿಪ್ಪರ ಒಂಜಿ ಎತ್ತ ಬಗ್ಗೆ ಒಂಜಿ ಅಪವಾದಗಳನ್ನು ತೀರಾ ಮಡಿವಂತಿಗೆ ಇತ್ತು ನಡೆದವರ ಚೂರು ಮುಂದುವಾಂಡು ಮಾಡದು. ಬಟ್ ಇತ್ತೆ ಕರೆಂಟ್ ಪೊಸಿಷನ್ ಐತೆ ರೀಚಬಿಲಿಟಿ ಈಸಿ ಉಂಡು ಪಂಡಿತ ಏರಿಯಾಗ ಸಂಸ್ಕೃತ ಕಲ್ಪೊಲಿ ಆನ್ಲೈನ್ ನೆಟ್ಟ ಓಕೆ ಅತನ ದಾನೆ ಅವು ಇತ್ತ ಪ್ಯೂರ್ ಫಾರ್ಮ್ ಉಂಡು ಒಂಜಿ ಪಿದಾಯ್ದ ಭಾಷೆ ನಾವು ರಿಸ್ಟ್ರಿಕ್ಟಿವ್ ಅನ್ಪುಂತೆ ಕೆಲವು ವರ್ಡ್ ತೆತ್ತೊಂಡ್ರ ನಮ್ಮ ಇಂಚ ಮಂತಂದಿಲ್ಲ ಓವರ್ ಲೂಸ್ ಮಂತಂದಿಲ್ಲ. ಓವರ್ ಲೂಸ್ ನಂಗೆ ಒಂಜಿ ಶಬ್ದ ಗೊತ್ತಿತ್ತನಲ್ಲ ಐನ್ ಬಳಕೆ ಮನ್ಪುಜ ಬುಕ್ಕ ಬಳಕೆ ಮನ್ಪಂದ ನಂಗೆ ಮರತ್ತು ಓದಿಪ್ಪುಂಡು ಆ ಲೆವೆಲ್ ನಮ್ಮ ಇತ್ತ ಇಲ್ಲ. ಸೊ ಅಂಚದಿಪ್ಪನಾಗ ಈ ಎಲ್ಲ ಲೆವೆಲ್ ಜೋಕ್ಲೇನೆ ಬೊಳಿಪೊಬ್ಬನ ಆ ಭಾಷೆದ ಪ್ರೌಢ ಮತ್ತೆ ಫಸ್ಟಿಗೆ ಬರೋಡು ಆ ಕಲ್ಚರ್ ಅದು ಭಾಷೆದ ಸೆನ್ಸಿಟಿವ್ ಆಡು ಕಲ್ಚರ್ ಸೆನ್ಸಿಟಿವ್ ಆಡು ನಮ್ಮ ಎಲ್ಲ ಜೋಕ್ಲಿರ್ದೆ ಬರೋಡು ಅಲ್ಪರ್ದೆ ಬುಲೆಂದು ಬರೋಡು ಬುಕ್ಕ ಮಿಡ್ಲೆಡ್ ನಂಗೆ ಕನ್ಸ್ಟ್ರಕ್ಟ್ ಮನ್ಪರ ಬಂಗ ಐತೆ ಏನು ಶುದ್ಧವಾದ ಒಂದು ಅಟ್ಲೀಸ್ಟ್ ಇತ್ತಿನ ಪದನ್ನು ತುಳುಟ್ಟು ಪಾತ್ರ ಉಂಡ ಎಂಕಿತ ಬಂಗ ಆಪುಂಡು ಅವು ಈ ನೆಟ್ ಬೊಳೆಪುನ ಬಟ್ ಅವೇರ್ನೆಸ್ ಇತ್ತನ ಆಪುಂಡು ಆಪುಜಿಂದಲ್ಲ ದೇವನಿತ ಯಕ್ಷಗಾನದ ಶುದ್ಧವಾದ ಒಂಜಿ ಭಾಷೆನ ಪಾತ್ರ ಬೇರೆ ಪಂಡ ಆ ನಮ್ಮ ಮೈಂಡ್ ಸೆಟ್ ಇಕೋ ಸಿಸ್ಟಮ್ ಅಂಜನ ಕ್ರಿಯೇಟ್ ಆವಡು. ಓಕೆ ಅಂಚೆ ನಮ್ಮ ತಂತ್ರಜ್ಞಾನ ಪತ್ತೊಂದು ನಮ್ಮ ಸುಲಭಡು ರೀಚ್ ಮನ್ಪುಡು. ಓಕೆ ಇತ್ತ ಏನ್ ಪಾತ್ರ ವಿಷಯ ಉಂಡ ಒಂಜಿ ಲಿಪ್ಯಾಂತರ ಎಂಕ್ಲೆ ಇದು ಪದ್ಯ ಕಲೆಕ್ಟ್ ಮನ್ಪುನಾಗ ಇದು ಕಲೆಕ್ಟ್ ಮನ್ಪೋಡು ಇದಕ್ಕೆ ಬುಕ್ ಬಿಡುಗಡೆ ಮನ್ಪೋಡು ಅಂದ್ರೆ ಎಂಕ್ಲೆ ಒಂಜಿ ಪ್ಲಾನ್ ಫಸ್ಟ್ ಲೆವೆಲ್ ಅದಕ್ಕೆ ಮ್ಯೂಸಿಕ್ ಇದಕ್ಕೆ ಇನ್ಆಕ್ಟಿಂಗ್ ಅಥವಾ ಕಾರ್ಟೂನ್ ಅಡೆ ಮುಟ್ಟ ರೀಚ್ ಆವಡು. ಇದು ಫಸ್ಟ್ ಲೆವೆಲ್ ನಮ್ಮ ಪದ್ಯ ಬರೆನಾಗ ನಮ್ಮ ಕನ್ನಡ ದಿತ್ತಂಬ. ಓಕೆ ಕನ್ನಡ ದಿತ್ತಂಡ ಕನ್ನಡ ಏರೇ ಗೊತ್ತುಂಡು ನಮ್ಮ ಕರ್ನಾಟಕದಾಗಲೇ ಮಾತಾಡಿದ ಕುಡ್ಲದಾಗಲಿಗೆ ಕನ್ನಡ ಜೋಕ್ಲೆ ಬರ ಗೊತ್ತುಂಡು. ಅದನ್ನ ಪೀದದಾಗಲಿಗೆ ನಮ್ಮ ತುಳುರು ಮಸ್ತ್ ದೇಶ ವಿದೇಶ ಸ್ಪ್ರೆಡ್ ಆತ ಮಾತಾಡಿಲ್ಲ ಕನ್ನಡ ಗೊತ್ತಿಜ್ಜಿ ಬಾಂಬೆದಾಗಲಿಗೆ ಹೆಚ್ಚಿನಾಗಲಿಗೆ ಕನ್ನಡ ಗೊತ್ತಿಜ್ಜಿ US ಜೋಕ್ಲೆ ಕನ್ನಡ ಗೊತ್ತಿಜ್ಜಿ ಆತನಾಗ ನಮ್ಮ ಭಾಷೆಗೆ ಬಣ್ಣ ಈ ಭಾಷೆ ರೀಚ್ ಆಪನಿಂಚ ನಮ್ಮ ಈ ಪದ್ಯಲು ಬರೋ ರೀಚ್ ಆಪನಿಂಚ ಏಕೆ ಪ್ಲಾನ್ ಅಂತ ಅಗ್ಲಿನ ಓವು ನಿಲತ್ತ ಲ್ಯಾಂಗ್ವೇಜ್ ಉಂಡ ಆ ಲಿಪಿಟ್ ನಮ್ಮ ಭಾಷಾಂತರ ಅಂತ ಲಿಪಿ ಅಂತ ಭಾಷಾಂತರ ಲಿಪಿ ಅಂತರ ಅಂತ ಕೊರಡು ಬಂಡದು. ಓಕೆ ಅಪ್ಪ ಒಂಜಿ ಕನ್ನಡ ಭಾಷೆ ಐತೆ ಹಿಂದಿ ಕನ್ವರ್ಟ್ ಮಾಡ್ಬೋದು ಇಂಗ್ಲಿಷ್ ಕನ್ವರ್ಟ್ ಮಾಡ್ಬೋದು ಏತ್ ಲ್ಯಾಂಗ್ವೇಜ್ ಉಂಡು ಆತ್ ಲ್ಯಾಂಗ್ವೇಜ್ ಕನ್ವರ್ಟ್ ಮಾಡ್ಬಾರ ಸಾಧ್ಯನಾ? ಓಕೆ ಟೆಕ್ನಾಲಜಿ ಇದ್ರು ಸಾಧ್ಯ ಐನೇನಿತ್ತೆ ಪಣದವ್ರು ಇತ್ತ ನಿಗ್ಲಿಕ್ಕೆ ಇತ್ತ ತುಳು ಲಿಪಿನ ಮನ್ಪನ ತುಳು ಲಿಪಿ ಬಾರಿ ಬೊಲಾಣಿಗೆಡೆ ಎಡ್ಡೆ ಜುಂಗ್ಳು ಪೋನುಂಡು ತುಳು ಲಿಪಿಟ್ಟಿತೆ ತುಳು ಲಿಪಿಗೆ ಎಂಚ ಕನ್ವರ್ಟ್ ಮನ್ಪುನ ತುಳು ಲಿಪಿಟ್ ಎಂಚ ಬರಿಪುನ ಎಂಚ ಆ ಐತ ವಿಷಯದ ಬಗ್ಗೆ ಎಂಚ ಪಾತಿರ್ವೆ. ಓಕೆ ಬುಕ್ಕೊಂಜಿ ನಮ್ಮ ಭಾಷೆದ ಬೆಳವಣಿಗೆ ಎಂಚ ಬಂಡ ದಾಯಿ ಆತ ಸ್ಲೋ ಪೋನು ಉಂಡ ನಮ್ಮ ಟೆಕ್ನಾಲಜಿ ಪೂರ ಓಕೆ ನಮ್ಮ ಅನುಕರಣೆ ಮಂತೊಂದುಲ್ಲ ನಮ್ಮ ನಂಗೆ ಭಾರತಗೂ ಸ್ವಾತಂತ್ರ್ಯಕ್ಕೆ ಮತ್ತು ವರ್ಷ ಉಂಡು ಅಂಡ ನಮ್ಮ ಭಾಷೆಗೆ ಸ್ವಾತಂತ್ರ್ಯ ತಿಕ್ಕನ ಯೋಚನೆ ಮಾಡ್ಕೊಡು. ಫಾರ್ ಎಕ್ಸಾಂಪಲ್ ಪನ್ಪೆ ಓಕೆ ಇತ್ತೆ ಒಂಜಿ ಇತ್ತೆ ಟೆಕ್ನಾಲಜಿ ರೀಚ್ ಆವೊಂದುಂಡು ಮಾತಾಡಲಿಕ್ಕೆ ಹೋಗುದುಂಡು ಜೋಕ್ಲ ಇಲ್ಲೆಲ್ಲ ಹೋಗುದುಂಡು ಒಂಜಿ ಅಪ್ಪೆ ಭಾಷೆದ ಆ ಟೈಪ್ ಮನ್ಪಡುವಂಡ ಅవి ಫಸ್ಟ್ ಏನು ಕಲ್ಪಡು ಬಾಲೆ ಇಂಗ್ಲಿಷ್ ಕಲ್ಪಡು ಸ್ಟಿಲ್ ನಮ್ಮ ಇಂಗ್ಲಿಷ್ ಅಡಿಟೇ ಇಲ್ಲ ಟೆಕ್ನಾಲಜಿ ಪೂರ ಇಂಗ್ಲಿಷ್ ಬರ್ತದೆ ಟೆಕ್ನಾಲಜಿ ಜೋಕ್ಲೆ ರೀಚ್ ಆಗ್ತದೆ ಬಟ್ ನಮ್ಮ ಅಲ್ಪ ಇಚ್ಛ ನಮ್ಮ ಆಬ್ಸೆಂಟ್ ಅದು ಇಲ್ಲ ಆಯ್ತಾ ನಂಗೆ ಒಂಜಿ ನಮ್ಮ ಅಂಜನ ಭಾಷೆದ ಇಕೋ ಸಿಸ್ಟಮ್ ನಮಗೆ ಕೊಡ್ತದೆ ಜರ ಅವು ಡಿಜಿಟಲ್ ಲಿಟ್ರೇಚಿ ಪನ್ಪೇರು ಒಂಜಿ ಲ್ಯಾಂಗ್ವೇಜಿಗೆ ಡಿಜಿಟಲ್ ಒಂಜಿ ಡಿಜಿಟಲ್ ಮೀಡಿಯಾಗೆ ನಮ್ಮ ಲ್ಯಾಂಗ್ವೇಜ್ ಎಂಚ ಅಂದು ಮಾಡ್ಕೊಡೋದು ಅತನಾಗ ನಮ್ಮ ನಂಗೆ ಬೋರ್ಡ್ ಐನ ನಿನ್ನ ಕನ್ವರ್ಟ್ ಮಾಡ್ತೋಡು ನಮ್ಮ ಐನೇ ಯೂಸ್ ಮಂತಂದಿಲ್ಲ ಬುಕ್ಕೊಂಜಿ ಟೆಕ್ನಾಲಜಿ ನಮ್ಮ ಯೂಸ್ ಮಂತಂದಿಲ್ಲ ಬುಕ್ ಒಂಜಿ ಏನು ಶೇರ್ ಮನ್ಪೆ ಅವೇ ಇಂಟರ್ಫೇಸ್ ಮನ್ಪೇರೆ ಒಂಜಿ ಭಾಷೆಯನ್ನು
ಕಂಪ್ಯೂಟರೈಸ್ಡ್ ಬಳಕೆ ಮನ್ಪುನಂಜಿ ಮಾಧ್ಯಮ. ಓಕೆ, ಇತ್ತೆ ಕೀಬೋರ್ಡ್ ಇನ್ಪುಟ್ ಕೀಬೋರ್ಡ್ ಮನ್ಪುಂಜಿ ಮಾಧ್ಯಮ. ಅವು ಇಟ್ಟು ಇಂಗ್ಲಿಷ್ ಉಂಡು ಅತನ ದಾನೆ ಹಾಕೊಂಡು ಇತ್ತೆ ನಮ್ಮ ಜೋಕ್ಲೆಗ್ ಇಂಗ್ಲಿಷ್ ಬರಂದೆ ಕಂಪ್ಯೂಟರ್ ಎಜುಕೇಶನ್ ಇಜ್ಜಿ, ಇಂಗ್ಲಿಷ್ ಬರಂದೆ ಕಂಪ್ಯೂಟರ್ ಮುಟ್ರ ಗೊತ್ತಿಜ್ಜಿ ಅತನ ನಮ್ಮ ಪಿರಾನ ಅತ. ಸೊ ಐಕ್ ಎಂಕ್ಲೊಂಜಿ ಎಂಜ ಮಂದ ಐತ ಕೀಬೋರ್ಡ್ ಬಗ್ಗೆ ಐತ ಬುಕ್ ಪಾತಿರ್ಬೇನೆ. ಬುಕ್ ಒಂಜಿ ನಮ್ಮ ಭಾಷೆದ ಸೊಬಗು ಪಂಡ ನಮ್ಮ ಭಾಷೆ ಭಾರತೀಯ ಭಾಷೆ ಅಥವಾ ತುಳು ಭಾಷೆ ಉಚ್ಚಾರಣ ಪ್ರಧಾನವಾಯಿನ ಒಂಜಿ ಭಾಷೆ. ಓಕೆ, ಇತ್ತೆ ನಮ್ಮ ಆ ಇ ಈ ಉ ನಿಲೆ ವರ್ಣಮಾಲೆ ತೂದಿಪ್ಪರು ಐನ್ ಅಲ್ಪ ದಾಯ ಆ ರೀತಿ ಜೋಡಿಸದಿರಿ. ಯಾಕೆ ಪ್ರತಿಯೊಂದು ದಿಕ್ಕಲ ಸೈಂಟಿಫಿಕ್ ಮೀನಿಂಗ್ ಉಂಡು. ಆ ಒಲ್ಪಡ್ದು ಉಚ್ಚಾರಣೆ ಬರ್ಕೊಂಡು ಐಕ್ಲ ಪರ್ಟಿಕ್ಯುಲರ್ ನಿಗ್ಲೆ ಯೂಟ್ಯೂಬ್ ಅಂದ್ರೆ ವಾಟ್ಸಪ್ ಪೂರ ತೂದಿಪ್ಪರು ಕಾಕ ಗಾಗಂಗ್ ಒಲ್ಪ ಬರ್ಕೊಂಡು ಪಂಡೈತೆ ಒಂಜಿ ನಮ್ಮ ಬಾಯ್ದ ಆ ಪೊಸಿಷನ್ ಉಂಡತೆ. ಕಂಠವಾಡು, ತಾಳವಾಡು, ದಂತ್ಯವಾಡು, ಓಷ್ಟವಾಡು, ಈ 4 ಪೊಸಿಷನ್ 5 ಪೊಸಿಷನ್ ಆ ಉಚ್ಚಾರಣೆ ಇತ್ತೆ ಕಾಕ ಗಾಗಂಗ ಅವು ಒಲ್ಪ ಸೌಂಡ್ ಬರ್ಕೊಂಡು ಅವು ಕಂಠಡ್ದು ಬರ್ಕೊಂಡು ಚಾಚ ಜಾಜನ್ಯ ತಾಳು ಭಾಗ, ಊರ್ಧನ್ಯ ಭಾಗ, ತಾತ ದಾದನ ದಂತ್ಯ ತಾತ ದಾದನ ಪಂಡ ನಮ್ಮ ತಾತ ದಾದನ ಮನ್ಪುನಾಗ 4 ತಾಗುಂಡು. ಪಾಪ ಬಾಬಮ್ಮ ಲಿಬಲ್ ಲಿಪ್ಸ್ಡ್ ಉಚ್ಚಾರಣೆ ಮನ್ಪುನ ಒಂದು ಪೂರ ನಮ್ಮ ಭಾಷೆದ ವೈಶಿಷ್ಟ್ಯತೆ. ಓಕೆ, ನಮ್ಮ ಇಂಚಿನ ಪೂರ ನಮ್ಮ ಇಂಗ್ಲಿಷ್ ಅಡಿಟ್ ದಿನ ದನಪುಂಡು, ಇಂಗ್ಲಿಷ್ ಅಡಿಟ್ ದಿನ ದನಪುಂಡು ನಮ್ಮ ನೆತ್ತೊಂದು ಪೋಪುಂಡು. ಎಜುಕೇಶನ್ ಮೆಕಾಲ ಸಿಸ್ಟಮ್ ವೈದ್ ಗಡಿ ಪೋಂಡು ಹೋಗ್ಬೋದು. ಬಟ್ ನೆಲ್ಲ ಒಂದುಲ ಪೂರ ಬಾರಿ ಸೆನ್ಸಿಟಿವ್ ವಿಷಯ ನಮ್ಮ ಜೋಕ್ಲೆಗೆ ಕೊರ್ನಾಗ ಎಜುಕೇಶನ್ ಸಿಸ್ಟಮ್ ಕೊರ್ನಾಗ ಇತನಿಗೆ ಒಂಜಿ ಪಣ್ಣು ತೈಬವೆ ಅಮ್ಮ ಅಂದ್ರೆ ಬರೆಯಪ್ಪ. ಓಕೆ, ಎ ಬಂಡ ಇಂಗ್ಲಿಷ್ ನಮ್ಮ ಟೈಪ್ ಅಮ್ಮ ಅಂದ್ರೆ ಟೈಪ್ ಬರುಂಡು. ಓಕೆ, ಅಯ್ಯ ನಮ್ಮ ಭಾರತ ಭಾಷೆ ಯೋಚನೆ ಮಾಡ್ಬೇಕು ಎ ಪಂಡ ಎ. ಓಕೆ, ನಮ್ಮ ತುಳುಟು ಎ ಉಂಡು ಮಾಡ್ಲಾಗೆ. ಓಕೆ, ಎ ಹಾಕೊಂಡು ಅವು ಅಮ್ಮವು ಆಕ್ಚುಲಿ ನಮ್ಮ ಭಾರತ ಭಾಷೆದ ಲಿಪಿಟ್ ಯೋಚನೆ ಮನ್ಪುನಾಗ ಅವು ಎಮ್ಮೆ ಹಾಕೊಂಡು ಅಯ್ಯ ನಮ್ಮ ಕಾಂಪ್ರಮೈಸ್ ಎಂಚ ಅಂತಂದಿಲ್ಲ ಒಂದು ಅಮ್ಮ ಎಮ್ಮೆ ನಮ್ಮ ಅಮ್ಮ ಅಂತ ಸಿಂಪಲ್ ಏನು ಪಣದಿಲ್ಲ ಪಂಡ ನಮ್ಮ ಯೋಚನೆ ಸ್ವಲ್ಪ ಕರಪ್ಟ್ ಆವೊಂದುಂಡು, ಮೂಲೋಡು ಕರಪ್ಟ್ ಆವೊಂದುಂಡು ನಮ್ಮ ಎಜುಕೇಶನ್ ಸಿಸ್ಟಮ್ ಅಥವಾ ಈ ಭಾಷೆ ಅಥವಾ ಉಚ್ಚಾರಣೆ ಸಿಸ್ಟಮ್ ದಾಯ ಪಂಡ ಒಂದು ವೆರಿ ವೆರಿ ಇಂಪಾರ್ಟೆಂಟ್. ನಮ್ಮ ಈ ಅಕ್ಷರ ಜ್ಞಾನದ ಅರ್ಥ ಬುಕ್ಕಾಯ್ತ ಉಚ್ಚಾರಣೆ ಸ್ಪಷ್ಟತೆ ಇಲ್ಲಿಗೆ ಗೊತ್ತಿಪ್ಪು ಮಂತ್ರೋಚ್ಚಾರಣೆ ಏತು ಸ್ಪಷ್ಟವಾದಿಪ್ಪೋಡು ಆಯ್ತ ಬಗ್ಗೆ ಪನ್ಪೇರು ಪ್ಯೂರ್ ಮಿಸ್ಟೇಕ್ ಆರ ಬಲ್ಲಿ ಬಂದದು ಅಂಚನೆ ನಮ್ಮ ಬುಕ್ಕ ನಮ್ಮ ಈ ಅಕ್ಷರಲು ಪೂರ ಉಂಡತ್ತ ನಮ್ಮ ಕಲೆಕ್ ಡೀಪ್ ಅದು ಕನೆಕ್ಟ್ ಆತನು. ಈಗ ಛಂದಸ್ಸು ಕೆಂದಿಪ್ಪಾರು ಯಕ್ಷಗಾನದ ಮೂಲ ಛಂದಸ್ಸು ಈ ಭಾಗವತಿಗೆ ಅಥವಾ ಯಕ್ಷಗಾನ ಪ್ರಸಂಗಕ್ಕೆ ಬರೋಲಿ ಅಲ್ಪ ಚೂರು ಮಾತ್ರೆ ತತ್ತನ ಎಡವಟ್ ಹಾಕೊಂಡು ಮಾತ್ರ ಗಣ ಅಥವಾ ಈಗ ಲಘು ಗುರು ಪ್ಲುತಾಪುರ ಬನ್ಪೇರ ಒಂಜಿ ಅಕ್ಷರ ಮೂಜ 2 ಮಾತ್ರದ ಮೂಜಿ ಮಾತ್ರದ ಗಣಕುಲ ಪುರ ಅವು ಚೂರು ಹೆಚ್ಚು ಕಡಿಮೆ ಅಂಡ ಯಕ್ಷಗಾನದ ಸೊಬಗೆ ಪೂರ್ಣ ಅಥವಾ ನಮ್ಮ ಸಾಹಿತ್ಯ ಪರಂಪರೆದ ಛಂದಸ್ ಪರಂಪರೆದ ಒಂದು ಹಾಳಾಪುಂಡು ಅಲ್ಪ ಅವು ಆತತ್ ಆ ಯಕ್ಷಗಾನೋಡು ಅವು ಪಿರ ತಾಳೋ ಕನೆಕ್ಟ್ ಆದನು. ಕೊಂಜಿ ತಾಳಗೆ ಈತ ಬೀಟ್ಸ್ ಉಂಡು, ಆ ಬೀಟ್ಸ್ ಈತ ಲೆಕ್ಕಾಚಾರ ಉಂಡು. ಈಗ ತ್ವರಿತ ತ್ರಿವಿಡ ಉಂಡ ಅಲ್ಪ 7 ಮಾತ್ರೆ ಬರ್ಪುಂಡು ತಾಮ್ ತತ್ತ ಮೂಜಿ ಪ್ಲಸ್ ಏಕತ ಅಂಚ. ಸೊ ನೆತ್ತ ಬಗ್ಗೆ ನಮ್ಮ ಕ್ಯಾರ್ ದೆತ್ತೊಂಜಿಂದ ನಮ್ಮ ಭಾಷೆ ಅಥವಾ ಸಂಸ್ಕೃತಿ ಅಥವಾ ಚೂರು ಎಡಾಟ ಇತ್ತ ಎಂಚಾದನ ಬಂಡ ಇತ್ತ ಜೋಕ್ಲಿಗೆ ಈ ನೆನ್ನು ಪೂರ ಜೀರ್ಣ ಮನ್ಪರ ಬಾರಿ ಭಂಗ ಉಂಡು. ನಮ್ಮ ಮೂಲೋಡು ನಮ್ಮ ಕರಪ್ಟ್ ಮಂತಂದಲ್ಲ ರೀಸನ್ ದಯ ಬಂಡ ನಮ್ಮ ಭಾಷೆಗೆ ಬೋಡದು ಅಥವಾ ನಮ್ಮ ಟೆಕ್ನಾಲಜಿ ಉಂಡ ನಮ್ಮ ಭಾಷೆಗೆ ಬೋಡದು ನಮ್ಮ ಐನ ಕರೆಕ್ಟ್ ಮಂತೊಂದಜ್ಜ ನಮ್ಮ ಇತ್ತನೇಕೆ ನಮ್ಮ ಸರ್ಕಸ್ ಮಂತೊಂದಲ್ಲ. ಓಕೆ, ಐಟ್ ಒಂಜಿ ನಮ್ಮ ಕೀಬೋರ್ಡ್ ಲಂಚನೆ ಕೀಬೋರ್ಡ್ ನಮ್ಮ ಐತೆ ಕ್ವಾಲಿಟಿ ಕೀಬೋರ್ಡ್ ಉಂಡು. ಐಟ್ ನಮ್ಮ ಎಂಚ ಒಂದಲ್ಲ 5 ಅಕ್ಷರ ನಮ್ಮ 5 ಅಕ್ಷರನು
ನಮ್ಮ ಭಾರತ ಭಾಷೆ ಅವರೇಜ್ 5 ಅಕ್ಷರ ఉన్నదేనిలే అయినా 25 ಅಕ್ಷರಗಳು ಕುಲ್ಲದ ನಮ್ಮ ಅತನ ದಾನೆ ಪಂಡು ಅರ್ಧ ನಮ್ಮ ಅಲ್ಪ ಕರೆಕ್ಟ್ ಅಂತ ಪಂಡು ನಮ್ಮ ಯೋಚನೆ ನಮ್ಮ ಭಾಷೆ ಯೋಚನೆ ఒక ನಮ್ಮ ಬುದ್ಧಿ ಶಕ್ತಿಗೆ ವೆರಿ ಕನೆಕ್ಟೆಡ್ ಅವು ಇತ್ತೆಂಚಾತನ ಮಂಡ ಇಂದು ಪೂರ ಕೈ ತತ್ತಂದು ಕೊಂಡು ಇತ್ತ ನಮ್ಮ ನಿಗ್ಲಿತ್ತು ಕೇಂದಿಪ್ಪರು ರಾಮಾಯಣ ಮಹಾಭಾರತ ಬರ ಓವರಾಲ್ ನೆಟ್ಟೆ ತಲತಲಾಂತರವಾದ ಬೈದಿನ ಕೇನೊಂದೆ ಏಪ ನಮ್ಮ ಬರೆಪ್ಪನಾಗ ಅನ್ನುವಂತನ ಆತ ಪೂರ ಅಡಿಮಿಲ ಆತನ ಅಂಚ ಅವತ್ತು ನಮ್ಮ ಇಂಗ್ಲಿಷ್ ಬರೋನಾಗ ಪೀರ ಅಯ್ಯ ನಮ್ಮ ಮಸ್ತ್ ನಮ್ಮ ಭಾಷೆನ ಕಾಂಪ್ರಮೈಸ್ ಮನ್ಪುವ ಅಥವಾ ಯೋಚನೆ ಕಾಂಪ್ರಮೈಸ್ ಮನ್ಪುವ ಅಥವಾ ಭಾಷೆನೆ ನಮ್ಮ ಕರಪ್ಟ ಒಂದು ಹೋಗ್ಕೊಂಡು ಅವು ದುಂಬ ಅನಾಗ ಭಾರಿ ಬಂಗ ಉಂಡು ಸೊ ಐಕೊಂಜಿ ಎಂಕ್ಲೆನ್ಸ್ ಇದರಿಂದ ಇದು ಕಾಣದ ಕೀಬೋರ್ಡ್ ಒಂಜಿ ನಮ್ಮ ಭಾರತೀಯ ಭಾಷೆ ಕೀಳಿ ಮನೆ ಮಾಡದು ಒಂಜಿ ಸಪರೇಟ್ ಲೇಔಟ್ ನಮ್ಮ ಇಂಡಿಕ್ ಲೇಔಟ್ ಐನ್ ಎಂಕ್ಲು ರೆಡಿ ಮಂತದ ಇದು ಆಲ್ರೆಡಿ ರಿಲೀಸ್ ಮಂತದ ಐಟ್ ಫಸ್ಟ್ ಟೈಮ್ ಎಂಕ್ಲು ತುಳುಲ ಟೈಪ್ ಮನ್ಪುನ ಸಾಧ್ಯತೆ ಉಂಡು ಮನ್ಪ ಓಕೆ ಬುಕ್ಕ ಒಂಜಿ ನಮ್ಮ ಭಾಷೆಲು ಓಕೆ ನಮ್ಮ ಭಾಷೆಲು ಮಾತ್ರ ಒಂಜಿ ಇಂಟರ್ ಕನೆಕ್ಟೆಡ್ ಓಕೆ ಲಿಪಿಟ್ ಬ್ರಾಹ್ಮಿ ಮೂಲವಾದ ಬತ್ತನ ಲಿಪಿಲು ಪೂರ ಬರೆಪ್ಪುನ ಒಂದು ಚೇಂಜ್ ಇತ್ತನಲ್ಲ ಬಟ್ ಈ ವರ್ಣಮಾಲೆ ಪೂರ ಮಾತೆಟ್ಲ ಉಂಡು ಅಂಚನೆ ಉಂಡು ಓಕೆ ಅವಳು ಐತೆ ನಂಗೆ ಮಲ್ಟಿಪಲ್ ನಮ್ಮ ಜೋಕ್ಲೆಗ್ ಮಲ್ಟಿಪಲ್ ಸ್ಕಿಲ್ ಕಲ್ಪರ ಪೂರ ಒಂದು ಈಸಿ ಚೂರು ನಮ್ಮ ನೆನ್ನ ಚೂರು ಸ್ಟಡಿ ಮಂತಂಡ ಓಕೆ ಒಂಜಿ ನಮ್ಮ ತುಳುತ್ತ ಬಾಲೆ ಒಂಜಿ 10-15 ಸ್ಕ್ರಿಪ್ಟ್ ಆರಾಮ ಕಲ್ಪನ ಅವಕಾಶ ಉಂಡು ಪಂಡ ಈ ಕ್ವಾಲಿಟಿ ಕೀಬೋರ್ಡ್ ಈ ಕೀಬೋರ್ಡ್ ನಂಗೆ ಅವಕಾಶ ಇಜ್ಜಿ ಓಕೆ ಮುಲ್ಪ ಈ ಕೀಬೋರ್ಡ್ ಎಂಚ ಡಿಸೈನ್ ಮಂತ ಬಂಡ ಒಂಜಿ ಕೀಬೋರ್ಡ್ ಓಕೆ ಮಲ್ಟಿಪಲ್ ಲ್ಯಾಂಗ್ವೇಜಿಗೆ ನಮ್ಮ ಕನೆಕ್ಟ್ ಮಾಡ್ಕೊಂಡು ಒಂಜಿ ಕೀಬೋರ್ಡ್ ಬತ್ತೊಂದು ಇರೆಗೆ ಪಂಜಾಬಿಲ ಟೈಪ್ ಅನ್ಕೊಳ್ಳಿ ಅಂಚಿ ಒಡಿಯಾಲ ಟೈಪ್ ಅನ್ಕೊಳ್ಳಿ ತುಳುಲ ಟೈಪ್ ಅನ್ಕೊಳ್ಳಿ ನೆಟ್ಟಿತ್ತು ನಮ್ಮ ತುಳುಲ ಕೊರ್ತ ಆಯ್ತಾ ಆಕ್ಚುಲಿ ಫೋಟೋ ಇಂಚೆ ಬರ್ಕೊಂಡು ಈ ಟೈಪ್ ಪಂಡ ಸ್ವರ ವ್ಯಂಜನ ಕ್ಲಸ್ಟರ್ ಬರ್ಕೊಂಡು ಕಕ್ಕ ಗಂಗ ಚ ಚ ಜ ಜ ಟ ಟ ಡ ಕ್ವಾಲಿಟಿದಲ್ಲ ಕೈಕ್ ಮೀನಿಂಗ್ಲೆಸ್ ಜೋಡಣೆ ಆತ್ತೆ ನೆಕ್ಕದಲ್ಲಿ ಒಂಜಿ ಕ್ಲಸ್ಟರ್ ಕಕ್ಕ ಗಂಗ ಚ ಚ ಜ ಪ್ರತಿಯೊಂದು ಅಕ್ಷರಗಳ ಬರ್ಕೊಂಡು ಒಂದು ಓರ ನಂಗೆ ಮೈಂಡ್ ಮ್ಯಾಪ್ ಅಂಡ ನಂಗೆ ಒಂದು ಮಸ್ತ್ ಸುಲಭ ಬುಕ್ ಒಂಜಿ ನೆಟ್ ತೂಡ ಉಂಡ ನಮ್ಮ ಫಾರಿನ್ ಟೆಕ್ನಾಲಜಿ ನಮ್ಮ ಡೈರೆಕ್ಟ್ ಯೂಸ್ ನಮ್ಮ ಕಲ್ಚರ್ ನಮ್ಮ ರೆಪ್ರೆಸೆಂಟ್ ಮನ್ಪರ ಗೋಪುಜ ಓಕೆ ಇದು ಕಲ್ಚರ್ ಬಂದ ನಮ್ಮ ಓಂಕಾರ ಮನ್ಪುನವು ನಮ್ಮ ಸಂಸ್ಕೃತಿ ಒಂಜಿ ಎಡ್ಡೆ ಅವಶ್ಯಕ ಅದ ಮೋಸ್ಟ್ ಯೂಸ್ಡ್ ಅವು ಸಿಂಬಲ್ ಅವು ಓಕೆ ನಮ್ಮ ಕ್ವಾಲಿಟಿ ಕೀಬೋರ್ಡ್ ನಮ್ಮ ಕಂಪ್ಯೂಟರ್ ಕೀಬೋರ್ಡ್ ನಮ್ಮ ಓಮ್ ಎಂಚ ಟೈಪ್ ಮಾಡ್ಬೋಣ ದುಂಬು ನಮ್ಮ ಒಂಜಿ ಸಾಮಾನು ಚೀಟಿ ಬರೆನಾಗ ಓಮ್ ಬರೆಯೋದು ಅಥವಾ ಏರೆಲ್ಲ ಲೆಟರ್ ಬರೆನಾಗ ಓಮ್ ಬರೆಯೋದು ನಮ್ಮ ಬರೆಯೊಂದು ಇತ್ತ ಓಕೆ ಏಪ ನಮ್ಮ ಈ ನಮ್ಮ ಫಾರಿನ್ ಅಥವಾ ಈ ಸಿಸ್ಟಮ್ ಬೈದಂಡ ಅಥವಾ ನೆನ್ಪುರ ಪುರ ನಮ್ಮ ಬೂಡೊಂದಿಲ್ಲ ಓಕೆ ಮುಲ್ಪ ಈ ಅವಕಾಶ ಉಂಡು ಮುಲ್ಪ ಇದು ಓಮ್ ಟೈಪ್ ಮಾಡ್ಬೋದು ನೆಟ್ ಬೊಕ್ಕ ಇತ್ತ ರೀಸೆಂಟ್ ಅದು ರುಪೀಸ್ ಬೈದಂಡ ನಮ್ಮ ಇಂಡಿಯಾದ ಸಿಂಬಲ್ ರುಪೀಸ್ ನಮ್ಮ ಕ್ವಾಲಿಟಿ ಕೀಬೋರ್ಡ್ ಉಂಡು ಅಂಚ ಪಣೊಂಜಿ ಟೆಕ್ನಾಲಜಿನ ಕಲ್ಚರ್ಗಳ ನಮ್ಮ ಅಡಾಪ್ಟ್ ಮನ್ಪುನ ವೆರಿ ವೆರಿ ಇಂಪಾರ್ಟೆಂಟ್ ಇಂಚ ಒಂದು ಕೀಬೋರ್ಡ್ ಬಗ್ಗೆ ಬಣ್ಣ ನೆಕ್ಸ್ಟ್ ಬುಕ್ ಒಂಜಿ ಎಕ್ಸ್ಟ್ರಾ ಮನ್ಪೊಲಿ ಇತ್ತೆ ನಮ್ಮ ತುಳು ಟೈಪ್ ಮನ್ಪ ಇತ್ತೆ ನಮ್ಮ ಏನು ಲಿಪಿ ಅಂತರ ಜಪ್ಪು ಎಂಚ ಈಸಿ ಮನ್ಪೊಲಿ ಪಂಡದು ಇತ್ತೆ ನೆಟ್ ಏರೆಗೆ ತುಳು ಗೊತ್ತುಂಡು ಕೈದರ್ಪಲಿ ತುಳು ಲಿಪಿ ಏರೆಗೆ ಬರೆಯರ ಗೊತ್ತುಂಡು ಕಲ್ತಾರ ಓಕೆ ಇತ್ತೆ ತುಳು ಲಿಪಿ ಗೊತ್ತಿಜ್ಜಿಂಡಲ್ಲ ಅಥವಾ ನಿಮಗೆ ಬೇತೆ ಲ್ಯಾಂಗ್ವೇಜ್ ಗೊತ್ತಿಜ್ಜಿಂಡಲ್ಲ ನಿಗ್ಲೆ ಕಲ್ಪರ ಈಸಿ ನೆಟ್ ಒಂಜಿ ಬುಕ್ ಒಂಜಿ ಬೇತೆ ಭಾಷೆ ಕನ್ವರ್ಷನ್ ಮನ್ಪರ್ಲ ಈಸಿ ಇತ್ತೆ ನಮ್ಮ ಹೆಚ್ಚಿನ ಸಾಹಿತ್ಯ ಬರೋ ಕನ್ನಡ ಉಳ್ಳ ಓಕೆ ನಮ್ಗೆ ಚಾಲೆಂಜ್ ಏನು ತುಳುಕುಲ ಕನ್ವರ್ಟ್ ಮಾಡ್ಬೋದು
ಇತ ಒಂಜಿ 200 ಪೇಜ್ ದ ಬುಕ್ ನಮ್ಮ ತುಳುಕು ಟೈಪ್ ಅನ್ಬಿಟ್ಟು ಐತ್ ಬಂಗೊಂಡು ಅಪ್ಪ ನಾನಾ ತುಳು ಕಲ್ತದೆ ಐನೇ ಟೈಪ್ ಮಾಡ್ತದೆ ಐನೇ ಪ್ರೂಫ್ ರೀಡಿಂಗ್ ಮಾಡ್ತದೆ ಓಕೆ ಐನ್ ಟೆಕ್ನಾಲಜಿ ಬತ್ತೊಂದು ನಿಗ್ಲೈತೆ ಒಂಜಿ ಏರನ್ನ ತುಳು ಬುಕ್ ಬರೆದಿತ್ತಾರನ ಏರನ್ನ ತುಳು ಬುಕ್ ತುಳು ಲಿಪಿಟ್ ಏರನ್ನ ಬುಕ್ ಪಬ್ಲಿಷ್ ಮಾಡ್ತಾರೆ ನೆಟ್ ಓಕೆ ನೆಟ್ ಒಂಜಿ ಲಿಪಿ ಅಂತರದ ಕಾನ್ಸೆಪ್ಟ್ ಉಂಡು ಓಕೆ ಒಂಜಿ ಲಿಪಿನ ಜಸ್ಟ್ ಲಿಪಿ ಅಂತರ ಮಂತ್ ಕೊರ್ಪುನ ಸಿಂಪಲ್ ಆದ ಐನ್ ಎಂಚಂದ ಪಂಡದ ಕೊರ್ಪ ಇತ್ತ ಕನ್ನಡ ನಿಗ್ಲಿ ಪದ್ಯ ಬರೀತಾರೆ ಓಕೆ ಐನ್ ಇತ್ತು ವಾಟ್ಸಪ್ ಕಾಡ್ಪುನಾಗ ಇಂಚಿಡ್ ಕನ್ನಡ ಬೋಡು ಇಂಚಿ ತುಳುಟ್ಲ ಬೋಡು ಐನ್ ಎಂಚ ಮನ್ಪುಳಿಂದ ಪ್ರದ್ಯುತ್ ಬೈದಾರ ಪ್ರದ್ಯುತ್ ಕೈತಲಾಯೆ ನಾನೊಂದು 5 ನಿಮಿಷ ಬರ್ತೈತೆ ಡಾಕ್ಟರ್ ಸಾಯಿಗೀತ ಒಳ್ಳೆರತ್ತಾರ ನಮ್ಮ ಏನ್ ಹೇಳ್ತಿ ಎನ್ನ ಕಂಪ್ಲೀಟ್ ಆತಜಿ ಇತ್ತೆ ವಾ ಟೈಪ್ ಪೂರ ಎಡಿಟ್ ಮನ್ಪೊಲಿ ಪಂಡದು ಒಂಜಿ ನಮ್ಮ PC ಎಡಿಟ್ ಮನ್ಪೊಲಿ ಇತ್ತೆ ಮೊಬೈಲ್ ಆ್ಯಪ್ ಉಂಡು ಐಟ್ಲ ಮನ್ಪೊಲಿ ಇತ್ತೆ ನಮ್ಮ ಎಂಚಿನ ಆತನ ಪಂಡ ನಮ್ಮ ಜಾಸ್ತಿ ಅದು ನಮ್ಮ ಬೇತೆ ಫಾರ್ಮೇಟೆಡ್ ನಮ್ಮ ಟೈಪ್ ಮಂತದ ನಮ್ಮ ಬುಕ್ ಪೂರ ರೆಡಿ ಮಂತ ಪಂಡ ನುಡಿಟ್ ಪೂರ ಟೈಪ್ ಮಂತ ನುಡಿ ಪೋನ ಆಸ್ಕಿ ಪಂಡ ಒಂಜಿ ಟೆಕ್ಸ್ಟ್ ಕೋಡ್ ಉಂದು ಇಪ್ಪುಂಡು ಆ ಫಾಂಟ್ ಕೋಡ್ ಉಂದು ಇಪ್ಪುಂಡು ಓಕೆ ಇತ್ತೆ ರೀಸೆಂಟ್ ಅದು ಹೆಚ್ಚಿನ ಡಾಕ್ಯುಮೆಂಟ್ ಎಂದು ಪೂರ ಯೂನಿಕೋಡ್ ದಂಚಿ ಮಾತೆರ್ಲ ಪೋಂದುಲ್ಲೇರು ಓಕೆ ನಮ್ಮ ತುಳುಲ ಐತ ಯೂನಿಕೋಡ್ಗು ಬರಡು ಬಂಡದು ಅಪ್ಲೈ ಮಂತೊಂದು ಐತ ಮಿತ್ತು ವರ್ಕ್ ಪೂರ ಉಂಡು 10 ವರ್ಷದ ಇಂಚಿ ನಲ್ಲ ಪ್ರಾಜೆಕ್ಟ್ ಓಕೆ ಅಂಚ ನಂಕಿತ ತುಳುಕು ಯೂನಿಕೋಡ್ ಬೈದಿಜಿ ಆಂಡಲ ನಮ್ಮ ಕನ್ನಡದ ತುಳು ಲಿಪಿ ಕೆಂಚ ಬರೆಯಲಿ ಬಂಡದ ಅಂಜಿ ಪಂಡದ ಕೊರಪೆ ಅಂಚ ಇತ್ತ ನಿಗ್ಲಿಡ ದುಂಬುದ ಬುಕ್ ನಿಗ್ಲೆ ಪಬ್ಲಿಷ್ ಮಂತನ ಆಯ್ತ ಹಾರ್ಡ್ ಕಾಪಿ ಇತ್ತೇನ ನುಡಿ ಟೈಪ್ ಅಂತ ಇಪ್ಪರು ಓಕೆ ಐನ್ ಫಸ್ಟ್ ನಮ್ಮ ಯೂನಿಕೋಡ್ ಕನ್ವರ್ಟ್ ಮಾಡ್ಬೋದು ನಮ್ ಐತ ಇಂಕ್ಲ ನಮ್ಮ ಈ ಕಾಣದ ಕೀಬೋರ್ಡ್ ಅವು ಯೂನಿಕೋಡ್ ವರ್ಕ್ ಆಪನ ಓಕೆ ಯೂನಿಕೋಡ್ ಫಸ್ಟ್ ನಮ್ಮ ಐನ್ ಒಂಜಿ ಯೂನಿಕೋಡ್ ಕನ್ವರ್ಟ್ ಮಾಡ್ಬೋದು ಯೂನಿಕೋಡ್ ಹೊಡೆದ ಬುಕ್ಕ ಸಾರಿ ನುಡಿರ್ದು ಯೂನಿಕೋಡ್ ಕನ್ವರ್ಟ್ ಮಾಡ್ಬೋದು ಯೂನಿಕೋಡ್ ಹೊಡೆದು ನಮ್ಮ ಕನ್ನಡದ ನುಡಿಟ್ಟು ನಿಗ್ಲಿ ಬರೀತನ ಪದ್ಯ ಉಂಡು ಐನ್ ಕನ್ನಡ ಯೂನಿಕೋಡ್ ಮನ್ಪುಲೆ ಐದು ಬುಕ್ಕ ಲಿಪಿ ಅಂತರ ನಿಗ್ಲಿಗೆ ವಾ ಲಿಪಿಕ್ ಬೋರ್ಡು ಐನ್ ಲಿಪಿ ಅಂತರ ಮನ್ಪುನ ನಿಗ್ಲೈತೆ ಎಕ್ಸಾಂಪಲ್ ತೋಯ್ಪ ನಿಗ್ಲಿಗೈತೆ ಐಕೆ ಎಂಚಿನ ಮನ್ಪೊಲಿ ಬಂಡ ಕೆಲವು ಆಪ್ಸ್ ತಿಕ್ಕೊಂಡು ಐ ನಿಗ್ಲಿ ಡೌನ್ಲೋಡ್ ಮಾಡ್ತಾ ನೋಡಕೊಂಡು ಬುಕ್ ಒಂಜಿ ಎಂಕ್ಲಿನ ವೆಬ್ಸೈಟ್ ಪೋಯರ್ನ ಇತ್ತೆ ಒಂಜಿ ನಿಗ್ಲಿತ್ತೆ ಎಂಜಿನ ಒಂಜಿ ಬುಕ್ ಬರೀತಾರೆ ಐನೇನು ತುಳು ಲಿಪಿ ಕನ್ವರ್ಟ್ ಮಂತ್ ಕೊರ್ಪೆ ಓಕೆ ಐಕೆ ಮೇನ್ ಅದು ಎಂಜನ ಬಿಡಂಡ ಒಂಜಿ ಫಾಂಟ್ ತುಳು ಶ್ರೀ ಫಾಂಟ್ ಬಂಡದು ಎಂಕ್ಲ ಡಿಸೈನ್ ಮಂತ ನಿಗ್ಲೆ ಎಂಕ್ಲಿನ ನೆಕ್ ಪೋಯರ್ನ ಸ್ವಲ್ಪ ತುಳು ಶ್ರೀ ಫಾಂಟ್ ಉಂಡು ಓಕೆ ಐನ್ ಡೌನ್ಲೋಡ್ ಮಂತೋನಿ ಒಂಜಿ ಪಂಡ ಅವು ಯೂನಿಕೋಡ್ ತುಳು ಫಾಂಟ್ ಯೂನಿಕೋಡ್ ಫಾಂಟ್ ಅದ ನಮ್ಮ ಎಂಜ ನಿಗ್ಲಿ ಕ್ವಶನ್ ಇಪ್ಪ ನಿಗ್ಲಿ ತುಳುಕು ಯೂನಿಕೋಡ್ ಇಜ್ಜಿ ನಿಗ್ಲಿ ಎಂಜ ಫಾಂಟ್ ಮಂತಾರ ಬಂಡದ ಎಂಕ್ಲೆ ಎಂಚಿನ ಮಂತನ ಬಂಡ ಮಲಯಾಳಂದ ಯೂನಿಕೋಡ್ ತುಳು ಆಸ್ ಎ ಫಾಂಟ್ ಅದು ಮಂತಂದುಲ್ಲ ಓಕೆ ಏನು ಕೀಬೋರ್ಡ್ ನಿಗ್ಲಿ ತೂದಿಪ್ಪರ ಕೀಬೋರ್ಡ್ ಇನ್ಸ್ಟಾಲ್ ಮಂತದೆ ನಮ್ಮ ಬೇತೆ ಲ್ಯಾಂಗ್ವೇಜ್ ನಿಗ್ಲಿಗೆ ಓ ಲ್ಯಾಂಗ್ವೇಜಿಗೆ ಕನ್ವರ್ಟ್ ಮಾಡ್ಕೊಡು ಅಥವಾ ಓ ಲ್ಯಾಂಗ್ವೇಜ್ ಟೈಪ್ ಮಾಡ್ಕೊಡು ಅಥವಾ ಈ ಕೀಬೋರ್ಡ್ ನಿಗ್ಲಿಗೆ ಆ ಲ್ಯಾಂಗ್ವೇಜ್ ಯೂಸ್ ಮಾಡ್ಕೊಡು ಐತ ಲೇಔಟ್ ನಿಗ್ಲಿ ಇನ್ಸ್ಟಾಲ್ ಮಂತ ನೋಡು ಓಕೆ ಕೀಬೋರ್ಡ್ ನಿಗ್ಲಿ ಬೈ ಮಂತಾರನ ಐತೊಟ್ಟಿಗೆ ಒಂಜಿ ಆತ CD ಕೊರ್ಪ ಅಥವಾ ಇಂಗ್ಲಿ ವೆಬ್ಸೈಟ್ ಲೇಔಟ್ ದಿಕ್ಕನು ಈಗ ಪಂಜಾಬಿ ಬೋರ್ಡ ಗುಜರಾತಿ ಬೋರ್ಡ ಆ ಟೈಪ್ ಓಕೆ ಐಡ್ದು ಬುಕ್ಕ ಒಂದು ಏನು ಒಲಿತೆ ಕಡೆ ಇತ್ತೆ ಏನು ಎಕ್ಸಾಂಪಲ್ ತೆಗುವೆ ಒಂದು ಇತ್ತೆ ಆಕ್ಚುಲಿ ಏನು ನುಡಿ ಟೈಪ್ ಮಂತನ ನಿಮಗೆ ಫಾಂಟ್ ಇಜ್ಜಿಂದ
ಇಂಚ ಜಂಕ್ ಅದು ತೋಜು ನಿಗ್ಲೆಗ್ ನಿಗ್ಲಿನ ಸಿಸ್ಟಮ್ ಉಡು ಫಾಂಟ್ ಇಜ್ಜಿಂಡ ಇಂಚ ಜಂಕ್ ಅದು ತೋಜುಂಡು. ಓಕೆ ಆಕ್ಚುಲಿ ಇಂದು ಇಂಚಿನ ಉಂಡು ನೆಟ್ ಏನೇನಿಟ್ಟು ಕಾಪಿ ಮಾಡ್ಪೆ ಇದು ಜಂಕ್ ತೋಜುಂಡು ಐನ ನಿಗ್ಲಿತ್ತೆ ನೆನ್ನ ತೂಡು ಪಂಡ ಆ ಪರ್ಟಿಕ್ಯುಲರ್ ಯೂನಿಕ್ ಒಂದು ಸಾರಿ ಫಾಂಟ್ ನಿಗ್ಲಿ ಸೆಲೆಕ್ಟ್ ಮಾಡ್ಬೋದು ಒಂದು ನೋಡಿ ಫಾಂಟ್ ಸ್ಟಿಲ್ ಯೂನಿಕೋಡ್ ಆಗ್ತದೆ. ಓಕೆ ನೆನ್ನಿತನಮ ತುಳುಕ್ ಕನ್ವರ್ಟ್ ಮಾಡ್ಬೋದು ತುಳುಲಿಪಿ ಕನ್ವರ್ಟ್ ಮಾಡ್ಬೋದು ಎಂಚ ಮಾಡ್ಬೋದು ನೆನ್ನು ನಮ್ಮ ಪಿರ ಒಂಜಿ ರೌಂಡ್ ಕನ್ವರ್ಷನ್ ಮಾಡ್ಬೋದು ಎಂಜಿನ ಬಂಡ ನೆನ್ನು ಕನ್ನಡ ಯೂನಿಕೋಡ್ ಕನ್ವರ್ಟ್ ಮಾಡ್ಬೋದು ಕನ್ನಡ ಯೂನಿಕೋಡ್ ಕನ್ವರ್ಟ್ ಮಾಡ್ಬೋದು ನೆನ್ನು ಕಾಪಿ ಮನ್ಸೆ ಐ ಕೊಂಚ ಕನ್ವರ್ಟರ್ ಬರ್ಬೋದು ನಿಗ್ಲೆ ವೆಬ್ಸೈಟ್ ನಾಡಿಯರ್ಲ ಕನ್ನಡ ಯೂನಿಕೋಡ್ ಕನ್ವರ್ಟರ್ ನಾಡ್ಲಿ. ಓಕೆ ಕನ್ನಡ ಯೂನಿಕೋಡ್ ಕನ್ವರ್ಟರ್ ನಾಡ್ಲಿ ನಿಗ್ಲೆ ಬೇತೆ ಬೇತೆ ವೆಬ್ಸೈಟ್ ತಿಕ್ಕುನು ಆಕ್ಚುಲಿ ಐನ ಕನ್ವರ್ಟ್ ಬಂತುನಿ. ಓಕೆ ಒಂದಿತ್ತೆ ಆಸ್ಕಿ ಫಾರ್ಮೇಟ್ ನುಡಿ ಬರಹದಲ್ಲಿ ಇದೆ ಇದು ನೆನ್ನ ಯೂನಿಕೋಡ್ ಬಂತುನಿ. ಓಕೆ ಇಂಚ ಒಂದಿತ್ತೆ ಯೂನಿಕೋಡ್ ಅಂಡ್ ನೆನ್ನು ಬತ್ತೊಂದು ಸೆಕೆಂಡ್ ರೌಂಡ್ ಇಂಚ ಅನ್ಬೋಡು ನೆನ್ನು ಬತ್ತೊಂದು ನೆಕ್ಸ್ಟ್ ನಮ್ಮ ಲಿಪ್ಯಾಂತರ ಅನ್ಕೋಣ ಒವ್ವೆ ಒಂಜಿ ಬೇತೆ ಕೋಡ್ ಇತ್ತು ನೆನೆ ಆ ಭಾಷೆದ ಯೂನಿಕೋಡ್ ಕನ್ವರ್ಟ್ ಮಾಡ್ತದೆ ಆ ಭಾಷೆದೇನೆ ಬೇತೆ ಭಾಷೆಗೆ ಲಿಪ್ಯಾಂತರ ಅನ್ಕೋಣ ಐ ಕೊಂಚ ಪಿರಂಜಿ ಟೂಲ್. ಓಕೆ ನೆನ್ನು ಕಾಪಿ ಮಾಡ್ಕೋಣ ಕಾಪಿ ಮಾಡ್ತದೆ ನಿಗ್ಲಿಗೆ ಪದ ಬಂಡದೊಂದು ನಿಗ್ಲಿಗೆ ಸಾಫ್ಟ್ವೇರ್ ತಿಕ್ಕೊಂಡು. ಓಕೆ ಪದ ಪಡ್ಡದ ನಿಗ್ಲಿ ಡೌನ್ಲೋಡ್ ಮಾಡ್ತದೆ ಇನ್ಸ್ಟಾಲ್ ಮಾಡ್ತೇನೆ. ಓಕೆ ಐನಿಗೆ ಕಾಪಿ ಮಾಡ್ಕೊಡಿ ಇಂಚ. ಓಕೆ ಕಾಪಿ ಮಂತೇಟಿಗೆ ನಿಗ್ಲಿಗೆ ಕೆಲವು ಮಿಸ್ಟೇಕ್ ಹೊರ ಬರ್ಕೊಂಡು. ಓಕೆ ಒಂದು ಮಿಸ್ಟೇಕ್ ಹೊರ ಬರ್ಕೊಂಡು ಪಂಡ ಅಲ್ಪ ಕನ್ವರ್ಷನ್ ಅಂಡತ್ತ ಅವು ಸರಿ ಕನ್ವರ್ಟ್ ಆತಜಿ ಪಂಡ ಕನ್ವರ್ಟರ್ ಮನ್ಪುನಲ್ಲ ಮಲ್ಲ ಬೇಲೆ ಇತ್ತೆ ನಂಗೆ ಎಲ್ಲಂಜಿತೆ ನಾನ್ ಯೂನಿಕೋಡ್ ನಮ್ಮ ಫಾಂಟ್ ಡಿಸೈನ್ ಮಂತದ ಒಂಜಿ ಡಿಸೈನ್ ಮಂತದ ನಮ್ಮ ಇತ್ತೆ ಬುಕ್ ಬರೆಲ್ಲ ಎಲ್ಲ ನಂಗೆ ಬೇತೆ ಭಾಷೆ ಕನ್ವರ್ಟ್ ಮಾಡ್ಕೊಡು ಪನ್ನಾಗ ಒಂದು ಪೂರ ಇಂಚಿನ ಚಾಲೆಂಜಸ್ ನೆನ್ನೆ ರಿಪೇರಿ ಮಾಡ್ಕೊಡು ಫಸ್ಟ್ಗೆ. ಓಕೆ ನೆನ್ನೆ ಎಂಚ ರಿಪೇರಿ ಮಾಡ್ಪುನ ನೆನ್ನೆ ಬೋಡನಿಗ್ಲ ಫಸ್ಟ್ ಮುಲ್ಪನೆ ರಿಪೇರಿ ಮಂತದ್ದು ಕಾಪಿ ಮಂತ ನೋಡಿ ಒಂದಿತ್ತೆ ನೋಡಿಟ್ಟುಂಡು. ಓಕೆ ಅರ್ಥ ಆಗುಂಡ ಒಂದಿತ್ತೆ ಯೂನಿಕೋಡ್ ಉಂಡು ನೆಕ್ಲ ಡಿಫ್ರೆನ್ಸ್ ಒಂದು ಯೂನಿಕೋಡ್ ಉಂಡು ಅವು ನೆಟ್ ಉಂಡು. ಒಂದು ನಿಮಿಷ ನೆನ್ನು ಕಾಪಿ ಮಂತೆ. ಓಕೆ ಕನ್ನಡ ಯೂನಿಕೋಡ್ ತಿನಿಗ್ಲಿ ಗೊತ್ತಿಪ್ಪ ತುಂಗ ಅಂದ್ರೆ ಫಾಂಟ್ ಬರ್ತದೆ ಈ ಕಡದ ಒಂದು ಬೇತೆ ನುಡಿತ ಇಂಜನ ನುಡಿತಾಗ್ಲಿನ ಆಸ್ಕಿ ಫಾಂಟ್ ಇರ್ತೇನೆ ಒಂದು ಆಕ್ಚುಲಿ ಡಿಫಾಲ್ಟ್ ಅದು ತುಂಗ ಫಾಂಟ್ ಬೈದೇನೆ ಪಂಡ ಯೂನಿಕೋಡ್ ಕನ್ವರ್ಟ್ ಆಗ್ತಾನೆ ಒಂದು ಮುಲ್ಪ ಪೂರ ಮಿಸ್ಟೇಕ್ ಬರ್ಬಿಡ್ತದೆ ಈ ಕನ್ವರ್ಷನ್ ಕರೆಕ್ಟ್ ಆತಜಿ ನೆನ್ನು ಪೂರ ನಿಗ್ಲಿ ನಮ್ಮ ಈ ಕೀಬೋರ್ಡ್ ಬತ್ತೊಂದು ರಿಪೇರಿ ಮಾಡ್ಬೋಡು ಒಂದು ಇಂಚು ಪೂರ ದಾಯಿ ಬರ್ಪುಂಡು ಪಂಡ ಈ ಕೆಲವು ಕನ್ವರ್ಟ್ ಆಡ್ತ ಮಿಸ್ಟೇಕ್ ಇಪ್ಪುಂಡು ಬುಕ್ ಕೆಲವು ಕನ್ವರ್ಟ್ ಆಪುಜಿ ಕೆಲವು ಲ್ಯಾಂಗ್ವೇಜ್ ಪ್ರಾಪರ್ಟಿ ಬೇತಿ ಇಪ್ಪುಂಡು ಇತ್ತೆ ನಮ್ಮ ತುಳುಟೊಂಜಿ ಇಂದು ಉಂಡು ಇಂಜಿನ ಗೊತ್ತಿದೆ 0 ವಿತ್ ನಾನ್ ಜೈನರ್ ಕಾನ್ಸೆಪ್ಟ್ ಇತ್ತೆ ಬಾಕಿಲಿಡ್ ಲಿ ಅರ್ಧಾಕ್ಷರ ಡ್ ಬಾಕಿಲಿಡ್ ಅవి ನಮ್ಮ ಡೈರೆಕ್ಟ್ ಟೈಪ್ ಅಂದ್ರೆ ಎಂಚ ಹಾಕೊಂಡು ಅವು ಅಡಿ ಹೊತ್ತು ಅದು ಬರು ನೀವು ಅಬ್ಸರ್ವ್ ಅಂತ ಇಪ್ಪಾರು ಅವು ರಾಂಗ್ ಆಕ್ಚುಲಿ ನೋಡಿ ಒಂದು ನಿಮಿಷ ಇನ್ನು ಮುಲ್ಪ ಸ್ವಿಚ್ ಅಂತ ಪಾಪ ನಿಗ್ಲಿಗೆ
ಪ್ರದ್ಯುತ್ ಭಕ್ತನ ಪಲ್ಯ ಇತ್ತೇನ ನಮ್ಮ ತುಳುತ್ತ ಸ್ಪೆಷಾಲಿಟಿ ಬಂದ ನಮ್ಮ ಕನ್ನಡ ಐತೆ ಬರೇನಾಗ ಏನ್ ಚಾಪಂಡು ಬಾಬರಿಪ್ಪ ಬಾಕಿ ನೆಕ್ಸ್ಟ್ ಡಾ ಬರೇನಾಗ ಏನ್ ಚಾಪಂಡು ಗೊತ್ತಂಡೆ ಸಾರಿ ಅವು ಅಡಿ ಹೊತ್ತು ಅದು ಬೂರುಂಡು ಬಾಕಿಲ್ ಡ್ ಇನ್ನು ಯಾಪಂಡು ಡಾ ಬರೇನ ಯಾಪಂಡು ಅವು ಅಡಿ ಹೊತ್ತು ಅದು ಬೂರುಂಡು ಅವು ನಮ್ಮ ತುಳುತ್ತ ಒಂದು ಬಾಕಿಲ್ಡ್ ಹತ್ತು ಬಾಕಿಲ್ಡ್ ಅಂಚ ಇತ್ತ ಬತ್ತುಂಡು ಪೋತುಂಡು ಅಂಚಿನ ಸ್ಪೆಷಾಲಿಟಿ ಪೂರ ನಮ್ಮ ಭಾಷೆ ಉಂಡು ಸೊ ಒಂದು ಐತ ಎಫೆಕ್ಟ್ ಅದು ಸ್ವಲ್ಪ ಇಂಚೆ ಬರ ರಾಂಗ್ ರಾಂಗ್ ಬರುತ್ತೆ ಬಳತ್ತುಂಡು ಒಂದು ಬಳತ್ತು ಅಂಚ ಬರ್ಬೋದು ಎಡ್ಡೆ ಎಂಜಿನ ಉಂಡು ಎಡ್ಡೆಡು ಆ ಟೈಪ್ ಆ 0 ವಿತ್ ನಾನ್ ಜನರ ನೆಟ್ ಇಪ್ಪುಜಿ ಏತ್ ಬಳತ್ತದುಂಡು ಇಂಚಿನ ಬರೋ ಕೆಲವು ಮಿಸ್ಟೇಕ್ ಇಪ್ಪು ನೈನ್ ನಮ್ಮ ಕೀಬೋರ್ಡ್ ಈ ಕೀಬೋರ್ಡ್ ಬತ್ತೊಂದು ರಿಪೇರಿ ಮಾಡ್ಬೋಡು ಓಕೆ ನಮ್ಮ ನೆಟ್ ಆಪುಂಡು ಎಂಜೈತೆ ಬಾಕಿಲ್ ಏನ ಈ ನಮ್ಮ ಕೀಬೋರ್ಡ್ ಫಂಕ್ಷನ್ ಅಣ್ಣ 0 ವಿತ್ ನಾನ್ ಜನರ್ ಪಾಡ್ವೆ ಅದಕ್ಕೆ ಡಾ ಪಾಡ್ವೆ ಡು ಪಾಡ್ವೆ ಆತನಕ ಜಾಯಿನ್ ಆಪುಜಿ ಒಂದು ಮಸ್ತ್ ಪ್ರಾಬ್ಲಮ್ ನಮ್ಮ ಕನ್ನಡದಾಗ ನಮ್ಮ ಫೇಸ್ ಮಂತಂದಿಲ್ಲ ಓಕೆ ಅಂಚಿನ ಮಸ್ತ್ ಎರರ್ ನಮ್ಮ ಈ ಕಾಣಾದ ಕೀಬೋರ್ಡ್ ಫಿಕ್ಸ್ ಮಾಡಿ ಬರಪ್ಪ ಓಕೆ ನಿನ್ನ ಫಿಕ್ಸ್ ಮಂತದ 5 ದುಃಖದ ನೆನಪುಡು ನಿಂತ ಈನಿ ಕೊಡ ಅಂಡ 5 ದುಃಖ ನಿಖಲಿಸಿ ವಾಪಸ್ ಇದೆ ಪದಕ್ಕೆ ಪೋಲೆ ಲಿಪಿ ಅಂತರ ಮನ್ಪುಲೆ ಇಲ್ಲಿಗೆ ಆ ಭಾಷೆಗೆ ಬೋರ್ಡು ಅದಕ್ಕೆ ಲಿಪಿ ಅಂತರ ಮನ್ಪೋಣ ಇತ್ತೇನೆ ತುಳಶ್ರೀ ಫಾಂಟ್ ಮಾಡಿದೆ ಸರಿ ಫಸ್ಟ್ ನಮ್ಮ ಕನ್ವರ್ಟ್ ಮಾಡ್ಬೋಡು ಲ್ಯಾಂಗ್ವೇಜ್ ಎನ್ಕೋಡ್ ಮಾಡ್ಬೋಡು ಟೂಲ್ ಪೋಲೆ ಸ್ಕ್ರಿಪ್ಟ್ ಕನ್ವರ್ಟರ್ ಫಸ್ಟ್ ಮಲಯಾಳಂ ಕನ್ವರ್ಟ್ ಮಾಡ್ಪೇನು ನಮ್ಮ ತುಳುಕು ಯೂನಿಕೋಡ್ ಜಂಚ ಮಲಯಾಳಂ ಡಾಟ ದೀತೆ ಓಕೆ ಇತ್ತೆ ಮಲಯಾಳಂ ಆಂಡದು ಒಂದು ಇತ್ತೆ ಮಲಯಾಳಂ ನಿನ್ನ ಪೇರ ತುಳುಕು ಮಾಡ್ಬೋಡ ಜಸ್ಟ್ ಲಿಪಿ ಚೇಂಜ್ ಮಂತನ ಆಂಡ ಫಾಂಟ್ ಚೇಂಜ್ ಮಂತನ ಆಂಡ ಒಂದು ಮಲಯಾಳಂ ಓಕೆ ನಿನ್ನ ಪತ್ತೊಂದು ಮುಲ್ಪ ನಮ್ಮ ತುಳುಶ್ರೀ ಫಾಂಟ್ ಮಂತಾರಂಡ ತಿರ್ತುಂಡು ಮುಲ್ಪ ತುಳಸಿ ಫಾಂಟ್ ಇತ್ತ ತುಳುಕ್ ಅದು ಕನ್ನೋಟ ಬೈತಾನೆ ಕನ್ನೋಟ ಅದು ಬರ್ತೇನೆ ತೊಳೆ ಅಂಚ ಇಂಚ ನಮ್ಮ ವಾ ಭಾಷೆಗಳ ನಮ್ಮ ನಿನ್ನ ಇತ್ತೆ ಎಲ್ಲ ಕೊಂಚ ಆತ ಪದ್ಯ ಐವ ಒಂಜಿ ನಮ್ಮ ಬುಕ್ ಅನ್ಪ 10 100 ನೆಟ್ಟಿ ಪದ್ಯ ಬರ್ಕೊಂಡು ಫಸ್ಟ್ ನಂಗೆ ಚಾಲೆಂಜ್ ಇಪ್ಪುನಂಜಿನ ಐನ್ ಪೂರ ನಮ್ಮ ತುಳುಕು ಇತ್ತೆ ಸ್ಟಾರ್ಟಿಂಗ್ ಇತ್ತಿನದವರ ನಮ್ಮ ತುಳುಟ್ಲ ಐನ್ ಡಿಸ್ಪ್ಲೇ ಮಾಡ್ಕೊಳ್ಳಿ ಅಥವಾ ಬರೆದು ಕೊಡಿ ಎಲ್ಲ ಅನಿಮೇಷನ್ ಐಕ್ ಬರಾಗ ಒಂದ್ ಸೈಡ್ ತುಳುತ್ತಲ್ಲ ಅವು ಬರ್ಕೊಂಡು ಅಥವಾ ತುಳು ಲಿಪಿಲ ಇಂಪ್ರೂವ್ ಹಾಕೊಂಡು ಬೊಕ್ಕ ಐನ ಬುಕ್ ಮನ್ಪುನಾಗ ಬೇತೆ ಬೇತೆ ಭಾಷೆಗೆ ಐಕ್ಲ ಕನ್ವರ್ಟ್ ಮಾಡ್ಕೊಳ್ಳಿ ಇದು ನಿನ್ನೆ ನಮ್ಮ ಇದು ಹಿಂದಿದಾಗಲೇ ಕನ್ವರ್ಟ್ ಮಾಡ್ಕೊಡು ಹಿಂದಿದಾಗಲೇ ಮಾಡ್ಕೊಡು ಅಥವಾ ಏನಪ್ಪ ಸ್ಕ್ರಿಪ್ಟ್ ಕನ್ವರ್ಟ್ ಹಾಕೋದು ನಿನ್ನೆಗೆ ಹಿಂದಿ ಕನ್ವರ್ಟ್ ಮಾಡ್ಕೊಳ್ಳಿ ಇಂಚ ಪಂಡ ಪ್ರತಿ ನಿನ್ನೆ ನಮ್ಮ ಟೈಪ್ ಮಂತೊಂದು ಕುಳ್ಳೋಡು ನಿಜ್ಜಿ
ಅವು ಏಪ ಟೈಪ್ ಅಂತಂದು ಕೂಡ ಕನ್ವರ್ಟ್ ಏಪ ಈಸಿ ಆಪನ ಪಂಡ ಒಂಜಿ ನಮ್ಮ ಒಂಜಿ ಯೂನಿಕೋಡ್ ನಮ್ಮ ಬರೆದಿಪ್ಪುಡು ಅತನ ಈಸಿ ಹಾಕೊಂಡು ಇಜ್ಜಿಂದ ಬೇತೆ ಫಾರ್ಮ್ ಇರ್ತದೆ ಯೂನಿಕೋಡ್ ಕೊಂದರೋಡು ಐಕೆ ಇಂಕ್ಲು ಫೋರ್ಸ್ ಮಾಡ್ಕೊಂಡ ಆಯ್ನ ಯೂನಿಕೋಡ್ ಬರೆದು ಕೊರ್ಲೆ ಯೂನಿಕೋಡ್ ಬರೆದು ಕೊರ ಡೈರೆಕ್ಟ್ ಕನ್ವರ್ಷನ್ ಮಾತ್ರ ಲಿಪ್ಯಾಂತರ ಮಾತ್ರ ಇಪ್ಪನ ಇಜ್ಜಿನ ನಮ್ಮ ಒಂಜಿ ರೌಂಡ್ ಕನ್ವರ್ಷನ್ ಮನ್ಪೋಡು ಕನ್ವರ್ಷನ್ ಮಂತನಾಗ ಮಸ್ತ್ ಎರರ್ ಬರ್ಪುಂಡು ಆತ ಟೂಲ್ ಕನ್ವರ್ಷನ್ ಟೂಲ್ ಆತ ಪರ್ಫೆಕ್ಟ್ ಇಪ್ಪುಜಿ ಬೊಕ್ಕ ಐತ ಭಾಷೆದ ವಿಶೇಷತೆ ಬೇತೆ ನಮ್ಮ ಭಾಷೆದ ವಿಶೇಷತೆ ಬೇತೆ ಪಂಡ ಆಡಿಯೋದ ಶೈಲಿ ಅವಡು ಅಥವಾ ಈ ಜೀರೋ ಬೆರ್ತ್ ನಾನ್ ಅಂಚಿನ ಮಸ್ತ್ ಪ್ರತಿಯೊಂದು ಭಾಷೆಗಳು ಅವ ಎಂದಿಪ್ಪುಂಡು ಅಲ್ಪ ನಂಕ್ ಎರರ್ ತಿಕ್ಕುಂಡು ಐನ್ ನಮ್ಮ ಈ ಕೀಬೋರ್ಡ್ ಬತ್ತೊಂದು ಸುಲಭಡು ಚೇಂಜ್ ಮನ್ಪೊಡಾಪುಂಡು ಐಡ್ದ ಬೊಕ್ಕ ನಮ್ಮ ಲಿಪಿ ಅಂತಾರೆ ಮನ್ಪೊಡು ಅಂಚ ಈ ಕಾನ್ಸೆಪ್ಟ್ ನಮ್ಮ ಒವೇ ಭಾಷೆಗಳ ನಮ್ಮ ಲಿಪಿ ಅಂತಾರೆ ಮನ್ಪೊಳ್ಳಿ ಒಂದು ಕಾನ್ಸೆಪ್ಟ್ ಅರ್ಥ ಅಲ್ಲ ನಿಗ್ಲೆಗೆ ಸತೀಶಣ್ಣ ಅರ್ಥ ಆಗುಂಡು ನೆತ್ತ ಬಗ್ಗೆ ಎಂಕ್ಲೆ ನಲ್ಲ ಮಾಹಿತಿ ನಲ್ಲ ಬೋಡಾಪು ನೆಕ್ಸ್ಟ್ ಕಜ್ಜ ಕುಟ್ಟಡು ಮನ್ಪುಗ ಅವೇ ಅಂಚ ಬುಕ್ಕ ಅವೇ ಬೇತೆ ಬೇತೆ ಟೈಪ್ ಮಾಡ್ತಾರೆ ಬೇತೆ ಬೇತೆ ಪ್ರದ್ಯುತ್ ತೆಗ್ದೇರು ಬೈದೇರು ಓಕೆ ಅವೇ ಒಂಜಿ ಕನ್ವರ್ಷನ್ ಜಸ್ಟ್ ಐಡಿಯಾ ಕೊರಿಯಾತೆ ಬೊಕ್ಕ ಎಲ್ಲ ನೆಕ್ಸ್ಟ್ ವರ್ಕ್ ಶಾಪ್ ಮನ್ಪುನಾಗ ನೆಕ್ಸ್ಟ್ ವರ್ಕ್ ಶಾಪ್ ಒಂದು ಡೀಟೇಲ್ ಆದ ಪೋಪುಂಡು ಇದನ್ ಜಸ್ಟ್ ನಿಗ್ಲೆಗೆ ಈ ಕೀಬೋರ್ಡ್ ದ ಇಂಪಾರ್ಟೆನ್ಸ್ ಬೊಕ್ಕ ಈ ಕೀಬೋರ್ಡ್ ನಿಗ್ಲೆಗೆ ಜೋಕ್ಲೆಗೆ ತಿಕ್ಕನಾಗ್ಲೆಗೆ ಒಂಜಿ ಇತ್ತೆಂಜ ಲ್ಯಾಂಗ್ವೇಜ್ ಆಗ್ಲಿ ಕೈಕ್ ಕೊರ್ನ ಐನು ಐನಾಜಿ ಸ್ಕ್ರಿಪ್ಟ್ ಒಟ್ಟೆ ಕಲ್ಪುವ ಓಕೆ ಬೊಕ್ಕ ಒಂಜಿ ನಂಕ್ಲನಕ್ಕೆ ಭಾಷಾಂತರ ಮನ್ಪರ ಒಂದೊಂಜಿ ಎಡ್ಡೆ ಟೂಲ್ ಆಕ್ಚುಲಿ ಕಲ್ಪರ್ಲ ಟೂಲ್ ಬೊಕ್ಕ ನಮ್ಮ ಒಂಜಿ ದೇಶೀಯವಾಯಿನ ಪ್ರಾಡಕ್ಟ್ ಬೊಕ್ಕ ನಮ್ಮ ಭಾಷೆ ಕಲ್ಚರ್ಗೆ ಅಟ್ಯಾಚ್ ಆಯಿನ ಪ್ರಾಡಕ್ಟ್ ಏನ್ ನಮ್ಮ ನೆಕ್ ಬೆಸ್ಟ್ ಯೂಟಿಲೈಸ್ ಮಾಡ್ತಾನಲ್ಲಿ ಸತೀಶರೇ ಅದನ್ನ ಈರ್ನ ಪಿಪಿಟಿ ಇಂದಟ್ ಮಾಡುವರ ಪಿಪಿಟಿ ಹೆಚ್ಚಿನ ಮಾಹಿತಿ ಒಡನೆಗೆ ಕಾಣಾದ ಗುರುಕುಲ ಬಣ್ಣದುಂಡು ಅಲ್ಪ ಕೋರ್ಸ್ ಟೈಪ್ ಉಂಡು ಓಕೆ ಇತ ಏರೆಗ್ ಇತ ನಮ್ಮ ಏರೆಗ್ ತುಳು ಲಿಪಿ ಗೊತ್ತುಂಡು ಓಕೆ ನಿಗ್ಲೇನ ಮಸ್ತ್ ಹೆಲ್ಪ್ ಬೋಡಾಪುಂಡು ಎಂಕ್ಲೆಗ್ ನೆಕ್ಸ್ಟ್ ಈ ನಮ್ಮ ಬತ್ತನ ಪದ್ಯಲೆನ್ ಓಕೆ ತುಳು ಲಿಪಿಗೆ ಕನ್ವರ್ಟ್ ಮಾಡ್ಪುಣ ಬುಕ್ಕ ಬೇತೆ ಬೇತೆ ಲಿಪಿ ಕನ್ವರ್ಟ್ ಮಾಡ್ಪುಣ ಅಂಚಿನ ಮಸ್ತ್ ಹೆಲ್ಪ್ ಬೋಡಾಪುಂಡು ಇಂದು ಈ ಸಾಫ್ಟ್ವೇರ್ ಒಂದು ಫ್ರೀ ಸಾಫ್ಟ್ವೇರ್ ಅಂದು ಇತ್ತೆ ನಮ್ಮ ಕನ್ವರ್ಟ್ ಮನ್ಪುನ ಸಾಫ್ಟ್ವೇರ್ ಫ್ರೀ ಸಾಫ್ಟ್ವೇರ್ ಬಟ್ ಎಂಚಿನ ಪಂಡ ಅವು ಥರ್ಡ್ ಪಾರ್ಟಿ ಸಾಫ್ಟ್ವೇರ್ ಬುಕ್ಕ ಕೆಲವು ಬಗ್ ಪೂರ ಫಿಕ್ಸ್ ಮನ್ಪುಜಿ ರೈಟ್ ಮಸ್ತ್ ನಮ್ಮ ಬ್ಲಾಕ್ ಆಪುಂಡು ಓಕೆ ನಿಮಗೆ ಕಂಪ್ಲೀಟ್ನೆಸ್ ಓಡಂಡ ನೆಟ್ ನಮ್ಮ ಈ ಕೀಬೋರ್ಡ್ ಡೈರೆಕ್ಟ್ ಟೈಪ್ ಅಂತ ಮಾತ ಅಕ್ಷರ ಟೈಪ್ ಮಾಡ್ಬಾರ್ದು ಓಕೆ ಬುಕ್ಕ ಸಿಂಪಲ್ ಫಾರ್ಮೇಟ್ ನಮ್ಮ ವರ್ಣಮಾಲೆಡ್ ಐನ್ ಪೂರ ಬರೆನಾಗ ನಂಗೆ ಮಂಡೆ ವೆಚ್ಚ ಹಾಕೊಂಡು ಈ ನೋಡಿಟ್ಟು ಐಟ್ ನಾಡ್ ಸಾಕು ಹಾಕೊಂಡು ಅಥವಾ ನೆಟ್ ಅಂಚೆ ನೆಟ್ ಡೈರೆಕ್ಟ್ ಕೀ ಉಂಡು ಕೀಬೋರ್ಡ್ ನಮ್ಮ ಇಂಗ್ಲಿಷ್ ಕೀಬೋರ್ಡ್ ಅಪ್ಲೈ ಮಾಡ್ತೀರಾ ಅಂದ ನೆಟ್ ಇಂಗ್ಲಿಷ್ ಲೇಔಟ್ ಉಂಡು ಬಟ್ ಕ್ವಾಲಿಟಿ ಲೇಔಟ್ ಅತ್ತು ಸಿಂಪಲ್ ಲೇಔಟ್ ABCDFGH ಆ ಟೈಪ್ ಬರ್ಕೊಂಡು ಬಟ್ ಕ್ಯಾಪ್ಸ್ ಗೆ ಬೇತೆ ಬರ್ಕೊಂಡು ಸ್ಮಾಲ್ ಲೆಟರ್ ಗೆ ಬೇತೆ ಬರ್ಕೊಂಡು ಎ ಕ್ಯಾಪ್ಸ್ ಅಂಚೆ ಪೂರ ಉಂಡು ಐತೆ ಈಗಲೈತೆ ಫೋಟೋ ತುಯ್ಯರ್ನ ಫೋಟೋ ತೆಗಿಬೋಕೆ ಪಂಡ ಕಾನ್ಸೆಪ್ಟ್ ಎಂಚ ಪಂಡ ನಮ್ಮ ಇಂಗ್ಲಿಷ್ ಅಡಿಟ್ ಅತ್ತು ಇಂಗ್ಲಿಷ್ ನಮ್ಮ ಅಡಿಟ್ ಬಂಡದು ನೆಟ್ ಎ ಕೊರಿ ನಕ್ಕೆ ABCD ಅಂಚನೆ ಪ್ಲೇನ್ ಲೇಔಟ್ ಉಂಡು ನೆಟ್ ನಮ್ಮ ಭಾರತದ ಭಾಷೆ ತುಳು ಭಾಷೆ ಮಿತ್ತು ಮಲ್ಲೆಡ್ ಉಂಡು ಅಂಚ ಐಕೆ ಮುಲ್ಪ ಲೇಔಟ್ ಸ್ವಿಚ್ ಅಂತ ಈ ಲೇಔಟ್ ಸ್ವಿಚ್ ಅಂತ ನಿಪುನ ತಿನ್ನಿಗೆ ಹಿಂದಿ ಬೋರ್ಡ್ ಒಂದೇ ಕೀಬೋರ್ಡ್ ಬರ್ತಂದು ಏನೋ ಹಿಂದಿ ಟೈಪ್ ಮಾಡ್ತದೆ ಸರಿ ಒಂದೇ ಕೀಬೋರ್ಡ್ ಹಿಂದಿ ಉಂಡು ಹಿಂದಿ ಮತ್ತೆ ಪ್ರಸಾದ್ ಪ ರ ಪ್ರ ಸ ಸ ದ ಓಕೆ ನೆತ್ತ ಬ್ಯೂಟಿ ಎಂಜಾಯ್ ಬಂಡ ಈತ ಈರೆಗ್ ಒಡಿಯಾ ಗೊತ್ತಿಜ್ಜಿ ಓಕೆ ಏನಿರೆ ಒಡಿಯೆಲ್ಲ ಟೈಪ್ ಮಾಡ್ಬೋದು ನೆಟ್
ಮುಲ್ಪ ಒಂದುಂಡುದುಲೆ ಒಡಿಯಾ ಲ್ಯಾಂಗ್ವೇಜ್ ಉಂಡು ಈರ್ನ ಪ್ರಸಾದ್ ಒಡಿಯಾ ಜಾಬಂಡ ಪ ಪ್ರ ಸ ದ್ ಇಂಚಾರ್ಪಣ ಪಂಡ ಒಂಜಿ ನಮ್ಮ ಭಾಷೆಗೆ ಲಿಪಿಟ್ ಇಂಟರ್ ಕನೆಕ್ಷನ್ ಉಂಡು ಹಿಂದಿ ನೆಟ್ಲ ಉಂಡು ಓಕೆ ಟೈಪಿಂಗ್ ಸೇಮ್ ಇಪ್ಪುಂಡು ಇರ್ಪನ್ಪುನು ಅಂದ್ ಟೈಪಿಂಗ್ ಸೇಮ್ ಇಪ್ಪುಂಡು ಒರೊಂದು ಕೀ ಮೈಂಡ್ ಮ್ಯಾಪ್ ಆಂಡ ಇರೆಗ್ ಬುಕ್ಕನಿಗೆ ಸುಲಭ ವಾ ಲ್ಯಾಂಗ್ವೇಜ್ ಟೈಪ್ ಅನ್ಪೊಲಿ ಇತ್ತೇನು ತುಳು ಕೀಬೋರ್ಡ್ ಹೊತ್ತೊಂದು ಕನ್ನಡ ಟೈಪ್ ಅನ್ಪೊಲಿ ತುಳು ಕೀಬೋರ್ಡ್ ಹೊತ್ತೊಂದು ಹಿಂದಿಲ ಟೈಪ್ ಅನ್ಪೊಲಿ ಆ ಟೈಪ್ ಬುಕ್ ಒಂಜಿ ಬೆನಿ ಎಂದು ಪೂರ ಜೋಕ್ಲನ ಕೈಕ್ ತಿಕ್ಕುನುಂಡತೆ ನೆನ್ನೆ ಇತ್ತಾಗಲಿಗಿತ್ತ ನಂಗೆ ಒಡಿಯಾದ ನಂಗೆ ಆಕ್ಸೆಸ್ ಇಜ್ಜಂಡೆ ಇದು ನೆನ್ನೆ ತೂತೆ ಕಲ್ಪೊಲಿ ಎಕ್ಸ್ಪೆರಿಮೆಂಟ್ ಮಂತ್ ತುಳು ತೆನಿಗಳ ಹೆಚ್ಚಿನ ತುಳು ಗೊತ್ತಿಜ್ಜಿಂಡ ಕನ್ನಡ ಕೀಬೋರ್ಡ್ ಬರ್ತೊಂದು ಇದು ಏನು ಈ ಕಡೆ ಟೈಪ್ ಅಂದ್ರೆ ಕನ್ನಡ ಒಂದು ಕನ್ನಡ ಕೀಬೋರ್ಡ್ ಕನ್ನಡ ಬರ್ತೊಂದು ತುಳುಲ ಟೈಪ್ ಅನ್ಕೊಳ್ಳಿ ಅದನ್ನ ಅಭ್ಯಾಸ ಯೂಸ್ ಮಂತದ ಉಂಡದೆ ನಂಗೆ ಆ ಅಕ್ಷರ ಗುರ್ತದಿಕ್ಕೊಂಡು ಫಸ್ಟ್ ಜೋಕುಲು ಐಡೆಂಟಿಫೈ ಮಾಡ್ಕೊಂಡು ಗುರ್ತ ಮಾಡ್ಬೋದು ಅಕ್ಷರ ಅದಕ್ಕೆ ಬರೆಪುನ ನಿಮಗೆ ಗೊತ್ತಿಪ್ಪ ಎಲ್ಲಿ ಜೋಕುಲು ಇತ್ತ ABCD ಆಗ್ಲೇ ಗೊತ್ತಿಪ್ಪುನು ಬರೆಪುನ ಬುಕ್ಕ ಬರೆನ ಲೇಟ್ ಹಾಕೊಂಡು ಬಟ್ ಅಕ್ಷರ ಐಡೆಂಟಿಫೈ ಮಾಡ್ಪ ಅವೇ ನೆಟ್ಟ ಪಂಡ ಇಂಚಿನ ಪಂಡ ಅಕ್ಷರದ ಜ್ಞಾನ ತಿಕ್ಕೊಂಡು ಒವೇ ಒಂಜಿ ಭಾಷೆದ ಅಕ್ಷರದ ಜ್ಞಾನ ತಿಕ್ಕೊಂಡು ಅಂಡೇರೆಗ ಭಾಷೆನ ಕಲ್ಪನೆ ಒಂಚೂರು ಟೈಮ್ ತೆಗೆತೊಂಡು ಒಂದು ಲಿಪಿ ಆಕ್ಚುಲಿ ಸ್ಕ್ರಿಪ್ಟ್ ಸ್ಕ್ರಿಪ್ಟ್ ಓಕೆ ಭಾಷೆ ಬೇತೆ ಸ್ಕ್ರಿಪ್ಟ್ ಬೇತೆ ಒಂಜಿ ಭಾಷೆ ಅವೇ ಸ್ಕ್ರಿಪ್ಟ್ಗಳ ಭಾಷೆಗಳ ಒಂಜಿ ಆತೊಂದು ಕನೆಕ್ಷನ್ ಪಂಡ ಒಂಜಿ ಭಾಷೆನ ವಾ ಸ್ಕ್ರಿಪ್ಟ್ ಬರೆಯಲಿ ಅನ್ಪಣ ಕಾನ್ಸೆಪ್ಟ್ ಇತ್ತ ನಮ್ಮ ತುಳು ನಿಂಚ ಕನ್ನಡ ಬರೆಯಪ್ಪ ಆತಾ ಅಂಚನಿತ್ತು ಈತವೇ ಐನಿತ್ತು ನೆಕ್ಸ್ಟ್ ಕನ್ನಡ ತುಳುಟು ಬರೆಯಲಿ ಹಿಂದಿನ ತುಳುಟು ಬರೆಯಲಿ ಅಂಚ ಇತ್ತ ನಮ್ಮ ಪದ್ಯ ಐತೆ ಎಲ್ಲಂಜಿ ನಮ್ಮ ಪದ್ಯ ಆಗು ಇತ್ತ ಮಹಾರಾಷ್ಟ್ರದಾಗ ಅರ್ಥ ಅವಡು ಆತನ ನೆನಪ ಭಾಷೆ ತುಳು ಇಪ್ಪುಂಡು ಲಿಪಿ ಮಾತ್ರ ಅಗ್ರನೇ ಇಪ್ಪುಂಡು ಆತನಿಗೆ ರೀಚ್ ಆಪುಂಡು ಇದನ್ನ ಹೆಚ್ಚಿನ ಬ್ಲಾಕ್ ಆಪು ನಮ್ಮ ತುಳುವೇರು ನಮ್ಮ ಇಡೀ ವರ್ಲ್ಡ್ ಉಳ್ಳೇರು ಬೇತೆ ಬೇತೆ ಪ್ರದೇಶಗಳೇರು ಆಗ್ಲಿಗೆ ಆ ನೆಟ್ ಅಲ್ಪದ ಲಿಪಿ ಗೊತ್ತಿಪ್ಪು ಕನ್ನಡ ಮಾತೆರೆಲ್ಲ ಗೊತ್ತಿಪ್ಪು ನಮ್ಮ ಕನ್ನಡ ಮಾತಾಡಿದ್ರೆ ನಮ್ಮ ಕರ್ನಾಟಕ ವಿವಾದಗಳಿಗೆ ಆಂಡೆ ಸಿಂಪಲ್ ಎಕ್ಸಾಂಪಲ್ ಬನ್ನ ನಮ್ಮ ಸಿಂಗರ್ಸ್ ನಕ್ಲಿತೆ ಬೇತೆ ಬೇತೆ ಭಾಷೆದ ಸಿಂಗರ್ಸ್ ನಕ್ಲಿ ಮಾತೆ ಪನ್ಪೆರತ್ತ ಅವು ಲಿಪಿಯಂತರ ಮಂತನೇನೆ ಅಕ್ಲು ಸಾಂಗ್ ಪನ್ಪನೆ ಆತರ ಅಂದ ಆಗ್ಲಿಗೆ ಅವೇ ಅವು ಮ್ಯೂಸಿಕ್ ಎಲ್ಲ ಹೇಳಲ್ಲ ಆಗ್ಲಿಗೆ ಅರ್ಥ ಗೊತ್ತಿಜ್ಜಿನೆಲ್ಲ ಆಗ್ಲಿ ಮ್ಯೂಸಿಕ್ ಸತೀಶರೇ ತುಳು ಮಂದಾರ ಫಾಂಟ್ ತುಳು ಶ್ರೀ ಮಲ್ಪನೆ ತುಳು ಮಂದಾರ ಫಾಂಟ್ ತುಳು ತುಳು ಮಂದಾರ ಬೊಕ್ಕ ಅವು ಎಂಚ ಮಾತನಂಡ ಅವುಕ್ಲನೆ ಕ್ಲಾಪ್ ಅವು ಮಲಯಾಳಂ ಯೂನಿಕೋಡ್ ಇಜ್ಜವು ಪ್ರಾಬ್ಲಮ್ ಅವು ಇತ್ತೆ ಇತ್ತು ನೆಕ್ಸ್ಟ್ ಅಂದ್ರೆ ಈ ನಮ್ಮ ಈ ತುಳು ಸಿರಿಡಿ ಟೈಪ್ ಅಂತಾರಲ್ಲ ತುಳು ಸಿರಿ ಟೈಪ್ ಅಂತಾರಲ್ಲ ಏನಾಗ ಫಾಂಟ್ ಪಂಡತ ನಮ್ಮ ಭಾರತ ಭಾಷೆದ ಒವು ಲಿಪಿ ಉಂಡು ಮಾತ್ರ ಟ್ರಾನ್ಸ್ಫರ್ ಮಾಡ್ಕೊಳ್ಳಿ ಓಕೆ ಐಟಿ ನಿಗಲಿತ ಬುಕ್ ಒಂಜಿ 200 ಪೇಜ್ ಬುಕ್ ಬರೆಯಂಡ ಅದಕ್ಕೆ ಸಪರೇಟ್ ಏರಾವರಿ ಕನ್ವರ್ಟರ್ ರೆಡಿ ಮಾಡ್ಬೋದು ಏನೇ ಕಡೆ ಒಂಜಿ ಕನ್ವರ್ಟರ್ ಟೈಪ್ ಆಯ್ತಾ ನೂಟಿ ಹಿಡ್ದು ಕನ್ನಡ ಯೂನಿಕೋಡ್ ಕೊಂದಲ ಉಂಡದು ಅಂಚೆ ರೆಡಿ ಮಾಡ್ಬೋದು ಅವು ಮಲ್ಲವಿಲ್ಲ ಆಕ್ಚುಲಿ ಒಂಜಿ ಭಾಷೆದ ಕನ್ವರ್ಟರ್ ಮಾಡ್ಬೋಣ ಸಾಫ್ಟ್ವೇರ್ ರೆಡಿ ಮಾಡ್ಬೋಣ ಐಟದ ಬುಕ್ ಐಟಮ್ ಮಿಸ್ಟೇಕ್ ಆಯ್ನೇನೆ ರಿಪೇರಿ ಬಂತದ್ದು ಬುಕ್ ನೆಟ್ ಅಂಚತ್ತು ಜಸ್ಟ್ ಒಂದು ಕನ್ವರ್ಟ್ ಮಾಡ್ತಂದು ಅಕ್ಷರ ಕನ್ವರ್ಟ್ ಮಾಡ್ತಂದು ಹೋಗೋಣ ಒಂದು ಅಡ್ವಾಂಟೇಜ್ ಜಾಸ್ತಿ ಉಂಟು ಭಾಷೆ ಮಲ್ಪೊಲಿ ಯೂನಿಕೋಡ್ ಮಾತೆಲ್ಲ ಫಾಂಟ್ ತುಳು ಬರವು 1 2 ಮಾತ ಕನ್ವರ್ಟ್ ಮಲ್ಪರ ಅವು ಯೂನಿಕೋಡ್ ಆತು ನಾನು ಟ್ರೈ ಮಾಡ್ತೆ ಪಂಡ ಅವು ಕೋಡ್ ಚೇಂಜಸ್ ಉಂಡು ಆಯ್ತಾ ಉಳದ ಕೋಡ್ ಉಂಡತೆ ಅವು ಇಂಗ್ಲಿಷ್ ದ ದೀತಿರ ತೋಜು ಇಂಗ್ಲಿಷ್ ದ ಯೂನಿಕೋಡ್ ಮತ್ತೊಂದು ದೀತಿರ ಮೂಜಿ ಫಾಂಟ್ ಕನ್ವರ್ಟ್ ಆಪು ಸತೀಶರ ಅಲ್ಲ ಯಾರೋ ಪ್ರದೀಪ್ ರೈ ಆಯ್ತಾ ಕಾಸ್ಟ್ ಐತಂದು ಕೇಂದ್ರ ಓಕೆ ಆಯ್ತಾ ಕಾಸ್ಟ್ 2000 ಬರ್ಪುಂಡು ಏನಾಯ್ತಾ ಲಿಂಕ್ ಚಾಟಿಂಗ್ ಪಾಡ್ಬೆ ಓಕೆ ಏನಾಯ್ತಾ ಡೀಟೇಲ್ ಕೊರ್ಪೆ ತೊಂದ್ರೆ ಹೆಂಗೆ ಕಾಂಟ್ಯಾಕ್ಟ್ ಮಾಡ್ರೆ ಬೊಕ್ಕ ಐತೊಟ್ಟಿಗೆ ನಿಂಗೆ ಆತ್ ಕೋರ್ಸ್ ಪೂರ ಕ್ರಿಯೇಟ್ ಮಾಡ್ತದ ತುಳು ಲಿಪಿತ ಐತೆ ಪೋಯರ್ಲ ಖಾನಾದ ಗುರುಕುಲ ಅಂದ ಒಂಜಿ ವೆಬ್ಸೈಟ್ ಪೋಲೆ ಓಕೆ ಅಲ್ಪ ಒಂಜಿ ಆತ ನಿಗ್ಲಿಕ್ಕೆ ಕೋರ್ಸಸ್ ತಿಕ್ಕೊಂಡು
ತುಳು ಲಿಪಿನ ಬಜಿ 4 ಗಂಟೆ ಕಲ್ಪನೆ ಇಂಚ ನೆಕ್ಸ್ಟ್ ಖಾಲಿ 1 ಗಂಟೆ ಕಲ್ಪನ ಎಂಚ ಕಲ್ಪವಲ್ಲಿ ಪಂಡದ ಮೆಮೊರಿ ಟೆಕ್ನಿಕ್ ಮಂತೊಂದು ಒಂಜಿ ವಿಡಿಯೋ ಮಂತೊಂದುಲ್ಲೆ ನೆಕ್ಸ್ಟ್ ಬರ್ಕೊಂಡು. ಓಕೆ ಸತೀಶ್ ಡೌಟ್ ಇತ ನಮ್ಮ ಬೇತ ಲ್ಯಾಂಗ್ವೇಜ್ ಟಾಕ್ ಕುರ್ನಗ ಅವು ಟೈಪ್ ಅವನು ಬರ್ಕೊಂಡತೆ ನಮ್ಮ ಪಾತೆರ್ನ ಟೈಪ್ ಆಪುಂಡತೆ ಇಂಗ್ಲಿಷ್ ತಂಡ ಕನ್ನಡ ಟೈಪ್ ಆಪುಂಡತಲೆ ಅಂಚಿನ ಆಪ್ಷನ್ ಉಂಡೆ ನೆಟ್ ಒಂಜಿ ಅವು ಅವು ಬಂಡ ವಾಯ್ಸ್ ಬೇಸ್ಡ್ ಇತ ನೆಕ್ಸ್ಟ್ ದ ಟೆಕ್ನಾಲಜಿ ವಾಯ್ಸ್ ಬೇಸ್ಡ್ ಮುಂದು ವಾಯ್ಸ್ ಬೇಸ್ಡ್ ಟೈಪ್ ಆಪ್ನ ಆಕ್ಚುಲಿ ಎಂಕ್ಲೆನ ಒಂಜಿ ಟೂಲ್ ರೆಡಿ ಮಂತಂದುಲ್ಲ ಪಂಡ ತುಳುಕು ಆತಜಿ. ಓಕೆ ಕನ್ನಡಗ ಆಪುಂಡು ಕನ್ನಡ ನಮ್ಮ ಮಂತೆಟ್ಟಿಗೆ ವಾಯ್ಸ್ ನಿಂಜ ಕನ್ವರ್ಟ್ ಮಂತೆಟ್ಟಿಗೆ ಅವು ತೀರ್ಥ ಮುಲ್ಪ ಒಂದು ಆಡಿಯೋ ಫೈಲ್ ತೀರ್ಥ ಮುಲ್ಪ ನಿಗಳಿಗೆ ಟೈಪ್ ಆತನ ಬೋರ್ಡು ಅಥವಾ ಇತ ಇಮೇಜಿನ ನಮ್ಮ ಟೆಕ್ಸ್ಟ್ ಅದು ಕನ್ನಡ ಪಂಪುನ ಇತ್ತೆ ದುಂಬುದ ಬುಕ್ಕುಲು ಪೋರೈಪುಂಡು ಐತ ಫೈಲ್ ಇಪ್ಪುಜಿ ಐನ ಟೆಕ್ಸ್ಟ್ ಅದು ಕನ್ವರ್ಟ್ ಪಂಪುನ ಹೊರ ಕನ್ವರ್ಟ್ ಮಂತನದಕ್ಕೆ ನಿನ್ನ ಪೀರ ನಮ್ಮ ಈ ಟೂಲ್ ಬತ್ತೊಂದು ತುಳು ಲಿಪಿಕ್ಲ ಮನ್ಪೊಲಿ ವಾಯ್ಸ್ ಮೆಸೇಜ್ ಆಪುನ ಅದಕ್ಕೆ ಏನೊಂದುಲ್ಲ ಇರುತ್ತೆ ಪ್ರತಿಶರ ವಾಯ್ಸ್ ಮೆಸೇಜ್ ಬಂದ ಅವು ಟೈಪ್ ಆಪುನ ಒಂದು ಅವೇ ಟೈಪ್ ಆಪುಜಿತ್ ದಯಪಂಡ ಅವು ಮಲ್ಲ ಕಾನ್ಸೆಪ್ಟ್ ಮಲ್ಲ ಟೆಕ್ನಾಲಜಿ ಆಕ್ಚುಲಿ ಐತ ಮಿತ್ತು ಮಸ್ತ್ ವರ್ಕ್ ಆವಡು ಮಸ್ತ್ ಇನ್ವೆಸ್ಟ್ಮೆಂಟ್ ಆವಡು ಪಂಡ ಅವು ಪ್ರತಿ ಸ್ಯಾಂಪಲ್ ಡಿಜಿಟಲ್ ಟೆಕ್ನಾಲಜಿ ಪ್ರತಿ ಸ್ಯಾಂಪಲ್ ಪತ್ತೊಂದು ಒಂದೇ ಅಕ್ಷರ ಐಡೆಂಟಿಫೈ ಮಾಡ್ಕೊಂಡು ಮಸ್ತ್ ಕ್ಯಾಲ್ಕುಲೇಷನ್ ಆಪುಂಡು ಇತ್ತೆ ಹಲೋ ಗೂಗಲ್ ನಮ್ಮ ಒಂಜಿ ಬರೆನ ಇತ್ತೆ ಗೂಗಲ್ ಟೈಪ್ ಅನ್ಬೋದು ಅವು ಏತ 1000 ಗಟ್ಲೆ ಕ್ಯಾಲ್ಕುಲೇಷನ್ ಇಪ್ಪುಂಡು ಐತೆ ರೆಫರೆನ್ಸ್ ಮುಲ್ಪಡ್ದು ಅಗ್ಲನ ಸರ್ವರ್ ಹಿಟ್ ಆದ್ ವಾಪಸ್ ಬತ್ತದು ಒಂದೇ ಅಕ್ಷರ ಬಂದದು ಒಂಜಿ ಸಾಧಾರಣ ಒಂಜಿ 10-15 ಸಾವಿರದ ಮಿತ್ ಅಲ್ಗೋರಿದಮ್ ಕ್ಯಾಲ್ಕುಲೇಷನ್ ಇಪ್ಪುಂಡು ಐತೆ ಅಪಂಡ ನಂಗೆ ಮನ್ಪರ ಬಲ್ಲಿಂದತ್ತು ನೆತ್ತ ಬಗ್ಗೆಲ್ಲ ನಮ್ಮ ಯೋಚನೆ ಮನ್ಪೋಡು ನೆತ್ತ ಬಗ್ಗೆ ವರ್ಕ್ ಮನ್ಪೋಡು ನಮ್ಮ ತುಳು ಬೋಳಿ ಆಡುವಂಡ ವೆರಿ ವೆರಿ ಇಂಪಾರ್ಟೆಂಟ್. ನೆಕ್ಸ್ಟ್ ಏಜ್ ಬೇಸ್ಡ್ ಇಂಪ್ರೂವ್ ಆದ ಉಂಡಿತ್ತೆ ಇತ್ತೆ ಅಲೆಕ್ಸ್ ಅವಾರ್ಡ್ ಒಂದು ಸಿರಿ ಅವಾರ್ಡ್ ವಾಯ್ಸ್ ಬೇಸ್ಡ್ ಒಂದು ಬರ ನಮ್ಮ ಇತ್ತೇನು ಆಲೋಚನೆ ಮನ್ಪೋಡು ನಮ್ಮ ಆ ನೆಟ್ ಒಲ್ಪೋಡ್ಲ ಉಂಡದು ಅಥವಾ ಆ ಟೆಕ್ನಾಲಜಿ ಬರೋಡಂಡ ನಮ್ಮ ದಾನೆ ಮನ್ಪೋಡು ನಮ್ಮ ತುಳಿರು ಆ ರೀತಿ ಯೋಚನೆ ಮನ್ಪೋಡು ಎಂಚ ಒಗ್ಗಟ್ಟ ಆವಡು ಅಥವಾ ಐಕೆ ನಮ್ಮ ರೆಡಿ ಮಂತ ನೋಡು ಐಕೆ ಅಂಚಿನ ಸಿಸ್ಟಮ್ ಬಿಲ್ಡ್ ಮನ್ಪಡು ನಮ್ಮ ದಾಯ ಮನ್ಪಡು ಇಂದು ತುಳಿಯರು ನಮ್ಮ ನೆಕ್ಸ್ಟ್ ಯೋಚನೆ ಮನ್ಪಡು ನಾವು ಟೆಕ್ನಾಲಜಿ ಸಾಧ್ಯ ಉಂಡು ಬಟ್ ಇತ್ತೆ ಎಲ್ಲ ಮಂತ್ ಜಿರಪಂಡ ಮಲ್ಲ ಪ್ರಾಜೆಕ್ಟ್ ಫಂಡ್ ಓಕೆ ಥ್ಯಾಂಕ್ ಯು ಬೇತೆ ಬೇತಲ್ಲ ಕ್ವಶನ್ ಉಂಡೆ ಡೌಟ್ ಇತ್ತು ನಾ ಹೇಗೆ ಕಾಣಂತೇಳಿ ಈಗ ತುಳು ಲಿಪಿ ಕಲ್ಪನಂಚಿನ ಈಸ್ಟ್ ಮೆಥಡ್ ಬೋಡಂಡ ತುಳು ಲಿಪಿ ಕಲ್ಪನ ಮೇನ್ ಪ್ರಾಬ್ಲಮ್ ನೆನಪದ ಶಕ್ತಿ ಸಿಂಪಲ್ ಆಗಿ ಹೊರ ಕಲ್ಪದ ನೆನಪದ ನಮ್ಮ ಏನು ಕೋರ್ಸ್ ಪೂರ ಡಿಸೈನ್ ಮಾಡ್ತದೆ ಅಥವಾ ಟ್ರೈನಿಂಗ್ ಬರ ಮಂತೊಂದಿಲ್ಲ ಸಿಂಪಲ್ 4 ಗಂಟೆ ತುಳು ಲಿಪಿ ಕಲ್ಪಲಿ ಆತ ಮಲ್ಲ ವಿಷಯದಲ್ಲಿ ಬಟ್ ನಮ್ಮ ಫೋಕಸ್ ದೀವ ನೋಡು ಆ ಕಾನ್ಸೆಪ್ಟ್ ನ ಅರ್ಥ ಮಂತ ನೋಡು ರಡ್ಡೆ ಮೆಥಡ್ ನಮ್ಮ ಮೈಂಡ್ಗೆ ಒಂಜಿ ರಿಪಿಟೇಷನ್ ಮೆಥಡ್ ಬರೆದು ಕಲ್ಪನಾ ಬುಕ್ ಒಂಜಿ ಕಾನ್ಸೆಪ್ಟ್ ಓರಿಯೆಂಟೆಡ್ ಕಲ್ಪನಾ ಒಂಜಿ ಅಕ್ಷರ ಪಂಡ ನಮ್ಮ ಮೈಂಡ್ ಎಂಚ ಬಂಡ ಎಂಚ ಸ್ಟೋರ್ ಆಪುಂಡು ಅವು ಇಮೇಜ್ ರೂಪೋಡು ಅಥವಾ ಸೌಂಡ್ ರೂಪೋಡು ಸ್ಟೋರ್ ಆಪುಂಡು ನಿಮಗೆ ದುಂಬುದ ನಿಗ್ಲಿನ ಒಂಜಿ ಇನ್ಸಿಡೆಂಟ್ ದೆತ್ತೊನ್ಲಿ ಅಪ್ಪ ಎಲ್ಲೇ ಪಿಕ್ಚರ್ ಆಪುಂಡು ನಿಮಗೆ ಆಟ ತೂಯಿನ ಓಕೆ ಆಟದ ಇಡೀ ನಿಗ್ಲಿಗೆ 6 ಗಂಟೆದ ವಿಡಿಯೋ ತೋಜಿ ಅಲ್ಪ ಒಂಜಿ ಇನ್ಸಿಡೆಂಟ್ ನಂಗೆ ಕಲ್ಪ ಒಂಜಿ ಪಿಕ್ಚರ್ದ ಲೆಕ್ಕ ಮೈಂಡ್ ಬರ್ಪುಂಡು ಒಂಜಿ 2-3 ಅವು ಕನೆಕ್ಟ್ ಆದ್ ಅವು ಕನೆಕ್ಟ್ ಆಪುಂಡು ಅಂಚನೆ ನಮ್ಮ ಕಲ್ಪನಾಗನೆ ಅವೇ ಮೆಥಡ್ ಕಲ್ತನೆಂಚ ಒಂಜಿ ಅಕ್ಷರನ ಒಂಜಿ ಚಿತ್ರಗೂ ಮ್ಯಾಪ್ ಮಾಡ್ಪುನ ಇತ ಆ ಬಣ್ಣ ಆನೆ ಓಕೆ ನೆಕ್ಸ್ಟ್ ಆನೆ ನೆನಪಣ್ಣ ನಂಗೆ ಆನೆ ನೆನಪಾಪುಂಡು ಅವು ಎಂಚ ದೀವೋಡು ಐತತ್ರ ಎಂಚ ಮನ್ಪೋಡು ಬಂಡದು ಬೇತೆ ಕಾನ್ಸೆಪ್ಟ್ ಈಗ ಟ್ವಿಟರ್ಲ ಪೋನ ತಿಕ್ಕೊಂಡು ಈ ವಿಡಿಯೋ ಅಥವಾ ಸ್ಪೆಷಲ್ ಟ್ರೈನಿಂಗ್ ಬರ ಕೊರ್ಪು ಓಕೆ ಓಕೆ ಏನಂತೀರು ಲಾಂಗ್ ದೆತ್ತೊಂಡೆ ತೋಜುಂಡು ಪಂಡ ವಿಷಯ ಮಸ್ತ್ ಕವರ್ ಮಾಡ್ಕೊಂಡು
ಬದೋಂಡ ಇದೊಂದು ಇನ್ನಿ ಒಂಜಿ ಅರ್ಧ ತಾರೀಕು ಪೋಯಿನೇ ನೀರು ಪೂರ ದಿಂಜ ನನವರ ಒಂಜಿ ಅರ್ಧ ಗಂಟೆ ತೆತ್ತ ನೋಡಿರಿ ಸ್ಟಾರ್ಟ್ ಮಾಡ್ಲ ಕೀಬೋರ್ಡ್ ದವರ ನನವರ நல்ல டைம் போட ದಿಂಜದಕ್ಕೆ ಸತೀಶನ್ನಾಗ ನಮ್ಮ ಕುಡಂಜಿ ಕಜ್ಜಕೋಟ ಮನ್ಪುನೆಡ್ಡೆ ಎನ್ನ ಪ್ರಕಾರ ಪ್ರತಿಯೊಂದಿಲ್ಲ ಕೀಬೋರ್ಡ್ ದೆತ್ತೊಂದು ನೀನು ಪ್ರಾಕ್ಟೀಸ್ ಮಾಡ್ಕೊಡು. ನಾನು ದೆತ್ತೊಂದು ಆದಿದೇವ ಜಾಸ್ತಿ ನಲ್ಲ ಬೈದಿದ್ದೇವೆ ಕೈತಾರೆಲ್ಲ ವರ್ಷ ಆಯ್ತಾ 6 ತಿಂಗಳು ಒಂಜಿ ವರ್ಷ ಸರ್ ಪ್ರದ್ಯೋತ್ ಪಾತ್ರ ಓಕೆ ಇನ್ನಿತ ತುಳು ಲಿಪಿ ಅಂತರದ ಬಗ್ಗೆ ಬೊಕ್ಕ ತಂತ್ರಜ್ಞಾನ ಎಂಚ ಬಳಸೋಡು ಪಂಡದು ನಮ್ಮ ಸತೀಶ್ ಹಕ್ಬಾಳಿಯರು ಪೊರ್ಲುಡು ತೆರಪಾದ್ ಕೊರಿಯರು ನನಲ ನಮಕ್ ಮಾಹಿತಿ ಬೋರ್ಡು ಅರ್ನ ಚಾವಡಿ ಕುಡಾರ ಅರ್ನ ಕಜ್ಜ ಗೊಟ್ಟ ಆರೆಗೋಸ್ಕರ ಸಪ್ರೇಟ್ ಮನ್ಪುನ ಒಂಜಿ ಮೇದುಡು ಲೈಕ್ಲು ಪಣಂದು ನೆಕ್ಸ್ಟ್ ನಮ್ಮ ತುಳು ಭಾಷಾ ವೈಶಿಷ್ಟ್ಯ ತುಳು ಸಂಶೋಧಕರು ಲೇಖಕರ ಆರ್ ಪನ್ಪೇರು ಆರ ಪರಿಚಯ ನಮ್ಮ ಚಾವಡಿದ ಮುಖ್ಯಸ್ಥರಾಯಿನ ವಿಜಯ ರೋಡ್ರಿಗಸ್ ಪನ್ಪೇರು ವಿಜಯ ರೋಡ್ರಿಗಸ್ ರೇ ಮಾತ್ರೆಗಳ ನಮಸ್ಕಾರ ಕೇನುಂಡತೆ ಕೇಂದು ಬಲ್ಲೆ ಪ್ರದ್ಯುತ್ ಹೆಗಡೆ ಮೇರು ಡಾಕ್ಟರ್ ಸಾಯಿ ಗೀತಾ ಮೇರಣ ಸೂಪುತ್ರೆ ನಿಟ್ಟೆ ಇಂಜಿನಿಯರಿಂಗ್ ವಿಭಾಗಗಳು ತುಳು ಸಾಹಿತ್ಯ ಕಲೆ ಸಂಸ್ಕೃತಿ ಬಗ್ಗೆ ಅಧ್ಯಯನ ಮಂತಿರು ತುಳುತ ಡಿಕ್ಷನರಿ ಪ್ರಾಜೆಕ್ಟ್ ಟೆಕ್ನಿಕಲ್ ಅಸಿಸ್ಟೆಂಟ್ ಆದ ಬೆಂತಿನ ಅನುಭವ ಅರೆನ ಪಬ್ಲಿಕೇಶನ್ಸ್ ಇನ್ ಫೇಮಸ್ ಇಂಟರ್ನ್ಯಾಷನಲ್ ಜರ್ನಲ್ಸ್ ಅಂಡ್ ಕಾನ್ಫರೆನ್ಸ್ ಆಕ್ಟಿವ್ ಪಾರ್ಟಿಸಿಪೇಷನ್ ಮಲ್ತಿನ ಕೀರ್ತಿ ಆರೆಗೆ ಸಂದುಂಡು ಅಂಚೆನೆ ಮೇರ್ ಬರೆತಿನ ಎ ಹ್ಯಾಂಡ್ ಬುಕ್ ಟು ಲರ್ನ್ ತುಳು ಬುಕ್ಕುನು ಪಬ್ಲಿಷ್ ಮಲ್ತಿನ ಕೀರ್ತಿಲ ಆರೆಗುಂಡು ಸತೀಶ್ ಅಕ್ಪಾಲ್ ಮೇರೊಟ್ಟಿಗೆ ಸೇರ್ದು ತುಳು ಲಿಪಿನ ಕಲ್ಪವನ ವ್ಯವಸ್ಥೆಗಳ ಸಹಕಾರ ಕೊರೊಂದುಲ್ಲೇರು NMAM ಇನ್ಸ್ಟಿಟ್ಯೂಟ್ ಆಫ್ ಟೆಕ್ನಾಲಜಿ ನಿಟ್ಟೆಡ್ ಸ್ಪೋರ್ಟ್ಸ್ ಈವೆಂಟ್ಸ್ ಔಟ್ಸ್ಟ್ಯಾಂಡಿಂಗ್ ಸ್ಪೋರ್ಟ್ಸ್ ಪರ್ಸನ್ಸ್ ಆಫ್ ದ ಇಯರ್ ಪಂಪಿನ ಅವಾರ್ಡ್ ಮೇರೆಗೆ ತಂದಿರು ಸ್ಟೇಟ್ ಬೊಕ್ಕ ನ್ಯಾಷನಲ್ ಲೆವೆಲ್ ಕಡೆ ಕಾಂಪಿಟಿಷನ್ ಮೇರೆ ಇನಾಮ್ ಗೆದ್ದರು ಮೇರಿನ ಎಜುಕೇಶನ್ ಪನ್ಪಿನ ಅಂಡ ಕನ್ನಡ ಡಿಪ್ಲೊಮೊ ಮೈಸೂರು ಯೂನಿವರ್ಸಿಟಿ ಮೇರೆ ಮಲ್ತಿದ್ದರು ತುಳುಟು ಡಿಪ್ಲೊಮೊನು ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ಮೇರೆ ಮಲ್ದಿರು BE ISC ಡಿಪಾರ್ಟ್ಮೆಂಟ್ NMAM ಇನ್ಸ್ಟಿಟ್ಯೂಟ್ ಆಫ್ ಟೆಕ್ನಾಲಜಿ ನಿಟ್ಟೆಡ್ ಮೇರೆ ಮಲ್ದಿರು CIC ಡಿಪಾರ್ಟ್ಮೆಂಟ್ ನ್ಯಾಷನಲ್ ಇನ್ಸ್ಟಿಟ್ಯೂಟ್ ಆಫ್ ಇಂಜಿನಿಯರಿಂಗ್ ಮೈಸೂರು ಅಂಚನೆ MA ಇನ್ ಕನ್ನಡನು ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ಮೇರೆ ಮಲ್ದಿರು ತುಳುಗಾದು ತುಳುನಾಡುಗಾದು ಬೆಂತಿನ ತುಳು ಸಂಶೋಧಕರು ಲೇಖಕರಾಯಿನ ಆಕ್ಟಿವ್ ಪರ್ಸನ್ ಪಂಡ ತಪ್ಪ ಒಂದು ಶ್ರೀ ಪ್ರದ್ಯುತ್ ಹೆಗ್ಡೆರನು ಕಜ್ಜಕೋಟೆ ಮೂಜಿ ನೆಟ್ ತುಳು ಮೋಕೆಡ್ ಎತ್ಕೊಂದಿಲ್ಲ ಸರ್ ಹಿರೇಗ ಸ್ವಾಗತ ಎನ್ನ ಪೊಲವು ಮಲ್ತಿನ ವಿಜಯ್ ರಾಡ್ರಿಗಸ್ ಇರೆಗ್ಲ ಎನ್ನ ಸೊಲ್ಮೇಲು ಅಂಚನೆ ಮಾತೆರೆಗ್ಲ ರಡ್ಡು ಕೈ ಪತ್ತು ಬಿರೆಲು ಪತ್ತೊಂದು ಯಾನ್ ಮಾತೆರೆಗ್ಲ ನಮಸ್ಕಾರ ಮಲ್ತೊಂದುಲ್ಲೆ ತುಳು ಭಾಷೆಡು ಜೋಕ್ಲೆ ಪದೋಕ್ಲೆ ಬರೆಪಿನಲ್ಪ ತುಳು ಭಾಷೆಲದ ವೈಶಿಷ್ಟ್ಯ ಬೊಕ ಐತ ಒಂತ ಪೊಲಬು ಮಲ್ಪುನೆತ್ತ ಬಗ್ಗೆ ಯಾನಿತ್ತ ಒಟ್ಟು ಸೇರ್ದಿನ ಬಗ್ಗೆ ಐತ ಬಗ್ಗೆ ಪಾತೆರ್ಲೆ ಈ ಕೂಟಡು ಪಾತೆರೆಂಕ್ ಅವಕಾಶ ಮಲ್ತ್ಕೊರ್ನಕ್ಲೆಗ್ ಮಾತೆರೆಗ್ಲ ಉದತೆ ಪೂಜಿ ಮಾತೆರೆಗ್ಲ ತುಳು ನೆತ್ತ ಬೆಂಗಳೂರು ತುಳು ಚಾವಡಿ ತುಳುವೆರೆ ಚಾವಡಿ ದಕ್ಲೆಗ್ ಆದುಪ್ಪು ಅಂಚನೆ ಏನನ್ ಸುರುಕುಂದ್ ಮಲ್ತಿನ ಸತೀಶ್ ಅಕ್ಬಾಳೆರೆಗ್ ಆದುಪ್ಪು ಚೇಂಡ್ಲೆರೆಗ್ ಬೊಕ ಎಂಕಲ್ನ ಐತ ನೆತ್ತ ಪಿರ ಉಪ್ಪುನ ಮಾತೆರೆಗ್ಲ ಎನ್ನ ಸೊಲ್ಮೇಲು ಅಂಚನೆ ಯಾನ್ ಇಂದೆತ್ತ ಬಗ್ಗೆ ಪನೋಡುಂದಾಂಡ ನಮ್ಮ ಐತ ಇಂದು ಸುರು ಮಲ್ಪುನೆಡ್ ದುಂಬು ಎಂಕಲ್ನ ತುಳುವೆರೆ ಆಯ್ನ ಒಂಜಿ ಕೋಡೆ ಮುರಣಿಡ್ ನಮ್ಮ ದಿವಿತ್ ಎಸ್ ಪೆರಾಡಿ ಪನ್ಪಿನಾರೆಗ್ ಅವ್ರನ್ನ
ಮುದ್ದುಗುಮ್ಮ ಪನ್ಪಿನ ಒಂಜಿ ಕೃತಿಕ್ ನೆತ್ತ ರಾಜ್ಯದ ಪ್ರಶಸ್ತಿ ಬೈದನು, ಕರ್ನಾಟಕ ಸಾಹಿತ್ಯ ಪರಿಷತ್ ಪ್ರಶಸ್ತಿ ಬೈದನು. ಅಂಚ ಅರೆಗ್ಲೊಂಜಿ ಅಭಿನಂದನೆ ಆರು ಉಲ್ಲೆರ ಆರ್ಲೊಂಜಿ ಕವಿಯೇ ಅಂಚ ಅವೆನ್ಲೊಂಜಿ ಮುಲ್ಪ ಪನೊಡು ಎಂಕ ಎನ್ನನು ಅಂಚ. ಬೊಕ ಯಾನ್ ಈ ವ್ಯಾಕರಣ ಭಾಷೆ ಒಂತ ಭಾಷಾಶಾಸ್ತ್ರ ಅವು ಜೋಕುಲೆಗ್ ಎಂಚ ತಾಗದುಂಡು ಪನ್ಪಿನ ಐತ ಬಗ್ಗೆ ಪನ್ಪಿನ. ಇತ್ತ ವ್ಯಾಕರಣ ಧ್ವನಿಮಾದ ಬಗ್ಗೆ ಪನ್ಪಿನಿಂದ ತುಳು ರಿಚ್ ಲ್ಯಾಂಗ್ವೇಜ್ ಪಂಡದು ಪನ್ಪೇರು. ಸ್ವರ ಶ್ರೀಮಂತ ಭಾಷೆ ಪಂಡದು. ಈ ಸ್ವರ ಶ್ರೀಮಂತ ಭಾಷೆಡ್ ನಮ್ಮ ಈ ಪದ್ಯ ಪನ್ಪಿನವು ಬಾರಿ ಸುಲಭಗೆ ಬಾರಿ ಪೊರ್ಲಾಪುಣ ಪಂಡ್ ಪನ್ಪೇರು. ಈ ಶಾಸ್ತ್ರೀಯ ಸಂಗೀತ ಕಲ್ದಿನಕುಲು ಅಕ್ಲೆಗ್ ಸ್ವರ ಶ್ರೀಮಂತ ಭಾಷೆ ಅಂದಂಡ ಅಕ್ಲೆಗ್ ಒಂತೆ ಪದ ಅವು ಎಡ್ಡೆಂತಿನ ಭಾಷೆ ಪಂಡದ್ ಪನ್ಪಿನವು ಹೆಚ್ಚ ದಾಯಪಂಡ ಅಕ್ಲೆ ರಾಗನ ಮಾತು ಒಯ್ಪೆರ್ ಹಾಪುಣು ಅಂಚೆನೆ. ಇತ್ತ ತುಳುಟ್ಟು ನಮಕ್ ಆ ಬೊಕ ಪಂಡ ಬರ್ಪೆ ಬರ್ಪೆ ಬೊಕ ಬರ್ಪ್ಯಾಗ್ ವ್ಯತ್ಯಾಸ ಉಂಡು. ಯಾನ್ ಬರ್ಪೆ ಆಯ್ ಬರ್ಪೆ ಅಂಡ ಕನ್ನಡ ಬರೆಯನಾಗ ರಡ್ಡೆಲ್ಲ ಒಂಜೇ ನಮ್ಮನೆಡ್ ಬರೆಪ. ಸೊ ಉಂದು ಒಂಜಿ ಹೆಚ್ಚಂತಿನ ನೆತ್ತ ತುಳುತ ಒಂಜಿ ವಿಶೇಷತೆ ಉಂದು ಬೇತೆ ದ್ರಾವಿಡ ಭಾಷೆಲೆಡ್ ಸೇರುಜಿ. ತುಳುತ ಬಗ್ಗೆ ದ್ರಾವಿಡ ಭಾಷೆಲೆದ ಬಗ್ಗೆ ಪನ್ಪಿನಿಂದ ತುಳು ಸಾಧಾರಣ 14ನೇ ಶತಮಾನದ ಸುರುಕೆ ತುಳು ಒಂಜಿ ದ್ರಾವಿಡ ಭಾಷೆ ಒಂಜಿ ಸ್ವತಂತ್ರ ಭಾಷೆ ಅಂತ ಪಂಡದು ವೆಲ್ಲಿಸ್ ಆದುಪ್ಪು ಕಾಲ್ಡ್ವೆಲ್ ಆದುಪ್ಪು ಐದು ಬೊಕ್ಕ ಬತ್ತಿನ ಎಮಿನೋ ಬರು ಮೆಕುಲ್ ಮಾತೆಲ್ಲ ಐತ ಬಗ್ಗೆ ಮೆನ್ಷನ್ ಮಲ್ತೊಂದು ಐತ ಬಗ್ಗೆ ಬೊಕ್ಕ ಡೆವಲಪ್ಮೆಂಟ್ ಜಾಸ್ತಿ ಮಲ್ತೊಂಬೈದಿರಿ ಅಂಚ ಅತ್ತಂದೆ ತಮಿಳ್ ಸ್ಕಾಲರ್ ಆಯ್ನಲ್ಲ ಈ PS ಸುಬ್ರಹ್ಮಣ್ಯಂ ಪಂಪಿನ ತುಳು ಬೇತೆ ಸ್ವತಂತ್ರ ಭಾಷೆ ಎಂದೇ ಪಂಡದು ಪಂತಿನವು. ಅಂಚೆನೆ ಈ ನೆಟ್ ಇಂಚಿನ ಆ ಪನ್ಪಿನ ಒಂಜಿ ಸ್ಪೆಷಲ್ ಸೌಂಡ್ ಉಂಡು ನೆಕ್ಕೊಂಜಿ ಖಾಲಿ ಸೌಂಡ್ ಪಂಡ ಫೋನ್ ದ ಮಾತ್ರ ಐಕ್ ಫೋನಿಮಿಕ್ ಸ್ಟೇಟಸ್ ಕೊರೋಡು ಪನ್ಪಿನ ಅವು ಒಂಜಿ ಕೇಂದ್ರ ಬೈದಿನವು. ಇಂತ ನಮ್ಮ ತೂಪ ಐತ ಹೆಚ್ಚಾದ ಪರಿಷ್ಕೃತ ತುಳು ನಿಘಂಟುಡು ಬರೆಯನಾಗಲ ಎಂಕುಲು ಐಕೊಂಜಿ ಎಂಕುಲು ಬಂಡ ದುಂಬು ಮೇರು ಪಣಿಯ UP ಉಪಾಧ್ಯಾಯರು ಬರೆಯನಾಗಲ ಆರ್ಲ ಐಕೊಂಜಿ ಆ ಪನ್ಪಿನ ಕೊಂಜಿ ಗುರ್ತ ಮಲ್ತೊಂದಿರ್ ಅವು ಅತ್ತಂದೆ ಪನ್ಪಿನ ಒಂದುಂಡು ದ್ರಾವಿಡ ಭಾಷೆಲದೊಂದು ಸಾಮಾನ್ಯ ಒಂಜಿ ದಾದ ಪಂಡ ಸ್ವಭಾವದಾದ ಪಂಡ ಅವು ವ್ಯಂಜನ ಅಂತ್ಯ ಆಪುಜಿ. ಇತ್ತ ಎನ್ನ ಉದಾಹರಣೆಗೆ ಎನ್ನ ಪುದಾರೆ ಪನ್ಪಿನಿ ಎನ್ನ ಪುದಾರ್ ಪಂಡ ಪ್ರದ್ಯೋತ್ ಪನ್ಪ ನಿಜವಾದ ತರ್ಡ್ ಉಂತುಜಿ ಪ್ರದ್ಯೋತ್ ಪಂಡದ ಪನ್ಪ ಆ ಪನ್ಪಿನ ಸೇರ್ ನಾವು ಯಾನಿತ್ತ ಕುಡೊಂಜಿ ಬರ್ನೆ ಯೂತ್ ಅಡಿಗೆ ಡಾಟ್ ಪಾಡ್ದೆ ಅವು ಒಂಜಿ ನಮ್ಮನೆ ಬೇತರ್ ಬರ್ಪುಂಡು IP ಎಡ್. ಸೊ ಪನ್ಪಿನ ಅವು ಒಂಜಿ ಸ್ವರ ಅಂಚಾದ ಅವು ವ್ಯಂಜನ ಅಂತ್ಯ ಆಪುಜಿ ಸ್ವರ ಅಂತ್ಯ ಆಪುಂಡು ಪನ್ಪಿನವು ಗುರ್ತ ಮಲ್ಪುನವು ಒಂಜಿ ಗುರ್ತ ಮಲ್ಪೊಡಾಯಿನವು ದಯಪಂಡ ಎಂಕುಲು ಈತ್ ನೆಟ್ಟದ ವ್ಯಾಕರಣ ಹೆಚ್ಚಿನ ಮಾತ ಸಂಸ್ಕೃತದ ಆಧಾರೊಡೆ ಮಲ್ತೊಂದು ಬೈದಿನ ಅವೇನು ನಮ್ಮ ದ್ರಾವಿಡದ ಒಂಜಿ ಆಧಾರಡ್ ಅತ್ತ ನಮ್ಮ ತುಳುತ್ತೊಂಜಿ ಆಧಾರಡು ತೊಜಿಪಾವಡ್ ಪನ್ಪಿನವು ಅವಲ ಒಂಜಿ ದೃಷ್ಟಿಕೋನ ಇಂದು ಅತ್ತಂದೆ ತುಳು ಭಾಷೆಡು ನಮ್ಮೇಟಂಜಿ ಪನ್ಪಿನ ಒಂಜಿದು ನಮ್ಮ ಬರ್ಪ ಯಾನ್ ಪೋಪ ಎಂಕುಲ್ ಪೋಪ ಅವು ಪನ್ಪಿನ ಹೆಚ್ಚಾದಿತ್ತ ಸಾಧಾರಣ ಪುತ್ತೂರು ಬರಿಟ್ ಪುತ್ತೂರು ಸುಳ್ಳಿ ಅತನ ಕಾಸರಗೋಡು ಒಂಜಿ ಪ್ರದೇಶಡು ಕೇಂದ್ರ ಬರ್ಪಿನ ಹೆಚ್ಚ ಈ ಕುಡ್ಲಡು ಅಂತ ನಮ್ಮ ಒಂದು ಅಂತ ಅನ್ಪಿನಿ ಅಂತ ಎಜುಕೇಶನ್ ಮತ್ತ ಬತ್ತಂತ ಎಡ್ಡ ಪಾಲಿಶ್ ಆತಿ ಲೆಕ್ಕ ಅಂಚ ಅವು ಅಂತ ಪೋಪುಂಡು ಅವು ಆಂಡ ಇಂದೆಟ್ ಫೊನೆಟಿಕ್ ಡಿಫ್ರೆನ್ಸ್ ಇತ್ತಂಡಲ್ಲ ಫೊನಿಮಿಕ್ ಡಿಫ್ರೆನ್ಸ್ ಹೆಚ್ಚ ಬರ್ಪುಜಿ ಅಂಚ ಅದನ್ನೇನು ಜಾಸ್ತಿ ಜನ ಖಾಲಿ ಮೆನ್ಷನ್ ಮಲ್ತು ಬಿಟ್ಪೇರು ಅಂಚನೆ ಬುಡ್ದು ಬಿಟ್ಪೇರು ಯಾನ್ ಲಾತೆ ಮಲ್ಪು ಐತ ಬಗ್ಗೆ ಬೊಕ ನಿಕ್ಲೆ ಗೊತ್ತುಂಡ ಇಜ್ಜ ನಮ್ಮ ವಿಭಕ್ತಿ ಪ್ರತ್ಯಯ ಪಂಡ ಬಂಡ ನಮ್ಮ ನಾಮಪದಕ್ಕೆ ಸೇರು ನಂಚಿನ ನಮ್ಮ ಕನ್ನಡ ನಿಕ್ಲೆ ಮಾತೆರೆಗ್ಲ ಹೋಗುತ್ತ ಅವನು ರಾಮನು ರಾಮನಿಗೆ ರಾಮನಿಂದ ರಾಮನಲ್ಲಿ ಅಂಚ ಮಸ್ತ್ ಎನ್ಮ ಬರ್ಪುಂಡು ಸಪ್ತಮಿ ಬೊಕ ಅಷ್ಟಮಿ ಸಂಬೋಧನೆ ಬರ್ಪುಂಡು. ತುಳುಟ್ಟು ನಿಕ್ಲೆ ಗೊತ್ತುಂಡ ಗೊತ್ತಿಜ್ಜ ತುಳುಟ್ಟು ಕನ್ನಡಡು ಎನ್ಮ ಇತ್ತು ನಂದ ತುಳುಟ್ಟು ಪತ್ತುಂಡು ನಿಕ್ಲೆ ಐತ ಬಗ್ಗೆ ಪನೊಂದು ಪೋಂಡು ಯಾನ್ ಒಂಜಿ ಗಂಟೆ ಪನೊಂದು ಪೋಡಾಪುಂಡು ದಾದ ವ್ಯತ್ಯಾಸ ಹೂ ಮಾತ ಉಂಡು ಬಂಡದು ಅಂಚ ಆಯಂದು ಒಂಜಿ ಎ ನ ಡ ಟ ಗ ಕ ಬೊಕ ನ ದ ತ ಆಯ್ಡ್ ಬೊಕ ಪಿರ ಡ ಟ ಐಟ್ ರಡ್ಡು ಬರ್ಪುಂಡು ಪಿರ ಡ ಐ ಟೆ ಬಣ್ಣ ಡೇ ಟೆ ನೆ ಎನೆ ಸೊ ಇಂಚಿನ ಮಾತ ವಿಭಕ್ತಿ ಪ್ರತ್ಯಯ ಬರ್ಪುಂಡು. ಒಂದು ಪದ್ಯ ಎಂಕ್ಲೆ ಮಾತಲ ಗೊತ್ತಿತ್ತಿ ನಾವು ಎಂಕುಲು ಸಾಮಾನ್ಯರು ಎಂಕುಲು ತುಳು ಪಾತಿರ್ನಕುಲು ಎಂಕುಲು ಎಂದೇನ್ ಮಾತ ಈ ವ್ಯಾಕರಣ ಬದ್ಧವಾದ ತೆರಿಯಂದೇನೇನ್ ಮಾತ ಗಲಸೊಂದುಲ್ಲ ಅಂಚ
ಪದ್ಯ ಬರೆಪಿನಕ್ಲೆ ಎತ್ತ ಬಗ್ಗೆ ಜಾಸ್ತಿ ಮಂಡೆ ಚನ್ಪುಜಿ ನಾನು ನೆತ್ತ ಒಂಜಿ ವ್ಯಾಕರಣದ ಸ್ಪೆಷಾಲಿಟಿ ಬನ್ನಿ ನಾನು ಬೊಕ ಒಂಜಿ ಎಗ್ಲೂಟಿನೇಟಿನ್ ಒಂದು ದಾದ ಪಂಡ ಇತ್ತ ಯಾನ್ ಅಡೆಗ್ ಪೋಂದು ಉಲ್ಲೆ ಪನ್ಪಿನ ಏತ್ ಶಬ್ದ ಸೇರಿಂಡು ಯಾನ್ ಅಡೆಗ್ ಪೋಂದು ಉಲ್ಲೆ ನಾಲ್ ಸೇರಿಂಡು ಯಾನ್ ಅಡೆ ಪೋಂದುಲ್ಲೆ ನಾಲಿತ್ತಿನ ಶಬ್ದನ್ ಯಾನ್ ರಡ್ ಮಲ್ತೆ ರಡ್ಡನ್ ಸೇರ್ಪಾದ ಪಂಡ ಪದಕುಲ್ ಸೇರುಂಡು. ಈ ಕ್ಯಾರೆಕ್ಟರಿಸ್ಟಿಕ್ ಅಗ್ಲೂಟಿನೇಷನ್ ಪಂಡ್ ಪನ್ಪೇರು ಇಂದು ಕನ್ನಡ ಜಾಸ್ತಿ ಇಪ್ಪುಂಡು ಅಪಗ ಈ ಸಂಧಿನ್ ಬರ್ಪಿನಿ ಸಂಧಿ ಪಂಡ ಸೇರು ನಾವು ಪನ್ಪಿನ ಇಂದು ಇಂಗ್ಲಿಷ್ ಹೆಚ್ಚ ಒಪ್ಪುಜಿ ಅವೇ ಎಂದೇನು ಪನ್ನೊಂದು ಪೋಪಿನಿ. ಸೊ ಇಂದು ಇಂದೇನು ಜೋಕ್ಲೆ ಪದಕುಲ್ ಎಂಚ ಪಂಡ ನಮ್ಮ ಒಂಜಿ ಶಬ್ದ ನಮ್ಮ ಏತು ಉದ್ದಕ ನೋಡು ಅತ್ತಂಡ ಏತು ಇಂದೆಟ್ಟು ಉಂತಾವಡು ಪನ್ಪಿನ ಅಂಡ ಯಾನ್ ಅಡೆ ಪೋಂದುಲ್ಲ ಪನ್ಪಿನ ಯಾನ್ ಅಡೆಗ್ ಪೋಂದುಲ್ಲ ಯಾನ್ ಒಂದು ಬಜಿ ಸಿಂಪಲ್ ಎಕ್ಸಾಂಪಲ್ ಉದಾಹರಣೆ ಕೊರ್ನಿ ಆಯ್ಚಿನ ಈ ಶಬ್ದಲೇನು ಜಾಸ್ತಿ ಜಾಸ್ತಿ ಇಂಚನೆ ಸೇರ್ಪವನ್ ಪೋಲಿ ಸಂಧಿ ಮಲ್ತೊಂದು ಅಂಚ ಇಂದು ಅತ್ತಂದೆ ಎಂಕುಲು ಸಾಮಾನ್ಯವಾದ ಮಲ್ಪೊಂದು ತಪ್ಪು. ಈ ಬೇತೆ ಭಾಷೆದ ಪದ ಸ್ವೀಕರಣಡ್ ಅತ್ನಂಡಿತ ಯಾನ್ ಒಂಜಿ ಉದಾಹರಣೆ ಹೇಳಿದೆ ಬಳಸುನು ಪನ್ಪಿನ ಎಂಕುಲ ಏನ್ ಮಾತ ಬಳಸೊಂದುಲ್ಲ ಪನ್ಪ ಬಳಸುನು ಪಂಡ ಯೂಸ್ ಮಲ್ಪುನು ಪನ್ಪಿನ ಅಂಡ್ ಅವು ಶಬ್ದ ಸರಿ ಯಾನ್ ಪನ್ಪಿನ ಎಂಕುಲೆಗ್ ತುಳುಟು ಗಲಸುನ ಪನ್ಪಿನ ಉಂಡು ಅವೇನ್ ಬಿಡ್ದು ನಮ್ಮ ಬಳಸುನ ಪನ್ಪ ಅಂಡ ತುಳುಟು ಬಳಸುನ ಅರ್ಥ ಒಂದು ನುಪ್ಪು ಬಳಸುನು ಅಂಚ ಅರ್ಥ ಬೇತೆ ಭಾಷೆ ನಮ್ಮ ಶಬ್ದನ್ ದೆತೊಂಡ ಅವು ತುಳುಕು ಸರಿ ಉಂಡ ಅದು ತುಳುಟು ಇತ್ತಿನೇನೆ ಬಿಡ್ದು ನಮ್ಮ ಬೇತೆ ಭಾಷೆದಿಂದ ಆಯ್ದೆತೊನ್ವ ಅರ್ಥ ಬೇತೆ ಆಪುಂಡು. ಅಂಚಿನ ನಿಕ್ಲೆಗ್ ಬೇತೆ ಭಾಷೆದಿಂದ ದೆತೊಂಡ ಅರ್ಥ ಬೇತೆ ಆಪಿನ ಅಂಚಿನ ನಿಕ್ಲೆಗ್ ಉದಾಹರಣೆ ಎಲ್ಲ ಬೇತೆಲ್ಲ ಗೊತ್ತುಪ್ಪುಂಡು ಅಂಚ ಇಂದು ಅತ್ತಂದೆ ಪದ ಸ್ವೀಕರಣ ಮಲ್ಪುನಾಗ ಈ ದಾದನ್ ಪೇರು ಒಂಜಿ ತೆರಿ ಅಂದೆ ಪದ ಸ್ವೀಕರಣ ಮಲ್ಪೊಡ್ಚಿ ಬನ್ಪಿನಿಕ್ ಒಂಜಿ ಉದಾಹರಣೆ ಹೆಚ್ಚಿನಕುಲು ಮುಲ್ಪ ಇತ್ತಿನಕುಲು ಮಾತೆರೆಗ್ಲ ಹಾಕ್ಲೆಗ್ ಒಂಜಿ ಸಾಮಾನ್ಯ ಗೊತ್ತುಪ್ಪುಂದಾದ ಪಂಡ ಈ ಕಲ್ಪಾದಿ ಪನ್ಪಿನ ಒಂಜಿ ಶಬ್ದ ಹೆಚ್ಚಿನಕುಲು ಮುಲ್ಪ ಇತ್ತಿನಕುಲು ಕೆಲವರು ಮಾತ ಕೇಂಡ್ ದುಪ್ಪರ್ ಆಂಡಲ ಯಾನವೇನೊಂಜಿ ಐತ ಬಗ್ಗೆ ಒಂಜಿ ಎಲ್ಲಿಯ ಪಾತೆರ ಪನ್ಪ ಈ ಕಲ್ಪಾದಿ ಪನ್ಪಿನಿಕ್ ಸರಿಯಾಯಿನ ಅರ್ಥ ಪಂಡ ಕಪಟಿ ಇಂದು ಅತ್ತಂದೆ ತುಳು ನಿಘಂಟುಡು ತಿಳಿದವನು ನಿಪುಣೆ ಬಂಡ್ಲ ಕೊರ್ತೇರು ಈ ಅರ್ಥವನ್ನು ಗಳಸಿ ನಾವು ತುಳು ಶಬ್ದಗಳನ್ನು ಸಮೀಕ್ಷೆ ತಿಕ್ಕದುಜಿ ಆಂಡ ಕೆಲವೊಂಜಿ ಶಬ್ದಲೆಗ್ ಪಾಸಿಟಿವ್ ಬೊಕ್ಕ ನೆಗೆಟಿವ್ ಅರ್ಥನ ದೆತೊನೊಲಿ ಆಂಡ ಮೂಲು ಕಲ್ಪಾವನ ಅಕ್ಲೆಗ್ ಈ ಹೆಚ್ಚಾದ ನಮ್ಮ ಐತ ತೂನಗ ಈ ತುಳು ಲಿಪಿ ಕಲ್ಪಾವನ ಅಕ್ಲೆಟ್ ಈ ಶಬ್ದ ಗಲಸುನ ಜಾಸ್ತಿ ಅಂಚಾದೇನು ಗಲಸುನ ಎನ್ನಲೆ ಕೊಡ್ ಸರಿ ಎತ್ತಂದ್ ಬಂದ್ ನೆಕ್ ಕೆಲವು ಜಸ್ಟಿಫಿಕೇಶನ್ ಕೊರ್ಪೆಲ್ ಕಲ್ಪಾವನೆಕ್ ಸುರುತ ಕಲ್ಪ ಬೊಕ್ಕ ಆಯ್ತ ಬೊಕ್ಕದ ಆದಿ ಬಂಡದು ಪಂಡ ಏರೆಡ್ದು ಬರ್ಪಿನವ ಆದಿ ಬಂಡದು ಇಂದು ನಿಜವಾದಿಂಚ ತೂಣುಂದಾಂಡ ಒಯ್ನೊಯ್ನು ಸೇರ್ಪಾವಿನ ಪನ್ಪಿನಿಂದಾಂಡ ಕಲ್ಪವನು ಪನ್ಪಿನ ಅಂಡಲ ಅಕುಲ್ ಪನ್ಪಿನ ಕೆಲ ಜೈತ ಜಸ್ಟಿಫಿಕೇಶನ್ ಕೊರ್ಪಿನ ಲೆಕ್ಕೊಡ್ ಬಂಡಲ ಕಲ್ಪವನು ಪನ್ಪಿನಿಂದಾಂಡ ಐತ ಕಲ್ಪದ ಅವು ಅಲ್ತುರ್ದು ಬೈದಿನಿನ್ ಪಂಡಲ ಅವು ದ್ರಾವಿಡ ಮೂಲ ಅಥವಾ ತುಳು ಮೂಲ ಆದಿ ಪನ್ಪಿನವು ಅವು ಸಂಸ್ಕೃತ ಮೂಲ ಅವು ಇಂಡೋ ಯುರೋಪಿಯನ್ ಲ್ಯಾಂಗ್ವೇಜ್ ಫ್ಯಾಮಿಲಿ ಬೇತೆ ಬೇತೆ ಒಂದು ಒಟ್ಟಿಗೆ ಮಲ್ಪುನ ಸರಿಯತ್ತು ಅವು ಒಂಜಿ ನಮೂನೆ ಪನ್ಪುನಾಂಡ ಎಂಚಾಪುನ್ ಪಂಡ ಯಾನ್ ಪೋಂದುಲ್ಲೆ ಪನ್ಪಿನಕ್ಕೆ ಯಾನ್ ಪೋಪಿಂಗ್ ಪನ್ಪಿನ ಎಂಚಾಪುನ್ ಇಂಗ್ಲಿಷ್ ದಯ್ಯಂಜಿ ಸೇರ್ಪಾಯಿಕ ಇಂದು ಅಂಚ ಆ ನಮೂನೆದ ಶಬ್ದನ್ ಕಾಯಿನ್ ಮಲ್ಪುನ ಏತ್ ಸರಿ ಏತ್ ತಪ್ಪು ಪನ್ಪಿನ ಒಂಚೂರು ನೆನಪು ಮಲ್ಪಡಪುನ ಅಂಚನೆ ಐಕ್ ಬೊಕ ಕಲ್ತೊಂದು ಪುನಕ್ಲೆ ಕಲ್ಪಾರ್ತಿನ್ ಪಂಡದ್ಲ ಕೆಲವರು ಅಂತೆ ಕಲ್ಪ ಬೊಕ ಅರ್ತಿ ಐದು ಸೀದಾ ವಿದ್ಯಾರ್ಥಿ ಪನೋಲಿನ್ ಪನ್ಪು ಎನ್ನೊಂಜಿ ಆಲೋಚನೆ ಅವು ಅವೇ ಐ ಒಂಜತ್ ಪನ್ಪುನಂಡ ಕನ್ನಡದ ಕೇಶಿರಾಜೆ ಅವನ್ ಹರಿಸಮಾಸ ಬದ್ಧ ನಿಷಿದ್ಧ ಅವು ಬಲ್ಲಿ ಬಂಡದು ಅಂಚ ಒಂಜಿ ಬೊಕ ಬಳಸುನು ಪನ್ಪಿನ ಆ ಕನ್ನಡದೊಂಜಿ ವೈಶಿಷ್ಟ್ಯದಾದ ಪಂಡ ನಿಜವಾದ ಈ ತುಳುಟ್ಟು ಇಸು ಪ್ರತ್ಯಯ ಇಜ್ಜಿ ಬಳಸುನು ಈ ಇಸು ಪನ್ಪಿನ ಹೆಚ್ಚಾದ ನಮ್ಮ ರೂಪ. ಸೊ ಅವು ನಮ್ಮ ಕನ್ನಡ ಏರೆಗ್ಲ ಗೊತ್ತಾಪುಜಿ ಸಾಮಾನ್ಯ ಭಾಷಾ ನಮ್ಮ ಪಾತೆರ್ನ ಭಾಷೆ ಮಾತ ಒಪ್ಪುಂಡು ಅಂಡ ಮಲ್ಲೆಜಿ ಯೂಸೇಜ್ ಬೈದು ಬಂಡು ಒಂಜಿ ಲೆಕ್ಕೊಡ್ ತೂನಾಗ ಬೊಕ್ಕ ಬೇತೆ ಭಾಷೆದ ಶಬ್ದಲೇನು ತುಳುಕು ದೆತೊನ್ನಾಗ
ಈತ ಕೆಲವದೇ ಪನ್ಪಿ ಈತ ಮೊಬೈಲ್ ಪನ್ಪಿನ ನಿಜವಾದ ನಮ್ಮ ಭಾಷೆ ಇಜ್ಜನ್ಯ ಆಂಡಲ ಅವೇನು ತುಳುಕ್ ದೆತ್ತೊಂದಾಗ ಅತ್ ನಂಡ ಈತ ಬಸ್ ಪನ್ಪಿನ ನಿಜವಾದ ನಮ್ಮ ಇಟ್ಟಿಜ್ಜಂದಿನ ಬಸ್ ನಮ್ಮ ತುಳುಟನಗ ಎಂಚ ಪಂತ ಇಂಗ್ಲಿಷ್ ನನಗ ಬಸ್ ಜಸ್ಟ್ ಬಸ್ ಆ ಅಲ್ಪ ವ್ಯಂಜನ ಅಂತೇಳಿ ಉಂಟು ನಡಿಗೆ ಅವೇ ಕನ್ನಡ ಪನ್ನಾಗ ಬಸ್ಸು ಎಂಕು ಲೈಕ್ ಊ ಸೇರ್ಪಾವ ಬಸ್ಸು ಅವೇ ತುಳುಟನಗ ಬಸ್ ಬತ್ತಂದು ಬಸ್ ಆ ಬನ್ಪಿನ ಯಾನ್ ಸುರು ಪಂಜಿ ಪಂಡದ ಒಂಜಿ ವೈಶಿಷ್ಟ್ಯ ಅವು ವ್ಯಂಜನ ಅಂತ ಜೈಕೋಸ್ಕರ ನಮ್ಮ ಸ್ವರ ಸೇರ್ಪಾವ ಪಂಡದ ಅವು ಒಂಜಿ ನಮ್ದು ಅರ್ಧ ಸ್ವರ ಬನ್ಪಿನ ಸೊ ಬಸ್ ಈ ನೊಂಜಿ ಸೇರ್ಪಾವ ನಮ್ಮ ಅತ್ ನಂಡ ಓಲ್ ಬೋಡ ಅಂಚ ಮೇಜ್ ಕುರ್ಸು ಕನ್ನಡನ ಕುರ್ಸು ಕುರ್ಚಿ ಅವಳ ನಿಜವಾದ ಬೇತ ಕಡೆ ಹಿಡಿದು ದೆತ್ತೊಂದಿನೇ ಪರ್ಷಿಯನ್ ಅಂಚ ಅಂದೇನ್ ದೆತ್ತೊನ್ನೆಕ್ ಒಂಜಿ ಆ ತುಳುಕು ಒಗ್ಗಾವ್ ನಂದೊಂಜಿ ಉಪ್ಪುಂಡು ಅವಿನೊಂಜಿ ಮಲ್ತು ನಡಪು ದಯಪಂಡ ಭಾಷೆಡು ನಮ್ಮ ಮಡಿವಂತಿಗೆ ಜಾಸ್ತಿ ಮಲ್ಪರೆ ಆಪುಜಿ ಅವು ಲೆಕ್ಕೊಡೆ ಬೋಡು ಒಯ್ಕ್ ಬೊಡ್ಚಿ ಬಂತಿನ ಅಂಚ ಬೇತೆ ಭಾಷೆ ಹಿಡಿದು ದೆತ್ತೊನ್ನಲ್ಲ ಬೋರ್ಡ್ ಹಾಕೊಂಡು ಭಾಷೆ ಮಲ್ಲಾಪಿನ ಅಂಚೆನೆ ನತ್ತಂದೆ ಬಕಿ ಪದ ಬರೆಪಿನಕ್ಲ ಬಗ್ಗೆ ಪದ ಏರ್ ಮಾತ ಬರೆಪೇರು ಒಂಜಿ ಸೂಕ್ಷ್ಮ ಆಲೋಚನೆ ಒಂಜಿ ಏರ್ ಬರೆಪಿನಿ ಪದ ಜೋಕುಲ್ನ ಪದನ್ನು ಜೋಕುಲ್ ಸೃಷ್ಟಿ ಮಲ್ಪ ಜೋಕುಲ್ನ ಪದ ಜೋಕ್ಲೆಗ ಅದಕ್ಕುಲ ಅದೇ ಕ್ಲಾಸ್ಮೇಟ್ ನಕುಲ ಏರೋ ಒಂಜಿ ಕ್ರಿಯೇಟಿವಿಟಿ ಆಯ್ನ ಬಾರಿ ಜಾಸ್ತಿ ಇತ್ತು ಆಯ್ನ ಪುದರ್ ಪಾಡ್ದ ಆಯ್ನ ಫ್ರೆಂಡ್ಸ್ ನಕಲ ಪುದರ್ ಪಾಡ್ದು ಇಂಚನೆ ಗಮ್ಮತ್ ಬೊಕ್ಕರಿಯಾಗ ಮಕ್ಕರ್ ಮಲ್ತೊಂದ ಆಯಂಜಿ ಪದ್ಯ ಬಂತೆ ಬೋಡಾಂಡ ಒಂದು ಅಕ್ಕುಲಕ್ಕಲೆ ಮಲ್ತೊನ್ನ ಇಂದೆತ್ತ ಪರಡುನ ಅಂತ ಕಮ್ಮಿ ಇಂದು ಮಾತ ಪರಡುನ ಅಂತ ಕಮ್ಮಿ ದಯಪಂಡ ಐಕ್ ಅಕುಲ್ ಬರೆದ್ದಿ ಪೂಜೇರು ಕಾಲಿಂಚ ಪನ್ಪೇರು ಬೊಕ್ಕಕುಲ್ ನೆನಪ್ ದೀಪೇರು ದಲಂದ್ ಮಲ್ಪುಜೇರು ಅಂಡ ಮಲ್ಲಕುಲ್ ಬರೆನಾಗ ಮಲ್ಲಕುಲು ಜೋಕ್ಲೆಗಾದ್ ಬರೆಪಿನಿ ಮಲ್ಲಕುಲ್ ಜೋಕ್ಲೆಗಾದ್ ಬರೆನಾಗ ಮಲ್ಲಕುಲು ಕೆಲವರ ಮಲ್ಲಕುಲಾದ್ ಬರೆಪೇರು ಕೆಲವರು ಜೋಕುಲಾದ್ ಬರೆಪೇರು ಮಲ್ಲಕುಲೆ ಜೋಕುಲಾದ್ ಪಂಡ ಅಕಲ್ನ ದಿನೋಕ್ಲೆ ಎನ್ನೊಂದು ಯಾನ್ ಇಂದೆ ಮೆಕ್ಲೆಗ್ ಜೋಕ್ಲೆಗ್ ಎಂಚಿನ ಕಲ್ಪಾವಡು ಅಪಗ ಮಲ್ಲಕು ಲಾಯ್ಬಕ್ಕ ಬರೆನಾಗ ಐಟ್ ಕೆಲವದ ಮತ ಬರ್ಕೊಂಡು ಯಾನ್ ಜೋಕ್ಲೆಗ್ ದಾದ ಕಲ್ಪಾವಡು ಹಾಗೆ ನೀತಿ ಕಲ್ಪಾವಡ ಆಯ್ ಗೊಬ್ಬನ ವಿಷಯಲೇನ್ ಕಲ್ಪಾವಡ ಬೇತದಾದ ಕಲ್ಪಾವಡು ಆಯಗೊಂಜಿ ಕಲ್ಪೋಡು ಒಂದು ಉಪ್ಪುನಂಚಿನ ಕೆಲವದೇನ್ ಮತ್ತಾದುಂಡ ಅವೇನ್ ಕಲ್ಪಾವಡ ದೇನ್ ಮಾತ ಈ ಪದ್ಯಲೆಡ್ ಮಾತ ಪಾಡ್ನ ನಮಕ್ ತೋಜುಂಡು ನೀತಿ ಬೋಧನೆ ಇಂಚಿನ ಮಾತ ಇಂದೊಂಜಿ ಈ ಆಲೋಚನೆಯಲ್ಲಿ ನಮ್ಮ ಜೋಕುಲಾದು ಇತ್ತ ಹೆಚ್ಚಿನ ನೆಟ್ಟು ಉಪ್ಪುನ್ ಮಾತ ಮಲ್ಲಕಲಿ ಅಂಚ ಅದು ನಮ್ಮ ಜೋಕುಲದ ಅಂಚ ನಮ್ಮ ಬಾಲ್ಯದೇನು ಅಂತ ನೆನಪು ಮಲ್ತೊಂದು ಬರೆಪಿನೋ ಅಂತ ಜಾಸ್ತಿ ಬೊಕ್ಕ ಈ ಪದ್ಯ ಬರೆನಗ ಒಂಜಿ ಒಂತ ಈ ಛಂದಸ್ಸು ಅದನ್ನ ಕಾವ್ಯ ಮೀಮಾಂಸದ ಒಂದು ಛಂದಸ್ಸು ನೆತ್ತ ಮಾತ ಗೊತ್ತಿತ್ತು ಅಂತ ಎಡ್ಡೆ ನೆತ್ತ ಬಗ್ಗೆ ಜಾಸ್ತಿ ಪನ್ಪುಂಡ ಯಾನ್ಲ ಒಂತ ಇಂಚನೆ ಕಲ್ದಿನ ನೆಟ್ ಈ ವಿಷಯ ಎನ್ನ ಎಡ್ತು ಹೆಚ್ಚ ಎಡ್ಡೆಂದೆಟ್ಟು ಪನ್ವೇರನ್ ಪಂಡೇನು ನಮ್ಮ ಮಾತ್ರಗಣ ಪನ್ಪಿನ ಹೆಚ್ಚಾದ ಸಂಸ್ಕೃತ ಬೈದಿನ ಐಟ್ ನಮ್ಮ ಐತ ಬಾಮಿನಿ ಷಟ್ಪದಿ ವೃತ್ತ ಕಂದ ಮಾತ ತೂಪ ಒಂದು ಪೂರ ಮಾತ್ರಗಣ ಪಂಡ ಅ ಪನ್ಪಿನ ಒಂಜಿ ಮಾತ್ರ ಆ ಪನ್ಪಿನ ಒಂಜಿ ಮಾತ್ರ ಆ ಪನ್ಪಿನ ಮೂಜಿ ಮಾತ್ರ ಲಘು ಗುರು ಬಕ ಪ್ಲುತ ಅವೇ ರೀತಿಲಿ ಪನೊಂದು ಪೋಪಿನ ಅವೇ ರಾಗಡ್ ಪಾಡೊಂದು ಪೋಪಿನ ಬೊಕ್ಕ ಒತ್ತಂದೆ ಅಂಶಗಣ ಪನ್ಪಿನವು ನಮ್ಮ ಈ ಜಾನಪದ ಈ ಪಾಡ್ದನ ಮಾತೊಪ್ಪುನಿ ಅಂಶಗಣಟ್ ಇಂದೆಟ್ ಮಾತ್ರ ಜಾಸ್ತಿ ಒಂದು ಇತ್ತಿಜಿಡಲ್ಲ ಎಂಕಲ್ ಅಡ್ಜಸ್ಟ್ಮೆಂಟ್ ಮಲ್ತೊಂದು ಪೋಪ ಕೆಲವರ ಅಡ್ಜಸ್ಟ್ಮೆಂಟ್ ಎಂಚ ಪಂಡ ರಾಗ ಹೋಗಿ ಬೋಡ್ತಿಲಕ್ಕೆ ಅಡ್ಜಸ್ಟ್ಮೆಂಟ್ ಮಲ್ಪುಂಡು ಅಕಲು ಐತ ಬಗ್ಗೆ ಇತ್ತ ಆ ರಾಗಗೆ ಎಂಚ ಬೋಡು ಮೂಜಿ ಮಾತ್ರ ಮೂಜಿ ಪಂಡ ಮೂಜಿ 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 ಬೋಡ ಅಥವಾ ಮೂಜಿ ನಾಲ್ ಬೋಡ ಅವು ಮಾತ್ರ ಮೂಜಿತ್ತಿನಲ್ಲ ನಮ್ಮ ನಾಲೆಕ್ ಒಯ್ಪುವ ಕೆಲವರ ಮುಲ್ಪ ಬರೆಪಿನ ಕುಲು ಇತ್ತಿರ ನಕ್ಲೆಗೆ ಅರ್ಥ ಆಪುನಿ ದಾದ ಪಾತ್ರ ಮುಲ್ಲೆ ಬಂಡ ಇದು ಮಾತ್ರ ಇದು ಅಡ್ಜಸ್ಟ್ಮೆಂಟ್ ನಮ್ಮ ನೆಟ್ಟ ಅಂಶಗಣ ಮಲ್ಪ ಈ ಯಾವ ಬ್ರಹ್ಮಗಣ ವಿಷ್ಣುಗಣ ಗುರುಗಣ ಶಿವಗಣ ರುದ್ರಗಣ ಸರ್ ಈ ಬ್ರಹ್ಮ ವಿಷ್ಣು ರುದ್ರಗಣ ಅವೇನು ಏತ್ ಗಣತ್ಲೆದಾಯ್ತ ಡಿವೈಡ್ ಮಲ್ತೊಂದು ಪೋಪನ ಅವು ನಮ್ಮ ಶಬ್ದಲಿತ್ತನಲ್ಲ ನಮ್ಮ ಮಾತ್ರೆ ಒಂದು ಆ ಟೈಮ್ ಡ್ಯೂರೇಷನ್ ನಮ್ಮ ದೀವೊಂದು ಪೋಪಿನ ಒಂದು ಒಂಜಿ ತೂಪಿನಂಚಿನ ಒಂಜಿ ವಿಷಯ ಈ ಛಂದಸ್ಸು ವ್ಯಾಕರಣದ ಒಂದು ಇತ್ತಿನ ಹಿಡ್ದ ಹತ್ರ ಬೊಕಂಚಿನ ಒಂಜಿ ಗೊದ್ದೆ ಪಾತಿರ್ ನೆತ್ತ ಬಗ್ಗೆ ಎಲ್ಲ ಮಲ್ಲಕಲಾನಾಗ ಒಂಚೂರು ಜೋಕ್ಲೆ ಎಲ್ಲಿಯೂ ಪುನಃ ಗೊದ್ದೆ ಪಾತಿರೋ ನಮ್ಮ ಅಂಡ
ಮಲ್ಲಕುಲಾಯಿ ಬೊಕ್ಕ ಎಂಕುಲು ಅಂತ ಗೊದ್ದೆ ಪಾತ್ರ నేను ಜೋಕುಲ ಪಾತಿರೊಡ್ಚಿ ಬಂಡದೆ ಪನ್ಪಿನ ಹೆಚ್ಚಾದು ಅಂಚ ಅವು ಒಂಜಿ ಬೊಕ್ಕ ಸರಳತೆ ಪದ್ಯ ಬರೆನಾಗ ಒಂದು ಹೆಚ್ಚಿನಕ್ಲೆ ಗೊತ್ತಿತ್ತು ನಾವು ಕೆಲವಂ ಬಲ್ಲವರಿಂದ ಕಲ್ತು ಕೆಲವಂ ಮಾಳ್ಪವರಿಂದ ಕಂಡು ಮತ್ತೆ ಹಲವಂ ತಾನೇ ಸ್ವತಃ ಮಾಡಿ ತಿಳಿ ಎಂದ ಸರ್ವಜ್ಞ. ಒಂದು ಸರ್ವಜ್ಞನ ವಚನದ ಲೆಕ್ಕ ತೋಜು ತೋಜುಂಡು ಒಂದು ಪಂಡಿದಾಯ ಬಂಡ ಅಂಚನೆ ಉಂಡು ಒಂದುಲ ಸರ್ವಜ್ಞೆ ಪಂತಿನಿ ಬಂಡದ ನೆಟ್ಟೆ ಅಂತ ರಡ್ಡು ಬರೋದಿಲ್ಲ. ಒಂಜಿ ಉದಾಹರಣೆ ಬಜಿ ಸಿಂಪ್ಲಿಸಿಟಿ ಸಿಂಪಲ್ ಮಾತೆರೆಗ್ಲ ಅರ್ಥ ಆಪುಂಡು ಪಂಡ ಒಂಜಿ ಕೇರಳ ಕೇಂಡದ ಕಲ್ಪಲ ಅತ ನಮ್ಮ ಮಲ್ಪುನಕ್ಲೇನ್ ತೂದು ಕಲ್ಪಲ ಅತ್ ನಂಡ ಈ ಮಲ್ತದೆ ಕಲ್ಪಲ ಅನ್ಪಂಪಿನ ಸಾಮಾನ್ಯ ಒಂಜಿ ಪನ್ಪಿನ ಒಂಜಿ ಮೆಸೇಜ್ ಮಸ್ತ್ ಸಿಂಪಲ್ ಕನ್ನಡದ ಒಂಜಿ ಅಂಡ ಇದೇನು ನಿಜವಾದ ಸುರುಕು ಬರೆತೀನಿ. ಪುಳಿಗೆರೆತ್ತ ಸೋಮನಾಥೆ ಆಯನ ಸೋಮೇಶ್ವರ ಶತಕೊಡು ಇಂದೇನು ಬರೆತೀನಿ. ಕೆಲವಂ ಬಳ್ಳವರಿಂದ ಕಲ್ತು ಕೆಲವಂ ಶಾಸ್ತ್ರಗಳಂ ಕೇಳುತ್ತಂ ಕೆಲವಂ ಮಾಳ್ಪವರಿಂದ ಕಂಡು ಕೆಲವಂ ಸುಜ್ಞಾನದಿಂ ನೋಡುತ್ತಂ ಕೆಲವಂ ಸಜ್ಞನ ಸಂಗ ನೆಟ್ಟಂತ ಜಾಸ್ತಿ ಡಿಸ್ಕ್ರಿಪ್ಷನ್ ಅಂತ ಗೊತ್ತ. ಇಂಬೆ ಸರ್ವಜ್ಞನಪ್ಪನ್ ಪಂಡ ಅಂಚ ಮಲ್ತಿನಾಯೆ ಸರ್ವಜ್ಞ ಆಪ್ ಏನ್ ಪನ್ಪಿನಂಚಿನ ಮೆಕುಲ್ ಮಾತದಾದ ಕೆಲವರು ಆಯ್ನ ಆಯ್ಬಡ್ಚಿ ಇಂದೇನಂತ ಮಸ್ತ್ ಸಿಂಪಲ್ ಮಲ್ತದ್ದು ಎಂಕುಲ್ ಸರ್ವಜ್ಞನ ಲೆಕ್ಕ ಸರ್ವಜ್ಞನ ತ್ರಿಪದಿದ ಲೆಕ್ಕ ಎಂಕುಲ್ ಕೊರ್ಕ ಬಂಡದು ಏರ ಮಲ್ತೇರು ಅಂಡ ಇತ್ತೆ ಹೆಚ್ಚಾದವು ಸರ್ವಜ್ಞನ ತ್ರಿಪದಿ ಲೆಕ್ಕನೆ ಪೋತುಂಡವು. ಅದು ನಿಜವಾದ ಬರೆತೀನಿ ಪುಲಿಗೆರೆ ಸೋಮನಾಥಿ ಸರ್ವಜ್ಞನ ಅತ್ತ ಇಂಚಿನ ಮಾತ ಬರ್ಕೊಂಡು ದಾಯಪಂಡ ಅಂಬೆ ಅಂತ ಜಾಸ್ತಿ ಆಯ್ತು ಕೆಟಗರಿ ಜಾಸ್ತಿ ಗೊತ್ತೆ ಏರಾವೇನು ಪಿರ ಸರ್ವಜ್ಞನ ವಚನ ಲೆಕ್ಕ ಬರಿತೀನಿ ಆಯ್ನ್ ಬಾರಿ ಸಿಂಪಲ್ ಅದು ಗೊತ್ತೆ ಇಂಚಿನ ಒಂಜಿಂತು ಅದು ಅಂಚ ಮಲ್ಪೋಲಿನ ಅನ್ಪಿನ ಒಂಜಿ ಒಂದು ಅಂಡ ನಿಕಲೈನ್ ಪಂಡರ್ಡ ಬಾರಿ ಅಡ್ಡೆ ಯಾನು ಉಲ್ತರದ ಇನ್ಸ್ಪಿರೇಷನ್ ದೆತ್ತೊಂದಿನಿ ಪಂಡ ಅಂಚ ಅಂಚೆನೆ ಬೊಕ್ಕೊಂಜಿ ಕಂಪ್ಯಾರಿಸನ್ ತೊಜಿಪಾವೆ ಈ ನಮ್ಮ ವಾದಿರಾಜರು ವಾದಿರಾಜರ್ನ ಮಿತ್ತದ ತಿರ್ತದ NS ಕಿಲ್ಲರ್ನ ವಾದಿರಾಜರು ಸಾಧಾರಣ 15ನೇ ಶತಮಾನದಾರು ಮೇರ್ NS ಕಿಲ್ಲರ್ ಸಾರತ್ತ ವರ್ಮನುತ್ತ 32 ಟೀಕವನನ್ ಬರೆತೀನಿ 10 ಅವತಾರ ಪನ್ಪಿನ ಒಂದು ಶಬ್ದಲೇನ್ ಎಂಚ ಗಲಸುಡು ಈ ಎಂಚ ಮಲ್ಪೋಲಿ ಪನ್ಪಿನ ಯಾನ್ ಖಾಲಿ ಶಬ್ದ ಬಂಡ ಖಾಲಿ ಶಬ್ದಲೇನ್ ಮಾತ್ರ ಪತೋನ್ಲೇನ್ ಪನ್ಪುಜಿ ನಮ್ಮ ಕೆಲವರದ್ದು ಆದ ಪನ್ಪಾಂದುಪ್ಪ ಪನೊಡುಂದುಪ್ಪ ಅವೇನ್ ನಮ್ಮ ಇಡೀ ವಾಕ್ಯಡ್ ನಿಜವಾದ ಪನ್ಪಿನಿ ಖಾಲಿ ಶಬ್ದ ಮಾತ್ರತ್ ಇಡೀ ವಾಕ್ಯಡ್ ಆ ಒಂಜಿ ವಾಕ್ಯಡ ರಡ್ಡು ಮೂಜಿ ವಾಕ್ಯಡ ಅವೇನ್ ನಮಕ್ ಮಾತಿನ ತಿರ್ಗಾವಲಿ ಪನ್ಪಿನ ಒಂದೊಂಜಿ ಉದಾಹರಣೆ ಎಂಚ ಪನ್ಪಿನ್ ತುಲೆ ಪರ್ವತಾನಿ ಬೆರಿಟ್ ದೀದು ದೆರ್ತಿನೇರುಗ ಸರ್ವಲೋಕದೊಡೆಯ ಕೂರ್ಮೆ ದೇವೆರತ್ತಗ ಬಂಡದು ಕೂರ್ಮ ಅವತಾರದ ಒಂಜಿ ಒಂಜಾಯ್ತ ಕತೆ ಇಡೀ ಕತೆ ಬರ್ಪಿನಂಚಿನ ಒಂಜಿ ರಡ್ಡು ಸಾಲು ಅಕ್ಲೆ ನೆಟ್ಟು ಸಂಸ್ಕೃತ ಶಬ್ದಲೇತುಂಡು ಅಂತುಲೆ ಪರ್ವತಾನಿ ಬೆರಿಟ್ ದೀದು ದೆರ್ತಿನೇರುಗ ಸರ್ವಲೋಕದೊಡೆಯ ಕೂರ್ಮೆ ದೇವೆರತ್ತಗ ಅಂದ ಇಂದೇನೆ NS ಕಿಲ್ಲರ್ ಎಂಚ ಬರಪೇರ್ ಬಂಡ ಗುಡ್ಡೆ ಮುರ್ಕಿನ ಪಗ ಮಿತ್ತು ದೆರ್ತಿನೇರುಗ ಮಡ್ಡಿ ನೀರಿಡಾ ಪಿಕ್ಕೂರೆನ್ನು ತೆಲಿಪು ಏಮೆಗೆ ಮೇರ್ ಕೂರ್ಮೆ ದೇವೇರು ಪನ್ಪಿನಕ್ಕೆ ಮೇರ್ ಏಮೆ ಅಂದೆ ಕೊಡ್ತೀರು ನಿಜ ಅದು ಮೇರ್ ಬೊಕ್ಕ ಬರೇನಾರು ಮೇರ್ನ ಉದ್ದೇಶದಾದ ಇತ್ತನ್ ಪಂಡ ಈ 10 ಅವತಾರನ್ ಬರೆತಿನ ಮೇರ್ ವಾದಿರಾಜರು 15ನೇ ಶತಮಾನ ಬರೆತೀರು ಸಂಸ್ಕೃತ ಜಾಸ್ತಿ ಬಾಡ್ದೇರು ಒಂದು ಐಕೆ ಯಾನ್ ತುಳುಟೆ ಬರೆಪೆ ಪಂಡದು ಬರೆತೀನಿ ಮೇರ್ ನಿಕ್ಲೆಗ್ ಐಟ್ ತೂನಗನೆ ಗೊತ್ತಾಪುಂಡು ಏತ್ ತುಳು ಉಂಡು ಐಟ್ ಏತ್ ಸಂಸ್ಕೃತ ಉಂಡು ಬೊಕ್ಕದಲೆ ರಕ್ಕಸಾನಿ ದೆರ್ತ್ ಭೂಮಿ ದೆರ್ತಿನೇರುಗ ಧಾತ್ರಿ ಬಂಡ ಭೂಮಿ ಧಾತ್ರಿ ಸಲಹಿದಿತ್ತಿ ವರಹದೇವಿರತ್ತಗ ವರಹದೇವಿರತ್ತೆಗ ವರಹದೇವರು ವರಹದೇವರು ಒಂದು ಪಂಜಿಗೆ ಪನ್ಪಿಂಗ್ ದೆನ್ ಸೀದ ತುಳುಟ್ಟು ನೆಲನು ಕಂಡಿ ಕಲುವ ತರೆನು ಮೂರಿನೇರಿಗೆ ಉಲಿದು ಬತ್ತಿ ಕಾಡಿಡಿತ್ತಿ ಮಲ್ಲ ಪಂಜಿಗೆ ಬಾರಿ ಸಿಂಪಲ್ ಅದು ತುಳುಟ್ಟೆ ವರಹದೇವರ್ಲೆಜಿ ಧಾತ್ರಿ ಬಂಡ ಸಂಸ್ಕೃತ ಭೂಮಿಗೆ ಧಾತ್ರಿ ಪನ್ಪಿಂಗ್ ಐಕೆ ಸೀದಾ ನೆಲ ಬಂಡದು ಬರ್ತೇವೆ ನೆಲನು ಕಂಡಿನ ಕಲ್ವೆ ಏರು ಆಯನ ತರೇನು ಮೂರಿನ ಏರು ಅಂತ ಐಕೆ ಮೇರು ಸೀದಾ ರಕ್ಕಸೆ ಬಂಡದೆ ಕೊಡ್ತೇರಲ್ಪ ಯಾನ್ ಬನ್ನಿ ಶಬ್ದನೇ ಪತ್ತೊಂದು ನಿಕ್ಲೆ ತಿಕ್ಕಿಚಿಂದ ಶಬ್ದನೇ ನಿಕುಲು ಸೀದಾ ತುಳುಕು ಚಪ್ಡಾವಡು ನಿಜ್ಜಿ
ಇಡೀ ವಾಕ್ಯನ್ಲ ನಿಕುಲೈತ ಒಂಜಿ ರಡ್ಡು ಮೂಜಿ ವಾಕ್ಯ ನಿಕುಲೈತ ಜಿಸ್ಟನ್ಲ ಇಡೀ ನಿಕುಲು ತುಳುಟು ಕೊರಲಿ ಬನ್ಪಿನ ಅಂಚಿನ ಅವಳು ಒಂಜಿ ಹಿಂಟ್ ಖಾಲಿ ಶಬ್ದದ ಬಗ್ಗೆ ಹೆಚ್ಚಾದ ಪಾತಿರ್ಬೇರು ಇಡೀ ವಾಕ್ಯನ ಇಡೀ ತಿರ್ಗಾವನ ಬಗ್ಗೆ ಹೆಚ್ಚಾದ ಪಾತಿರುಜೀರು ಒಂದು ಐತ ಬಗ್ಗೆದ ಒಂಜಿ ಉದಾಹರಣೆ ಅಂಚ ಒಂದು ಒಂಜಿ ಬಾರಿ ಫಾಸ್ಟ್ ಆದ್ ಪಂಡ ಐಟ್ ಬೊಕ್ಕ ಟ್ರಾನ್ಸ್ಲಿಟ್ರೇಷನ್ ಸೆಂಟರ್ ಐತ ಬಗ್ಗೆ ಪೂರ ಜಾಸ್ತಿ ಮೇರ್ ಪಂತೇರು ಅಂಚ ಕಾರ್ಯಕ್ರಮ ಎಂಕ್ ಅವಕಾಶ ಕೊರ್ನೆಕ್ ಕುಲದು ಕೇಂಡಿನೆಕ್ ನಿಕ್ಲೆ ಮಾತೆರೆಗ್ಲ ಎನ್ನ ಪಿರೋರ ಮತ್ತೊಂದಿಲ್ಲ ಮಾತೆರೆಗ್ಲ ಸೊಲ್ಮೆ ಕ್ವಶನ್ ಇತ್ತನ ಕೇಳಾರೆಗೆ ಪ್ರಶ್ನೆ ಇತ್ತನ ಕೇಳಲಿ ಯಾರಿಲ್ಲ ಏನೊಂದು ಕ್ವಶನ್ ಹಾ ಮಲ್ಲ ಸಮಸ್ಯೆ ವಿಭಕ್ತಿ ಪ್ರತ್ಯಯ ಇದು ಪಂಡರತ್ತ ಈಗ ತರೆಟ್ ಕಣ್ಣು ಅವು ಐಡೆಂಟಿಫೈ ಮನ್ಪೆಂಚ ವಾ ಒಲ್ಪನು ಅವು ಯೂಸ್ ಮಂತದೇ ಬರೋಡ ಅತ್ ಬಳಕ ಗಳಸದೇ ಬರೋಡ ಅತ್ ಅಕ್ಕದ ರೂಲ್ಸ್ ಉಂಡ ರೂಲ್ಸ್ ಪಂಡ ಹೆಚ್ಚಾದ ಅವು ಎಂಚ ಅನ್ಪಿನಿ ಈ ಭಾಷಾ ವೈವಿಧ್ಯ ಒಂದು ಬರ್ಕೊಂಡು ಈ ಹೆಚ್ಚಾದ ಟ್ ಅನ್ಪಿ ನಾವು ಶಿವಳ್ಳಿ ತೊಳು ಪುರ ಟ್ ಮಲ್ ಆಯ್ನ ತರೆಟ್ ಅತಂಡ ಕಂಡ ಟ್ ಅಂತ ಬಂದು ಅನ್ಪಿರು ಕಂಡ ಟುಂಡು ಅತ್ನಂಡ ಕೆಲವು ಪ್ರದೇಶದಿಂದ ಇಟ್ಲ ಈ ಕುಡ್ಲದ ಅಂಚಿ ಅಂಚೆ ಪುರ ಬತ್ತನ ಮಾತೆಗೆ ಡ್ ಬಾಡ್ನು ಹೆಚ್ಚಿನಕ್ಕೆ ಕೆಲವು ದೆಟ್ಟು ಟ್ ಬಾಡ್ಲು ತಡೆ ಟ್ ಬಂಡದು ಐಕದಲ್ಲ ಡೆಫಿನೆಟ್ ನಿಜ ಅಂಡ ಹೆಚ್ಚಿನಕ್ಕೆ ಡ್ ಬಾಡ್ನು ಕೆಲವು ದೆಕ್ಕ ಟ್ ಬಾಡ್ನು ಮಸ್ತ್ ಕಮ್ಮಿ ಟ್ ಬಾಡ್ನ ಅವು ನಿಜವಾದ ಪನ್ಪಿನ ಅಂಡ ರಡ್ಡು ಪನ್ಪಿನ ಈ ರಡ್ ಡ್ ಬಕ ಟ್ ಪನ್ಪಿನ ಏಕಸ್ಥಾನೀಯ ಪಂಡ ರಡ್ಡೆನ್ಲ ಒಂಜೇ ಕಡೆ ಇಟ್ಟು ಪನ್ಪಿನ ಅವು ಶಬ್ದಗ ಬೋಡ ಲೆಕ್ಕ ಅಂಚೆ ತಿರ್ಗವನು ಪರ್ಟಿಕ್ಯುಲರ್ ರೂಲ್ಸ್ ದಾಲೆಜ್ಜಿ ಐಕ್ ರೂಲ್ ದಾಲೆಜ್ಜಿ ಐತ ದ ಬಕ ತಾಗ್ಲಂಚೆನೆ ಪುಚ್ಚದ ಪಿಲಿತ್ತ ಅಂಡ ತಾ ಪನ್ಪಿನ ಬಾರಿ ಕಮ್ಮಿ ಬಾರಿ ಪಂಡ ಬಾರಿ ಕಮ್ಮಿ ಒಂಜಿ 5% 10% ಪನ್ಪುನ ದಾನ ತಾ ಬಕದ ಮಾತದ ಹೆಚ್ಚಿನ ಪತ್ತೆಟ್ಟು ಒಂಜಿ ದಿಕ್ಕು ಅವು ಖಾಲಿ ಅವು ಏಕಸ್ಥಾನೀಯ ಅಂಡ್ ಐಟ್ ಸ್ವರಯುಕ್ತ ಸ್ವರ ಅಂದ್ರೆ ಪಂಡ ವಾಯ್ಸ್ಡ್ ಅಥವಾ ನಾನ್ ವಾಯ್ಸ್ಡ್ ಪನ್ಪಿನ ಅಂಚ ಅವು ರಡ್ಡೆ ಬರ್ಪಿನ ಬಕ ಐಟ್ ಕುಡಂಜಿ ಎಂದು ಬರ್ಪುಂಡು ವಿಭಕ್ತಿ ಪಲ್ಲಾಟ ಪಂಡದ ಇತ ಕೆಲವರು ಪನ್ನಾಗ ಆಯಡಕ್ಕೆ ಏನ್ಲ ಅಂತ ಪನ್ಪಿನಿಕ್ ಆಯಡ್ಕೆ ಏನ್ಲ ಅಂತ ಪನ್ಪಿರು ಡಾ ಪನ್ಪಿನ ಬದಲ ಡ್ ಪನ್ಪಿರು ಕೆಲವರು ಅವು ನಿಜವಾದ ಡ್ ಪನ್ಪಿನ ವಸ್ತು ಬರ್ಪಿನ ಅಂಡಲ ಡಾತ ಬದಲಾಗ ಪನ್ಪಿರು ಅವು ನಿಜವಾದ ಪನ್ಪಿನ ಪಲ್ಲಟ ಅಂಡಲ್ಲ ಆಯ್ತ ಅರ್ಥ ಅವು ಅಂದ್ರೆ ಡಾತಾನೆ ನಿಜವಾದ ಅವಲ ಒಂಜಿಪ್ಪುಂಡು ಪ್ರಶ್ನೆ ಉಂಡೆ ಈ ಜೋಕುಲೆ ಪದಟ್ಟು ಛಂದಸ್ಸು ಮಾತ್ರೆ ಮಾತ ಅವಶ್ಯನ ಅವೇ ಅನ್ಪನ್ನಿ ಐಕ್ ಅಂಶಗಣ ಬನ್ನಿದು ಬ್ರಹ್ಮ ವಿಷ್ಣು ಐಟ್ ಬರ್ಪುಂಡು ಇನ್ನ ಪಾಡ್ದನಲ್ಲ ಐಟೆ ಬರ್ಪಿನಿ ಐಕ್ ಅವೇ ಬನ್ನಿ ಅನ್ ಸಂಸ್ಕೃತದ ನಿಕ್ ಏಪಲ ಪೋಡೊಂದಿಜ್ಜಿ ನೆಕ್ಲ ಬರೋಲಿ ಬಂಡದು ಅವು ಇರು ಆಯ್ನ ಅವಿರೆಗ್ ರಾಗ ಕೊರ್ಪುಂಡು ಒಂಜಿ ನಮ್ನದ ಅಭಿಪ್ರಾಯ ಲಂಚನೆ ಜೋಕ್ಲೆನ ಪದ ಪಂಡ್ಯಕ್ಕ ಅವು ರಾಗ ಅದು ಪೊಡು ಜೋಕ್ಲೆಗ್ ಪುಟ್ಟು ಲೆಕ್ಕ ಜೋಕ್ಲೆ ಪಕ್ಕ ಏನು ಪತ್ತು ರಾಗ ಪಕ್ಕ ಅಭಿನಯ ಇರಗ ಇಂದು ಪನ್ಪಿನಿ ಏನ್ ಆಡ್ಬಂಡ್ ಪಂಡ ಲೆಕ್ಕಾಚಾರ ಅನ್ಪೇರು ಆತೆ ಛಂದಸ್ ಲೆಕ್ಕಾಚಾರ ಆ ಲೆಕ್ಕಾಚಾರ ಇತ್ತನೇ ಇರಗ ತಾಳಗು ಕುಳ್ಳಾರ ಈಸಿ ಹಾಕೊಂಡು ಒಕ್ಕ ಒಂಥರ ರಿದಮಿಕ್ ಸೈಕಲ್ ಆ ಟೈಪ್ ಆದಿ ಪ್ಲಾಸ ಅಂತ್ಯ ಪ್ಲಾಸ ಆ ಟೈಪ್ ಒಂಜಿ ಆತ ಅನಕ್ ಬರೆನಗನೆ ಗೊತ್ತಾಪುಂಡು ಇಂಚನೆ ಈತೆ ಲೆಂತ್ ಐತ ಅಕ್ಷರದ ಈ ನೆಕ್ಕದ ಅಕ್ಷರ ಈತೆ ಲೆಂತ್ ಅದನ್ನ ಒಂಜಿ ಒಂಜಿ ಸೋಕು ತೋಜು ನಂಚ ಯಾನ್ ಪನ್ಪಿಂದಾದ ಪಂಡ ಇತ್ತ ನಿಕುಲ್ ಇತ್ತ ಇರು ಸಂಸ್ಕೃತದ ನೆಕ್ ಪೋಯರಂದಾಂಡ ಮಾತ್ರ ಗಣಕ್ ಪೋಯರಂದಾಂಡ ಇರು ಉದಾಹರಣೆ ಬಾಮಿನಿ ಷಟ್ಪದಿ ಐಟ್ ಬರೆಯರ ಬಾರಿ ಬಂಗ ಗೊತ್ತು ಮಾತೆರೆಗ್ಲ ಕುಮಾರವ್ಯಾಸನ ಲೆಕ್ಕ ಬರೆಯರ ಅಪ್ಪಜಿ ಬಾರಿ ಬಂಗ ಐ ಕೆಲವರ ಪ್ರಾಸಕ ನೋಡು ಮಾತ್ರಕ ನೋಡು ಅವಲ ಮೂಜಿನಾಲ್ ದೆಕಲ್ ದಿಯೋಡು ಅತ್ನಂಡ ವಾರ್ಧಕದ ಲೆಕ್ಕ ಅಂದಂಡ ಐನ ದಿಯೋಡು ಅವು ಕನಪಿನ ಬಾ ಸುಲಭತ್ತು ಆಯ್ಕ್ ಬನ್ನಿ ಐಡ್ತು ಇರು
ಓ ಈ ಕೆಲವು ಜಾನಪದ ನೆಟ್ಟು ಪುರತುಲಿ ಇರೆಗ ಇಟ್ ಲೆಕ್ಕ ಪಾಡ್ನೆಂಚ ಬ್ರಹ್ಮ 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 ವಿಷ್ಣು ಒಂದು ಪಂಡ ರಡ್ಡು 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 ಮೂಜಿ ಅಂಚ ಮಾತ ಲೆಕ್ಕ ಪಾಡ್ನ ಇರು ಅಂಚ ಲೆಕ್ಕ ಪಾಡ್ಯಾರ ನಾವು ಒಂಜಿ ರಾಗದ ಲೆಕ್ಕ ಇದು ಕೆಲವು ಜಾನಪದ ಎಂಕ್ ಉದಾಹರಣೆಲೇನು ಐಕ್ ಕನ್ನಡ ಕೆಲವು ತಿಕ್ಕೊಂಡಿರಿ ಅಂಚಿನ ತಿರುಕ ನೋರ್ವ ಅವಲ ಮೂಜಿ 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 ಅಂತ ಲೆಕ್ಕನೆ ಮಾತಲ್ಲ ವಿಷ್ಣು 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 ತಿರುಕ ನೋರ್ವ ನೂರ ಮುಂದೆ ಅಂಚನೆ ಪೋಪಿನ ಅವು ಇರೆಗ್ ಮಾತಲ್ಲ ಮೂಜಿ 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 ಅಂತ ಲೆಕ್ಕನೆ ಪೋಪು ಅವು ಇರೆಗ್ ಅವೇ ಮಾತಲ್ಲ ಇರೆಗ್ ವಿಷ್ಣು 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 ಗಣ ಐಟ್ ಆ ರಾಗದ ಲೆಕ್ಕ ನೆತ್ತ ಬಗ್ಗೆ ನಿಜವಾದ ಪನ್ಪುಂಡ ಎಂಕಲ್ನ ತುಳು ಎಮ್ಮೆಡು ಒಂಜಿ ಸುರೇಶ್ ರಾವತ್ತೂರು ನೊಲ್ಲೆರ್ ಆರು ಬಾರಿ ಪೊರ್ಲುಡು ಪನ್ನುವೆ ರೈತ ಬಗ್ಗೆ ಈ ನೆಕ್ ರಾಗ ನೆಂಚ ಪಾಡುನು ಪಂಡು ಪ್ರಶ್ನೆ ಒಂಜಿ ಕ್ವಶನ್ ಬರೆನಾಗ ಈ ಪ್ರಾಸಬದ್ಧವಾದ ಬರೆಯೋಡ ಅತ್ ಖಾಲಿ ಈ ಸಾಹಿತ್ಯ ದೃಷ್ಟಿ ಛಂದಸ್ಸುಡೆ ಬರೆಂಡ ಯಾವುಂಡ ಅವು ಇಂಚನೆ ಪಡುಂದಲ್ಲ ಉಂಡೆ ಇಜ್ಜಿ ಯಾನ್ ಛಂದಸ್ಸು ಬನ್ನಿ ದಾಯಕ್ ಪಂಡ ಉಂಡತೆ ಇರೆಗೊಂಜಿ ರಾಗ ತಿಕ್ಕೊಂಡು ಉಂಡು ಐತೆ ಯಾನ್ ಸಿಂಪಲ್ ಯಾನ್ ಮಲ್ಲ ಹೈಫೈ ಛಂದಸ್ಸು ಪೋಪಿನತ್ತು ಛಂದಸ್ಸು ಪಂಡದಲ್ಲ ಹೈಫೈ ಲೆವೆಲ್ ದತ್ತೆ ಇದೆಂಗೊಲ್ ಪಾಡ್ದನ ಪನ್ಪ ಲೇ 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 ಗಾ ಚೆನ್ನು ಲೇ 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 ಗಾ ಅವು ಹಿರೇಪನ ಲೇ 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 ಗಾ ಚೆನ್ನು ಲೇ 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 ಗಾ ಪಂಡದ ಒಂಜಿ ರಾಗ ತಿಕ್ಕೊಂಡಿರಿ ಅವು ನಿಜವಾದ ಛಂದಸ್ಸು ಲೆಕ್ಕನೆ ಲೇ ಪಂಡಗಿರಿ ರಡ್ಡು ಮಾತ್ರ ಬರ್ತನು ಬ್ರಹ್ಮಗಣ ಅಂತೇಳಿ ಆ ಪಂಡ ಬ್ರಹ್ಮಗಣ ಪಂಡ ರಡ್ಡು ಮಾತ್ರ ವಿಷ್ಣು ಪಂಡ ಮೂಜಿ ರುದ್ರ ಪಂಡ ನಾಲ್ ಬನ್ಪಿನಂಚ ಇರೆಗ್ ಅವಿನ್ ಮಾತೆಟ್ ಅಡ್ಜಸ್ಟ್ ಮಲ್ಪ ಇದು ಒಂಜೊಂಜಿ ರಾಗ ದೆಪ್ಪುನಗೊಂಡತೆ ಇರೆಗ್ ಒಂಜ ರಡ್ಡೆತ್ತ ಸೆಟ್ ದೆಪ್ಪುನ ಅತನ ಮೂಜೆತ್ತ ಸೆಟ್ ದೆಪ್ಪುನ ಅತನ ನಾಲೆತ್ತ ಸೆಟ್ ದೆಪ್ಪುನ ಇತ್ತನು ರಡ್ಡೆತ್ತ ಸೆಟ್ ದೆತ್ತೊಂದುಲ್ಲೆ ಲೇ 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 ಗಾ ನಾಲ್ ರಡ್ಡೆತ್ತ ಸೆಟ್ ದೆತ್ತಾನೆ ಚೆನ್ನು ಲೇ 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 ಗಾ ಸೊ ಇರೆಗ್ ಒಂಜಿ ನಮನೆದ ರಾಗ ದಿಕ್ಕು ನಾನು ಐಕೆ ಬನ್ನಿ ಆ ಅಂಶಗಣತ್ತ ಇರೆಗ್ ನಿಕ್ಲೆಗ್ ಒಂತೆ ಪೊಲವು ಬತ್ತನಂದಾಂಡ ಸರಿ ಇಟ್ಟು ನಿಕ್ಲೆಗ್ ಅವು ರಾಗ ಅತ್ನಾಂಡ ಐತ ಕೆಲವು ಉದಾಹರಣೆಲಿ ತುಯ್ಯರಂದಾಂಡ ಕೆಲವು ರಾಗಲೇನ್ ಪತ್ತೆರ ಸುಲಭ ಆಪುಂಡು ನಿಕ್ಲೆಗ್ ಬೊಕ ಒಂಜಿ ನಮುನೆಡ್ ನಿಕ್ಲೆಗ್ ರಾಗ ಮಿನಿ ಆ ಪನ್ಪೆರತ ಸತ್ಯ ಪನ್ಪುಂಡ ಹೆಚ್ಚಿನ ಕೆಲವರು ವಿದ್ವಾಂಸರ ನಕಲು ಅವೇನೆ ಪನ್ಪಿನಿ ಅಕುಲು ಈ ಇಂದೇನೆ ಈ ನಿಕಲು ಮಾತ್ರ ಗಣಟ್ಟು ನಿಕಲು ಬರೆಪಿನಿ ನಾಂಡಲ ನಿಕಲು ಷಟ್ಪದಿ ಬರೆಪರ್ ಕಂದಡ್ ಬರೆಪರ್ ಒಯ್ಟ್ ಬರೆಪಿನಿ ನಾಂಡಲ ಅವು ನಿಕ್ಲೆಗ್ ತನ್ನತಿಗೆ ಬರ್ಪುಂಡು ಒಂಜಿ ರಾಗ ಮಿನಿ ಮಂಡೆಡ್ ಕುಲ್ಲುಂಡ ನಿಕುಲು ಐತ ಬಗ್ಗೆ ನಿಕುಲು ಐತ ಏತ್ ಮಾತ್ರ ಒಂದು ಲೆಕ್ಕ ಪಾಡೋಡು ಇಜ್ಜಿ ಐಟು ಪ್ರಾಸ ಬತ್ತನ ಒಂದು ಲೆಕ್ಕ ಪಾಡೋಡು ತನ್ನತಿಗೆ ನಿಕ್ಲೆ ಬರ್ಪುಂಡು ಬಂಡದು ರಾಗ ನಿಕ್ಲೆಗ್ ಐಟು ಕುಲ್ಲೋಡು ಬಂಡದು. ಥ್ಯಾಂಕ್ಸ್. ನನೊಂಜಿ ಒಂದು ಬಾರಿ ಸಿಂಪಲ್ ಕ್ವಶನ್ ಜಸ್ಟ್ ಗೊತ್ತು ಜಾಂಚ ಕೇರೊಂದುಲ್ಲ ಈ ಛಂದಸ್ಸು ರಾಗ ನೆಕ್ ಬೊಕ್ಕ ಸಂಗೀತದ ಸರಿಗಮಕ್ ಮತ್ತ ಎಂಚ ಲಿಂಕ್ ಅವು ಐ ಡೋಂಟ್ ನೋ ಇಟ್ಸ್ ರೈಟ್ ಪ್ಲಾಟ್ಫಾರ್ಮ್ ಹಿಯರ್ ಅಂದು ಎಂಕ್ ಸತ್ಯ ಅನ್ಪುಂಡು ಸಂಗೀತದ ಬಗ್ಗೆ ಜಾಸ್ತಿ ಗೊತ್ತಿಜ್ಜಿ ಅಂಚಾದು ಯಾನ್ ಮೆಲ್ಲ ಜಾರು ಐಡು ಥ್ಯಾಂಕ್ಸ್ ಜಾರ್ನೆ ಬೇತಗಲ್ ಪನ್ನುವೇರು ಸಂಗೀತದ ಅಕುಲ್ ಪನ್ನುವೇರು ಜಸ್ಟ್ ಗೆ ಇತ್ತಿನಕುಲ್ ಗೊತ್ತಿತ್ತು ನಕುಲ್ ಪನ್ನೋಲಿ ಮುಲ್ಪ ಪ್ರದ್ಯೋತ್ ಎನ್ನ ಒಂಜಿ ಕ್ವೆಶ್ಚನ್ ಥ್ಯಾಂಕ್ಸ್ ಪ್ರದ್ಯೋತ್ ಥ್ಯಾಂಕ್ಸ್ ಓಕೆ ಇತ್ತೆ ಕನ್ನಡ ವಿಭಕ್ತಿ ಪ್ರತ್ಯಯ ಉಂಡತೆ ಅವೇ ಲೆಕ್ಕ ನಮ್ಮ ತುಳುಟು ಪೋಪುನ ಅವು ಡಿಫರೆಂಟ್ ಆದುಪುಂಡು ಅವು ಅಂಚೆನೆ ಪೋಪುಂಡು ನಿಜವಾದ ಕನ್ನಡದೆಲ್ಲ ತೂತಿನಿ ನಿಜವಾದ ಸಂಸ್ಕೃತದ ಬೇಸ್ ಡೇ ತೂತಿನಿ ಪಂಡ ಈ ಪ್ರಥಮ ದ್ವಿತೀಯ ಪನ್ಪುನತೆ ಅವೇ ಲೆಕ್ಕ ತೂತಿನಿ ಸರಿಟ್ ಪನ್ನೋಡು ನಂಡ ಪ್ರಥಮದ ಅಂಚನೆ ಬರ್ಪುಂಡು ಪ್ರಥಮಡ ಒಂಜ ದಾಲ ಸೇರುಜಿ ಪ್ರದ್ಯೋತ್ ಕುಡ್ಲ ಪೋಯಿನ್ ಬಂಡ ಪ್ರಸಾದ್ ಕುಡ್ಲ ಪೋಯಿನ್ ಬಂಡ ಪ್ರಸಾದ್ ಅಡೆಗೆ ಉಂತುಂಡು ದಾಲ ಸೇರುಜಿ ಅತ್ ನಂಡ ಪ್ರಸಾದೇ ಪನ್ಪಕ ನಮ ಪ್ರಸಾದೇ ಕುಡ್ಲ ಪೋಯಿ ಅತ್ನ ಸೀತಾ ಕುಡ್ಲ ಪೋಯಲ್ ಏ ಅತನ ದಾಲ ಸೇರಂದಿನ ಮಾತ ಒಪ್ಪುಂಡು ಅವು ಸುರುತ ಬತ್ತುಂಡು ನಂಡ ರಡ್ನೆ ತನ್ನು ಅವ್ ರಾಮನು ರಾಮನಿಗೆ ಆಯನು ಸರಿ ಅನ್ನು ರಾಮನನ್ನು ಕರೆ ಬಂಡದ ಅಂಚ ಇರೆಗ್ ಕನ್ನಡದ ಗೊತ್ತುಂಡತೆ ನಾನು ಅಂಚ ಬನ್ಪಿ ಕರೆಕ್ಟ್ ರಾಮನನ್ನು ಬಂಡದ ಅನ್ಪ ಇತ್ತೆ
ಪೆನ್ನಡು ಉಂಡು ಪೆನ್ನಡು ಶಾಯಿ ಉಂಡು ಪನ್ಪ ಅತ್ನಣ್ಣ ಒಂದು ಮರಟ್ಟು ಪಕ್ಕಿ ಉಂಡು ಪನ್ಪ ಮರಟ್ಟು ಪಕ್ಕಿ ಉಂಡು ಪನ್ಪಿನೆಕ್ಲ ಮರಟ್ಟು ಪುರಿ ಉಂಡು ಪನ್ಪಿನೆಕ್ಲ ಅತ್ನಣ್ಣ ಇಂಚು ಪನ್ಪ ಮರಟ್ಟು ಪುರಿ ಉಂಡು ಅತನ ಮರಟ್ಟು ಪಕ್ಕಿ ಉಂಡು ಯಾನ್ ಮರಟ್ಟು ಹಾಕುವೆ ಪನ್ಪಿನೆಕ್ ವ್ಯತ್ಯಾಸದಾದ ಉಂಡು ಅಂತ ಒಂಜಿಪಾವೆ ಇರೆಗ ಅಡೆಗೆ ಒಂಜಿ ವ್ಯತ್ಯಾಸ ಎಂಚ ಬರ್ಪುಂಡು ಒಂಜಿ ತೃತೀಯ ವಿಭಕ್ತಿಲ ಬೊಕೊಂಜಿರೆಗೆ ಸಪ್ತಮಿ ವಿಭಕ್ತಿಲ ತೃತೀಯಡು ಅಲ್ಲಿ ಬರ್ಪುಂಡು ನಾನು ಇದರಲ್ಲಿ ಹೊಡೆದೆ ಏನ್ ಮಾಡುದು ಮರದಲ್ಲಿ ಹೊಡೆದೆ ಇಂದ ಮರದಿಂದ ಬರೆದೆ ಏನ್ ಮಾಡುದು ಒಂದು ಮರದಿಂದ ಮರದಲ್ಲಿ ಇದೆ ಹಕ್ಕಿ ಮರದಲ್ಲಿ ಇದೆ ನಾನು ಮರದಿಂದ ಹೊಡೆದೆ ನೆಟ್ ವ್ಯತ್ಯಾಸದ ಬಂಡ ಒಂಜೆನ್ ನಮ್ಮ ಐತ ಮರನ್ನು ಪತ್ತದಾಕುವ ಅವೇನ್ ಇನ್ಸ್ಟ್ರೂಮೆಂಟ್ ಲೆಕ್ಕ ತೆತ್ತವನು ನಮ್ಮ ಪೆನ್ನಡು ಹಾಕ್ಯ ಅತನ ಮರಟ್ಟು ಹಾಕ್ಯ ಅತ್ನಾಂಡ ಮರಟ್ಟು ಪುರಿ ಉಂಡು ಮರತ ಉಲಾಯಿ ಪುರಿ ಉಂಡು ಮರನ್ ಯಾನ್ ಏರ್ಲ ಪತ್ತದ ದಾಲ ಮಲ್ದ ಸುರುತೆಟ್ ಯಾನ್ ಪತ್ತದೆ ಮರನ್ ಸೊ ಒಂದು ಟೆಕ್ನಿಕಲ್ ಡಿಫ್ರೆನ್ಸ್ ಮಸ್ತ್ ಒಂಜಿ ಇನ್ಸ್ಟ್ರೂಮೆಂಟ್ ಆದದೆ ತೊನ್ವ ಬೊಕೊಂಜ ಐತ ಲೊಕೇಶನ್ ತೊಜಿಪಾವ ನಮ್ಮ ಕ್ರಿಯಾಪದ ಮಿಕ್ಸ್ ಆಪುಂಡು ಈಜಿ ಕ್ರಿಯಾಪದ ಒಂದು ದಾಲೆಜ ಇಟ್ಟು ಒಂದು ಖಾಲಿ ನಾಮಪದಕ್ಕೆ ಸೇರ್ನಂಚ ಓಕೆ ಮರ ಪನ್ಪಿನ ನಾಮಪದ ಐಕ್ ಒಂಜಾಯಿರವೆನ್ ಪತ್ತದ ಮಲ್ಪ ಯಾನ್ ಖಾಲಿ ಡ್ ಬಕ ಟ ಒಂಜಿ ಪನ್ಪಿನ ಪೆನ್ ಮರಟ್ಟು ಅವ್ ಡ್ ಅವ್ರಡ್ಲ ಒಂಜಿ ಮರಟ್ಟು ಆಕ್ಯ ಮರಟ್ಟು ಪುರಿ ಉಂಡು ಯಾನ್ ಮರಟ್ಟು ಪುರಿ ಉಂಡು ಪಂಡಿ ಕೂಡಲೇ ಯಾರಿಗೆ ಜಾಗ ತೊಜಿಪಾವಂದಿಲ್ಲ ಲೊಕೇಶನ್ ಲೊಕೇಟಿವ್ ಅತ್ನಾಂಡ ಯಾನ್ ಮರಟ್ಟ ಹಾಕಿಯ ಬಂಡಿ ಕೊಡ್ಲೆ ಯಾನ್ ಮರನ್ ಇನ್ಸ್ಟ್ರೂಮೆಂಟ್ ಬಂತು ಮಲ್ತೆ ಕರೆಕ್ಟ್ ಓಕೆ ಸೊ ಅಲ್ಪ ನೀರಿಗೆ ಅವು ರಡ್ಡು ಸ್ಪಿಟ್ ಆಂಡ್ ಅವು ಒಂಜಿ ಹೆಚ್ಚದ ಲೆಕ್ಕ ಬತ್ತನೆ ಬೊಕ್ಕ ನೆಟ್ಟು ನಮ್ಮ ಕನ್ನಡ ಬೊಕ್ಕಂಜಿ ಬಂತ ದೆಸೆಯಿಂದ ಬಂಡದು ನಿಜವಾದ ದೆಸೆಯಿಂದ ಬಂಪಿನ ಕನ್ನಡ ಡಿಜ್ಜಿ ಅವೆ ನಮ್ಮ ಸಂಸ್ಕೃತ ತೆಗೆತೊಂದ ಆ ಎಡ್ದು ಬಂಪಿನ ತುಳುಟು ಸೀದವೈತ ವಿಭಕ್ತಿಯ ಉಂಡು ಆ ಎಡ್ದು ಬಂಡು ಆ ಎಡ್ದು ದೇತೊನ್ಲಿ ಎಂದು ನಮ್ಮ ನೆಟ್ಟು ಬನ್ನಗ ಅವ ನಿಂದ ಬಂತ ಅವ್ ನಿಜವಾದ ಒಂದು ತೃತೀಯ ದಿನ ನಮ್ಮ ಪಂಚಮಿಗೆ ಒಯ್ಪುನು ಅಂಚ ಬೊಕ್ಕೊಂಜಿ ವಿಶೇಷ ವಿಭಕ್ತಿ ನೆಟ್ಟು ದಾದನ್ರ ಈ ಹುಚ್ಚು ಮರಟ್ಟೆ ಪೋಂಡು ಬಂಪಿನ ಒಂಜಿ ಅರ್ಧ ಕ್ರಿಯಾಪದ ಲೆಕ್ಕ ಬರ್ಪುಂಡು ಹುಚ್ಚು ಮರಟ್ಟೆ ಪೋಂಡು ಬಸ್ ಮಾರ್ಗ ಡೇ ಪೋಂಡು ಬಂಪಿನ ಅವು ಒಂಚೂರು ಚಲನ ತೊಜಿಪಾಂಡು ಅವು ಒಂಜಿ ತುಳುತ್ತೆ ಒಂಜಿ ಹೆಚ್ಚ ಒಂದು ಅಂಚ ಅವು ಪತ್ತಾಪಿ ಓಕೆ ಅವು ಎಕ್ಸ್ಪ್ಲೇನ್ ಮಲ್ಪರ ಉಂಡ ಡಿಸ್ಕ್ರಿಪ್ಷನ್ ಅಂತ ಜಾಸ್ತಿ ಕೊರಡ ಅವು ಕನ್ನಡ ಉಂಡತ ಲಾಸ್ಟ್ ವಿಭಕ್ತಿ ಪ್ರತ್ಯಯ ಅವನೇ ರಾಮನೇ ಉಂಡತ ಕನ್ನಡ ಅವು ಬೇತೇನೆ ಉಂಟು ಅವು ಒಕೆಟಿವ್ ಒಂದು ಬೇತೇನೆ ಉಂಟು ಸಂಬೋಧನೆ ರಾಮನೇ ಆಯನೆ ಎಂಬೇನೆ ಅವು ಪೆನ್ನಡ್ ಉಂಡು ಸಾರಿ ಉಚ್ಚು ಮರಟ್ಟು ಉಂಡು ಉಚ್ಚು ಮರಟ್ಟೆ ಪೋಂಡು ವ್ಯತ್ಯಾಸ ಉಂಟು ಉಚ್ಚು ಮರಟ್ಟುಂಡು ಉಚ್ಚು ಮರಟ್ಟೆ ಪೋಂಡು ಅಟ್ಟು ಹೊಕಟ್ಟೆ ವ್ಯತ್ಯಾಸ ಬರ್ಪುಂಡು ಒಂಜಿ ಒಂಜಿದಾದ ಅಂಪಿನಿ ಒಂಜಿ ಒಂದು ಮರಟ್ಟು ಉಂಡು ಪಂಪಿನ ಯಾನ್ ಲೊಕೇಶನ್ ಪನೊಂದುಲ್ಲ ಬೊಕಂಜಿ ಇಂಗ್ಲಿಷ್ ಟೈಟಲ್ ಲೇಟಿವ್ ಪಂಡದು ಪನ್ಪೇರು ಅಟ್ ಪೋಪುಂಡು ಪನ್ಪಿನ ಲೇಟಿವ್ ಲ್ಯಾಟಿವ್ ಅಂಚ ಥ್ಯಾಂಕ್ಸ್ ಪ್ರದ್ಯೋತ್ ಹಲೋ ನಮಸ್ತೆ ಪ್ರದ್ಯೋತ್ ನಮಸ್ತೆ ಮೇರೆ ಟಾಪ್ ಕ್ಲಾಸ್ ನಮಸ್ತೆ ರೂಪಕಲ ಗೊತ್ತಾಂಡ ಗೊತ್ತಾಂಡು ಅಶೋಕದ ಪಾಠ ಮಲ್ತಾರೆ ಆನಂದು ವಿಷಯದ ಬೇತ ಪ್ರಶ್ನೆ ಎಂಕಲ್ನ ತುಳು ಡಿಪ್ಲೊಮಾಡು ಒಂಜಿ ಬಾಲೆ ಆದಿತ್ತಾರೆ ಇನ್ನಿತ್ತೆ ಮಲ್ಲೆ ಅದು ಬಾಲ್ಯದ ಪಾಠ ಮಲ್ತಾರೆ ಬಾರಿ ಬಾರಿ ಪೊರ್ಲಾಡೆ ಮಸ್ತ್ ನೆಂಪು ಮಲ್ತಾರೆ ಪಿರ ಪಾಠಲ್ಲಿ ಪಿರ ನೆಂಪು ಮಲ್ತಾರೆ ಕೊಡೊಂಜಿ ವಿಷಯದ ಪಂಡ ಮೇರು ರೂಪಕಲಾಳ್ ಬೇರೆ ಎಂಕಲ್ನ ತುಳು ಡಿಪ್ಲೊಮಾದ ಟಾಪರ್ ಅವೆ ಅವು ಪಂಡ ಈ ಪರೀಕ್ಷೆಗೆ ಅಪ್ಪಗ ಕುಲ್ದಿಜಾರ ತಂಚಾದು ನಿಜನಲ್ಲ ಟಾಪರ್ ಆಬುಜಿ ಇತ್ತ ಏತು ಮಸ್ತ್ ಬುಲ್ಲಿದಾರೆ ಒಕ್ಕ ಅವೇ ಇರ್ ಪಂಡಿ ಲೆಕ್ಕ ಯಾನ್ಲ ಪಂಡ ಏನು ಮುಂಡ ಒಂಜಿ ಬಾಲ್ಯದ ಪದ ಬರೆಯೋಡಂಡೆ ಎಂಕಿ ಬಾಲೆ ಆವಡು ಸುರುಟು ಪ್ರಾಸ ರಾಗ ಒಕ್ಕ ಆಯ್ನಾತು ಸರಳತೆ ಒಂಜಿ ಚೂರೈಟ್ ದಾದಾಂಡಲ ನಮ್ಮ ಬಾಲಿಗೆ ತೆರಿಪಾವಡೈನ ಮಾಹಿತಿ ಇಪ್ಪುಡು ಅನ್ಪಿನ ಅಂಡ ಪನ್ಪ ಮಾತ್ರ ಬರೆಯರೆಂಗ್ಲೆ ಬಾರಿ ಭಂಗ ಒಂದುಂಡು
ಮನೆ ಮನ್ನಕ್ಕಿಲ್ಲ ಪದಕ್ಲೇನ್ ಬಾಕಿದಕ್ಲೆ ಹಾಪಿನ ಪದಕ್ಲೇನ್ ಬರೀನಾಗ ಆತು ಬಂಗ ಆತಿಜಿ ನೇನೆ ಬರೀತಿನೇಟ್ ದಾಲ ತೃಪ್ತಿ ತಿಕ್ ಎಂಕ್ ಎನ್ನೆ ಟೆಂಕ್ ತೃಪ್ತಿ ತಿಕ್ಕಿಜಿ ಆಡ ಬರೆ ಉಡು ಅನ್ಸಿನ ನೆಟ್ ಬರತ್ತೆ ಅಂಚ ನಿಖಿಲ್ನ ಪೂರ ಆ ನೆಡ್ ದಿಂಚದ ಗಣನಾಥ್ ಸರ್ ನೆಡ್ದು ರಘುವಿಟ್ಟಿದು ಪೂರ ಇರ್ನಲ್ಲ ಎಡ್ಡೆ ಏನು ಮಾಹಿತಿಲೇನು ಪಡೆ ಉಂದು ಆಯ್ನತ್ತೆ ನಿಖಿಲ್ನಲ್ಲ ಪೂರ ನೆಟ್ ಎಡ್ಡೆ ಆವಡು ಪೂರ ಎಡ್ಡೆಡೆ ಬರಡೆ ಉಂದು ಒಂಜಿ ಅಂಚ ಖುಷಿ ಆಂಡಿ ಸಂಜೆ ಪಾತ್ರ ಖುಷಿ ಆಂಡಿ ಎಂದಿತ್ತೇನೆ ಪಂಡ ಫಸ್ಟ್ ಗೆ ಗಣನಾಥ ತೆಕ್ಕಾದ ಪಂಡಿತ್ತೇರಿ ನಿಗ್ಲು ಪದ್ಯ ಬಾರ ಇರೋದು ಮುಂಜಿ ಐವ ಬುಕ್ ನಿಗ್ಲು ಜೋಕ್ಲೆನ ಓದೋಡು ఒక ಬೇತೆ ಬೇತೆ ಇಂಚಿನ ಕಾರ್ಯಗಾರ ಆವಡು ಅವು ಎಂಕ್ಲೆಗ್ಲ ಅವು ವೆರಿ ಸೀರಿಯಸ್ ಆದ ಪಂಡ ಜೋಕ್ಲೆನ ಪದ್ಯ ಬರೀಪುನ ಮಲ್ಲ ಟಾಪಿಕ್ ಸೀನಿಯರ್ ನಗ್ಲೆಗ್ ಬರೀಲಿಕ್ಕೆ ಆಗ್ತಂದು ಬುಕ್ ಆತೆ ಸೆನ್ಸಿಟಿವಿಟಿ ಮಾಟಾರ್ ಹೊರ ಪಿದಾಯಿ ಪೋಯಿನರ್ದು ಬುಕ್ಕ ಐಕ್ ಆತ್ ನಮ್ಮ ಜವಾಬ್ದಾರಿ ದೇತೊಂಡಪ್ಪನ ನಂಗೆ ಬುಕ್ಕ ಗೊತ್ತಾಗ ಜೋಕ್ಲಿನ ಕೈಕ್ ಪೋನಾಗ ಅವು ತತ್ತದ ಎಂಚ ಪೋರಬಲ್ಲಿ ಕರೆಕ್ಟ್ ಪೋಡು ಅಂಚ ಪೋರ ಐಕ್ ಎಂಕ್ಲು ಬೇತೆ ಬೇತೆ ಆಯಾಮೋಡು ಯೋಚನೆ ಮಂತೊಂದು ಬೇತೆ ಬೇತೆ ವಿದ್ವಾಂಸರು ತಂದು ನಮ್ಮ ಚೂರು ಮೈಂಡ್ ಟ್ಯೂನ್ ಮಂತೊಂದು ಇತ್ನೆಟಂಜಿ ಪತ್ತಿ ಅಲ್ಪ ಪದ್ಯಲು ಬೈದ ಅಂಡ ಫ್ರಾಂಕ್ ಆದ ಪನ್ಪಂಡ ಎಂಕ್ಲೇನು ನನ್ನ ಮುಟ್ಟುದು ದಯಪಂಡ ಎಂಕ್ಲು ಇತ್ತ ಸ್ಟಿಲ್ ಈ ಅವೇರ್ನೆಸ್ ಪ್ರೋಗ್ರಾಮ್ ಕೊರೊಂದಿಲ್ಲ ಬುಕ್ಕ ಗಣನಾಥ ಪಂತೇನೆ ನಿಗ್ಲಿನ ಪದ್ಯನ ಎಂಚ ರಿವ್ಯೂ ಅನ್ಕೋಲಿ ಉಂಡದು ನಮ್ಮ ಬರೀನ ಎಂಚ ಎಡ್ಡೆನು ಆರು ಒಂಜಿ ಪಾತ್ರ ಉಂಡರು ನಿಗ್ಲಿ ಇನ್ನಿ ಬರೀನೇನು ವಾಟ್ಸಪ್ ಐಟು ಪಾಡೊಡ್ಸಿ ಒಂಜಿ 15-20 ದಿನದ ಬುಕ್ಕ ನಿಗ್ಲೇ ಬತ್ತು ತೂಲೆ ಅನ್ನದು ನಿಗ್ಲೇರೆ ಓದಲೆ ಅಂದು ಪಂಡ ವೆರಿ ವೆರಿ ಇಂಪಾರ್ಟೆಂಟ್ ಆತನಾಗ ನಂಗೆ ಗೊತ್ತಾಗ ಒಂದು ಇಂಚ ಏನೇ ಬರೀನ ನಾನು ಆತನಕ ಕೆಲವು ಇನ್ಪುಟ್ ಬರ್ಪುನು ಸೊ ಅಂಚ ನಿಗ್ಲಿತ ಏರು ಸಬ್ಮಿಟ್ ಮಂತರ ನಿಗ್ಲಿಗೆ ಅಲ್ಪ ಎಡಿಟಿಂಗ್ ಆಪ್ಷನ್ ತಿಕ್ಕೊಂಡು ಪಿರೋರ ತೂಲೆ ರಿವ್ಯೂ ಮಾಡ್ಲಿ ಐದು ಬುಕ್ಕ ಸೆಕೆಂಡ್ ರೌಂಡ್ ವಿದ್ವಾಂಸರೊಟ್ಟಿಗೆ ಆ ಪದ್ಯಲು ಪೂರ ರಿವ್ಯೂ ಆಪ ಓಕೆ ಅಂಚ ಆಯ್ನಾತು ನಮ್ಮ ಜೋಕ್ಲೆಗ್ ಪೂರ ಸೇರ್ದು ಎಡ್ಡೆನ್ನ ಕೂರೋಡು ಪಂಪಣಿಕ್ಲಂಜಿ ಅಂಗಲಾಪು ನನೇರಗಣಲ ಉಂಡೆ ಪ್ರಶ್ನೆ ಸುಂದರರಾಜ್ ರೈಕ್ಲು ಕೈದೇರ್ತಿರ್ತುಲೆ ನಾನು ಕೈದೇರ್ತೇನೆ ಪಾತ್ರರತ್ ಕೈದೇರ್ತೇನೆ ನಾನು ಒಳ್ಳೆ ಸೀಟು ಒಟ್ಟಿಗೆ ಅದೊಂದು ಕೈದೇರ್ತೇನೆ ಅತ್ತಿ ಖುಷಿ ಅಂಡ್ ಈ ಎಂಕಲ್ನಟ್ಟು ಗುಲ್ಲಾರೆ ಮರಣದ ಖುಷಿ ಅಂಡ್ ಗುಲ್ಲಾರೆ ಇದಕ್ಕೆ ಸೊಲ್ಮೇಲೆ ಸುಂದರನ್ನಾಗೆ ತುಳುಕೂಟದ ಪ್ರಧಾನ ಕಾರ್ಯತೆರೆಗೆ ಸೊಲ್ಮೇಲೆ ಅತನಿಗ್ಲಿ ಇದು ಪಾತ್ರನಾಗ ಒಂಜಿ ಎನ್ನವಲೊಂಜಿ ಪ್ರಶ್ನೆ ಟಿಟ್ಟಿಟ್ಟೀರಿ ಟಿಟೀರಿ ಒಂದೊಂಜಿ ಪದ್ಯ ಕಿನ್ನೆ ಇಪ್ಪನಾಗ ಇತ್ತಂಡವು ಬಾರಿ ಫೇಮಸ್ ಪದ್ಯ ಎರ್ಮೇನು ದಾಯಮೆ ಎರಬುಡಿಯ ಎರ್ಮೆ ಎಂಜಿನ ಪೂರ ಇತ್ತಂಡವು ಅವು ಐದಕ್ಕ ಸುದೀಪನ ಒಂಜಿ ಪಿಕ್ಚರ್ ಬತ್ತದು ಪೂರ ನಮ್ಮ ಪರಾತ್ ನಮ್ಮವೇ ಎಂದು ಎನ್ನ ಅಂದಾಜಿನ ಒಂಜಿ 10-16 ಪಿಕ್ಚರ್ ಅವು ಹಿಟ್ ಆತನ ಸುಮಾರು ಪೇ ಒಂದು ಬಟ್ ಪೂರ ನಮ್ಮ ತುಳುತ್ತವೆ ಎಂದು ಅಂಡ ಈಗ ಏರ್ಲೈನ್ ಬಗ್ಗೆ ಪಾತ್ರನಲ್ಲೇ ಐನೇ ಸುಂದರಣ್ಣ ಐತೆ ಮನ್ಪುಣುಪ್ಪ ಅವೇನೆ ಎಂಕುಲುತ್ತೆ ಒಂಜಿ ಪೊಸತ್ ಪದ್ಯ ಬರೆಪವನು ಬೊಕ್ಕೊಂಜಿ ಬಂದು ಪರತ್ ನಮ್ಮ ಜಾನಪದ ದಾದ ತಿಕ್ಕಂದೆ ಪೋತುನು ಇತ್ತೆ ಮಾತ ಸಾಹಿತ್ಯನಗಳೆಲ್ಲ ಐನೆ ಮನವಿ ಎಂಕಲಲ್ಲ ಐನು ಪೂರ ಕಲೆಕ್ಟ್ ಮಲ್ಪುಲೆ ಎಂದು ಮತ್ತೆ ಐನು ಕಲೆಕ್ಟ್ ಬಂದು ನೈನ್ಲ ಐತೆ ಪ್ರಿಂಟಿಂಗ್ ಬರ್ಪುಂಡು ಅವಲ ಪೂರ ಜಾನಪದ ದುಂಬುದ ಜಾನಪದ ಬರೋಡು ಪಂಪಿನ ಒಂಜಿ ಉದ್ದೇಶ ದಯಪಂಡ ಅವು ದುಂಬುದ ಜಾನಪದ ಒರಿದಿನ ನಮಕ್ ಬಾಯ್ದು ಮಾತ್ರ ಒಲ್ಲ ದಾಖಲೆ ಅದು ಒರಿದಿಜಿ ಅಂಚ ಸೌಂಡ್ ಕಮ್ಮಿ ಆಗ್ತದೆ ಏಕಡ್ ಭಾಸ್ಕರ್ ಅಣ್ಣ ಒಂಜಿ ಕೇಂದಿತ್ತಿರತ್ತೆ ಅವು ಎಂಚ ಒಂದು ಮಲ್ಪುನೊಂದು ಈರು ಸೆಕೆಂಡ್ ಅದ ತೂಲೆ ಯಾನೇನ್ ಪನ್ನಾಗ ಎಂಚ ಪನ್ಪೆಂದು ಐಟ್ ಮೂಜಿ ಪಂಡ ಇದಕ್ಕೆ ಮಾತ್ರದ ಅಂದಾಜುಂಡೆ ಪಂಡ ಇತ್ತ ಗುಡ್ಡೆ ಮುರ್ಕಿನ ಪಕ್ಕ ಬಂತಿನ ಅವು ಜಾಸ್ತಿ ಬೋಡು ನಿಜಿ ಗುಡ್ಡೆ ಮುರ್ಕಿ ನಪಗ ಪನ್ಪೆ ಗುಡ್ಡೆ ಮುರ್ಕಿ ನಪಗ ಮಿತ್ತು ದೆರ್ತಿ ನೇರ್ಗೆ ಇರ ಗುಡ್ಡೆ ಐಕು ಮೂಜಿ ಮಾತ್ರ ಬರ್ಕೊಂಡು ಮುರ್ಕಿ ಮೂಜಿ ಮಾತ್ರ ಬರ್ಕೊಂಡು ನಪಗ ಪಿರ ಮೂಜಿ ಮಾತ್ರ ಬರ್ತಂದು ಮಿತ್ತು ಪಿರ ಮೂಜಿ ಮಾತ್ರ ಬರ್ತಂದು ದೆರ್ತಿ ಪಿರ ಮೂಜಿ ಬರ್ತಂದು ನೇರು ಮೂಜಿ ಒಂಜಿ ಇಂಚ ಕೂಪುಂಡವು ಅಂಡ ಅವಂಜಿ ನಮ್ಮದ ಪ್ರಾಸ ತಿಕ್ಕೊಂಡ ಇಟ್ಟು
ಗುಡ್ಡೆ ಮುತ್ತಿನ ಪಕ್ಕ ಮಿತ್ತಿನೇರಿಗೆ ಪಂಡದ ಮಿತ್ತುಗು ರಡ್ಡ್ ಅದೇ ಮೂಜಿ ಬರ್ಪುಂಡು ಆಯ್ತಾ ಒಂದು ಅಡಿ ಒತ್ತುಡು ಅವು ಇಜ್ಜಿಂದ ಅಂಡ ಓಲ್ಲ ಅವಲ್ಲ 4 ಮಲ್ಪೊಡು ಅಂಡ ಯಾನ್ ಗುಡ್ಡೆ ತಿನೇನ್ ಗುಡ್ಡೆ ಬಂಡದು ಒಯ್ಪಾನ್ ಈ ಅಂಶ ಛಂದಸ್ ಅಂಶಗಣತ ಪೊರ್ಲು ಬಂಡ ಇರು ಒಯ್ಪುಲಿ ಪಾಡ್ದ ನಡು ಗುಡ್ಡೆ ಅಂಚ ಅಂಚ ಪೋಪುಂಡು ಬೋರ್ಡ್ ನಂಡ ಅಂಚ ಡಿವೈಡ್ ಮಾಡ್ತಂ ಪೋಲಿ ಇರಾಗ ಅವು ರಾಗ ಒಯ್ಪು ಲೆಕ್ಕ ಅವು ಅವು ಆತೆ ಅಂಚ ಒಪ್ಪುಂಡು. ಪ್ರದ್ಯುತ್ ಒಂಜಿ ಕ್ವಶನ್ ಐಟ್ ತಿರ್ತ್ ಕುರೇನು ಉನ್ನತಿ ಅವು ಏತ ಮಾತ್ರ ಬರ್ಪುಂಡು ಮೂಜಿ ಬರ್ಪುಂಡು ಅವು ನ ಪನ್ಪುನ ಅವು ಅರ್ಧ ಅಕ್ಷರ ಅವು ಅವು ಏಕಡ್ ಪಂಡತೆ ನ ಪನ್ನಾಗ ಎಂಕುಲ್ ಸ್ವರ ಸೇರ್ಪಾವ ಪನ್ ಒಯ್ಪೋಡೈನ್ ಅತ್ತತ್ತ ಎಂಕುಲು ಒಂಜಿ ಒಂಜಿ ಮಲ್ತದು ಬನ್ನಾಗ ಒಂಜಿ ಉದಾಹರಣೆ ಮಲ್ತದು ಬಣ್ಣದ ಒಂಜಿ ಶಬ್ದ ಉಂಟು ಮಾಡಿ ಮಲ್ತದು ಎಂಕುಲ ಏನ್ ಮಲ್ತದ್ ಪಂಡದ್ ಉಂತಾವ್ಜ ಪಂಡದ ಒಂಜಿ ಸೇರ್ಪಾವದುಲೆ ಓಕೆ ಯಾನ್ ಎಕಡ್ ಅವೇನೆ ಪನ್ನಿ ತುಳುತ್ತ ಇರಗ್ ಧ್ವನಿ ವಿಶೇಷತೆಲೇಡು ಅವಳು ಒಂಜಿ ಬರ್ಪುಂಡು ಈ ಬನ್ಪಿನ ಆ ಮಾತ್ರತ್ ಬರ್ಪೇದ ವ್ಯತ್ಯಾಸ ಮಾತ್ರತ್ ಬಂಡದ ಅಂತ್ಯ ಆಪುಣೊಂದು ತುಳುಟ್ ಏಪಲ ಇರಗ್ ವ್ಯಂಜನ ಅಂತ್ಯ ಬರ್ಪುಜಿ ಸ್ವರ ಅಂತ್ಯ ಬರ್ಪುಣೊಂದು ಓಕೆ ಓಕೆ ಅಂಚಾದು ಇರಗ್ ಇಂದೇನು ಮಾತಲ್ಲ ಇಂಚನೆ ಬರೆತೇರು ತುಲೆ ಕಲುವ ತರೆನ್ ಪಂಡದು ಉಂತಾವ ನಮ್ಮ ತರೆನು ಪಂಡದು ಅನ್ಪ ತರೆನು ಮೂರಿನೇರ್ ಗ್ಯಾ ಬಣ್ಣದ ಬನ್ನಿ ಮೂರಿನೇರ್ ಗ್ಯಾ ಬಣ್ಣದ ಒಂಜಿ ಒಂಚೂರು ಒಯ್ಪ ಉಲಿದ್ ಬಣ್ಣದ ಅನ್ಪ ಉಲಿದ್ ಅತ್ ಇತ್ತಿಲೆಕ್ಕನೆ ಓದು ಜನಮ ತುಳು ಗೊತ್ತಿತ್ತಿನ ಹಿಡ್ದಾತ್ರ ಎಂಕುಲ ಅಂಚ ಓದು ಜನ ತುಳು ಗೊತ್ತಿಜ್ಜಿಂದಾಂಡ ಏರಣ್ಣ ಕನ್ನಡದ 70 ಮಿನಿ ಓದಿ ಅಂದಾಂಡ ಉಲಿದ್ ಬತ್ತಿ ಕಾಡಿತ್ತಿ ಮಲ್ಲ ಪಂಜಿಗೆ ಬಣ್ಣದ ಓದೆ ಪಂಜಿಗೆ ಬಣ್ಣದ ಓದೆ ಪಂಜಿಗೆ ಬಣ್ಣದ ಓದೆ ಅಕ್ಷರ ಓದು ನಕ್ಲಂಚ ಆಪರು ಅಕ್ಷರ ಓದು ನಂದು ಓಕೆ ಒಂದು ಬರೆತ್ತಿನ ಅವು ಒಂಜಿ ಡ್ರಾಬ್ಯಾಕ್ ಇಲ್ಲ ಅವು ಪಂಡತ ತುಳುತ್ತ ಇರಗ್ ಅವು ಎಂಚಾಗೋದಂದ್ರೆ ಮಸ್ತ್ ಸಿಂಪಲ್ ಎಕ್ಸಾಂಪಲ್ ಇರಗ್ ಭಾರತದ ಭಾಷೆಯಲ್ಲಿ ಇರಗ್ ಇಂಗ್ಲಿಷ್ ಆಲ್ಫಾಬೆಟ್ ಬರ್ಯಾರ ಆಪುಜಿ ಮಾತೆಲ್ಲ ದ ಬಕ ಡಾತ ವ್ಯತ್ಯಾಸ ತೋಜಿ ಪ್ಯಾರ ಆಪುಜಿ ತಾ ಬಕ ಟಾತ ವ್ಯತ್ಯಾಸ ನೀರಗ್ ಕಾಲಿ ಟಿ ಒಂಜಿ ಟಿ ಇಟ್ಟು ತೋಜಿ ಪ್ಯಾರ ಆಪುಜಿ ಅಂಚೆನೆ ತುಳುಟ್ಲ ಒಂಜಿ ಎಲ್ಲಿಯ ತುಳು ಬಕ ಕನ್ನಡ ಸ್ಕ್ರಿಪ್ಟ್ ಎಲ್ಲಿಯ ಒಂಜಿ ಎಲ್ಲಿಯ ಅದ ಅನ್ಪಿನಿ ಎಲ್ಲಿಯ ತೊಂದರೆ ಅನ್ಪಿನಿ ಒಂಜಿ ಎಲ್ಲಿಯ ಇಂಚ ಉಂಟು ಹಿಂದಿ ಒಂಜಿ ಬರ್ಪುನ ಪೇಡ್ ಡಾಗ್ ಡಾಟ್ ಮಾಡ್ಬೇರೆ ಹಿಂದಿ ಇಡ್ಲ ನಿಜವಾದ ಅಕುಲು ನಮ್ಮ ಲೆಕ್ಕ ಆ ಬನ್ಪಿದ್ಯ ಅಕುಲು ಆ ಬನ್ಪೇರು ಅವು ಸುರುತ ಬಂಡ್ ಬನ್ಪೇರು ಬಾಂಬೆ ತಿನ್ನಕ್ಲೆ ಇಚ್ಚದ ಅವು ಐತ ಒಂಜಿ ಒಂಚೂರು ಅರ್ಧ ಗೊತ್ತಾಗ್ನಿತ್ತೆ ಬಕ ಅಕುಲು ಆ ಬನ್ಪಿದ್ಯ ಅಕುಲು ಆ ಬನ್ಪಿ ಸೊ ಅವು ಸುರುತ ಬಂಡ್ ಬಂದತೆ ಅವು ನಿಜವಾದ. ಯಾನ ಶ್ರೀವಲ್ಲಿ ಬರ್ತಿರೋದು ನಿಕಲಂಜಿ ಸ್ಪ್ಯಾನಿಷ್ ದ ವರ್ಡ್ಸ್ ಕ್ಲಿಯರ್ ಐಟ್ ಮಿತ್ತಿರ್ದು ನಾ ಐಟ್ ಮಿತ್ತಿರ್ದಂಜಿ ಎಂದು ಕೊರ್ಪೇರು ಸ್ಪ್ಯಾನಿಷ್ ಲೆಟರ್ಸ್ ಐಕ್ ಡಯಾಕ್ರಿಟಿಕಲ್ ಮಾರ್ಕ್ ಪಾಡ್ಬೇರು. ಹಲೋ ಕೇನುಂಡೆ ಕೇನು ಓಕೆ ಸ್ಪ್ಯಾನಿಷ್ ದ ಒಂಜಿ ಲೆಟರ್ಸ್ ನಿಕಲ್ ಕ್ಲಿಯರ್ ನಾ ಮಿತ್ತಿರ್ದು ಯಾ ಒಂಜಿ ಎಂದು ಕೆಲವು ವರ್ಡ್ಸ್ ಇಂಗ್ಲಿಷ್ ಲೆಟರ್ಸ್ ಯೂಸ್ ಮಾಡ್ಪೇರು ಅಕುಲು ಐಕ್ ಒಂಜಿ ಮಿತ್ತಿರ್ದಲ್ಲಿ ಒಂಜಿ ನಮ್ಮ ಒಂಜಿ ನಾತವರದ ಲೆಕ್ಕನೆ ಸಾಳೆ ಎಲ್ಲಿಯ ಲೆಕ್ಕ ಒಂಜಿ ಅಕಲ್ ಮಸ್ತ್ ಒಯ್ಪೇರು ಯಾ ನ್ಯಾ ಅಂಚ ಇವನ್ ಜರ್ಮನ್ ಲ್ಯಾಂಗ್ವೇಜ್ ಲಂಚನೆ ಪುನಂದತೆ ಸ್ಪ್ಯಾನಿಷ್ ಮೇನ್ ಅದು ಸ್ಪ್ಯಾನಿಷ್ ಓಕೆ ಲ್ಯಾಟಿನ್ ಲ್ಯಾಂಗ್ವೇಜ್ ಕರೆಕ್ಟ್ ಅಂಚನೆ ನಂಕಲ್ ನಮ್ಮ ತುಳುಕಲ್ಲ ಯೂಸ್ ಮಲ್ಪರ ಆಪುಂಡ ನಮ್ಮ ನೆಟ್ ಗುರುವಣ್ಣದ ಭಾಸ್ಕರ ಡಮ್ರ ಗೊತ್ತಿತ್ತು ಅದು ನಿಜವಾದ ನೆಟ್ಲ ಮಲ್ದಿ ನಾವೇನೆ ತುಳು ನಿಘಂಟು ತೂಂಡಲ್ ಉಂಡತೆ ಇರಗ್ ಏ ಬೊಕ ಆ ಪಂಡ ಡಿಫರೆನ್ಸ್ ಮಲ್ಪುನೆಕ್ ಏ ಬರೆಪಿನೆಕ್ ಇರಗ್ ರೆಗ್ಯುಲರ್ ಈ ಬರೆತೇರು ಆ ಬರೆಪಿನೆಕ್ ಇರಗ್ ಎಪ್ಸಿಲಾನ್ ಬರೆತೇರು ತುಯರ ಈ ತಲೆ ಕೊಂಡು ನಾನ್ ಸಿಂಬಲ್ ಬೆತ್ತೆ ಎಪ್ಸಿಲಾನ್ ಬೊಕ ಈಕ್ ಬೊಕ ಏಕ್ ಬಕ ಊಕ್ ವ್ಯತ್ಯಾಸ ಎಂಚ ತುಜಿ ಪದೇರ್ ಪಂಡ ಊನು ರೆಗ್ಯುಲರ್ ಯು ಲೆಕ್ಕ ಬರೆತೇರು ಈನ್ ನಿಜವಾದ ಫೊನೆಟಿಕ್ ಐಪಿ ಎಡ್ ಬರೆಪಿನಿಂದ ಅಂಡ ಐಕ್ ನಿಜವಾದ ಐತದಿಟ್ಟು ಡಾಟ್ ಪಾಡು ಅಂಡ ನೆಟ್ ಬರೆನಾಗ ಬನ್ಪಿನ ಊತ ಕೈತಲ್ ಉಂಡು ಬನ್ಪಿನ ಒಂಜಿ ಮೆಕಲ್ನ ನೆಟ್ದಾತ್ರ ಐಕ್ ಯು ತದಿಟ್ಟು ಡಾಟ್ ಪಾಡ್ದೇರು ಯು ಬಕ ಯು ಡಾಟ್
ಅಂಚ ಅಲ್ಲೇ ಇಂಚ ಕೊಡ್ತೀರಿ ನಿಜ. ಅದು ಅತ್ತಂಡ ಒಂದು ಐ ಡಾಟದ ಬದಲಿಗೆ ಉಲ್ಟಾ ಈ ತಲೆಕಲ ಬರೆಯಲಿ ಅವು ಬಂಡ ಒಂಚೂರು ಪಂಪಿನ ಕಲ ಮಿತ್ತು ಪೋಪುಂಡವು ಅವು ನಿಚ್ಚದ್ ಪನ್ನಾಗ ಈಕ್ ಉಲ್ಟಾ ಈಲ ಬರೆಪಿನ ಹೆಚ್ಚದ್ ಯಾನ್ ಹೆಚ್ಚದ ಉಲ್ಟಾ ಈ ಇಂದ ಬರೆಪಿನ ಐಕ್ಲ ಬರ್ಪುಂಡು ಕೈತದ. ಬಟ್ ಕೆಲವೊಂದು ಸರ್ತಿ ಟೆಕ್ಸ್ಟ್ ಮೆಸೇಜ್ ನಮ್ಮ ಮೊಬೈಲ್ ಯೂಸ್ ಮಾಡ್ಪನಾಗ ಈ ವರ್ಡ್ಸ್ ನಿ ಯೂಸ್ ಮಾಡ್ತಂದಂಡ ಅವು ಆಯ್ತಾ ಸ್ಪೇಸ್ ಜಾಸ್ತಿಗೆ ತೊಂಡದತೆ ಅವು ಆಯ್ತಾ ಎನ್ಕೋಡಿಂಗ್ ಅವು ಪೂರ ಅಂದ ಬುಕ್ಕ ಒಂಜಿ ಪ್ರಾಬ್ಲಮ್ ಮಾತೆರ್ಲ ಕಾಮನ್ ಸ್ಟ್ಯಾಂಡರ್ಡ್ ಯೂಸ್ ಮಂತ ಒಂಜಿ ಕೊಂಜಿ ಬಾರಿ ಬಂಗಪುಂಡು. ಬೊಕ್ಕ ಕೆಲವು ಡಿಕ್ಷನರಿ ಲೆಟ್ಲ ಐತ ಎಲ್ಲೆಲ್ಲಿ ವ್ಯತ್ಯಾಸಲಿಲ್ಲ ಕೆಲವರ ತೊಜಿಪಾವರ್ ಕೆಲವರು ತೊಜಿಪಾವ ಸ್ಟ್ಯಾಂಡರ್ಡೈಸ್ ಅಂತ ಪ್ರಾಬ್ಲಮ್ ಟೈಪ್ ಮನ್ಪನಾಗ ಪ್ರಾಬ್ಲಮ್ ಆಪುಂಡು. ಪಂಡ ಐಕ್ಕಿಂದೆ ಸಪರೇಟ್ ಕೀಬೋರ್ಡ್ ಲೇಔಟ್ ಇಜ್ಜಿ ನಮ್ಮ ಇತ್ತನ ಲೇಔಟ್ ಎಕ್ಸ್ಪೆರಿಮೆಂಟ್ ಮಾಡ್ಕೊಡಪುಂಡು. ಇತ್ತ ಪ್ರದ್ಯುತ್ ಒಂಜಿ ಆ ಸೆಟ್ ಕೊಡ್ತಾರ ಒಂಜಿ ಕಾಂಬಿನೇಷನ್ ಯೂಸ್ ಅಂತ. ಬಟ್ ಐನ್ ಬಾಕಿದ ಕಡೆ ಕಾಪಿ ಮಾಡ್ಪನಾಗ ಆಯ್ತ ಕೋಡ್ ಇಂಟರ್ಚೇಂಜ್ ಆಪುಂಡು ಅವರ ಹಂಗ ಅಂಚಿನ ಕೆಲವು ಸಮಸ್ಯೆ ಇರಲ್ಲ. ಒಂಜಣ್ಣ ಅಂಕಿತ ಅವೇ ನಮ್ಮ ಭಾರತೀಯ ಭಾಷೆದ ನೆನ್ನೆ ಪುರ ಇಂಗ್ಲಿಷ್ ಕ್ಲೀನ್ ಆದ ರೆಪ್ರೆಸೆಂಟ್ ಪುರ ಬಾರಿ ಬಂಗ ಆಪುಂಡು. ಇಂಡಿಯನ್ ಲ್ಯಾಂಗ್ವೇಜ್ ಆಲ್ಮೋಸ್ಟ್ ಸಿಮಿಲಾರಿಟಿ ಬರ್ಪುಂಡು ಕೊಂತ ಡಿಫ್ರೆನ್ಸ್ ಉಂಡು ಇಟ್ಲ. ಬುಕ್ಕ ಏನೊಂಜಿ ಕ್ವಶನ್ ಹಿಂದಿ ಬುಕ್ಕ ಸಂಸ್ಕೃತಡ್ ಅವು ದೀರ್ಘ ಎ ಓ ಅವು ಇಜ್ಜತ ಅವು ವರ್ಡ್ ಇಜ್ಜ ಅಥವಾ ಬಳಕೆನೆ ಇಜ್ಜ ಅತ್ ಒಂಜಿ ಫೋನಿಕ್ ಸೌಂಡ್ ಆಧಾರಡು ಅವು ಡಿಸೈನ್ ಮಂತನ ಗೊತ್ತುಂಡು. ಬಟ್ ಅವು ಅಕ್ಷರನೇ ಬರ್ಪುಜ ಅವಿಟ್ ಅವೇ ಪನ್ನಿ ಈ ಒಂಜಿ ಫೊನೆಟಿಕ್ ಉಂದುಪುಂಡು ಬೊಕೊಂಜಿ ಫೊನಿಮಿಕ್ ಒಂಜಿ ಇಪ್ಪುಂಡು. ಫೊನೆಟಿಕ್ ಪಂಡ ನಮ್ಮ ಸ್ವರ ಪನ್ಪಿನ ಇತ ಯಾನ್ ಅವೇ ಓ ಬಕ ಓಕ್ ವ್ಯತ್ಯಾಸ ಉಂಡ ಪಂಡಿತು ಪನ್ಪಿನೆಟ್ ವ್ಯತ್ಯಾಸ ಉಂಡು. ಫೊನೆಟಿಕಲಿ ವ್ಯತ್ಯಾಸ ಉಂಡು, ಫೊನಿಮಿಕಲಿ ಉಂಡಾಂದು ಫೊನಿಮಿಕಲಿ ಬಂಡ ಅರ್ಥ ವ್ಯತ್ಯಾಸ ಆಪುಂಡ ಅಂದು ಅರ್ಥ ವ್ಯತ್ಯಾಸ ಆಯ್ಜಿಂದ ಇರಗ ಫೊನಿಮಿಕ್ ಸ್ಟೇಟಸ್ ಕೊರಡು ಇಜ್ಜಿ ಇತ್ತ ಎಂಕಲ್ನ ತುಳುಟ್ ಆ ಪನ್ಪಿನೆಕ್ಲ ಪಂಡ ಪಂಡತ ಬರ್ಪ ಪನ್ಪಿನೆಕ್ಲ ಆ ಪನ್ಪಿನೆಕ್ ಅವಿನ ಅನ್ಕುಲ್ ಬರ್ಪ ಪಂಡದ ಪನ್ಪ ಕುಡ್ಲಾಡ್ ಅಕುಲ್ ಬರ್ಪೋ ಪಂಡದ ಪನ್ಪಿನೆಕ್ ಬರ್ಪ ಪಂಡದ ಪನ್ಪ ಸೌಂಡ್ ವ್ಯತ್ಯಾಸ ಉಂಡು. ಅಕುಲ್ ಬರ್ಪೋ ಪಂಡದ ಪನ್ಪಿನತ್ತು ಬರ್ಪ ಪಂಡದ ಪನ್ಪಿನ ಆ ಅವು ಬೇತೇನೆ ಸ್ವರ ಫೊನೆಟಿಕ್ ಡಿಫ್ರೆನ್ಸ್ ಉಂಡು. ಅಂಡ ಫೊನಿಮಿಕಲಿ ಇರಗ ತೊಜಿಪಾಯರ ಆಪುಂಡ ಅವೇನು ತೊಜಿಪಾಯರ ಆಪುಜಿ ಅಂಡ ಫೊನೆಟಿಕ್ ಡಿಫ್ರೆನ್ಸ್ ಉಂಡು ಅಂಚ ಅವು ಅಂಚ ಅದು ಸಂಸ್ಕೃತ ಐಕ್ ರೆಪ್ರೆಸೆಂಟೇಷನ್ ಕೊರ್ತುಜೀರ್ ಐಕೋಸ್ಕರನೆ ಫೊನಿಮಿಕ್ ಡಿಫ್ರೆನ್ಸ್ ಇಜ್ಜಿ ಪಂಡದು ಓ ಬಕ ಓಗ್ ಉದಾಹರಣೆ ಎನ್ನ ಉದಾಹರಣೆ ಉಂಡು ಪ್ರದ್ಯೋತ್ ಬರೆಪಿನ ನಿಜದು ನೆತ್ತ ಸಂಸ್ಕೃತದ ಲೆಖಾನೆ ನಿನಿ ಕನ್ನಡ ಬರೆಂಡ ಪ್ರದ್ಯೋತ್ ಪಂಡದ ಪ್ರದ್ಯೋತ್ ಹೋಗುಜ ಬೇತೆಂಚಿನ ಕ್ವಶನ್ ಉಂಡ ಎರಗಣ್ಣ ಸತೀಶರ ನಾನು ಎರಡೊಂದು ಕ್ವಶನ್ ಇತ್ತ ఇక్కడ ಸುಂದರರಾಜ್ ಪಂಡಿರತ್ತೆ ತಿತ್ತಿರಿ ಮಜಲ್ ಅಂಚಿನ ಪದ ಬೇತೆ ಬೇತೆ ಲ್ಯಾಂಗ್ವೇಜ್ ಇಡೆ ಮತ್ತ ಅಂಚಿನ ಪದ ಐನ್ ಈರ್ನ ಈ ಕೀಪ್ಯಾಡ್ ಹಿಡಿದು ಭಾಷಾಂತರ ಮಂದಿರ ಆಪುಂಡೆ ಭಾಷಾಂತರ ದಾರ್ನಲ್ಲಿ ಒಂದ್ ನಿಮಿಷ ಭಾಷಾಂತರ ಬೇತೆ ಲಿಪ್ಯಾಂತರ ಬೇತೆ ಓಕೆ ಭಾಷಾಂತರ ಬಂಡ ಇದು ಯಾನ್ ಅನ್ ಕನ್ನಡ ನಾನು ಅಂತ ಅವು ಅಂಚಾಪುಂಡು ಸರಿ ಓಕೆ ಲಿಪ್ಯಾಂತರನೇ ಮಂತದೆ ನಂಗೆ ಆ ಟ್ಯೂನ್ ತೆಪ್ಪಿರಾಪುಂಡ ಇತ್ತೆ ತಿತ್ತಿರಿ ಮಜಲ ಪದ್ಯ ಬಾರಿ ಶೋ ಕುಂಡ ಐನ ಹಾಕ್ಲಿಕ್ಕೆ ತೊಂದಿರ ಟ್ಯೂನ್ ಅಂಚನೆ ನಮ್ಗೆ ಜೋಕ್ಲೆ ಬರೋಡ ಅಂಚಿನ ಬಾರಿ ಮೆಲೋಡಿಯಸ್ ಸಾಂಗ್ಸ್ ಇತ್ತುಂಡ ಜೋಕ್ಲ ಕೈತಡಿ ಎತ್ತುಂಡು ಅಂದಂದ ಆಯ್ತಾ ನಮ್ಮ ಪ್ರಾಜೆಕ್ಟ್ ಐಲ ಮನ್ಪುಳು ದಯಪಂಡ ಇತ್ತೆ ಜಾನಿ ಜಾನಿ ಎಸ್ ಪಾಪ ಓಕೆ ಅವ ಕೊಂಚ ಟ್ಯೂನ್ ಉಂಡು ಓಕೆ ಆ ಟ್ಯೂನ್ ಉಂಡೆ ಅವೇ ಪದ್ಯನು ನಮ್ಮ ಭಾಷಾಂತರ ಮನ್ಪುಲೆ ಅವು ಬೇಗ ರೀಚ್ ನಮ್ಮ ಒರಿಜಿನಾಲಿಟಿ ಬೋರ್ಡ್ ಬರೆಪು ನಕ್ಲೆಗೆ ಒಂದ್ ತುಳುತ್ತ ಪದತ್ತ ಗೊತ್ತಿತ್ತ ನಕ್ಲೆಗೆ ಬರೆಯರ ನಾವು ಪ್ರೋತ್ಸಾಹ ಕೊಡು ಐಲ ತೇಪ ನಮ್ಮ ನೆಕ್ಸ್ಟ್ ಅಂದ ಅವತ್ತ ಪಾಠ ಅದು ಬರ್ಪುಂಡು ಬಟ್ ಐನ್ ಮಾತ್ರ ನಮ್ಮ ಒಂಜಿ ಕಲೆಕ್ಟಿವ್ ಅದು ಮನ್ಪಡಾಪುಂಡು ಇತ್ತೆ ಅನುವಾದ ಬೊಕ್ಕ ಭಾಷಾಂತರ ಬೊಕ್ಕ ಜನಪದ ಸಂಗ್ರಹ ಇದು ಮೂಜಿ ಎಲ್ಲ ಮನ್ಪೊಡಾಪುಂಡು ಒಂದ್ ನಿಮಿಷ
ಅಶಾನಂದರೆ ಹಲೋ ಪಲ್ಲೆ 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 ಸತೀಶ್ ಅರ್ಪೆ ಏನ್ ಮನ್ಮನೆ ಅಂಡ ನಮ್ಮ ದುಂಬುದ 20 ವರ್ಷಗಳ 30 ವರ್ಷ 40 ವರ್ಷ 5 ವರ್ಷ ದುಂಬು ಸುಮಾರು ನಮ್ಮ ತೊಳುತ್ತ ಪದ್ಯೋಲಿ ಇತ್ತ ಆ ಪದ್ಯೋಲೇನು ಇತ್ತೆ ಕನ್ನಡದಕ್ಲು ಹಿಂದಿದಕ್ಲು ಅಕ್ಲು ಮೆಕ್ಲು ಕೂಡ ಅಂದು ಮಂತಂದುಲ್ಲೇರು ಎನ್ನ ಪ್ರಶ್ನೆ ಮುಲ್ಪ ಎಂಚಿನ ಬಂಡ ಐನೊಂಜಿ ನಮ್ಮ ಪದ್ಯ ಮಂಡದೊಂದು ಮಲ್ಪೇರ ಅಪ್ಪುಜ ಅಂದ ಅತ್ತಿ ಅವು ಪದ್ಯ ಆ ಟ್ಯೂನ್ ದೆತ್ತನ್ನ ನೆಟ್ ಮ್ಯೂಸಿಕ್ ಡೈರೆಕ್ಟರ್ ನ ಕೈ ಹೊಡೆಕೊಂಡು ಒಂಜಿ ನಮ್ಮ ದಕ್ಷಿಣ ಕನ್ನಡದಾಗ್ಲ ಏರಲ್ಲ ಟ್ಯೂನ್ ಪಾಡಿರ್ನ ಆಲ್ಮೋಸ್ಟ್ ಅಂಚದ ಒಂದು ಕೋಪುಂಡು. ಓಕೆ ಬಡ ನಮ್ಮ ಜನಪದದ ಶೈಲಿ ಕನ್ನಡ ಪದ್ಯ ಮಸ್ತ್ ಬೈದನು ಸತೀಶ್ ರೈತ ಕಾಪಿ ರೈಟ್ ಇದೆಲ್ಲ ಕ್ವಶನ್ ಬರ್ಬೋಣ. ಓಕೆ ಎನ್ನ ಪ್ರಶ್ನೆ ಕಾಪಿ ರೈಟ್ ದಾದಾನ ಮಲ್ಪಿಯರ ಆಪುಂಡ ತೂಲೆ ಪನ್ಪನೆ ದೇವಣ್ಣ ನಮ್ಮ ಇತಿಹಾಸ ಬೇತೆ ವಾ ಜಿಲ್ಲೆಟ್ಲ ಇಜ್ಜ ನಮ್ಮ ಜಿಲ್ಲೆಟ್ ಮಾತ್ರ ಇತ್ತಂಡವು ಐನು ಕಾಪಿ ರೈಟ್ ದಾಲ ಮಂಜಿ ವ್ಯವಸ್ಥೆ ಮಲ್ಪಿಯರ ಆವೋಲಿಯಾ ಅಂದು ಆತೆ ಕಾಪಿ ರೈಟ್ಸ್ ಗೆ ಮಸ್ತ್ ಲಾದ ರೂಲ್ಸ್ ಪೂರ ಉಂಡು. ಜನಪದ ನಿಲೆಗೆ ಕಾಪಿ ರೈಟ್ಸ್ ಇಜ್ಜಿ ತೋಜುಂಡು ಒಂಜಿ ಅವೇರ್ನೆಸ್ ಬುಕ್ಕ ಬೋರ್ಡನ ಹೆಚ್ಚಿನ ನಮ್ಮ ಮುಂಗ್ಲಡ ಸಜೆಷನ್ ಕೆ ನೋಡಪ್ಪ ಅಯ್ಯ ಒಂಜಿ ಬೇತೇನೆ ಸೆಕ್ಷನ್ ಕಾಪಿ ರೈಟ್ಸ್ ಲಾ ಹಂಚಬರ ಇತ್ತೆ ನಮ್ಮ ಒವ್ವ ಒಂಜಿ ಪದ್ಯನ ಕಂಡದು ಮನ್ಪುನಲ್ಲ ಆತನಗ ಬಾಕಿದಾಗ ಇತ್ತ ನಮ್ಮ ಯೂಟ್ಯೂಬ್ ಅಪ್ಲೋಡ್ ಮನ್ಪುನಾಗಲ ಬಾರಿ ಜಾಗೃತೆ ಅವಡು ಒಂಜಾಗಲೇ ಕ್ರೆಡಿಟ್ ಕೊಡಾಪುಂಡು ಬುಕ್ ಆಗ್ಲಿನ ಮ್ಯೂಸಿಕ್ ನಮ್ಮ ಅಗ್ಲಿನ ಮ್ಯೂಸಿಕ್ ನಮ್ಮ ಕಾಲೇ ಇನ್ಯಾಕ್ಟ್ ಮನ್ಪುನ ಆತನಿಗೆ ಆಗ್ಲಿ ಪೂರ ರೇಸ್ ಮನ್ಪುನ ಚಾನ್ಸ್ ಉಂಡು ಅಯ್ನ ಪೂರ ನಮ್ಮ ಲಾಸ್ಟ್ ಮೂಮೆಂಟ್ ಪೂರ ಲಾ ಪಾಯಿಂಟ್ ಇನ್ನು ತೂಡಾಪುಂಡು ಅಂಚ ಇತ ಸತೀಶಗ ಜಾನಿ ಜಾನಿ ಎಸ್ ಪಪ್ಪ ಅವು ಸಿಂಪಲ್ ಅದುಂಡು ಐನ್ ನಮ್ಮ ತುರುಟು ಬಂದ ಏರ್ಗೆ ಏನ್ ಇರ್ಪೆ ಕಾಪಿ ರೈಟ್ ನಂಗೆ ನಮ್ಮ ಐಕ್ ಪೋಡಿತದ ನಮ್ಮ ಅಡೆಗೆ ಉಂಟುಂಡು ಕೆಲವು ಟ್ಯೂನ್ ಉಂಡತಾ ಟ್ಯೂನ್ ಉಂಡ ಅಗ್ಲನೆ ಎಫರ್ಟ್ ನಮ್ಮ ಕಂಟ್ರವರ್ಲಿ ಆ ಟೈಪ್ ಟ್ಯೂನ್ ಎಂಟು ಜನ ಫಿಲ್ಮ್ ಲ್ಯಾಂಡ್ ದಕ್ಲನ ಕೆಲಸ ಅಕ್ಲಿಗೆ ಇಟ್ಟ ಉಪಕಾರ ಆಪಣ ಅಂತ ಏರ ತೂಪೇರು ಬಕ್ಕ ಈ ಜನರಲ್ ಆದ ನೆಟ್ ಮತ್ತೆ ಬರಂದ ಅಂತ ನಿಂಗೆ ನಮ್ಮ ಲಾದ ಹೆಲ್ಪ್ ದೆತ್ತೊಂಡಾಪುಂಡು ಒಂಜಿ ದಯಪಂಡ ಕಾನೂನು ಮನ್ಪುನ ಮಿತ್ತುಂಡು. ಓಕೆ ಪಂಡ ಅಗ್ಲ ಅವೈಟ್ ಅಗ್ಲ ಟ್ಯೂನ್ ಮಂತದ್ದು ಅಗ್ಲನೆ ಓನ್ ಮಂತದ್ದು ಇಂಜಿನ ಮಂತಿರೋನ್ಗೈತೆ ಜಾನಿ ಜಾನಿ ಎಸ್ ಪಾಪ ಬೇತೆ ಬೇತೆ ಟ್ಯೂನ್ ಬೇತೆ ಬೇತೆ ಮಂತಿರು ಯಾನೊಂಜಿ ವಿಷಯ ಪಂಪೆ ಯಾನ್ ಸನ್ನಿಧಿ ಪಾತೆರನೆ ಕಲ್ಚರಲ್ ಅಪ್ರೋಪ್ರಿಯೇಷನ್ ಪಂದು ಒಂಜುಂಡು ಅವು ದಾದಂತ ಪಂಡ ಒಂಜಿ ಇಂಡಿಜಿನಸ್ ಕಲ್ಚರ್ ದಾದೆ ಪಂಡ ಆ ಕಲ್ಚರ್ ದ ಸ್ಟ್ರಗಲ್ಸ್ ಆಪರೇಷನ್ಸ್ ಅಕಲ್ನ ಪ್ರಾಬ್ಲಮ್ಸ್ ಒಯ್ನ್ ಪೂರೆಲ್ಲ ಬಿಡ್ದು ಅಕಲ್ನ ಕಲ್ಚರ್ ದ ಶೋಕದ ಪಾರ್ಟ್ಸ್ ದಾದೆ ಪುಂಡ ಐನು ಬುಕ್ಕೊಂಜಿ ವೆಲ್ಟುಡು ಕಲ್ಚರ್ ದಕ್ಕಲ್ ದೆತ್ತದ ಮಲ್ತೇಂಡ ಇಚಂದ ಬುಕ್ಕರ್ ಯಾ ಕಲ್ಚರ್ಗ ದಾಲ ಸಂಬಂಧ ಜನ ದೆತ್ತದ ಮಲ್ತೇಂಡ ಅವು ತಪ್ಪು ಐನ ನಮಕ್ ಆ ನಿಟ್ಟಿಡು ವಿರೋಧಲ ಮಲ್ಪೊಲಿ. ಫಾರ್ ಎಕ್ಸಾಂಪಲ್ ಈವನ್ ಜಾನಿ ಜಾನಿ ಎಸ್ ಪಪ್ಪದಾದ ಪಂಡರ ಅವೇ ಕಲ್ಚರ್ದ ಪಾಠತ್ ನಮ್ಮ ಪಾಡ್ದಾನ ಇತ್ತನೆ ಕಲೆ ನಮ್ಮ ಎಂಚಿನ ಜಾನಪದ ಪದ್ಯಗಳು ಕಲ್ನೆ. ಫಾರ್ ಎಕ್ಸಾಂಪಲ್ ಇತ್ತಂಜ ಮಲ್ಲ ಇಶ್ಯೂ ಅವನುಂಡು ದಾದಂಡ ಈ ಆಫ್ರಿಕಾದ ಪೀಪಲ್ ಉಳ್ಳರತ ಅಕಲ್ನ ಹೇರ್ ಸ್ಟೈಲ್ ಸಿಕ್ಕೊಂಡಾದ ಅಕಲ್ನ ಜಡೆ ಕಟ್ಟೋನ ರೀತಿನ ಇತ ಏನು ವೈಟ್ ಪೀಪಲ್ ಇರು ಅಮೆರಿಕದ ಪುರ ಏನ್ ಪಾಂಡಕಲ್ ವಿರೋಧಿಸಾವೇರ್ ದಾಯಗ ನಮ್ಮ ಐತ ಪಿರವು ನಮ್ಮ ಹಿಸ್ಟ್ರಿ ಉಂಡು ನಮ್ಮ ಕಲ್ಚರ್ ಉಂಡು ಅವಾಗ ನಿಕಲ್ ನಮ್ಮ ಬೇತೆ ಒಯ್ಯಲ್ಲ ಬಿಡ್ದು ನಮ್ಮನ್ನ ನಿಕಲ್ ಇನ್ಫೀರಿಯರ್ ಕಲ್ಚರ್ ಅಂತ ಪನ್ಪರ ಅಣ್ಣ ನಮ್ಮ ಕಲ್ಚರ್ದ ಪೊರ್ಲುದೆನ್ನೆ ನಿಕಲ್ ದೆತ್ತದು ಐ ನಿಕಲ್ ನೆತ್ತ ಲೆಕ್ಕನೆ ಮಲ್ಪನೆ ಅವು ತಪ್ಪು ಉಂಡು ರೈಟ್ ಇನಿ ಒರಿ ವೈಟ್ ಪರ್ಸನ್ ಐನ ಅಂಚಿನ ಹೇರ್ ಸ್ಟೈಲ್ ಪಾಡ್ದುಕೊಂಡ ಐನ ಲೋಕದ 4 ಜನ ತೂದ ಅವು ತಪ್ಪು ಈ ಮಲ್ಪನೆ ತಪ್ಪು ಅಂತ ಪನ್ಪನ ರೈಟ್ಸ್ ಲ ಉಂಡು. ಸೇಮ್ ನಮಕ್ಲ ಇತ್ತ ನಮ್ಮ ಕಲ್ಚರ್ದ ಯುನೀಕ್ ಪಾರ್ಟ್ಸ್ ಆದನ್ನ ನಮ್ಮ ವಿಶೇಷ ಪಾರ್ಟ್ಗಳ್ದಾದ ನಮ್ಮ ಉಂಡ ಐನ ಬುಕ್ಕುರಿಯ ನಮಕ್ ದಾಲ ಸಂಬಂಧ ಇಜ್ಜನ್ನಾಯ ಐನ್ ದೆತ್ತದು ಆಯನವೇ ಕ್ರಿಯೇಷನ್ ಬಂದ ಏನು ಪಿದೈ ಪಾಂಡ ಆಯ ಮಲ್ಪನ ತಪ್ಪು ಅಂತ ಪನ್ಪನ ರೈಟ್ಸ್ ನಮಕ್ ಉಂಡು. ಬೇರೆ ಪಣ್ಣ ಲೆಕ್ಕನೆ ನಮ್ಮ ಅಂಚಿನ ಇಶ್ಯೂ ಇತ್ತನ ನಮ್ಮ ದುಂಬು ಕೊನತ್ತದು ಐಕೊಂಜ ಆಲ್ರೆಡಿ ಪ್ರೀ ಡಿಫೈನ್ಡ್ ಲಾದ ಸ್ಟ್ರಕ್ಚರ್ ಉಂಡು. ಓಕೆ ಮೇಡಮ್ ಪಣ್ಣ ಲೆಕ್ಕನೆ ಐನ್ ನಮಕ್ ಕೋರ್ಟ್ಗಳ ಗೊತ್ತುಂಟೋಲಿ ನಮ್ಮ ಏಪಲ ನಮ್ಮ ಓಪನ್ ಮೈಂಡೆಡ್ ಅದಕ್ಕೇನು ಜನಮಾಂಚ ಪಂಡ ನಮ್ಮ ದಿಂಜ ಕ್ಲೋಸ್ ಮೈಂಡೆಡ್ ಅದಕ್ಕೇನು ನ್ಯಾರೋ ಮೈಂಡೆಡ್ ಆತುಪ ಅಂಚ ಎನ್ನೊಡುಂದೇ ಜಿದ್ದೆ ನಮ್ಮ ಕಲ್ಚರ್ದ ಪೊರ್ಲು ಪಾರ್ಟ್ ಐನ್ ನಮ್ಮ ಪ್ರಿಸರ್ವ್ ಮಲ್ಪನೆ ನಮ್ಮ ರೈಟ್ಸ್ ಆಪಣತೆ ಅವು. ಸೊ ಐನ್ ನಮಕ್ ಲಾಗ್ಲ ಎಂಚಿನ ಕೋರ್ಟ್ಲ ದೆತ್ತೊಂದು ಪೋಲಿ ಕೇಸ್ ಮಲ್ಪೊಲಿ ನಮಕ್ ರೈಟ್ಸ್ ಉಂಡು. ಅಂಚತು ಎರಪೊಂಡ ಇತ್ತೆ ಒಂಜಿ ಆ ಒಂಜಿ ಸ್ಯಾನ್ಸ್ಕ್ರಿಟೆಡ್ ಜೋಕ್ಲೆಗ್ ಸಾಂಗ್ ಮಲ್ದೆರ್ ಆಗಸ್ಟ್ ಜಂತು ಕ್ಷೇತ್ರ ಪಶ್ಚಂತುಂದು ಐನ್ ಅವು ನಮ್ಮ ಈ ವರ್ಲ್ಡ್ ಮೆಕ್ಡೊನಾಲ್ಡ್ ಹ್ಯಾಡ್ ಎ ಫಾರ್ಮ್ ಉಂಡತಿ
ಒಂತ ಸಿಮಿಲರ್ ಐತನೆ ಟ್ಯೂನ್ ಅವೇ ಅವಿ ಆನಂಜಿ ಪನ್ಪೆ ಇನ್ನ ಓಲ್ಡ್ ಮೆಕ್ಡೊನಾಲ್ಡ್ ಟ್ಯೂನ್ ಇಪ್ಪಡು ಜಾನಿ ಜಾನಿ ಎಸ್ ಪಪ್ಪ ಟ್ಯೂನ್ ಇಪ್ಪಡು ಅವು ಒಲ್ತ ವೆಸ್ಟರ್ನ್ ಸಿವಿಲೈಸೇಷನ್ ಬತ್ತನ ಐತ ಪೇ ಅವು ಹಿಸ್ಟ್ರಿ ದ ರೂಟ್ಸ್ ಇಜ್ಜಿ ಇಂಡಿಜಿನಸ್ ಕಲ್ಚರ್ ದ ಐತ ಹಾಯಾನ್ ಪಾತೆರ್ವೆ ಐತ ಇಂಚಿನ ವಿಶೇಷತೆ ಪನ್ಪುನದಾದೊಂಡ ಐಕ್ ರಿಲೇಟೆಡ್ ಆಯ್ನಂಚಿನ ರೂಟೆಡ್ ಆಯ್ನಂಚಿನ ಒಂಜಿ ಇನಿ ಇಂಚಿನ ಪಾಪ್ಯುಲರ್ಲಿ ಎಕ್ಸೆಪ್ಟೆಡ್ ಆವಂದನಂಚಿನ ಒಂಜಿ ಕಲ್ಚರ್ ಇಜ್ಜಿ ಅದೇ ಒರಿ ಆಯ್ನ ಏತೋ 100 ವರ್ಷ ದುಂಬು ಏರೋ ಒರಿ ಆಯನ ಕಂಡಡ್ ಎಂಚಿನ ನೇಜಿನ ನಗ ಆಯೆ ಓಲ್ಡ್ ಮೆಕ್ಡೊನಾಲ್ಡ್ ಪನೊಂದಿತ್ತೇನ ಅಂಚಿನ ಒವ್ವೇ ಕಲ್ಚರ್ ಅಂಚಿನ ಒಂಜಿ ವಿಷಯ ಜವ್ವೇ ಇತ್ತೆ ವೆಸ್ಟರ್ನ್ ಕಲ್ಚರೇ ಪಂಡೈತೆ ನೇಟಿವ್ ಅಮೇರಿಕನ್ ಕಲ್ಚರ್ ಪಡ ಇಕ್ಕಲ ಸಂಬಂಧ ಇತ್ತ ಅಂಚಿನ ವಿಷಯ ಇರ್ತಾವ ಅದೇ ಸೊ ಯಾನ್ ಪನ್ಪನೆದಾದಂತ ಪಂಡ ಕಲ್ಚರಲ್ ಅಪ್ರೋಪ್ರಿಯೇಷನ್ ಓ ಬರ್ಕೊಂಡು ನಮ್ಮ ಪಾಡ್ದನಗಳು ಬರ್ಕೊಂಡು ನಮ್ಮ ಫೋಕ್ ಸಾಂಗ್ಸ್ ಬರ್ಕೊಂಡು ನಮ್ಮ ಸಂಪ್ರದಾಯಗಳು ಬರ್ಕೊಂಡು ಆಯ್ತಾ. But when see Johnny Johnny yes papa panpuna song okay one song but how commercialize athundu when somebody is doing commercialized okay definitely they will dispute it and dispute one pere a tune dettundanda nange dispute one pere aita bagge ಹಗ್ಲಿನ ಎಫರ್ಟ್ ನ ನಮ್ಮ ಒವೇ ರೀತಿ ಕಂಡ ನಂಗೆ ಡಿಸ್ಪ್ಯೂಟ್ ಹಾಕೊಂಡು ಕೈಕ್ ಪಿರಂಜಿ ಆತ ಲಾ ಇಪ್ಪುಂಡು ಓಕೆ ಪಂಡ ಐಕೊಂಜಿ ಕಾಪಿ ರೈಟ್ಸ್ ಕೊಂಜಿ ಈತ ಟೈಮ್ ಮುಂದಲ ಇಪ್ಪುಂಡು ಅಥವಾ ಐಕೊಂಜಿ ಬೇತೆ ಲಾ ಉಂಡು ಓಕೆ ಆಗ್ಲಿನ ನಮ್ಮ ಹೆಲ್ಪ್ ಇದ್ದದ್ದು ನಮ್ಮ ಎಂಚಿನ ಅನ್ಪೊಲಿ ಬಂಡ ಇಂಚಿನ ನಮ್ಮ ರೇಸ್ ಮನ್ಪೊಲಿ ಬುಕ್ಕ ಐನು ಕಾನೂನು ಅಂಡಾಡದು ಮತ್ತೊಂದು ಪೋಲಿಂದ ಆತ ಈತನ್ನ ಕರೆಕ್ಟ್ ಅವೇ ವಿಷಯ ಅಂದ ನಮ್ಮ ಅವೇ ಕಮರ್ಷಿಯಲೈಸ್ ಆಯ್ನಂದ ಎತ್ತನಂದ ಬಂದ ನಮ್ಮಕಲ್ನ ಕಾಪಿ ರೈಟ್ ಅನ್ನೊಂದು ಮಲ್ಪ ಬಂತೇರಂದವೇ ಒವ್ವೇ ಫಿಲ್ಮ್ ಸಾಂಗ್ ಪಡು ಒವ್ವೇ ವಿಷಯ ಪಡ ಅಂತಂತೇರು ಬಟ್ ನಮಕ್ಕಲ ರಿಟರ್ನ್ ಆಫ್ ರೈಟ್ ಉಂಡು ನಮ್ಮ ಕಲ್ಚರಲ್ ದಾದ ಎಂತ ಉಂಡ ಐನ ಅಕ್ಕಲ್ ಕಾಪಿ ಮಲ್ತಂಡ ನಮಕ್ ರೈಟ್ಸ್ ಉಂಡ ಡಿಮಾಂಡ್ ಮಂತ್ ಮಲ್ಪ ಚೇಂಜ್ ಬಂತ ರೈಟ್ಸ್ ಉಂಡು ನಮ್ಗೆ. ಓಕೆ ಓಕೆ ಬೇತದಲ್ಲ ಕ್ವೆಶ್ಚನ್ಸ್ ಅದಾದ ನಾವು ಎಂಚ ಬರ್ಕೊಂಡ ಇತ ಒಂಜಿ ಕನ್ನಡದ ಒಂಜಿ ಎಡ್ಡೆ ಪದ ಉಂಡು ಅವಿತ ಆಯ್ತು ಬರೆದು ಪ್ರಿಂಟ್ ಬಂತದ್ದು ಐಟಿನ ಕಾಪಿ ರೈಟ್ ಎಂಡ ಉಂಡು ಅಂಚಿನ ಪದ ಅಥವಾ ಈ ನಾಟಕನು ನಮ್ಮ ಅಂಚಿನ ಕನ್ನಡ ತುಳುಕು ಬಂಪ ಅಪ್ಪಾಗ ಅಕ್ಲನ ಮುಂದಕ್ಕೆ ಏನೋಡು ಈ ಜನರಲ್ ಆದ ಇತ್ತಿನೇನು ಮತ್ತೆ ಪನೋಡು ಏನೋಡು ನಿಜ ಅಂತ ಯೋಚನೆ ಹೆಂಗೆ ಆಯ್ತು ಲಾಯರ್ ಕನ್ಸಲ್ಟ್ ಮಂತ್ ನಮ್ಮ ಬಂಡ ಆಯ್ತಾ ಲಾಯರ್ ಅಂಚಿನ ಮನ್ಪನ ಅಂಡ ಏರಾಳ ನಮ್ಮ ಐಟ ಪಾಡ್ದ ಏರಾಳ ನಿಗಲೆ ಜನಪದ ಅಥವಾ ಬುಕ್ಕೊರಿಯನಿಗೆ ಪದ್ಯ ಕಡಪಡೋಲಿ ಬಟ್ ಬುಕ್ಕೊರಿಯನ ಕಡಪುನಾಗ ಐತ ವಿವರ ಕೊರ್ಲೆ ಅಥವಾ ಆಗ್ಲ ಪರ್ಮಿಷನ್ ಗೊತ್ತೇ ಆ ಟೈಪ್ ಎಲ್ಲ ಲಾಡ್ ತಟಪಟಾರವಲ್ಲಿ ನಮ್ಮ ಇನ್ನ ಆ ಆಂಗಲ್ ತೂಡಪ್ಪ ಐ ಥಿಂಕ್ ಇತ್ತೆ ಜನರಲಿ ಉಂಡತೆ ಐತೆ ಯೂಟ್ಯೂಬ್ ಉಂಡು ತೂವರ ಪೋಂಡ ಇರ್ಲ್ ಓಲ್ ಪಡ್ಲ ಒಂಜಿ ಪದ್ಯದ ಎತ್ತದ ಇನ್ನ ವಿಡಿಯೋ ಮತ ಪಾಡಲ್ ಬ್ಯಾಕ್ ಗ್ರೌಂಡ್ ಐಟ್ ಒಂಜಿ ಕ್ಲೈಮರ್ ಎಪ್ಪುಂಡು ಬೊಕ್ಕ ಸೊ ಯೂಟ್ಯೂಬ್ it will monetize that and it will give you a percentage or there is some monetary benefit to the original content creator anja so I think something like that may be worked out here see correct automatically pannalekane see for example navite ove song nitte for example namite kelavu song nama pandanaga nama youtube upload mantondippo example onji program adu ಅವು ಆಟೋಮೆಟಿಕ್ ಡಿಟೆಕ್ಟ್ ಮಾಡ್ಬೋದು ಯೂಟ್ಯೂಬ್ ಉಂಡತ್ತೆ ಆಟೋಮೆಟಿಕ್ ಡಿಟೆಕ್ಟ್ ಮಾಡ್ತದೆ ನೆಟ್ ರೆಡ್ ಡೇಟ್ ಫಾಲ್ಟ್ ಉಂಡು ಪಂಡ ಬೇತಕ್ಕೆ ಮಾನಿಟೈಸ್ ಮಾಡ್ಪೇರ ಆಪುಜಿ ಮಾಡ್ಪುನ ಆಟೋಮೆಟಿಕ್ ಅದು ಡಿಟೆಕ್ಟ್ ಮಾಡ್ಪಡು ಇತ್ತೆ ಒವೇ ಪ್ರೋಗ್ರಾಮ್ ನಮ್ಮ ಯೂಟ್ಯೂಬ್ ಲೈವ್ ಬಿಡ್ದಿಪ್ಪ ಫಾರ್ ಎಕ್ಸಾಂಪಲ್ ಇತ್ತೆ ಇನ್ನೇ ಪ್ರೋಗ್ರಾಮ್ ಲೈವ್ ಬಿಡ್ತ ಪನ್ಕ ಐ ನಮ್ಮ ಅಪ್ಲೋಡ್ ಮಂತಂದ ಯೂಟ್ಯೂಬ್ ಬಿಡು ಏರಾನ ಸಾಂಗ್ ಬಂದಿರ್ ಪನ್ಕ ಓನ್ ಸಾಂಗ್ ಬಂದಿಪ್ಪೇರು ಮೇ ಬಿ ಆಯ್ತಾ ಕ್ಲೈಮ್ ಬರ್ತದೆ ಜಂಕಾರ್ ಮ್ಯೂಸಿಕ್ ದಕ್ಕಡಿಪುಂಡು ಬಟ್ ಆಟೋಮೆಟಿಕ್ ಅದು ಮೆಕ್ಲಿ ಯೂಟ್ಯೂಬ್ ದಕ್ಕ ಐನ ಹೈಲೈಟ್ ಮಂತ್ ಉಡುಪೇರು ಯು ಕೆನಾಟ್ ಅಪ್ಲೋಡ್ ದಿಸ್ ಇಸ್ ಮಾನಿಟೈಸ್ಡ್ ಆಲ್ರೆಡಿ ಆ ತರ ಬರ್ಪುಂಡು even for example Johnny Johnny yes papa with I think onji 559 crores views adanatu 4 ವರ್ಷೋಡು ಬಟ್ ಟ್ಯೂನ್ ಬಣ್ಣಗಂದ್ರೆ ಕಮರ್ಷಿಯಲ್ ಮಲ್ತನಿಕ್ ಕಮರ್ಷಿಯಲೈಸ್ ರಾಯನಿಕ್ ಟ್ಯೂನ್ ಮಲ್ತಂದ ಹೆಚ್ಚಿನ ಡಿಸ್ಪ್ಯೂಟ್ ಮಾಡ್ತಾರೆ ಟ್ಯೂನ್ ಇವನ್ ಜಸ್ಟ್ ಕೊರಾಕೆ ಸಾಂಗ್ ಪಾಡ್ನಲ್ಲ ಅಲ್ಲಿ ಸಾಪನು ರೇಸ್ ಅಪ್ ಯಾನಂಜಿ ಕೇಂದಿ ಲೆಕ್ಕ ನೆತ್ತ ನಮ್ಮ ಹ್ಯಾಪಿ ಬರ್ತ್ಡೇ ಸಾಂಗ್ ಪನ್ಪತ ಹ್ಯಾಪಿ ಬರ್ತ್ಡೇ ಟು ಅವು ಒರಿಜಿನಲ್ ಸಾಂಗ್ 1930s ನೇಪನ ಮಲ್ತಿನ ಅನ್ನದನ್ನ ಐತ ಕಾಪಿ ರೈಟ್ನು ಇಂಟರ್ನ್ಯಾಷನಲ್ ಮಲ್ಲ ಕಂಪನಿ ಸಮ್ ವಾರ್ನರ್ ಬ್ರದರ್ಸ್ ಆ ಲೆವೆಲ್ ದ ಒಂಜಿ ಕಂಪನಿ ಅಕುಲ್ ಮಲ್ತಿತ್ತಿನ ಅಕುಲ್ನ ಕಾಪಿ ರೈಟ್ ಉಂಡು ಪಂಡ ಒಂಜಿ ಕೇಸ ಐತ ಕತೆನೊರ ಏರಾಂಡಲ ಒಂಜಿ
ಪಂಡ ನಿಕುಲು ಒಂಜಿ ತೂಂಡ ಬಾರಿ ಎಡ್ಡೆತ್ತನ ಪಂಡದು ದಾಯ ಪಂಡ ಅಕುಲು ಐತ ಕಾಪಿರೈಟ್ ಅಕುಲ್ ಕ್ಲೇಮ್ ಮಲ್ತಂತೇರು ಬೊಕ್ಕ ಜನಕುಲು ಎದುರು ಬತ್ತದು ನಿಕುಲು 5 ವರ್ಷ ಬೊಕ್ಕ ಎಂಚ ಕಾಪಿರೈಟ್ ಕ್ಲೇಮ್ ಮಲ್ಪಾರ್ ಪಂಡದು ಐತ ಸೊ ಅಂಚಿನ ಮತ್ತ ಅಕುಲು ಟ್ಯೂನ್ ಒಂದು ಮಲ್ತಿತ್ತನಲ್ಲ ಸೊ ಐತ ಒಂಜಿ ಎಂಚಿನ ಒಂಜಿ ಕೇಸ್ ಉಂಡು ಅವಿನ ಒಂಜಿ ತೂಲೆ ಪಂಡದು ಎಂಕ್ ದುಂಬು ಓದು ದಿನ ನೆನಪಿತ್ತನ ಐತ. I think India copyright validity ಬತ್ತದು 60 years ಅದಾನೆ ಪೋಡು 60 years ಇರದ ಬುಕ್ ಐಕ್ ವ್ಯಾಲಿಡಿಟಿ ಪೂಜೆ ಕಾಪಿರೈಟ್ as per law. ಓಕೆ ಐಕೋರ ನಮ್ಮ ಲಾಯರ್ ಒಂಜಿ ಸೆಷನ್ ದೆಪ್ಪಗ ಅವು ಇಂಟೆಲೆಕ್ಚುಯಲ್ ಪ್ರಾಪರ್ಟಿ ದ ಒಂಚೂರು ತೆರಿಯೋ ಸೆಷನ್ ದೆಪ್ಪಗ ಅದರ ಅಂಡ ಈ ಮತ್ತೆ ಯಾರೆಲ್ಲ ಕ್ವೆಶ್ಚನ್ ಉಂಡ ಕ್ವೆಶ್ಚನ್ ಇತ ನಮ್ಮ ಮೇರಿನ ತುಳು ಭಾಷಾ ಮಧ್ಯಪ್ರವೇಶ ಬಲ್ಲೆ ಬಲ್ಲೆ ಅಧ್ಯಕ್ಷರ ಅನುಮತಿ ಪಲ್ಲೆ ಸುಂದರಣ್ಣ ಇತ್ತೆ ರಾಣಿ ಅಬ್ಬಕ್ಕ ಪಂಡದ ಒಂಜಿ ಪಿಕ್ಚರ್ ರಿಜಿಸ್ಟರ್ ಮಾಡ್ತಿದ್ದೇರು ನಮ್ಮ ಒಂಜಿ ಮಾಜಿ ಮಿನಿಸ್ಟರ್ ನಮ್ಮದೇ ಬಟ್ ಆರ್ ರೈಟ್ ಕೊಡ್ತಿದ್ದೇರು ಇನ್ನು ಏರೆಗ್ಲ ಆರ್ನ ಪದಾರ್ಥ ಉಂಡು ಐಕ್ ದಾದ ಅಂತದೇರು ಪಂಡ ಒಂಜಿ ಊರ್ದಾಗ್ಲ ಒಂಜಿ 4-5 ಜನ ಸೇರ್ತು ಒಂಜಿ ಮಾಹಿತಿ ನೆಟ್ ಆತೆ 4-5 ಜನ ಸೇರ್ತು ಚೌಟಾರ ರಾಣಿ ಹಬ್ಬಕ್ಕ ಪಂಡತ ಇನ್ನು ಮಲ್ಪಿಯರು ದೇವಣ್ಣ ನೇನು ಬುಡ್ತು ಬುಡ್ಕ ಹಂಚಿನ ಮಲ್ಪಕ ದೇವಣ್ಣ ಮೇರೆ ಪರ್ಮಿಷನ್ ಕೊರೊಂದು ಇಜ್ಜೇರು ಬೇರೆ ಅವು ಒಂಜಿ ರೆಡಿ ಆವಂತುಂಡು ಒಂಜಿ ಕಡೆಟ್ ಬುಕ್ ಒಂಜಿ ಕಂಬಳ ಪಂಡದ ನಿಗ್ಲೆ ಗೊತ್ತಿಪ್ಪು ಕಂಬಳ ಪಂಡ ಒಂಜಿ ಪಿಕ್ಚರ್ಲ ರೆಡಿ ಆವಂತುಂಡು ಮಲ್ಲ ಬಜೆಟ್ ಇಟ್ಟು ಮತ್ತೊಂದು ಕನ್ನಡ ರೆಡ್ಲ ಕನ್ನಡ ಆವಂದುಲ್ಲ ಇನ್ನ ಪ್ರೊಡ್ಯೂಸರ್ ಮರಣಿ ಬತ್ತಿತ್ತೇರು ಬತ್ತದು ಮುಲ್ಪ ಪಂಡ್ಯಾನ್ ಒಂದ್ಸರಿ ಮೀಟಿಂಗ್ ಲೆಪ್ಪುನ ಎಡ್ಡೆ ನಿಕ್ಲು ಮಲ್ಪುನ ಎಡ್ಡೆ ಅಂದ್ ಐಟ್ ಒಂಚೂರು ಇಂಚಿನ ವಿಚಾರಗಳು ಪೂರ ಇನ್ವಾಲ್ವ್ಮೆಂಟ್ ಆತ ಇನ್ನೊಂಜಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಗ್ ಬಟ್ ತುಳುತ ಹಿನ್ನೆಲೆಟ್ ಪೋಪುನ ಎಡ್ಡೆ ಅಂತ ಹೋಗಿ ಅಂದಾಜಿಟ್ ಐಕ್ ಒಂಚೂರು ನಿಕ್ಲು ಪ್ಲಾನ್ ಮಾಡ್ಪುನ ಎಡ್ಡೆ ಅಧ್ಯಕ್ಷರ ಕಂಬಳ ಬತ್ತದ ವಿಜಯ್ ಕುಮಾರ್ನ ಕತೆ ಎತ್ತೇವು ಕೊಡಿಯಲ್ ಬೈಲ್ನ ಕತೆ ಜೊತೆಜುಡು ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಚಿತ್ರಕಥೆವು ಆಯ್ತ 3 ತೋಡ್ 6 ಐತೇರು ಬಾಬು ರಾಜೇಂದ್ರ ಪ್ರಸಾದ್ ಡೈರೆಕ್ಟರ್ ನಂದು ಪ್ರೊಡ್ಯೂಸರ್ ಬತ್ತದ ಊರ್ದಾರೆ ಆಯ್ತಾ ಬಾಬು ರಾಜೇಂದ್ರ ಪ್ರಸಾದ್ ಅವ್ರನ್ನ ಅಪ್ಪೆ ನಮ್ಮ ಊರ್ದಾರ ಗೊತ್ತೈನಿ ಎಂಕಂತ ಬಾಬು ರಾಜೇಂದ್ರ ಪ್ರಸಾದ್ ಡೈರೆಕ್ಟರ್ ಬಟ್ ಅವು ಕತೆ ಬತ್ತದ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ನ ಅವು ಇತ್ತ ವಿಷಯ ಬಟ್ ಮಲ್ಲ ಚಾಪ್ಟರ್ ಅವು ನಮ್ಮ ಇನ್ನು ಆಫ್ಲೈನ್ ಡಿಸ್ಕಷನ್ ಮಾಹಿತಿ ಕೊರ್ನೆ ಅದೇ ಸರಿ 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 ಅಭಿಪ್ರಾಯಕ್ಕೂ ಧನ್ಯವಾದಗಳು ಐನ ನಮ್ಮ ಡಿಸ್ಕಸ್ ಸ್ವಲ್ಪ ಸುಂದರಣ್ಣ ಮಾತ್ರ ಇಲ್ಲ ಆಯ್ತ ನಡುಟು ಮಸ್ತ್ ಪ್ರಶ್ನೆ ಕೇಳಿದ್ರೆ ಅಕಲೆಗಳ ಸನ್ನಿಧಿ ರಯ್ಯ ಅವಾರ್ಡ್ ನಮ್ಮ ರೂಪಕಲಾ ಅಕ್ಕ ಅವಾರ್ಡ್ ಭಾಸ್ಕರ್ ಸೇರಿಗರ ಅವಾರ್ಡ್ ಅಂಚ ಪ್ರಸಾದನ್ಯ ಅವಾರ್ಡ್ ಮಾತಾಡ್ಲ ಅಭಿಪ್ರಾಯ ಪ್ರದೀಪ್ ಹೆಗ್ಡೆಯರ್ ಪೊರ್ಲೋಡೈಕ್ ಆನ್ಸರ್ ಕೊರಿಯರ್ ಅಂಚಿನ ನಮ್ಮ ಸತೀಶ್ ಅಣ್ಣಲ ಆನ್ಸರ್ ಕೊರಿಯರ್ ತುಳುವರ ಚಾವಡಿ ಪರವಾಗಿ ತುಳು ಭಾಷಾ ವೈಶಿಷ್ಟ್ಯದ ಬಗ್ಗೆ ಬಾರಿ ಪೊರ್ಲುಡು ಎಂಗ್ಲೆ ಗೊತ್ತು ಕಾಂತಿನ ವಿಷಯ ಕೂಡ ಬಾರಿ ಪೊರ್ಲುಡು ತೆರಪಾದ ನಮ್ಮ ಪ್ರದೀಪ್ ಹೆಗ್ಡೆಯರಿಗೆ ಎಂಗಲ ತುಳುವರ ಚಾವಡಿ ಪರವಾದ ಸೊಲ್ಮೆನ ಸಂದ ಒಂದು ನನ್ನ ದುಂಬುದ ಒಂಜಿ ಸೊಲ್ಮೆ ಸಂದವನ ಕಾರ್ಯ ಲೇಸ್ ಎಲ್ಲ ಪಾಠ್ಯರುಲ ಕೇಳಲೆ ಮೇರ್ ಪುರೋಲೇರು ಹಿರಿಯ ಸಾಹಿತ್ಯಲು ಅಭಿಪ್ರಾಯ ತೆರಿಪಾಡು ಯಶೋಧ ಮೋಹನ್ ಉಳ್ಳೇರು ಮೇಡಮ್ ಉಳ್ಳೇರು ಸಾಯಿಗೀತಾ ಮೇಡಮ್ ಉಳ್ಳೇರು ನಮ್ಮಟ್ಟು ಮುದ್ದು ಮೂಟ ಬಳ್ಳಿ ಉಳ್ಳೇರು ಯಶೋಧ ಮೋಹನ್ ಉಳ್ಳೇರು ಅಂಚನೆ ಗಿರೀಶ್ ಕಣ್ಣೂರ್ ಪಣದು ಉಳ್ಳೇರು ಶ್ರೀವಲ್ಲಿ ಮಾರ್ಟೆಲ್ ಉಳ್ಳೇರು ಆರ್ ಯಾಪಲ ನೆಟ್ಟು ಭಾಗ್ಯ ಒಂದು ಪೇರು ನಮ್ಮಟ್ಟು ಬರೋದು ಪೇರು ಯಾಪಲ ಲೇಸಿಡು ನಾಗರಾಜ್ ಉಪಾಧ್ಯಾಯ ಉಳ್ಳೇರು ರಮೇಶ್ ಪಂಟೋಲ್ ಉಳ್ಳೇರು ರಘುವೀರ್ ನಾಯ್ಕ್ ಉಳ್ಳೇರು ಪ್ರದೀಪ್ ಉಳ್ಳೇರು ಆರ್ ಎಕಡಂಚಿನ ಪ್ರಶ್ನೆ ಕೇಂದ್ರ ಏತಂದ್ ಆರ್ಲಂಚಿನ ಪಾತಿರ್ಲೆ ದಲ ವಿಷಯದಲ್ಲ ಇತ್ತು ನನ್ನ ಅಭಿಪ್ರಾಯದಲ್ಲಿ ಪಲ್ಲೆ ಅಂಚನೆ ಎಂಕಲ್ನ ಬೆರ್ಮೆದ ತುಳುವರಿಪಿ ಉಮೇದ್ ನಾಗರಾಜ್ ನಾಗಪ್ಪ ನಟರಾಜ್ ಉಳ್ಳೇರು ಬೊಕ ಡಾಕ್ಟರ್ ಕೆ ನಟಗು ಅಂಚನೆ ಮುಖ್ಯಸ್ಥರ್ನಗಳು ಮಾತಾಡ್ಲೇರು ಏರ್ಲದಲ್ಲ ಪ್ರಶ್ನೆ ತಲೆ ಇತ್ತು ಕೇನೊಳಿ ಮಂದಿ ಅನ್ಕೇನೋದಲ್ಲ ಕೂಡ ಧನ್ಯವಾದ ಅನ್ಪ್ಲೇಯರ್ಲ ಇಜ್ಜೇರಿಡ ಹೋಗ್ತಿ ಇದನ್ನ ಉಂಟ್ಲೆ ಜನ ಸೊಲ್ಮೆ ಸಂದಾಯರಿಗೆ ನಮ್ಮ ಪೆರ್ಮೆರ ಸಾಹಿತಿ ಕುಶಲಕ್ಕ ಉಳ್ಳೇರು ಅದು ಸೊಲ್ಮೆ ಸಂದಾಯ
ಯಶೋದಕ್ಕಲ ಕ್ಲಾಸ್ಮೇಟ್ ಎಂಗಿಲ್ಲ ಅಲ್ಲ ಕಡಲಾಯರ ದೂರ ಹೊಡೆದು ಬೈದೇರು ಅಗಲದಲ್ಲ ಪಾತೇರ ಪಾತೇರ್ಲಿ ಹಲೋ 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 ಪ್ರದ್ಯೋತ್ ನಮಸ್ತೆ ನಮಸ್ತೆ ಬಾರಿ ಬುಲೆತ ನಿಜವಾ ಏನಾಗ ಆಶ್ಚರ್ಯ ಅಂಡ ಇರ್ನ ಪಾತೇರಲ್ಲಿನ ಖುಷಿ ಅಂಡು ಬೊಕ್ಕ ಆಶೀರ್ವಾದ ಎಂಕ್ ಒಂಜಿ ಡೌಟ್ ಉಂಡು ಪ್ರದ್ಯೋತ್ ನಂಗೆ ಡಿಪ್ಲೊಮಾದ ಪ್ರಥಮ ವಿಭಕ್ತಿ ತುಳುಟು ಇಜ್ಜಿಂದು ನೋಟ್ಸ್ ಇತ್ತಿನತೆ ಅಂದ್ ಐಟ್ ಇತ್ತಿಂದು ಅವು ನಿಜವಾದ ದೆಟ್ಟು ಬನ್ನಾಗ ಬರ್ಪುಂಡು ಪಂಡ ಸಾಮಾನ್ಯ ಕೆಲವರು ಇತ್ತೆ ಪಾಡುಜ ಒಂಜ ಇಜ್ಜಂದಿನ ಸಾಧ್ಯತೆ ಎಲ್ಲ ಒಪ್ಪುಂಡು ಕೆಲವರ ಐಕ್ ಆಣುಲೆಕ್ ಪನ್ನಾಗ ಏ ಬಣ್ಣದ ಸೇರುಂಡು ಪ್ರದ್ಯೋತೆ ರಾಮನು ಅಂಡ ನೆಟ್ಟು ರಾಮೇ ಅಪ್ಪುಂಡತೆ ರಾಮೇ ಅತನ ಸೀತೆ ಏ ಅತನ ಆ ಸೇರುಂಡು ಅತನ ಗೌರವ ಸೂಚಕ ಕೊರಿಯರು ನಂಡ ಅರು ಪಂಡಿತ ಪ್ರದ್ಯೋತೆ ಎರು ಅತನ ಏರು ಬಣ್ಣ ಅರು ಬಣ್ಣ ಸೇರುಂಡು ಇಂದು ಮಾತ್ರ ಪ್ರಥಮ ವಿಭಕ್ತಿಡೆ ಬರ್ಪಿ ನಾವು ನೆಟ್ ಬಕ್ಕೊಂಜಿ ಅವು ಅವು ಸತೀಶ್ ಪಂಡೇರತೆ ಒಂಜಿ ತರೆಕ್ ಮಗಕ್ ಅವು ಮಾತ ತುಲೆ ಮಗ್ಗ ಗಾಕ್ ಕಾ ಬರ್ಪಿನಿ ಅಂಚದಲ್ಲ ಉಂಡಾಯ್ತು ರೂಲ್ಸ್ ಅವು ಐತ ಪ್ಯಾಟರ್ನ್ ದಾದಂದು ಯಾನ್ಲ ಸರಿ ತರೆಟ್ ಅತ್ ಮುರನಿಯನ್ ಸತೀಶ್ನ ಕ್ಲಾಸ್ ತೂಯಿ ಗೊತ್ತ ನಿಂಕ ಪ್ರಾಬ್ಲಮ್ ಎಂಕುಲು ಡಿಸ್ಕಸ್ ಮಲ್ತ ಯಾನ್ಲ ಸುಧಾನ ಗಿಸ್ಲ ಡಿಸ್ಕಸ್ ಮಲ್ತ ಎಂಕ್ಲೆಗ್ ಅಂಚ ತೋಜು ತರೆಕ್ ರಾಕ್ ರಾಕ್ ಬರ್ಪುನು ಮಗಕ್ ಗಾಕ್ ಬರ್ಪುಂಡತೆ ಅವೇ ಕಕ್ಕೆ ಗನಗ ಕಾಕ್ ಬರ್ಪುಂಡು ಅಲ್ಪದಲ್ಲ ಕೋರಿಲೇಷನ್ ಉಂಡಂದು ಐತ ಅಂದ್ ಪಂಡ ಅವೆ ಅಂಚಿನ ಕೆಲವುದ ಮಾತ ಪ್ಯಾಟರ್ನ್ ತೋಜುಂಡು ಅವು ರಾ ಪನ್ನಗ ಬರ್ಪುಂಡು ಒಂಜಿ ಚೂರು ಅಲ್ಪ ಒಂಜಿ ರೂಲ್ ಉಂಟು ದಾದನ ಅಂಡ ದೀಪದ ತೇರೆ ಪೋಯ್ತು ಅಂಡ ಕೆಲವುದೇ ಟಂಚ ಬರ್ಪುಜಿ ಕೆಲವುದೇ ಅವು ರೂಲ್ ತಪ್ಪುಂಡು ಅಂಚದೆ ಅವು ಜನರಲೈಸ್ ಮಲ್ಪರೆ ಅಂದಂದು ಅವಂದು ಅಂಡ ಒಂಜಿ ಚೂರು ಅಂಚ ಉಂಡು ಗಾ ಬತ್ತಿನವಳು ಕಾ ಬರ್ಪುಂಡು ಕಾ ಬತ್ತಿನವಳು ಗಾ ಬರ್ಪುಂಡು ಒಂಚೂರು ಸ್ಟಡಿ ಮಲ್ಪೊಲಿ ಸತೀಶ್ ಎಂಗುಲೊಂಚೂರು ತೂಯ ಏನು ಮರನಿ ಬೊಕ್ಕ ಬುಡ್ದು ಉಡಿಯ ಓಕೆ ಸತೀಶ್ ಒಂಜಿ ಅಭಿನಂದನೆ ಪನೋಡು ಐತಾರದನೆ ಕಾಂಡೆ 8 ಗಂಟೆ ಇರ್ದು 1 ಗಂಟೆ ಮುಟ್ಟ ಒಂಜಿ ಕ್ಲಾಸ್ 1 ಗಂಟೆ ಇರ್ದು 10 ಗಂಟೆ ಮುಟ್ಟ ಒಂಜಿ ಕ್ಲಾಸ್ ಇತ್ತಿನ ಫ್ರೀ ಟೈಮ್ ನಂಚೆ ಯೂಸ್ ಮಾಡ್ತಂದಿಲ್ಲ ಯಾರು ಜವನಿಯರಿಗೆ ಒಂಜಿ ಅಭಿನಂದನೆ ಪನೋಡಾಪುಂಡು ಇಲ್ಲ 500 ಉಂಡು ಈ ವರ್ಷದ ಜೋಕ್ಲೆಗೆ ಅಂದೆ ಓಕೆ ಓಕೆ 7 ಗಂಟೆಗೆ ಅದ ಒಟ್ಟಿದ ಕಾರ್ಯಕ್ರಮ ತೂತು ಕೇಂದ್ರಿತ ಮಸ್ತ್ ಖುಷಿ ಅಂಡೆ ಪ್ರಜ್ವಲ್ ಜಗಡರಂತೂ ಭಾರಿ ತಿಳುವಳಿಕೆ ಕೊರಿಯಾರೆ ಐಟೆ ಪ್ರಶ್ನೋತ್ತರಕ್ಕೆ ಏನಾಗನೆ ಆಯ್ತು ವಿಮರ್ಶೆ ಬರ್ತಾರೆ ಕೆಲವು ಮತ್ತೆ ಅವ್ ನಿಜವಾಗ್ಲೂ ಬಾರಿ ಎಡ್ಡೆ ಪ್ರಶ್ನೆಗಳೇ ಡಾ ಇಂಚಿನ ಮಂತ ಬರ್ಪಣ ಪೂರ ಪ್ರಾಕ್ಟಿಕಲಿ ನಮ್ಮ ಕಲ್ತದ ಮಾಡ್ಪೂಜ ಪಾತ್ರೆನಕ ಅವು ಬತ್ತುವಂತ ಓಳಲು ಹೂ ಸೇರೋಡು ಅವು ಸೇರುವಂತ ಇಪ್ಕೊಂಡು ನಮ್ಮ ಪಾತೆರಡೆ ಬಹುಶಃ ನಾಲ್ಕು ಅಂತ ಪಾತ್ರೆಗೆ ನಮ್ಮ ತಾರೆ ಕಂಚನೆ ಹರಿತರ ಮಸ್ತ್ ವಿಷಯ ತೆರಿಪುಣ ಉಂಡು ಇತ್ತೆ ನಮ್ಮ ನೆಕ್ಸ್ಟ್ ಕವಿತೆ ಒಂಜಿ ಕೂಟ ಮಲ್ಪೊಂದು ಕಾಣ್ತತೆ ನಮ್ಮ ಮಾಲ್ತ ಕವಿನಾಕ್ಲ ಸೇರ್ತು ಒಂಜಿ ದಿನಾಕ್ಲೆ ಮಲ್ಪೊಂದು ದಿನಾನಿ ಗಂಟೆ ಮಾತ್ರ ಬಹುಶಃ ಇಂಚಿನ ಮಲ್ಲ ಮಲ್ಲ ಪ್ರಶ್ನೆ ಉರಿಯೋರಿಗೆ ಪ್ರಶ್ನೆ ಬಾಡುಂಟ ನಮ್ಮ ಅಕ್ಲೆ ತರೆಕ್ಲ ಕೆಲಸ ಕೊರಿಲೆಕ್ಕ ಹಾಕೊಂಡು ವಿಮರ್ಶೆಲ್ಲ ಹಾಕೊಂಡು ಮಾಲ್ತರಿಗೆ ಒರಿಯರ್ತರಿ ಶಾರ್ ಮಾಲ್ಪೊನೆ ಎಲ್ಲ ಹಾಕೊಂಡು ಅಂಚಿನ ಇಂಚಿನ ವಿಷಯಗಳ ಮಾಲ್ತ ನಮ್ಮ ಆಸ ಬೆಟ್ಟೆ ಕವಿಗಳ ಮಾಲ್ತ ಬರ್ತಾರತ್ತ ಅಕ್ಲೆ ತರಕ್ಕೆ ನಮ್ಮ ಕೆಲಸ ಕೊಡುಂಟು ಎಡ್ಡೆ ಹಾಕೊಂಡು ನಮ್ಮ ಪಣ್ಣಿನ ಮಾಲ್ತ ಪಾಯಿಂಟ್ ಔಟ್ ಮಾಲ್ತ ಇದು ವಾಕಾರಣ ಬರ್ಕೊಂಡು ಇದಕ್ಕೆ ಹೋಗಂಟ ಸಿದ್ಧಾಂತ ಉಂಡ ಅಥವಾ ರೂಲ್ ಉಂಡ ಇಂಚಿನ ಉಂಡ ತೆರಿಪು ಅಕ್ಲೇಟ ತೆರಿಪಿನ ಎಡ್ಡೆನ್ ಕೊಯ್ಯುಂಡು ಎಂಕು ತೊಂದರೆ ಏನ್ 4 అంటే 10 ಗಂಟೆ ಆಂಡ್ ಸಮಯ ಮೀರಿಂಡೆ ಐತರ ಎಲ್ಲ ಪಾತಿರ್ಪ ಮಕ್ಳಿತ್ತು ನಾವು ಅಕ್ಲೆ ಪಾತಿರ್ಪಾಲೆ ಒಟ್ಟು ಕಾರ್ಯಕ್ರಮ ಖುಷಿ ಅಂಡ ಈಗ ಏನ್ ದಾಳ ಮನಿಕ್ ಅಂತ ಕೆಂಡೋ ಅಂತ ಕುಯ್ಯ ಸೊಲ್ ಮೇಲು ಧನ್ಯವಾದ ಕೊರ್ದು ಲೆಪ್ಪುಲೆ ಕಾಯ್ದುಂಬು ನಮ್ಮ ರೆಡ್ ಪ್ರೋಗ್ರಾಮ್ ಏನು ಪಂದು ಬಿಡ್ಲಿ ಮತ್ತೆ ಇಲ್ಲ ಆಯ್ತೊಕ್ಕ ಧನ್ಯವಾದ ಲೆಪ್ಪುಲೆ ಏಮಂಡ ಈ ಕವಿಕುಲ್ನ ಕೂಟ ಒಂಜಿ ಚರ್ಚೆ ಉಂಡು ನೆಕ್ಸ್ಟ್ ಮತ್ತೆ ಎಲ್ಲ ಬರೋಲಿ ಪನ್ಲೆ ಡೇಟ್ ಬನ್ಲಿ ಬೊಕ್ಕ ಒಂಜಿ ಜೋಕುಲೆ ಕಾರ್ಯಕ್ರಮ ಸೆಪ್ಟೆಂಬರ್ 5 ಮಲ್ಲ ಮಟ್ಟ ಗೆಸ್ಟ್ ಅವಡು ಏನ್ ಮಾತಾಡಿದ ಆ ಡೇಟ್ ಒಂದು ತೆರಿಪಲೈತೆ ಸೆಪ್ಟೆಂಬರ್ 5
ಮಾತೆರೆಗ್ಲ ಸೊಲ್ಮೆಲು ಯಾನ್ ಒಂಜಿ ಮಾತೆರೆ ಪಂಡ್ರೆ ಬಾರಿ ರಾಜೇಶ್ ಶೋಕ ಅಕ್ಕ ಬನ್ನಿ. ಪೂರ ಕೆವಿಯರ್ ಅಂದಿತ್ತೆ ಎನ್ನ ಮಗಲಿ ನೀ ಪೂರ್ತಿ ಕೆವಿಯರ್ ನಾವ ಅಲೆಗ್ ವಿಷಯ ಅಲೆ ಗೊತ್ತಿತ್ತನಲ್ಲ ಹಿಡ್ದದ್ರ ಆಲೆ ಪೂರ್ತಿ ಕಾರ್ಯಕ್ರಮ ಇನ್ನಿ ಕೆವಿಯರ್ನೆ ಯಾನೊಂಚೂರು ನೆಟ್ಟಿದ್ದ ಆಡಲಕ್ಕೆ ಏನೋ ಬಾರಿ ಶೋಕ್ ಡ್ಯಾಂಡ್ ಬಾರಿ ಶೋಕ್ ನಮ್ಮ ವಿಷಯ ನೆಕ್ಸ್ಟ್ ಜೋಕ್ಲಲ್ಲಿ ರೆಡಿ ಆಲಿ ರೆಡಿ ಮನ್ಪಿರ ಬಲ್ಲೆ ಆಗ್ಲದ ಜೋಕ್ಲ ಸೊಲ್ಮೇಲೆ ಅಂಚನೆ ರೂಪಕಲ ಅಲ್ವಾ ಅರ್ಲಿ ಇರುತ್ತೆ ಆರ್ಲ ಅಂಚು ಪಾತ್ರ ಪರಡೆ ಒಂದು ಪನದಲ್ಲೇ ಆರು ಎಕಡೆ ದಿಂಚಿ ಕೇಳೋದಿಲ್ಲ ಮೂಜಿ ಗಂಟೆ ದಿಂಚಿ ಇಲ್ಲೇರು ಎಂಕಲ್ ನಟ್ಟುಗು ಅಂಚೆ ಡಾಕ್ಟರ್ ಸಾಯಿ ಮೇಡಮ್ ಉಳ್ಳೇರು ಎಂಕಲ್ ನಟ್ಟುಗು ಆರ್ಲ ಅಂಚು ರಡ್ಡು ಅಭಿಪ್ರಾಯ ಪನಡು ಪಂಡ ಕೇಳೋದಿಲ್ಲ ಯಾನ್ ಪಂಡದಾಂಡ್ ಬಾರಿ ಪುರ್ಲದ ಕಾರ್ಯಕ್ರಮ ನಿಜವಾದ ಮಸ್ತ್ ಮಾಹಿತಿಲು ತಿಕ್ಕುಡು ಈ ನಿಕ್ಲ ಈ ಜೋಕ್ಲೆ ಪದಕ್ಲೆನ ನೆಟ್ಟು ಎಕಡೆನ್ ಪಂಡೆ ಪುರ ಅಂಚ ಬಾರಿ ಎಡ್ಡೆ ಆತಂಡೆ ದುಂಬುಡ್ಲ ಎಂಕ್ಲಿಪುರ ಸೇರೋನು. ಸರಿ ಸರಿ ಅಂಚೆ ಡಾಕ್ಟರ್ ಸಾಯಿ ಗೀತಾ ಮೇಡಮ್ ಒಂಜಿ ರಡ್ಡು ಪಾತೆರ ಒಂಜಿ ಎಂಕಲೆಗೆ ನಮಸ್ತೆ. ಎನ್ನ ಬೇಲದ ನಡುಟು ಐತ ಒಟ್ಟಿಗೆ ಕೇನಂದುತ್ತೆ ಅಚ್ಚದ ಯಾನ್ ಪಾತಿರ್ರ ಕುಲ್ದಿನತ್ತು ಕೇನರ ಕುಲ್ದಿನಿ ಕಾರ್ಯಕ್ರಮ ಪೊರ್ಲುಡೆ ನಡತುಂಡು ಎಡ್ಡೆ ನಡಪಡು ಪಂದು ಹಾರೈಕೆ ಮಲ್ತೊಂದು ಎನ್ನ ಪಾತಿರನು ಮುಗಿಪಡಿ. ಪ್ರದ್ಯುತ್ ಹೆಗ್ಡೆರ್ನ ಥ್ರೂ ಏನೇನ ಇನ್ಫಾರ್ಮೇಶನ್ ಪೂರ ಹೋಯ್ತಂದು ಎಂಕಲು ಏನಂಜಿ ಮಾರ್ಗದರ್ಶನ ಆಯನಪ್ಪು ನಾವು ಆಯನ ಸ್ವಂತ ಒಂತೆ ಮಾಹಿತಿ ಏನೋ ಎನ್ನೆತ್ತ ಬತ್ತಪ್ಪು ಅವು ಇತ್ತೆ ಎನ್ನ ಮಗೆಂದು ನಿಖಲ್ ಪನ್ನೊಂದು ತಡಬಟ್ ಆಯನ ಮಸ್ತ್ ಯಾನ್ ಮಸ್ತ್ ಬಣ್ಣ ಮಸ್ತ್ ಕಲ್ತದ ಆಯಡನೆ ಮಸ್ತ್ ಮುಂದೇರು ಅಣ್ಣ ನೀರ ವಿಸಿಟ್ ಪರ್ನ ಆಡ ಕಡಪುಡ್ಲೆ ನಮ್ಮದು ಕೆಂಜ ಇನ್ಫಾರ್ಮೇಶನ್ ಇತ್ತಂಡ ಆರೆಂಗ್ಲ ರೀಚ್ ಉಂಟು ನನ್ನ ಎಲ್ಲ ಪಾತ್ರ ಇತ್ತು ಪಾತ್ರ ಎಂಕಲ ಉಮೇಶನ್ನ ಪಾತ್ರ ಬರ್ತಲ್ಲ ಚಾವಡದ ಪರವಾದ್ದಲ್ಲ ಉಮೇಶ್ ಪುಂಜರ್ ಪಾತ್ರ ಬೇರೆ ಎಂಕಲ್ ನನ್ನೇರು ಚಾವಡದ ಪರವಾದ ಪಾತ್ರದ ಬಗ್ಗೆ ಕುಶಲಕ್ಕ ಸಲ್ಮ ಸಂದವೇರು ತುಲೆ ಕೇಂಡ ಕೇಂಡು ಪಲ್ಲೆ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಅಂಡ್ ದಾದ ಪಂಡ ನಮ್ಮ ಏನ ಮಲ್ಪೊಡ್ದು ಪಿದಾಡ್ದಿತ್ತನ ಇನಿ ಒವ್ವ ಒಂಜಿ ಗಟ್ಟಾಗ ಮುಟ್ಟದಾದಂತ ನಂಜಿ ರೀತಿಲಿ ನಮಕ್ ಮನವರಿಕೆ ಆವೊಂದುಂಡು ನನ್ನ ದುಂಬುಗಳ ನನ್ನ ಬಾರಿ ಮಲ್ಲ ಮುಟ್ಟಾಗ ಮುಟ್ಟುಣುಂಡು ದಾದ ಪಂಡ ಅದನ್ನ ನಮ್ಮ ಈ ಪದ ಸಂಪಳಿಕೆ ಮಲ್ಪಣ ಹಿಡಿದು ಬುಕ್ ದಾದ ಇನ್ನು ಡಿಜಿಟಲೈಸ್ ಮನ್ಪಣ ಬುಕ್ ಮಲ್ಪಣ ಆ ಸ್ಟೇಜ್ಗೆ ಎತ್ತನಾಗ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಆದಿತ್ತಂಡು ಇನಿತ್ತಾವು ನಮಕ್ ತಿಳಿಯಂದು ಕೆಲವು ವಿಚಾರಗಳು ಪೂರ ಬತ್ತ ನೆನ್ನು ಪೂರ ನಮ್ಮ ಏರು ಕವಿಕನಕ್ಲು ಬರೆಪನಕ್ಲು ನೆನ್ನು ಪೂರ ಅಳವಡಿಸಿಕೊಂಡಿರ್ತಂದನ ದುಂಬುಗು ಜೋಕ್ಲೆನ ಪದಕ್ಲು ಬರ್ಮಣ ಒಂಜಿ ಸಾಹಿತ್ಯ ಏನೋ ಉಂಡು ಐನ ಸಂಪಳಿಕೆ ಅವಾರ್ಡ್ ನಮ್ಮ ಬರೆಪನ ವಿಚಾರ ಅವಾರ್ಡ್ ಅವು ಮಾತ ಒಂಜಿ ಸಂಗ್ರಹ ಆದ್ ಒಂಜಿ ಬುಕ್ದ ರೀತಿಯಲ್ಲಿ ಬತ್ತಂದಿತ್ತನ ಅದಾಗ ಬಾರಿ ಪೊರ್ಲ ಆಪುಂಡು ಪಂಡ್ಪಣವು ಮನವರಿಕೆ ಆಪುನಂಚಿನ ವಿಚಾರ ತುಳುರ ಚಾವಡಿಗೂ ಬತ್ತದು ಮಾಂತೆರ್ಲ ಈತೊಂಜಿ ನೆನ್ ಕೊರನಂಚಿನ ಮಾಂತೆರೆಗ್ಲ ಎನ್ನ ಪರವಾದ ಸೊಲ್ಮೇಲು ಕಾರ್ಯಕ್ರಮ ದುಂಬುಗ್ರಾಣ ರಡ್ಡು ಕಾರ್ಯಕ್ರಮ ಉಂಡ ಇನ್ನ ಬಗ್ಗೆ ವಿವರಣೆ ಕೊರಪೆರೊಂದು ಗೊತ್ತುಂಡು ಅಂಚನೆ ಮಾಂತೆರೆಗ್ಲ ಕೂಡ ಸೊಲ್ಮೆ ಸಂದ ಒಂದು ಎನ್ನ ಪಾತ್ರ ಉಂಟ ಅಕೇರಿಗೆ ಗೌರವ ಅಧ್ಯಕ್ಷರು ಚಾವಡದ ಅಧ್ಯಕ್ಷರು ರಡ್ಡು ಪಾತ್ರ ಪಂಡು ಸೊಲ್ಮೆ ಸಂದ ಬಗ್ಗೆ ನಾವು ಪಂದಾಂಡ್ ನನ್ನ ಸೊಲ್ಮೆ ಸಂದಾಗ ಮುಗಿಪು ಪಾತೇರ್ದಾಂಡ್ ಮಾತೇರ್ಲ ವಿಷಯ ನಮ್ಮ ದುಂಬುದ ಕಾರ್ಯಕ್ರಮಗೂ ಮಾತೇರ್ಲ ನಂಗೆ ಸಹಕಾರ ತಿಕ್ಕೊಡುದಂದು ನಂಜಿ ವಿನಂತಿ ಬಂತೊಂದು ಇಂದು ನಮ್ಮೊಂಜಿ ಜನ ಸೇರ್ಸವನ ಕಾರ್ಯಕ್ರಮ ಇತ್ತು ಇಂದು ಉಪೇಂದ್ರನ ಪಿಕ್ಚರ್ ಲೆಕ್ಕ ಬುದ್ಧಿವಂತ ಆ ಕಾನ್ಸೆಪ್ಟ್ ಒಂದು ನಮ್ಮ ಕೆಲಸ ಬಂತೊಂದಿಲ್ಲ ನೆಟ್ಟು ನಂಗೆ ಜನ ಸೇರ್ಸಾದಲ್ಲ ಭಕ್ತನಾಗ್ಲೇ ಸಂಪನ್ಮೂಲ ವ್ಯಕ್ತಿ ಇದೆ ಪ್ರತಿಯೊರಿಲ್ಲ ಐನು ನಮ್ಮ ಐತೆ ಎಂಚಿನ ನಮ್ಮ ಒಂದು ನೆನೆತದನ ಐನು ಕೋಡಿಯತ್ತವನೊಟ್ಟೆ ಮುಟ್ಟಲು ನಂಗೆ ಮೇಕ್ಲ ಸಹಕಾರ ಬೋರ್ಡ್ ಒಂದು ವಿನಂತಿ ಬಂತೊಂದು ನಮ್ಮ ಈ ಕಾರ್ಯಕ್ರಮ ಇದಕ್ಕೆ ಮುಕ್ತಾಯ ಮಾಡ್ಬೋದ ಸಂದರೆ ನಮ್ಮ ಕುಶಲಕ್ಕ ರೆಡ್ಡಿ ಆಗ್ತಾರೆ ಮಾತೆರೆಗ್ಲ ಪುಡ್ಯಂಡೆ ಕೇಂಡತೆ ಕೇಂಡು ತುಳುವೆರ ಚಾವಡಿ ಬೆಂಗಳೂರು ರಿಜಿಸ್ಟರ್ಡ್ ಬೆಂಗಳೂರು ನೆತ್ತ ನಿರೆಲ್ಡು ಜೋಕುಲೆ ಪದಕುಲೆ ಕಜ್ಜಕೊಟ್ಟಿಯ ಮೂಜಿ ಈತ್ನೇಟ ನಡತಿನ ಬಾರಿ ಒಂಜಿ ಪೊರ್ಲು ಪೊಲಿಕೆದ ಲೇಸದ ಮುಗಿತಲದ ಪದ್ಯಗೆ ಬರ್ತದ ಉಂಟದ
ಮನಸ್ಸು ಆಟಿಲ್ ಬಳಸದು ಅದು ಕಡೆಕ್ ಪಾಯಸ ಒಂಜಿ ಬಳಸುನ ಆ ಒನ್ನಸುಗೊಂಜಿ ಪೆರ್ಮೆ ಅಂಚನೆ ಲೇಸದ ಕಡೆಕ್ ಸೊಲ್ಮೆ ಸಂದಾಯ್ತ ಒಂಜಿ ಪಾಯಸ ಬಳಸುನ ಕೆಲಸ ನಿಂತದು ಅವೆನ್ನ ಪಾಲ್ಗ ಬೈದಲು ಜೋಕುಲ ಪದಕುಲಗು ಸಂಗೀತ ಪನ್ಪುನ ಎಂಚ ಗೋಡಿಯಾವಳಿ ಪನ್ಪುನ ವಿಷಯಡ್ ಪುರಾನ್ ಶೆಟ್ಟಿಗಾರ್ ಬೊಂಬಾಯಿ ಪುಗರ್ತದ ಬಹುಭಾಷಾ ಸಂಗೀತ ನಿರ್ದೇಶಕರು ನಮಕ್ ಒಂಜಾತ್ ಪೊಲಬನ್ ಕೊರಿಯರು ಅರೆಗ್ ತುಳುವೆರೆ ಚಾವಡಿ ಬೊಕ್ಕ ಜೋಕುಲ ಚಾವಡಿದ ಪರವಾದ ಒಡಲ್ ದಿಂಜಿನ ಸೊಲ್ಮೆನ್ ಸಂದಾವೆ ತುಳು ಭಾಷೆದ ವೈಶಿಷ್ಟ್ಯದ ಬಗೆಟ್ ಎಲ್ಯ ಪ್ರಾಯಡ್ ಮಲ್ಲಗೇನನ್ನು ಪಟ್ಟಿನಾರು ಶ್ರೀ ಪ್ರದ್ಯುತ್ ಹೆಗ್ಡೆ ಮೇರೆಗ್ ಯಾನು ತುಳು ಚಾವಡಿದ ಪರವಾದ್ಲ ಜೋಕುಲ ಚಾವಡಿದ ಪರವಾದ್ಲ ಅಂತ ಮಾತಿರ್ಲ ಪರವಾದ್ಲ ಉಡಲ್ ದಿಂಜಿನ ಸೊಲ್ಮೆಲೆ ಸಂದಾವೆ ಅಂಚನೆ ತಂತ್ರಜ್ಞಾನ ಸುಲಭ ಲಿಪಿ ಅಂತಾರ ಅಂದ್ ಎಂಕ್ ಬರಂದಿನ ವಿಷಯ ನೇನು ಬಾರಿ ಪೊರ್ಲುಡು ತೆರಿಪಾದ ಕೊರಿಯರು ನಮ್ಮ ಸತೀಶ್ ಸರ್ ಮೇರೆಗ್ ಯಾನು ತುಳುವೆರೆ ಚಾವಡಿ ಬೊಕ್ಕ ಜೋಕುಲ ಚಾವಡಿದ ಅಂಚನೆ ನಮ್ಮ ಮಾತೆರ್ನಲ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೆಲೆ ಸಂದಾವೆ ನಮ್ಮೊಟ್ಟಿಗೆ ಮಲ್ಲಬಿನ್ನೆರಾದು ನಂದಳಿಕೆ ನಾರಾಯಣ್ ಶೆಟ್ಟಿ ಬೊಂಬಾಯಿದ ಪುಗಾರ್ತದ ಸಾಹಿತಿ ಬೊಕ್ಕ ರಂಗ ಕಲಾವಿದೆ ಅಂಚನೆ ಶ್ರೀಮತಿ ವಿಜಯ ಶೆಟ್ಟಿ ಸಾಲೆತ್ತೂರು ಮಾಜಿ ಪದಕರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕ್ಲೆಗ್ಲ ಯಾನ್ ಉಡಲ್ ದಿಂಜಿನ ಸೊಲ್ಮೆಲೆ ಎನ್ಸಂದವೆ ಅಂಚನೆ ಈ ಲೇಸನೊಂಜಿ ಪೊರ್ಲುದ ಸೊರ ಕೊರ್ದು ದೇವೇರ್ನ ಸುಗಿಪ್ ದೊಟ್ಟಿಗೆ ಸುರುಮಂತಿನ ವಿಜಯಲಕ್ಷ್ಮಿ ಕಟೀಲು ಮೇರೆಗ್ಲ ಯಾನ್ ಉಡಲ್ ದಿಂಜಿನ ಸೊಲ್ಮೆ ಎನ್ಸಂದವೆ ಅಂಚನೆ ಈ ಲೇಸನು ಸ್ವಾಗತ ಮಂತಿನ ಶ್ರೀ ಪ್ರಸಾದ್ ಶೆಟ್ಟಿ ಪುತ್ತೂರು ಮೇರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೇನು ಬಿನ್ನೆರೆ ಪರಿಚಯನು ಮಂತದು ಕೊರ್ನಂಚಿನ ಶ್ರೀ ರಮನಾಥ್ ಏತಕ್ಕ ಬೊಕ್ಕ ಶ್ರೀ ವಿಜಯ ರೋಡ್ರಿಗಸ್ ಬೊಕ್ಕ ಆಶಾ ನಂದ ಮಕ್ಳೆಗ್ಲ ಅಂಚನೆ ಪುರುಷೋತ್ತಮ ಚಂದ್ರ ಮೆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆ ಪೊರ್ಲುದ ಪದನ ಪಂಡದು ನಮಕ್ ಇಡೆಟ್ ಮನಸ್ಸಿಗೆ ಸಂತೋಷ ಕೊರ್ನಂಚಿನ ರಾಜೇಶ್ ಆಚಾರ್ಯ ಬನಾರಿ ಮೇರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆ ಮಾನಾದಿಗೆದ ಮನೆಟ್ ಕುಲ್ಲೊಂದು ನಮಕ್ ಪೊರ್ತು ಎಡ್ಡೆಡ್ಡೆ ಸಲಹಾ ಸೂಚನೆ ಕೊರಂದಿತ್ತಿನ ಚಾವಡಿದ ಗುರ್ಕಾರ್ಲು ಬೊಕ್ಕ ಪದಕರು ಅಂಚನೆ ಜೋಕುಲ ಚಾವಡಿದ ಮಾತಾ ಕಬಿಕ್ಕುಲು ವಿದ್ವಾಂಸರು ಸಂಘಟಕರು ಮಕ್ಳೆ ಮಾತೆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆಲೆ ಸಂದಾವೆ ಅಂಚನೆ ಲೆಪ್ಪುಗು ಹೋಕೊಂದು ಕಡಲಾಯರೆರ್ದಲ ಕಡಲ ಈಯರೆರ್ದಲ ಮಾತ ಹೋಕೊಂದು ಬೈದಿನಂಚಿನ ಮಾತ ನಮ್ಮ ಬೆರಿಬೊಟ್ಟುನ ಉಮೇದದ ಕೈಕಲೆಗ್ ಉಡಲ್ ದಿಂಜಿನ ಸೊಲ್ಮೆಲೆ ಸಂದ ಒಂದು ಅಂಚನೆ ಕೂಡ ಬನ್ಸ್ ಸಂಘದ ತುಳುವೆರೆ ಕೂಟದ ಇಂಚ ಪದಾಧಿಕಾರಿನಕ್ಲು ಮಾತ ಬರ್ತಿದ್ದೇನೆ ಅಕ್ಲೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆಲೆ ಸಂದ ಒಂದು ಈ ಲೇಸ್ಗ್ ನನ್ನ ದುಮ್ಮಗ ಮುಗಿತಲ್ಲದ ಚುಕ್ಕಿದೆಯರೆ ಆತ್ ಮಾತ್ರ ಈ ಪೊರ್ಲುದ ಲೇಸನ ಬಾರಿ ಸ್ವಲ್ಪ ಸುಧಾರಿಕೆ ಮಂತನಾರು ಅರೆಲ್ಲ ಬುಡಿಯರಲ್ಲಿ ಅರೆಗೊಂಜಿ ಉಡಲ್ ದಿಂಜಿನ ಸೊಲ್ಮೇಲು ಯಾದವ್ ಕಲ್ಲಬ್ ಸರ್ ಇರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೇಲು ಎಲ್ಲ ಪ್ರಯತ್ನ ಟ್ರೈನಿಂಗ್ ಕೊಡ್ತೇವೆ ಅಂಚನೆ ಈರೆಗೆಲ್ಲ ಸೊಲ್ಮೇಲ ಸಂದ ಒಂದು ಇನ್ನಿತ ಈ ಕಚ್ಚೆಗೊಟ್ಟ ಮೂಜನೆ ಹೆಸರನ್ನು ಎಂಕಲು ಮುಗಿತೊಂದಿಲ್ಲ ಮಾತ್ರ ಇಲ್ಲ ಕಚ್ಚೆಗೊಟ್ಟದು ಸೇರಿನ ಮಾತಾ ತುಳುವ ಬಂದಲೆಗ್ ಎಂಕಲ್ನ ಚಾವಡಿದ ಮಾತಾ ಮುಖ್ಯಸ್ಥರಿಗೆ ಅಂಚನೆ ಜೋಕುಲೆ ಪದಕಲು ಕೂಪೆದ ಮಾತಾ ಕವಿಗಳಿಗೆ ವಿದ್ವಾಂಸಗಳಿಗೆ ಸೊಲ್ಮೇನ ಸಂದ ಒಂದು ಇದು ಚಾವಡಿದ ಕಾರ್ಯಕ್ರಮ ದೇಶಕ್ಕೆ ಪೊರ್ಲು ಮನ್ಪಾದ ಕೊರಿಯರು ಸೊಲ್ಮೇನ